ಗುರುವಿನ ಮಹಿಮೆ ಅಪಾರ ಅಪಾರ, ಗುರುಪಾದವ ಪೂಜಿಸಿ ಬಾರ. ಗುರುವಿನ ಮಹಿಮೆ ಅಪಾರ ಅಪಾರ, ಗುರುಪಾದವ ಪೂಜಿಸಿ ಬಾರ. ಗುರುವಿನ ಮಹಿಮೆ ಅಪಾರ, ಗುರುವಿನ ಮಹಿಮೆ ಅಪಾರ ಅಪಾರ, ಗುರುಪಾದವ ಪೂಜಿಸಿ ಬಾರ. ಗುರುಪಾದವ ಸದ್ಗುರುಪಾದವ, ಗುರುಪಾದವ ಪೂಜಿಸಿ ಬಾರ. ಶಿವಗಿರಿಯಲ್ಲಿ ನಿಂದ ದೇವಾ, ಗೈಯುತ ದೀನರು ಧಾರ. ಶಿವಗಿರಿಯಲ್ಲಿ ನಿಂದ ದೇವಾ, ಗೈಯುತ ದೀನರು ಧಾರ. ಕಳೆಯುತ ಭಕ್ತರ ತಾಪ, ಕಳೆಯುತ ಭಕ್ತರ ತಾಪ. ಗುರು ಪ್ರೇಮದ ಸಾಕಾರ ರೂಪ, ಗುರು ಪ್ರೇಮದ ಸಾಕಾರ ರೂಪ, ಗುರು ಪ್ರೇಮದ ಸಾಕಾರ ರೂಪ. ಗುರುವಿನ ಮಹಿಮೆ ಅಪಾರ ಅಪಾರ, ಗುರುಪಾದವ ಪೂಜಿಸಿ ಬಾರ. ಗುರುಪಾದವ ಸದ್ಗುರುಪಾದವ ಪೂಜಿಸಿ ಬಾರ. ಹರಿಯದೆ ಗೈದ ಪರಾಧ, ಪರಿಹರಿಸುವ ಮಾಡದೆ ಭೇದ. ಹರಿಯದೆ ಗೈದ ಪರಾಧ, ಪರಿಹರಿಸುವ ಮಾಡದೆ ಭೇದ. ಘೋರ ದುರಿತಗಳ ಕಳೆವಾ, ಘೋರ ದುರಿತಗಳ ಕಳೆವಾ. ಗುರು ಶರಣಾಗತರಿಗೆ ಉಳಿವಾ, ಗುರು ಶರಣಾಗತರಿಗೆ. ಗುರುವಿನ ಮಹಿಮೆ ಅಪಾರ ಅಪಾರ, ಗುರುಪಾದವ ಪೂಜಿಸಿ ಬಾರ. ಗುರುಪಾದವ ಸದ್ಗುರುಪಾದವ ಪೂಜಿಸಿ ಬಾರ. ಕೈಯಲು ಜಗದೋದ್ಧಾರ, ಗುರು ತಾಳಿದ ದಿವ್ಯವತಾರ. ಕೈಯಲು ಜಗದೋದ್ಧಾರ, ಗುರು ತಾಳಿದ ದಿವ್ಯವತಾರ. ವೇದದ ನೀತಿಯ ಸಾರ, ವೇದದ ನೀತಿಯ ಸಾರ. ನಂಬಿದವರಿಗಾಧಾರ, ನಂಬಿದವರಿಗಾಧಾರ. ಗುರುವಿನ ಮಹಿಮೆ ಅಪಾರ ಅಪಾರ, ಗುರುಪಾದವ ಪೂಜಿಸಿ ಬಾರ. ಗುರುಪಾದವ ಸದ್ಗುರುಪಾದವ ಪೂಜಿಸಿ ಬಾರ. ವಿಠ್ಠಲ ವಿಠ್ಠಲ ಪಾಂಡುರಂಗ, ಜಯ ಹರಿ ವಿಠ್ಠಲ ಪಾಂಡುರಂಗ. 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 ವಿಠ್ಠಲ ವಿಠ್ಠಲ
विठ्ठल विठ्ठल पांडुरंग जय हरी विठ्ठल पांडुरंग विठ्ठल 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 पंढरीनाथ महाराज की जय सिद्धिविनायक स्वामी की जय सद्गुरु समर्थ गुरु नारायण सार्वभौम की जय नमः पार्वती पतये हर हर महादेव गोपाल कृष्ण भगवान की जय रघुरामचंद्र भगवान की जय पवन पुत्र हनुमान की जय मंजुनाथेश्वर स्वामी की जय सदाशिव रुद्रेश्वर स्वामी की जय सोमनाथेश्वर स्वामी की जय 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 महामाई माता की जय सब साधु संतन की जय जय बोलो भारत माता की जय लोका समस्ता सुखिनो भवन्तु लोका समस्ता सुखिनो भवन्तु लोका समस्ता सुखिनो भवन्तु असतो मा सद्गमया तमसो मा ज्योतिर्गमया मृत्योर्मा अमृतं गमया शांति शांति शांति।
ಓಂ ಶ್ರೀ ಗುರುಭ್ಯೋ ನಮಃ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ ಮತ್ತು ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ಇವುಗಳ ಸಂಯುಕ್ತಾಶ್ರಯದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 172ನೇ ಗುರು ಜಯಂತಿ. ಈ ದಿನ ವೇದಿಕೆಯ ಮೇಲೆ ಭಕ್ತಿಪೂರ್ವಕವಾಗಿ ಭಜನಾ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಟ್ಟವರು. ಸುದೀರ್ಘ 2 ಗಂಟೆಗಳ ಕಾಲ ಭಜನಾ ಕಾರ್ಯಕ್ರಮ ವೇದಿಕೆ ಮೇಲೆ ನಡೆದಿದೆ. ಇದು ನಮ್ಮ ಮಹಿಳಾ ಬಿಲ್ಲವ ವೇದಿಕೆಯ ಎಲ್ಲ ಸದಸ್ಯರು ಜೊತೆಯಾಗಿ ಗುರುಗಳು ರವಿರಾಜ್ ಉಜಿರೆ ಇವರ ಮಾರ್ಗದರ್ಶನದಲ್ಲಿ ಅವರ ತರಬೇತಿಯನ್ನು ಪಡ್ಕೊಂಡು ವೇದಿಕೆಯಲ್ಲಿ ಬಿತ್ತರಗೊಳಿಸಿರುವಂಥದ್ದು. ಭಕ್ತಿ ಭಾವ ಸಂಕೀರ್ತನೆಗಳ ಮೂಲಕ ಈ ದಿನ ರವಿರಾಜ್ ಉಜಿರೆ ಇವರ ಸಾರಥ್ಯದ ತಂಡ ಬಹಳ ಸೊಗಸಾಗಿರುವಂತಹ ಭಜನಾ ಕಾರ್ಯಕ್ರಮವನ್ನು ವೇದಿಕೆ ಮೇಲೆ ನಡೆಸಿಕೊಟ್ಟಿರುವಂಥದ್ದು. ಹಾಗಾಗಿ ರವಿರಾಜ್ ಸರ್ ತಮ್ಮ ಈ ಒಂದು ಪ್ರತಿಭೆ, ಅದರ ಜೊತೆಗೆ ನಮ್ಮ ತಂಡಕ್ಕೆ ಇಷ್ಟು ಚೆನ್ನಾಗಿರುವಂಥ ತರಬೇತಿಯನ್ನು ಕೊಟ್ಟಿರುವ ನಿಮ್ಮ ತಂಡಕ್ಕೆ ನಮ್ಮ ಕಡೆಯಿಂದ ಹೃದಯಾಂತರಾಳದ ಧನ್ಯವಾದಗಳು. ತಾವು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಶುಭಾಶೀರ್ವಾದವನ್ನು ಪ್ರಸಾದ ಸ್ವೀಕರಿಸುವ ಮೂಲಕ ಪಡ್ಕೋಬೇಕು ಅನ್ನುವಂಥ ಮನವಿಯನ್ನು ಮಾಡಿಕೊಳ್ತಾ ಇದ್ದೇವೆ. ಇದರ ಜೊತೆಗೆ ಬಂದಿರುವಂಥ ನಮ್ಮೆಲ್ಲ ಬಂಧುಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಕೃಪೆಗೆ ಪಾತ್ರರಾಗಬೇಕೆಂದು ವಿನಂತಿಸಿಕೊಳ್ತಾ, ಇದೀಗ ವೇದಿಕೆಯೆಡೆಗೆ ನಾನು ಆಹ್ವಾನಿಸ್ತಾ ಇರುವಂಥದ್ದು ಚಂದ್ರಯ್ಯ ಪುರೋಹಿತ್ ಕೊಯ್ಯೂರು ಇವರನ್ನು. ಕನ್ನಡದಲ್ಲಿ ನಾರಾಯಣ ಗುರುಗಳ ಸುಪ್ರಭಾತವನ್ನು ರಚನೆ ಮಾಡಿರುವಂತಹ ನಮ್ಮ ಹಿರಿಯರು, ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಗ್ಗೆ ಅತೀವ ಗೌರವವನ್ನು ಹೊಂದಿಕೊಂಡಿರುವಂಥ, ಭಕ್ತಿ ಭಾವವನ್ನು ಹೊಂದಿಕೊಂಡಿರುವಂತಹ ನಮ್ಮ ಹಿರಿಯರು ಚಂದ್ರಯ್ಯ ಪುರೋಹಿತ್ ಕೊಯ್ಯೂರು ಸರ್, ತಮಗಾಗಿ ನಮ್ಮ ವೇದಿಕೆ. ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರವೇ ನಮಃ. ಮಾತೆರೆಗಳ 172ನೇ ಗುರು ಜಯಂತಿದ ಶುಭಾಶಯಗಳು. ಮಾತೆರೆಗಳ ನಮಸ್ಕಾರ. ನಾರಾಯಣ ಗುರು ಉದರದಿ ಒಂದು ಮೆರೆಪುನ ಗುರುಕುಲೆ ಇರೆಗಡ್ಡಬೂರ್ಯೆ. ನಾರಾಯಣ ಗುರು ಉದರ್ನದಿ ಒಂದು ಮೆರೆಪಿನ ಗುರುಕುಲೆ ಇರೆಗಡ್ಡಬೂರ್ಯೆ. ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ. ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ.
ಚಂಬಳಂತಿ ಊರುಡು ಪುಟ್ಟುದು ಈರಲ ಚಂಬಳಂತಿ ಊರುಡು ಪುಟ್ಟುದು ಈರಲ ಇಂಬುಲ ಕೊರಿಯರ್ ನಂಬಿ ಜನೊಕ್ಕುಳೆಗೆ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಅರವಿ ಪುರೋಟುಲ ಪರಪಿಂಚಿ ನೀರಿಡ್ದು ಅರವೀರ ಪುರೋಟುಲ ಪರಪಿಂಚಿ ನೀರಿಡ್ದು ಶಿಲೆನುಲ ಕಾಣತದು ಅಭಿಷೇಕ ಮಲ್ತರ್ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಭಯದಾಂತೆ ಮರುತ್ವ ಮಲೆಟಿಲ ಕುಲ್ಯರ್ ಭಯದಾಂತೆ ಮರುತ್ವ ಮಲೆಟಿಲ ಕುಲ್ಯರ್ ಭವರೋಗ ವೈದ್ಯಂದು ಬಿರುದುಲ ಪಡೆಯರ್ ಭವರೋಗ ವೈದ್ಯಂದು ಬಿರುದುಲ ಪಡೆಯರ್ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಕುದುರೋಳಿ ಕ್ಷೇತ್ರನು ಬೆಳಗಾಯಿನಾರು ಕುದುರೋಳಿ ಕ್ಷೇತ್ರನು ಬೆಳಗಾಯಿನಾರು ಮದಮತ್ಸರನು ತ್ಯಜಿಸಾಯಿನಾರು ಮದಮತ್ಸರನು ತ್ಯಜಿಸಾಯಿನಾರು ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಜಾತಿಲ ಒಂಜೆ ದೇವರು ಒರಿಯಂದು ಜಾತಿಲ ಒಂಜೆ ದೇವರು ಒರಿಯಂದು ನೀತಿ ನಿಯಮದ ಜ್ಯೋತಿಲ ಆಯರ್ ನೀತಿ ನಿಯಮದ ಜ್ಯೋತಿಲ ಆಯರ್ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಚಂಪು ಬರೆಯಿನ ಈ ಕವಿತೆಗಿಲ ಚಂಪು ಬರೆಯಿನ ಈ ಕವಿತೆಗಿಲ ಸೊಂಪುದವರನು ಕೊರುದುಲ ಕಾಪುಲೆ ಸೊಂಪುದವರನು ಕೊರುದುಲ ಕಾಪುಲೆ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಶಿವಗಿರಿ ತೇಜಮಾನ ಶ್ರೀ ಗುರುದೇವ ಜೈ ಗುರುದೇವ. ಕನ್ನಡದಲ್ಲಿ ನಾರಾಯಣ ಗುರುಗಳ ಸುಪ್ರಭಾತಂನ ರಚನೆಯನ್ನು ಮಾಡಿರುವ ಚಂದ್ರಯ್ಯ ಪುರೋಹಿತ್ ಕೊಯ್ಯೂರು ಹಿರಿಯರಿಗೆ ನಮ್ಮ ಕಡೆಯಿಂದ ಧನ್ಯವಾದಗಳು. ತಾವು ವೇದಿಕೆಗೆ ಬಂದು ನಮ್ಮ ಗೌರವ ಅರ್ಪಣೆಯನ್ನು ಸ್ವೀಕಾರ ಮಾಡಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೇನೆ. ಇವರಿಗೆ ಶಾಲು ಮತ್ತು ನೆನಪಿನ ಕಾಣಿಕೆಯನ್ನು ಕೊಟ್ಟು ಗೌರವಿಸಬೇಕು ಅನ್ನುವಂಥ ಮನವಿ ನಮ್ಮ ಹಿರಿಯರು ಮಾರ್ಗದರ್ಶಕರು ಚಂದ್ರಯ್ಯ ಪುರೋಹಿತ್ ಕೊಯ್ಯೂರು ಸರ್ ತಮ್ಮನ್ನ ವೇದಿಕೆಗೆ ಗೌರವಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ.
ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ ಮತ್ತು ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ಇವುಗಳ ಸಂಯುಕ್ತಾಶ್ರಯದಲ್ಲಿ ಜರಗಲಿರುವ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 172ನೇ ಗುರು ಜಯಂತಿ ಮತ್ತು ಸಮಾಜದ ಸಾಧಕರಿಗೆ ಸನ್ಮಾನ, ಸಾಧನೆಗೈದ ವಿದ್ಯಾರ್ಥಿಗಳಿಗೆ ಗೌರವಾರ್ಪಣೆ, ವಿದ್ಯಾರ್ಥಿ ವೇತನ ವಿತರಣಾ ಸಮಾರಂಭ. ಕಾರ್ಯಕ್ರಮಕ್ಕೆ ಬಂದಿರುವಂತಹ ಸರ್ವರನ್ನ ಬಹಳ ಪ್ರೀತಿ ಗೌರವದಿಂದ ಇವತ್ತಿನ ನಮ್ಮ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ಇದು ನಮ್ಮ ಹೆಮ್ಮೆಯ ಕಾರ್ಯಕ್ರಮ. ಪ್ರತಿ ವರ್ಷ ಎಲ್ಲರೂ ಒಟ್ಟಾಗುವಂತಹ ಒಂದು ಪುಣ್ಯದ ದಿನ. ಇಲ್ಲಿ ಜಾತಿ ತಾರತಮ್ಯಗಳಿಲ್ಲ, ಬದಲಾಗಿ ನಾವೆಲ್ಲರೂ ಒಂದೇ ಎನ್ನುವಂತಹ ತತ್ವದ ಮೂಲಕ ಕಾರ್ಯವನ್ನು ನಿರ್ವಹಿಸ್ತಾ ಇರುವಂತಹ ಒಂದು ಅತ್ಯುತ್ತಮ ವೇದಿಕೆ ಅಂತ ಇದ್ದರೆ ಅದು ನಮ್ಮ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ. ಅಂದಿನ ಕಾಲಘಟ್ಟದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಕೂಡ ಇದೇ ಮಾತನ್ನ ಹೇಳಿದರು. ಒಂದೇ ಜಾತಿ, ಒಂದೇ ಮತ, ಒಬ್ಬನೇ ದೇವರು ಎಂಬ ತತ್ವವನ್ನ ಲೋಕಕ್ಕೆ ಸಾರಿ ಸಾರಿ ಹೇಳಿದರು. ಆ ತತ್ವವನ್ನ ಇವತ್ತಿಗೂ ನಮ್ಮ ಸಂಘ ಮುಂದುವರಿಸ್ತಾ ಬಂದಿದ್ದು, ನಮ್ಮ ಸಮಾಜದ ಮಧ್ಯೆ ಶಿಕ್ಷಣದ ಬಗ್ಗೆ ಅತೀವ ಪ್ರೀತಿಯನ್ನು ಹೊಂದಿರುವಂತಹ ವಿದ್ಯಾರ್ಥಿಗಳು, ಅತ್ಯಂತ ಹೆಚ್ಚು ಅಂಕವನ್ನು ಪಡೆದಿರುವಂತಹ ವಿದ್ಯಾರ್ಥಿಗಳನ್ನು ಇವತ್ತು ಗುರುತಿಸಿ ಗೌರವಿಸುವಂತಹ ಸಂಭ್ರಮದ ಕ್ಷಣಕ್ಕೆ ನಾವೆಲ್ಲರೂ ಸಾಕ್ಷಿಯಾಗಲಿಕ್ಕಿದ್ದೇವೆ. ಕೆಲವೇ ಕ್ಷಣಗಳಲ್ಲಿ ಗಣ್ಯರ ಸಮಕ್ಷಮದಲ್ಲಿ ವೇದಿಕೆ ಕಾರ್ಯಕ್ರಮ ಆರಂಭ ಆಗಲಿಕ್ಕಿದೆ. ಬಂದಿರುವಂತಹ ಎಲ್ಲರೂ ಕೂಡ ದೇವರ ಆಶೀರ್ವಾದವನ್ನು ಪಡ್ಕೋಬೇಕು ಅನ್ನೋಂತಹ ಮನವಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ. ಅಂಚನೆ ಬಂಧಲೆ ಎನ್ನ ಒಂಜಿ ಭಿನ್ನಯದಾದ ಬಂಡ ನಿಕ್ಕಲು ಪೊಗ್ಗುನಗ ಮಂಜಲ್ದ ಸಾಲು ಒಂಜಿ ಕೊಡ್ತಿರತ್ತೆ. ಐನ ಮಾತೆರ್ಲ ಪಾಡನುಡು ಪನ್ಪಿನ ಭಿನ್ನಯ ಆ ಮಂಜಲ್ದ ಸಾಲು ಭಾರಿ ಪೊರ್ಲು ತೋಜೊಂದುಂಡು. ಒಂದು ಇನಿ ತೂವರೆಗ ಭಾರಿ ಪೊರ್ಲ ಅವನುಂಡು ಮಾತೆರ್ಲ ಮಂಜಲ್ದ ಸಾಲು ಡುಪ್ಪುನಗ ಒಂಜಿ ಬ್ರೈಟ್ ಆದ ನಮಕ್ ತೋಜೊಂದುಂಡು. ನಮ್ಮ ಮಾತೆರ್ಲ ಒಂಜೇ ಪನ್ಪಿನ ತತ್ವನ ಸಾರೊಂದುಂಡು. ಐಕಾದು ಪ್ರತಿ ಒರಿಲ್ಲ ನಿಗಲ್ನ ಕೈಟುಪ್ಪುನ ಸಾಲನು ಕೊಡ್ದುಪ್ಪುನಗ ಕೈಟ್ ಪತ್ತನಂದೆ ಅವನ ಕಿಕ್ಕಿಲಿಗೆ ಪಾಡ ನೋಡು ಬನ್ಪಿನ ಭಿನ್ನಯ ಮಲ್ತೊಂದುಲ್ಲ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ ಮತ್ತು ಮಹಿಳಾ ಬಿಲ್ಲವ ವೇದಿಕೆ ಬೆಳ್ತಂಗಡಿ ಸಂಯುಕ್ತಾಶ್ರಯದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 172ನೇ ಗುರು ಜಯಂತಿ, ಸಮಾಜದ ಸಾಧಕರಿಗೆ ಸನ್ಮಾನ, ಸಾಧನೆಗೈದ ವಿದ್ಯಾರ್ಥಿಗಳಿಗೆ ಗೌರವಾರ್ಪಣೆ, ವಿದ್ಯಾರ್ಥಿ ವೇತನ ವಿತರಣಾ ಸಮಾರಂಭ. ಈ ದಿನದ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ನಮ್ಮ ಜೊತೆಗಿರುವಂಥವರು ಶ್ರೀಯುತ ಕೆ ಹರೀಶ್ ಕುಮಾರ್, ಅಧ್ಯಕ್ಷರು ಮೆಸ್ಕಾಂ ಮಂಗಳೂರು, ಶ್ರೀಯುತ ರಕ್ಷಿತ್ ಶಿವರಾಮ್, ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ಬೆಳ್ತಂಗಡಿ, ಡಾಕ್ಟರ್ ದೀಕ್ಷಿತಾ ನಾರಾವಿ, ಮಕ್ಕಳ ತಜ್ಞರು, ತಾಲೂಕು ಸಾರ್ವಜನಿಕ ಆಸ್ಪತ್ರೆ ಬೆಳ್ತಂಗಡಿ, ಶ್ರೀಯುತ ವಿಜಯ್ ಪಿ ಪೂಜಾರಿ, ಗ್ರೂಪ್ ಆಫ್ ಹೋಟೆಲ್ ಪಂಜುರ್ಲಿ ಹುಬ್ಬಳ್ಳಿ. ಗುರು ಸಂದೇಶವನ್ನ ನೀಡಲಿಕ್ಕಿದ್ದಾರೆ ಖ್ಯಾತ ನಿರೂಪಕರು ಶ್ರೀಯುತ ನಿತೇಶ್ ಪೂಜಾರಿ ಮಾರ್ನಾಡ್. ಹಾಗೆ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಲಿಕ್ಕಿದ್ದಾರೆ ಶ್ರೀಯುತ ಜಯವಿಕ್ರಮ ಕಲ್ಲಾಪು, ಅಧ್ಯಕ್ಷರು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ. ಅಷ್ಟೇ ಅಲ್ಲದೆ ಈ ದಿನ ಸನ್ಮಾನವನ್ನ ಸ್ವೀಕರಿಸಲಿಕ್ಕಿರುವಂತಹ ಸಾಧಕ ವಿದ್ಯಾರ್ಥಿಗಳು ಕುಮಾರಿ ದಿಶಾ ಪೂಜಾರಿ, ದ್ವಿತೀಯ ಪಿಯುಸಿ ವಾಣಿಜ್ಯ ವಿಭಾಗದಲ್ಲಿ ರಾಜ್ಯ ಮಟ್ಟದಲ್ಲಿ ಪ್ರಥಮ ಸ್ಥಾನ, ಕುಮಾರಿ ಧೃತಿ ಕೆಮನಬೈಲು, ದ್ವಿತೀಯ ಪಿಯುಸಿ ಪಿಸಿಎಂಬಿ ವಿಭಾಗದಲ್ಲಿ ರಾಜ್ಯ ಮಟ್ಟದಲ್ಲಿ 9ನೇ ರ್ಯಾಂಕ್. ಹಾಗೆ ವೇದಿಕೆಯಲ್ಲಿ ಆಸನವನ್ನ ಸ್ವೀಕರಿಸಲಿಕ್ಕಿದ್ದಾರೆ ನಮ್ಮದೇ ಸಂಘದ ಪ್ರಧಾನ ಕಾರ್ಯದರ್ಶಿಗಳು ನಿತೀಶ್ ಎಚ್ ಕುಕ್ಕೇಡಿ, ಉಪಾಧ್ಯಕ್ಷರು ಸುಂದರ ಪೂಜಾರಿ ಬೆಳ್ತಂಗಡಿ, ಕೋಶಾಧಿಕಾರಿ ಪ್ರಶಾಂತ್ ಕುಮಾರ್ ಕುಕ್ರಾಡಿ, ಜತೆ ಕಾರ್ಯದರ್ಶಿ ಸಂತೋಷ್ ಉಪ್ಪಾರು, ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ಅಧ್ಯಕ್ಷೆ ಶ್ರೀಮತಿ ಸುಮತಿ ಪ್ರಮೋದ್, ಯುವ ಬಿಲ್ಲವ ವೇದಿಕೆ ಬೆಳ್ತಂಗಡಿ ಅಧ್ಯಕ್ಷರು ಎಂಕೆ ಪ್ರಸಾದ್. ಎಲ್ಲ ಅತಿಥಿಗಳನ್ನು ನಮ್ಮ ಸಂಘದ ಅಧ್ಯಕ್ಷರು ಗೌರವಪೂರ್ವಕವಾಗಿ ವೇದಿಕೆಯೆಡೆಗೆ ಆಹ್ವಾನಿಸಬೇಕು ಅನ್ನುವಂತಹ ಮನವಿಯನ್ನ ಮಾಡಿಕೊಳ್ತಾ ಇದ್ದೇನೆ. ಅಲ್ಲದೆ ಬಂಧಲೆ ತೀರ್ಥ ಪ್ರಸಾದ ಮಾತಲ ಬೊಕ್ಕ ಕೊರ್ಪೆರು ಇತ್ತೆ ದದೀದ್ ಮಾತಿರ್ಲ ಕುಲ್ಲೊಡು ಬನ್ಪಿನ ಭಿನ್ನಯ ಮಲ್ತೊಂದುಲ್ಲೆ
ನಮ್ಮ ಕಾರ್ಯಕ್ರಮದಲ್ಲಿ ಬಂದು ಸೇರಿರುವಂತಹ ಸಮಸ್ತರಿಗೆ ಆರಂಭದಲ್ಲಿ ಇವತ್ತಿನ ದಿನದ ಶುಭಾಶಯಗಳನ್ನು ಹೇಳಬೇಕು. ಕಾರಣ ಇಷ್ಟೇ, ಇದು ಭಾಗ್ಯ ಇದು ಭಾಗ್ಯ ಇದು ಭಾಗ್ಯವಯ್ಯ ಅನ್ನೋ ಮಾತಿನ ಪ್ರಕಾರ ವರಮಹಾಲಕ್ಷ್ಮಿ ಪೂಜೆ, ರಕ್ಷಾ ಬಂಧನ, ಅದರ ಜೊತೆಗೆ ಗುರುಗಳ ಜಯಂತಿಯನ್ನು ನಾವು ಇವತ್ತು ಆಚರಣೆ ಮಾಡ್ತಾ ಇರುವಂಥದ್ದು. ಒಂದು ವಿಶೇಷವಾದ ದಿನಕ್ಕೆ ಸಾಕ್ಷಿಯಾಗ್ತಾ ಇರುವಂತಹ ಎಲ್ರಿಗೂ ನಮ್ಮ ಕಡೆಯಿಂದ ಈ ದಿನದ ಕಾರ್ಯಕ್ರಮಕ್ಕೆ ಆದರಣೀಯ ಸ್ವಾಗತವನ್ನು ಬಯಸ್ತಾ ಇವತ್ತಿನ ಕಾರ್ಯಕ್ರಮವನ್ನು ಆರಂಭಿಸೋಣ. ಸಮಾಜ ಸುಧಾರಕ, ಸಮಾಜದ ತಾರತಮ್ಯವನ್ನು ಕಡಿಮೆ ಮಾಡಲು ತನ್ನ ಜೀವನವನ್ನು ಮುಡಿಪಾಗಿಟ್ಟವರು, ಒಂದೇ ಜಾತಿ ಒಂದೇ ಮತ ಒಬ್ಬನೇ ದೇವರು ಎಂಬ ತತ್ವವನ್ನು ಲೋಕಕ್ಕೆ ಸಾರಿ ನುಡಿದಂತೆ ನಡೆದಿರುವ ಮಹಾನ್ ವ್ಯಕ್ತಿತ್ವ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಈ ದಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಜಯಂತಿಯನ್ನ ನಾವು ಆಚರಣೆ ಮಾಡ್ತಾ ಇರುವಂಥದ್ದು. ನಾರಾಯಣ ಗುರುಗಳ ಜಯಂತಿ ಕೇವಲ ವೇದಿಕೆಗೆ ಸೀಮಿತವಾಗಬಾರ್ದು, ಕೇವಲ ಪೂಜಾ ಕಾರ್ಯಕ್ರಮಕ್ಕೆ ಸೀಮಿತವಾಗಬಾರ್ದು, ಬದಲಾಗಿ ಗುರುಗಳು ತೋರಿದ ದಾರಿಯಂತೆ ನಡೆದು ಸಮಾಜದ ಸುಧಾರಣೆಗಾಗಿ ಸೀಮಿತ ಆಗಬೇಕು ಅನ್ನುವಂತಹ ಮಹಾನ್ ಉದ್ದೇಶವನ್ನು ಇಟ್ಟುಕೊಂಡು ಈ ಕಾರ್ಯಕ್ರಮವನ್ನು ಹಲವಾರು ವರ್ಷಗಳ ಹಿಂದೆ ಆರಂಭಿಸಿರುವಂಥದ್ದು ನಮ್ಮ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ, ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ. ಹಾಗಾಗಿ ಈ ದಿನದ ಮಾದರಿ ಕಾರ್ಯಕ್ರಮವನ್ನು ಆರಂಭಿಸ್ತಾ ಇರುವಂಥದ್ದು. ವಿಶೇಷವಾಗಿ ಗುರುಪೂಜೆ ಈಗಾಗಲೇ ನಡೆದಿದೆ. ಗುರುಪೂಜಾ ಕಾರ್ಯಕ್ರಮದ ಬಳಿಕ ಪ್ರಸಾದ ವಿತರಣೆ ಮಧ್ಯಾಹ್ನದ ವೇಳೆಯಲ್ಲಿ ನೀಡಲಾಗುವುದು. ಅಷ್ಟೇ ಅಲ್ಲದೆ ಅತಿಥಿಗಳನ್ನು ಗೌರವಪೂರ್ವಕವಾಗಿ ಈ ದಿನದ ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀಗ ದೇವರನ್ನ ಸ್ತುತಿಸಲು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ ಮಹಿಳಾ ಬಿಲ್ಲವ ವೇದಿಕೆಯ ಸದಸ್ಯರನ್ನ. ಇದೀಗ ಪ್ರಾರ್ಥನೆ ಮಹಿಳಾ ಬಿಲ್ಲವ ವೇದಿಕೆಯ ಸದಸ್ಯರಿಂದ ವೇದಿಕೆಯ ಮೇಲೆ. ಯುವ ಬಿಲ್ಲವ ವೇದಿಕೆ ಅಧ್ಯಕ್ಷರು MK ಪ್ರಸಾದ್ ಇವರು ವೇದಿಕೆಯಲ್ಲಿ ಬಂದು ಆಸನವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ.
ಬ್ರಹ್ಮಶ್ರೀನಾರಾಯಣ ಗುರುಗಳ ಆಶೀರ್ವಾದ ಹಾಗೆ ನಾವು ಆರಾಧಿಸುವಂತಹ ಎಲ್ಲ ದೇವರುಗಳ ಆಶೀರ್ವಾದವನ್ನು ಯಾಚಿಸ್ತಾ ಕಾರ್ಯಕ್ರಮಕ್ಕೆ ಬಂದಿರುವಂತಹ ಅತಿಥಿಗಳು, ವೇದಿಕೆ ಮುಂಭಾಗದಲ್ಲಿ ಆಸನವನ್ನು ಸ್ವೀಕರಿಸಿರುವಂತಹ ನೀವು ಎಲ್ಲರೂ ಕೂಡ ಇವತ್ತಿನ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಗಳು. ಬಂದಿರುವಂತಹ ಸಮಸ್ತರನ್ನ ಬಾಯಿ ಮಾತಿನ ಸೊಗಡಿನ ಮೂಲಕ ಸ್ವಾಗತಿಸಬೇಕು ಅನ್ನೋದು ನಮ್ಮೆಲ್ಲರ ಅಂಬೋಣ. ಇದೀಗ ನಮ್ಮ ಸಂಘದ ಪ್ರಧಾನ ಕಾರ್ಯದರ್ಶಿಗಳು ನಿತೀಶ್ ಎಚ್ ಇವರು ಬಂದಿರುವಂತಹ ಸರ್ವರನ್ನ ಸ್ವಾಗತಿಸಬೇಕು ಅನ್ನುವಂತಹ ಮನವಿ. ಓಂ ಶ್ರೀ ಗುರುಭ್ಯೋ ನಮಃ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲ ವೇದಿಕೆ ಬೊಕ್ಕ ಬಿಲ್ಲ ಮಹಿಳಾ ವೇದಿಕೆ ಬೆಳ್ತಂಗಡಿನತ್ತ ಸಂಯುಕ್ತ ಆಶ್ರಯರು ನಡಪನಂಚಿನ ಭಗವಾನ್ ಶ್ರೀ ನಾರಾಯಣ ಗುರುಕುಲ್ನ 172ನೇ ಗುರು ಜಯಂತಿ ಕಾರ್ಯಕ್ರಮಕ್ಕೆ ಆಗಮಿಸಿನ ಮಾತೆರೆಗಳನ್ನ ಸುರುಕಾದ ಸ್ವಾಗತಿಸೊಂದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದನ ಬೇಡೊಂದು ಅಪ್ಪೆ ದಿ ಬೈದಿತಿ ಅಂಚನೆ ಕಾರ್ಮಿಕ ಪುರುಷರ ನೆಂಚಿನ ಕೋಟಿ ಚೆನ್ನೇರ್ನ ಆಶೀರ್ವಾದನ ಬೇಡೊಂದು. ಶ್ರೀ ನಾರಾಯಣ ಗುರುಕುಲ್ನ 172ನೇ ಗುರು ಜಯಂತಿದ ಮಾತರಿಗಳ ಶುಭಾಶಯನು ಪನೊಂದು. ಈ ಒಂಜಿ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ವಹಿಸೊನ್ಯಾರು ನಮ್ಮ ಸಂಘದ ಅಧ್ಯಕ್ಷರ ನೆಂಚಿನ ಶ್ರೀಯುತ ಜಯವಿಕ್ರಮ ಕಲ್ಲಾಪು. ಬರೀ ಸಹಕಾರಿ ಧುರೀಣೆಯಾದ ರಾಜಕೀಯ ಕ್ಷೇತ್ರ ದಿಪ್ಪು, ಶೈಕ್ಷಣಿಕ ಕ್ಷೇತ್ರ ಅಂಚನೆ ಧಾರ್ಮಿಕ ಕ್ಷೇತ್ರಗಳ ಮಿಂಚೊಂದಿಪ್ಪುನಂಚಿನ ನಮ್ಮ ಸಮಾಜದ ಅವರಿ ಯುವ ನಾಯಕಿಗಳ ಮಾತೆರೆಗಳ ಅವರಿ ಸ್ಫೂರ್ತಿ ಆಯ್ನಾರು ನಮ್ಮ ಸಂಘದ ಅಧ್ಯಕ್ಷರ ನೆಂಚಿನ ಈ ಒಂಜಿ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನ ಶ್ರೀಯುತ ಜಯವಿಕ್ರಮ ಕಲ್ಲಾಪು ಇಮೆರೆಗು ಸೇರ್ತಿಂಚಿನ ಮಾತ ಬಂದುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೋದಿಲ್ಲ. ಮೆರೆಗು ರೂಪೇಶ್ ಧರ್ಮಸ್ಥಳ ಮೇರ ಚಾವಡಿಗೆ ಬತ್ತದು ಸಾಲಪಾರ್ದು ಲೇಸಿಗೆ ಎದುಕೊನೋಡು ಪನ್ಪಿ ಭಿನ್ನಯ್ಯ. ನಮ್ಮ ಈ ಕಾರ್ಯಕ್ರಮನ ಉದ್ಘಾಟನೆ ಮಲ್ಪಡಿತಿನಾರು ಡಾಕ್ಟರ್ ಚನ್ನಬಸಪ್ಪ ಕೆ.ಎಸ್. ಮಾನ್ಯ ಉಪಮುಖ್ಯಮಂತ್ರಿಗಳ ಆಪ್ತ ಕಾರ್ಯದರ್ಶಿ ಕರ್ನಾಟಕ ಸರ್ಕಾರ. ಇಮೇರು ಕೋಡೆಮುಟ್ಟ ಬರ್ಪೆ ಬಂದಿದ್ದರು. ತುರ್ತು ಕಾರ್ಯದ ನಿಮಿತ್ತ ಬರ್ರಾವಂದೆ ನಮ್ಮ ಕಾರ್ಯಕ್ರಮಕ್ಕೆ ಶುಭ ಕೋರ್ದೇರು. ಅಂಚನೆ ನನೋರಿ ಮಲ್ಲ ಭಿನ್ನರಾದ ಆಗಮಿಸಾರ ಉಲ್ಲೇರು ಸನ್ಮಾನ್ಯ ಶ್ರೀ ವಿ ಸುನೀಲ್ ಕುಮಾರ್ ಮಾಜಿ ಸಚಿವರು ಅಂಚನೆ ಕಾರ್ಕಳ ಕ್ಷೇತ್ರದ ಶಾಸಕಿಯರ್ಲಾಂದು ಇಮೇರು ನಮ್ಮನ್ನು ಸೇರೋನ್ರ ಉಲ್ಲೇರು. ಅಂಚನೆ ಈ ವೇದಿಕೆ ಡಿಪ್ನಂಚಿನ ಮಲ್ಲ ಭಿನ್ನೇರು ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಯುವಕೇರ್ನ ಅವರೇ ಕಣ್ಮಣಿಯಾದ ನಮ್ಮ ಸಮಾಜದ ಈ ಒಂಜಿ ನಮ್ಮ ಸಮಾಜನ ಮುಂದುವರಿಸೋನ್ ಪೋನಿತನಂಚಿನ ವಸಂತ್ ಬಂಗೇರ್ ಆದಿಪ್ಪು ಮಾತ ಹಿರಿಯ ಒಂಜಿ ರಾಜಕಾರಣಿನಕ್ಲ ಆದಿಪ್ಪು ಮಾತೆರ್ನ ಒಂಜಿ ಮಾತೆರ್ ಲೆಕ್ಕನೆ ನಮ್ಮ ಸಮಾಜ ಆದಿಪ್ಪು ಅಂಚನೆ ಮಾತ ಹಿಂದುಳಿದ ವರ್ಗ ಮಾತ ಏರೆಲ್ಲ ಜಾತಿ ಮತ ಭೇದ ತುವಂದೆ ಒರಿ ಸಮರ್ಥ ನಾಯಕಿ ಆದ ಒರಿ ಮಿಂಚೊಂದಿಪ್ಪುನಾರು ನಮ್ಮ ಸಮಾಜದ ಯುವ ಕಣ್ಮಣಿ ಅಂಚನೆ ಬೆಸ್ಟ್ ಫೌಂಡೇಶನ್ನ ಮೂಲಕ ಅವೇತೋ ಬಡ ಜೋಕಲ್ನ ಕಣ್ಣೀರು ಒರೆಸಿದು ಅಕಲ್ನ ವಿದ್ಯೆಗೆ ಸಹಕಾರ ಆದಿಪ್ಪು ಆತ ತಂದೆ ಅವೇತೋ ಜೋಕ್ಲೆಗೆ ಒಂಜಿ ಉದ್ಯೋಗ ದೆಪ್ಪಾದ ಕೊಡ್ತನಾರು. ಅಂಚನೆ ಹೈಕೋರ್ಟ್ದ ನ್ಯಾಯವಾದಿಲಾದ ಮಾತ ರೀತಿಡ್ಲ ಸಹಾಯ ಸಹಕಾರನ ಮಲ್ತೊಂದು ಈ ವರ್ಷದ ನಮ್ಮ ಬಿಲ್ಲವ ಸಂಘಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕರ್ಲ ಅವರಿಗೆ ಕಾರಣೀಭೂತಿರಲ್ಲ ದಿಪ್ನಂಚಿನ ಇಂಗ್ಲ ಮಾತೆರ್ನ ನಾಯಕಿಯರನ್ನ ಸನ್ಮಾನ್ಯ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ಇಮೆರೆಗೆ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸಲಿಲ್ಲ. ಮೆರೆಗು ನಾರಾಯಣ ಪೂಜಾರಿ ಉಚ್ಚೂರು ಮೇರು ಚಾವಡಿಗೆ ಬತ್ತದು ಸಾಲು ಪಾಡ್ದು ಲೇಸಿಗೆ ಎದುಕೊನೋಡು ಪನ್ಪಿ ಭಿನ್ನಯ.
ಅಂಚನಿ ನನ್ನೊರ್ತಿ ಮಲ್ಲ ಬಿನ್ನೆದಿ ಡಾಕ್ಟರ್ ದೀಕ್ಷಿತಾ ನಾರಾವಿ ನಮ್ಮ ಸಮಾಜದ ಪೆರ್ಮೆಯಾದಿಪ್ಪಿನಂಚಿನ ಡಾಕ್ಟರ್ ದೀಕ್ಷಿತಾ ನಾರಾವಿ ಮಕ್ಕಳ ತಜ್ಞರು ತಾಲೂಕು ಸಾರ್ವಜನಿಕ ಆಸ್ಪತ್ರೆ ಬೆಳ್ತಂಗಡಿ ಇಮೆರ್ಲ ಈ ಒಂಜಿ ಸಭಾ ವೇದಿಕೆಡು ಆಸೀನರಾದುಲ್ಲೆರು ಇಮೆರೆಗ್ಲ ಸೇರ್ದಿಂಚಿನ ಮಾತ ಬಂದುಲ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸುವುದಿಲ್ಲ. ಮೆರೆಗು ರಾಜಶ್ರೀ ರಮಣ್ ಮೇರ್ ಬತದ ಸಾಲು ಪಾಡ್ದು ಲೇಸಿಗೆ ಎದುಕೊನೋಡು ಪನ್ಪು ಬಿನ್ನಯ್ಯ. ಅಂಚನೆ ನನ್ನರಿ ಮಲ್ಲ ಬಿನ್ನೇರು ಶ್ರೀಯುತ ವಿಜಯ್ ಪಿ ಪೂಜಾರಿ ಗ್ರೂಪ್ ಆಫ್ ಹೋಟೆಲ್ ಪಂಜುರ್ಲಿ ಹುಬ್ಬಳ್ಳಿ ಒರಿ ಕೊಡುಗೈ ದಾನಿಯಾದ ಧಾರ್ಮಿಕ ಕ್ಷೇತ್ರಡು ಅಂಚನೆ ಶೈಕ್ಷಣಿಕ ಕ್ಷೇತ್ರಡು ಅವೇ ಆತ ತಂದೆ ಅವೇತೋ ಬಡ ಜನಕ್ಕಳನ್ನ ಕಣ್ಣೀರು ಒರೆಸಿದು ಕೊಡುಗೈ ದಾನಿಯಾದ ನಮ್ಮ ಸಮಾಜದ ಅವರಿ ಮಲ್ಲ ಉದ್ಯಮಿಯಾದಿಪ್ಪನಂಚಿನ ನಮ್ಮ ಸಮಾಜದ ಪೆರ್ಮೆಯಾದಿಪ್ಪನಂಚಿನ ಶ್ರೀಯುತ ವಿಜಯ್ ಪಿ ಪೂಜಾರಿ ಈ ಮೇರೆಗೆ ಸೇರ್ದಿಂಚಿನ ಮಾತ ಬಂದುಲ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸುವುದಿಲ್ಲ. ಮೇರೆಗೆ ಗುರುರಾಜ್ ಗುರಿಪಳ್ಳ ಮೇರ ಚಾವಡಿಗೆ ಬತ್ತದು ಸಾಲು ಪಾಡ್ದು ಲೇಸಿಗೆ ಎದುಕೊನೋಡು ಪನ್ಪಿ ಬಿನ್ನಯ್ಯ. ಅಂಜನಿ ಈ ಒಂಜಿ ಕಾರ್ಯಕ್ರಮದ ಗುರು ಸಂದೇಶನ ಕೊರ್ರೆಪ್ಪನಾರು ಎಂಗ್ಲ ಆತ್ಮೀಯ ಮಿತ್ರರ್ಲ ಅಂದು ಶ್ರೀಯುತ ನಿತೇಶ್ ಪೂಜಾರಿ ಮಾರ್ನಾಡು ಖ್ಯಾತ ನಿರೂಪಕರು ಆತ ತಂದೆ ಬೇತೆ ಬೇತೆ ಶಿಕ್ಷಣ ಸಂಸ್ಥೆಡು ಒಂಜಿ ಉದ್ಯೋಗ ಮಲ್ತನಂಚಿನ ಒಂಜಿ ಅನುಭವ ಇಪ್ಪನಾರು ಬಾರಿ ಪೊರ್ಲುದ ಪಾತೆರ್ನಾರು ಇನಿ ಆರ ಪಾತೆರನು ಮಾತೆರ್ಲ ಕೆಬಿಕೊಂಡೆ ಮಲ್ತು ಕೇನಂಚಿನ ಒಂಜಿ ಸ್ವರ ಇಪ್ಪನಾರು ಶ್ರೀಯುತ ನಿತೇಶ್ ಪೂಜಾರಿ ಮಾರ್ನಾಡು ಇಂಬೆರ್ಲ ನಮ್ಮ ನಟ್ಟುಗುಲ್ಲೇರು ಇಂಬೆರೆಗ್ಲ ಪ್ರೀತಿಪೂರ್ವಕ ಆಯ್ನ ಸ್ವಾಗತನ ಬಯಸುವುದಿಲ್ಲ. ಮೆರೆಗು ಸುನೀಲ್ ಕನ್ಯಾಡಿ ಮೇರ ಬತ್ತದ ಸಾಲು ಪಾಡ್ದು ಲೇಸಿಗೆ ಎದುಕೊನೋಡು ಪನ್ಪಿ ಬಿನ್ನಯ್ಯ. ಅಂಚನೆ ವೇದಿಕೆ ಡಿಪ್ರಂಚಿನ ನಮ್ಮ ಸಂಘದ ಉಪಾಧ್ಯಕ್ಷರು ಅಂಚನೆ ನಿವೃತ್ತ ಜಂಟಿ ನಿರ್ದೇಶಕರು ಮಹಿಳಾ ಮತ್ತು ಮಕ್ಕಳ ಕಲ್ಯಾಣ ಇಲಾಖೆ ಅಂಚನೆ ನಮ್ಮ ಈ ಒಂಜಿ ಸಂಘದ ಉಪಾಧ್ಯಕ್ಷರಲಾದ ಕೆಲಸ ಮಲ್ತೊಂದಿಂಗ್ಲೆ ಮಾತ ರೀತಿಲ್ಲ ಸಹಕಾರ ಕೊರ್ಪನಾರ ಶ್ರೀಯುತ ಸುಂದರ್ ಪೂಜಾರಿ ಬೆಳ್ತಂಗಡಿ ಇಮೆರ್ಲೊಲ್ಲೇರಿ ಮೆರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸುವುದಿಲ್ಲ. ಮೆರೆಗು ರವೀಂದ್ರ ಅಮೀನ್ ಮೇರ ಚಾವಡಿಗೆ ಬತ್ತದ ಸಾಲು ಪಾಡ್ದು ಎದುಕೊನೋಡು ಪನ್ಪಿ ಬಿನ್ನಯ್ಯ. ಅಂಚನೆ ನಮ್ಮ ಸಂಘದ ಕೋಶಾಧಿಕಾರಿಗಳು ಶ್ರೀಯುತ ಪ್ರಶಾಂತ್ ಕುಮಾರ್ ಕೊಕ್ರಾಡಿ ಸೌತಡ್ಕ ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ವ್ಯವಸ್ಥಾಪನ ಸಮಿತಿ ಸದಸ್ಯರಲ್ಲ ಅಂದರೆ ನಮ್ಮ ಸಂಘದ ಕೋಶಾಧಿಕಾರಿಗಳಾದ ಪ್ರಶಾಂತ್ ಕುಮಾರ್ ಕೊಕ್ರಾಡಿ ಮೇರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸುವುದಿಲ್ಲ. ಮೆರೆಗು ಸಂತೋಷ್ ಕೇಸಿ ಮೇರ್ ಬತ್ತದು ಸಾಲು ಪಾಡ್ದು ಎದುಕೊನೋಡು ಪನ್ಪಿ ಬಿನ್ನಯ್ಯ. ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಾಡ್ತದಲ್ಲ ಸುಮತಿ ಪ್ರಮೋದ್. ಅಂಜನಿ ನಮ್ಮ ಸಂಘದ ಜೊತೆ ಕಾರ್ಯದರ್ಶಿಲಾದಿಪಂಚಿನ ಶ್ರೀಯುತ ಸಂತೋಷ್ ಉಪ್ಪಾರು ಮಾಜಿ ಯುವಬಿಲ್ಲ ವೇದಿಕೆದ ಅಧ್ಯಕ್ಷರು ಇಮೆರ್ಲ ಈ ಪೊರ್ತುಡು ವೇದಿಕೆ ಡೋಲರ್ ಇಮೆರೆಗ್ಲ ಪ್ರೀತಿಪೂರ್ವಕ ಆಯ್ನ ಸ್ವಾಗತನ ಬಯಸುವುದಿಲ್ಲ. ಮೆರೆಗು ಚಂದ್ರಶೇಖರ್ ಎಂ ಮೇರ್ ಬತ್ತದ ಸಾಲು ಪಾಡ್ದು ಎದುಕೊನೋಡು ಪನ್ಪಿ ಬಿನ್ನಯ್ಯ. ಅಂಚನೆ ಯುವಬಿಲ್ಲ ವೇದಿಕೆದ ಅಧ್ಯಕ್ಷರೇನ MK ಪ್ರಸಾದರ್ ಇಮೆರ್ಲ ಉಪಸ್ಥಿತರುಲ್ಲೇರು ಒರಿ ವಾಗ್ಮೀಲ ಆದಿಪ್ನಂಚಿನ MK ಪ್ರಸಾದ್ ಅಧ್ಯಕ್ಷರು ಯುವಬಿಲ್ಲ ವೇದಿಕೆ ಬೆಳ್ತಂಗಡಿ ಇಮೆರೆಗ್ಲ ಸೇರ್ದಿಂಚಿನ ಮಾತ ಬಂದುಲ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸುವುದಿಲ್ಲ. ಮೆರೆಗು ಜಯಕುಮಾರ್ ನಡ ಮೇರ್ ಬತ್ತದ ಸಾಲು ಪಾಡ್ದು ಎದುಕೊನೋಡು ಪನ್ಪಿ ಬಿನ್ನಯ್ಯ. ಜಯಕುಮಾರ್ ನಡ
ಅಂಚನೆ ಬಿಲ್ಲವ ಮಹಿಳಾ ವೇದಿಕೆದ ಗುರ್ಕಾರ್ದಿ ಸುಮತಿ ಪ್ರಮೋದ್ ಮೆರೆಗು ವಿನೋದಿನಿ ರಾಮಪ್ಪ ಮೇರ್ ಬತ್ತದ ಸಾಲು ಪಾಡ್ದೆ ಎದುಕೊನೋಡು ಪಂದಕ್ಕೆ ಅನ್ನೊಂದುಲ್ಲ ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಶ್ರೀಮತಿ ಸುಮತಿ ಪ್ರಭು ಇಮೆರೆಗ್ಲ ಸೇದಿಂಜ ಮಾತೆರ್ನ ಪರವಾದ ಪ್ರೀತಿ ಬೆರಕಾಯಿನ ಸ್ವಾಗತನ ಬಯಸೊಂದು ಮೆರೆಗು ವಿನೋದಿನಿ ರಾಮಪ್ಪ ಮೇರು ಸಾಲು ಪಾಡ್ದೆ ಎದುಕೊನೋಡು ಪನ್ಪಿ ಭಿನ್ನಯ ಅಂಜನೆ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತರಿಪ್ಪನಂಚಿನ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರನಂಚಿನ ಶ್ರೀಯುತ ಗಂಗಾಧರ ಪೂಜಾರಿ ಮಿತ್ತಮಾರು ಅಂಜನೆ ಶ್ರೀ ಪೀತಾಂಬರ ಹೇ ರಾಜೆ ಪಿ.ಕೆ. ರಾಜಪೂಜಾರಿ ಕಾಶಿಪಟ್ನ ಅಂಜನೆ ಚಿದಾನಂದ ಪೂಜಾರಿ ಎಲ್ದಾಕ ಜಯರಾಮ್ ಬಂಗೇರ ಹೇ ರಾಜೆ ಸರ್ ನಿಕ್ಲೆ ಮಾತೆರೆಗ್ಲ ಸೇರ್ದಿಂಚಿನ ಮಾತೆರ್ನ ಬರವಾದ ಪ್ರೀತಿಪೂರ್ವಕಾಯಿನ ಸ್ವಾಗತನ ಬಯಸುವುದಿಲ್ಲ ಅಂಜನೆ ನಿಖಿಲ್ ಮಾತ ವೇದಿಕೆಗೆ ಬತ್ತು ಆಸೀನ್ ರೋಡ್ ಪಂದಲ ವಿನಂತಿ ಮಲ್ತೊಂದಿಲ್ಲ ಈ ಒಂಜಿ ನಮ್ಮ ಸಂಘನ ಕಷ್ಟದ ದಿನೊಟ್ಟುಲ ಬುಲೆಪಾದ ಇನ್ನಿತ ದಿನ ಈ ಇತ ಪೊರ್ಲುಲ ಕಾರ್ಯಕ್ರಮ ಆದಿಪ್ಪು ಮಾತ ರೀತಿಡ್ಲ ಒಂಜಿ ಇಡೀ ತಾಲೂಕುಗೆ ಒಂಜಿ ಬಿಲ್ಲವ ಸಮಾಜದ ಶಕ್ತಿ ಐನಂಚಿನ ಈ ಒಂಜಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೆಳ್ತಂಗಡಿನ ಗಟ್ಟಿಯಾದ ಕಟ್ಟಿನಂಚಿನ ಹಿರಿಯರು ನಿಖಲ ಮಾತ ಆಶೀರ್ವಾದಡು ಇನ್ನಿತ ದಿನೊಟ್ಟು ಈತ ಪೊರ್ಲುದ ಕಾರ್ಯಕ್ರಮಲಾದ ಅಂಚನೆ ಸಮಾಜದ ಒಂಜಿ ಬಡ ಬಂಧುಲೆನ ಕಣ್ಣೀರು ಒರೆಸುನಂಚಿನ ಮಲ್ಲಮಲ್ಲ ಕೆಲಸ ಮಲ್ಪರ ಶಕ್ತಿ ಕೊರ್ತು ನಕ್ಲು ನಿಕ್ಲು ಅಂಚನೆ ಗಂಗಾಧರ ಮಿತ್ತಮಾರ್ ಸರಿಯರ್ಲ ವೇದಿಕೆ ಬೋರ್ಡ್ ಬಂದು ವಿನಂತಿ ಮಲ್ತಾರೆ ವೇದಿಕೆ ಡಿಪ್ಪನಂಚಿನ ಪಿ.ಕೆ. ರಾಜಪೂಜಾರಿ ಕಾಶಿಪಟ್ನ ಸಂಘದ ಮಾಜಿ ಅಧ್ಯಕ್ಷರಿ ಮೇರೆಗೆ ಸಂಘದ ಅಧ್ಯಕ್ಷರೇನ ಜಯವಿಕ್ರಮ್ ಕಲ್ಲಾಪು ಗೌರವದ ಶಾಲುಪಾಡ್ದೆ ಸ್ವಾಗತ ಮಲ್ಪಡು ಪಂದು ವಿನಂತಿ ಮಲ್ತಂದುಲ್ಲ ಅಂಚನೆ ನಿಕಟಪೂರ್ವ ಅಧ್ಯಕ್ಷರೆಂಚಿನ ಚಿದಾನಂದ ಪೂಜಾರಿ ಎಲ್ದಾಕ ಈ ಮೇರೆಗ್ಲ ಸಂಘದ ಅಧ್ಯಕ್ಷರೇ ಶಾಲು ಪಾಡ್ದೆ ಸ್ವಾಗತ ಮಲ್ಪಡು ಪಂದು ವಿನಂತಿ ಮಲ್ತಂದುಲ್ಲ ಅಂಚನೆ ನಿವೃತ್ತ SP ಶ್ರೀ ಕ್ಷೇತ್ರ ಗೆಜ್ಜಿಗಿರಿ ಕ್ಷೇತ್ರಾಡಳಿತ ಸಮಿತಿದ ಅಧ್ಯಕ್ಷರಾದ ಪ್ರಸ್ತುತ ಗೌರವ ಅಧ್ಯಕ್ಷರಾದ ಇಪ್ಪನಂಚನೆ ಇಂಗ್ಲ ಮಾತ ಮಾರ್ಗದರ್ಶಕರ್ಲಾದಿಪ್ಪನ ಶ್ರೀಯುತ ಪೀತಾಂಬರ ಹೇ ರಾಜೆ ಸರ್ ಇರೆಗ್ಲ ಸ್ವಾಗತನ ಕೋರೊಂದು ಅಧ್ಯಕ್ಷರೇ ಶಾಲ್ದ ಮಾನದಿಗೆ ಮಲ್ಪಡು ಬಂದು ವಿನಂತಿ ಮಲ್ತಂದುಲ್ಲ ಅಂಚನೆ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರೇನ ಜಯರಾಮ್ ಬಂಗೇರ ಹೇ ರಾಜೆ ಸರ್ ಇರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದು ಸಂಘದ ಅಧ್ಯಕ್ಷರೇ ಶಾಲ್ ಪಾಡ್ದೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿ ಮಲ್ತಂದುಲ್ಲ ಅಂಚನೆ ಬಿಲ್ಲವ ಮಹಿಳಾ ವೇದಿಕೆದ ಮಾಜಿ ಅಧ್ಯಕ್ಷರನಕ್ಲು ಮಾತ ಆಗಮಿಸದರು ಅಂಚನೆ ನನ್ನವರಿ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರು ಈ ಒಂಜಿ ಸಂಘದ ಬೆಳವಣಿಗೆಗಳ ಕಾರಣೀಭೂತರೇನಂಚಿನ ಗಂಗಾಧರ ಮಿತ್ತಮಾರಿ ಮಿರೆಗ್ಲ ಶಾಲು ಪಾಡ್ದು ಸ್ವಾಗತ ಮಲ್ತಂದುಲ್ಲೇರ ಅಧ್ಯಕ್ಷರು ಅಂಚನೆ ನಿವೃತ್ತ ಪ್ರಾಂಶುಪಾಲರೇನಂಚಿನ ಶ್ರೀಯುತ ಎ ಕೃಷ್ಣ ಪೂಜಾರಿ ಸರಿ ಇರೆಗ್ಲ ಪ್ರೀತಿಪೂರ್ವಕ ಸ್ವಾಗತನ ಬಯಸೊಂದುಲ್ಲ ಅಂಚನೆ ಶ್ರೀ ಗುರುದೇವ ವಿದುದ್ದೇಶ ಸಹಕಾರ ಸಂಘದ ನಿರ್ದೇಶಕಿನಕ್ಕೆಲ್ಲ ಆಗಮಿಸದರನಿಗೆ ಮಾತರಿಗಳ ಸ್ವಾಗತ ಬಯಸೊಂದುಲ್ಲ ಅಂಚನೆ ನಮ್ಮ ಸಂಘದ ಹಾಲಿ ನಿರ್ದೇಶಕಿಯರ್ನಕ್ಲು ಮಾತ ಪದಾಧಿಕಾರಿನಕ್ಲಿಗೆ ಮಾಜಿ ನಿರ್ದೇಶಕಿಯರ್ನಕ್ಲಿಗೆ ನಮ್ಮ ಸಂಘದ ಮಾಜಿ ಪದಾಧಿಕಾರಿನಕ್ಲಿಗೆ ಅಂಜನಿ ಗ್ರಾಮ ಸಮಿತಿದ ಮಾತ ಅಧ್ಯಕ್ಷರನಕ್ಲಿಗೆ ಪದಾಧಿಕಾರಿನಕ್ಲಿಗೆ ಶ್ರೀ ಗುರುದೇವ ಕಾಲೇಜಿದ ಪ್ರಾಂಶುಪಾಲರ ಬಕ್ಕ ಸಿಬ್ಬಂದಿ ವರ್ಗ ಬಕ್ಕ ಮಾತ ಜೋಕ್ಲೆಗೆ ಆಗಮಿಸಿನ ಮಾತ ಬಂಧುಲೆಗಳ ಸ್ವಾಗತಿಸೊಂದುಲ್ಲ ಅಂಜನಿ ಪತ್ರಿಕಾ ಮಾಧ್ಯಮ ಬಕ್ಕ ದೃಶ್ಯ ಮಾಧ್ಯಮದ ಮಾತ ಮಿತ್ರರ್ನಕ್ಲೆಗಳ ಸ್ವಾಗತ ಮಲ್ತೊಂದು ಅಂಜನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಘಟಕ ಬೊಕ್ಕ ಯುವವಾಹಿನಿ ರಿಜಿಸ್ಟರ್ಡ್ ವೇಣೂರು ಘಟಕದ ಅಧ್ಯಕ್ಷರು ಬೊಕ್ಕ ಮಾತಾ ಪದಾಧಿಕಾರಿನಕ್ಲೆಗಳ ಸ್ವಾಗತನ ಕೋರೊಂದು ಅಂಜನೆ ನಮ್ಮ ಸಂಘದ ಮಾಜಿ ಅಧ್ಯಕ್ಷರು ಶ್ರೀ ಗುರುದೇವ ವಿದುದ್ದೇಶ ಸಹಕಾರ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಭಗೀರಥಜಿ ಇಮೆರೆಗ್ಲ ಸೇರಿದಿಂಚಿನ ಮಾತೆರ್ರ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಕೋರೊಂದು ಸರ್ ಇರ್ಲ ವೇದಿಕೆಗೆ ಆಸೀನ್ ರೋಡ್ ಪಂದು ವಿನಂತಿ ಮಲ್ತೊಂದುಲ್ಲ ಅಂಜನೆ ಸೇರ್ದಿಂಚಿನ ಮಾತ ಬಂಧುಲ್ನಕ್ಲೆಗೆ
ನಮ್ಮ ಈ ಒಂದು ಕಾರ್ಯಕ್ರಮ ನಿರೂಪಣೆ ಮಲ್ಪನಂಚಿನ ಪ್ರಜ್ಞಾ ಒಡಿಲ್ನ ಮೇರೆಗಿಲ್ಲ ಅಜನೆ ಸೇದಿಂಚಿನ ಮಾತ ಬಂಧುಲೆಗ್ಲ ಸ್ವಾಗತವನ್ನು ಕೋರೊಂದು ನನ್ನ ಸ್ವಾಗತ ಭಾಷಣ ಮುಕ್ತಾಯ ಮಲ್ತೊಂದಿಲ್ಲ. ಪ್ರತಿ ಒರಿಯಲ್ಲ ನೆಂಪುದೀದು ಅರ್ತಿ ಬಿಡ್ತಿಡು ಲೇಸಿಗೆ ಎದುಕೊಂದನಾರು ನಮ್ಮ ನಿತೀಶ್ ಹೆಚ್ ಮೇರು ಮೆರೆಲ್ಲ ಎಂಕಲ್ನ ಲೇಸಿಗೆ ಅರ್ತಿ ಬಿಡ್ತಿಡು ಎದುಕೊನೊಂದು ಮೆರೆಗ ಸಾಲ ಪಾರ್ದು ಲೇಸಿಗೆ ಎದುಕೊನೊಡು ಪನ್ಪೆ ಭಿನ್ನಯ ನಮಿತಾ ಪೂಜಾರಿ ಇರಡ. ನಿತೀಶ್ ಹೆಚ್ ಮೆರೆನು ನಮಿತಾ ಪೂಜಾರಿ ಮೇರು ಸಾಲ ಪಾಡ್ದು ಲೇಕ್ಸಿಗೆ ಎದುಕೊನುಡು ಪಂದಕ್ಕೇನೊಂದುಲ್ಲ. ಅಜ್ಞಾನತಿಮಿರ ಅಂಧಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮೀಲಿತಂ ಏನ ತಸ್ಮೈ ಶ್ರೀ ಗುರವೇ ನಮಃ. ಕತ್ತಲಿನಿಂದ ಬೆಳಕಿನೆಡೆಗೆ, ಅಜ್ಞಾನದಿಂದ ಜ್ಞಾನದೆಡೆಗೆ, ಅಧರ್ಮದಿಂದ ಧರ್ಮದೆಡೆಗೆ ನಮ್ಮೆಲ್ಲರನ್ನ ಕೊಂಡೊಯ್ಯಬಲ್ಲಂತಹ ಪ್ರಬಲ ಶಕ್ತಿ ಇರೋದು ದೀಪದ ಬೆಳಕಿಗೆ. ಈ ದೀಪ ಬೆಳಗ್ತಾ ಇದ್ದ ಹಾಗೆ ನಮ್ಮ ಬಾಳು ಕೂಡ ಬೆಳಗಲಿ ಅನ್ನುವಂತಹ ಒಂದು ಸದುದ್ದೇಶದಿಂದ ಆರಂಭ ಆಗಿರುವ ನಮ್ಮ ಹೆಮ್ಮೆಯ ಕಾರ್ಯಕ್ರಮ ಇದೀಗ ಇದೇ ದೀಪವನ್ನು ಪ್ರಜ್ವಲಿಸಿ ತಾವೆಲ್ಲರೂ ನಮ್ಮ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಸಬೇಕು ಅನ್ನುವಂತಹ ಮನವಿ. ಸುರೂಕಾದು ನಮ್ಮ ಬೆಸ್ಟ್ ಫೌಂಡೇಶನ್ ಬೋಲ್ತೇರ್ದ ಗುರ್ಕಾರ್ಯರು ಶ್ರೀಯುತ ರಕ್ಷಿತ್ ಶಿವರಾಮ್ ಈರ್ ಉದಿಪನ ಮಲ್ಪನೆತ್ತ ಒಟ್ಟುಗು ಮಾತ ಮಲ್ಲ ಬಿನ್ನೆರು ಒಟ್ಟು ಸೇರುಡು ಪನ್ಪಿ ಭಿನ್ನಯ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಪಂಡಿಪಾತೆರ ಈ ತುಡರ್ದ ಲೆಕ್ಕನೆ ಪ್ರತಿ ವರ್ಯನ ಬಾಲು ಅರ್ಲಡು ಪಂಡ ಅಲ್ಪ ಜ್ಞಾನ ಉಪ್ಪುಡುಗೆ, ಧರ್ಮ ಉಪ್ಪೊಡುಗೆ, ಸತ್ಯ ಉಪ್ಪೊಡುಗೆ, ಅಪಗ ಬೊಲ್ಪು ತಿಕ್ಕೊಂಡುಗೆ ಐಕಾದು ಇತ್ತೆ ಇನಿತ್ತ ನಮ್ಮ ಲೇಸನು ತುಡರ್ ಅರ್ಲಾದ್ ಉದಿಪನ ಮಲ್ಪುಗ ಈ ತುಡರ್ದ ಲೆಕ್ಕನೆ ಮೂಲು ಬತ್ತಿನ ಪ್ರತಿ ಒಂಜಿ ಬಾಲೆಲ ಅಕಲ್ನ ಇಲ್ಲನು ಬೊಲ್ಪು ಮಲ್ಪಿನಂಚಿನ ಶಕ್ತಿ ತಿಕ್ಕಡು ಪನ್ಪಿನ ಪಾತೆರ ಪನೊಂದು ಇನಿತ್ತ ಈ ಪೊರ್ಲ ಲೇಸಡು ಎಡ್ಡೆ ಎಲ್ಲಿಯ ಗಳಿಗಿಡು ನಮ ತುಡರ್ ಅರ್ಲಾದ್ ಉದಿಪನ ಮಲ್ಪರೆಗುಲ್ಲ. ಚಾವಡಿದ ಮಿತ್ತ ಮರ್ಗಿಲಿಡು ಓಲಗಾಯಿನ ಮಾತ ಬಿನ್ನೆರೆಗ್ಲ ಉಡಲ್ ದಿಂಜಿ ಸಲ್ಮೆ ಸಂದಾಯ ಮಲ್ತೊಂದು ಬಂಧುಲೆ ಇನಿತ್ತ ಉದಿಪನ ಲೇಸುನ ನಡಪಾದ ಕೊಡ್ದು ನಮ್ಮ ಲೇಸು ಪನ್ನಗ ಏಪಲ ನಮಕ್ ಎಡ್ಡೆಪ್ಪುನು ಪಟ್ಟುನಾರು ಎಕಡೆ ನಿತೀಶಣ್ಣ ಪಾತೆರ್ನಗ ಪಂಡೆರು ಬೋಲ್ತೆರಡು ಬೆಸ್ಟ್ ಫೌಂಡೇಶನ್ ಪನ್ಪಿನಂಚಿನ ಒಂಜಿ ಕೂಟನ ಕಟ್ಟುಪಾಡ್ದು ಉಂಡು ಮಲ್ತದು ಆಯ್ತ ಮಮಲ್ಲ ಗುರ್ಕಾರ್ಯರಾದು ಎನಿತ್ತ ದಿನ ಬಂಗ ಪಂದು ಬತ್ತುಂಡ ಅಕಲ್ನ ಬದುಕುಗು ಕಾಮಧೇನು ಆ ಒಂದು ಪುನಾರು ಆತ ಎತ್ತು ಎರಾಡಲ ಅಕಲ್ನ ಉಡಲ್ದ ಪಾತೆರನು ಮೇರಡ ತೆರಿಪಾಂಡ ಯಾವು ಅಕ್ಲೆಗೊಂಜಿ ಪರಿಹಾರನು ಕಂತು ಕೊರ್ಪಿನಾರು ನಮ್ಮ ಚಾವಡಿದ ಮಿತ್ತ ಮರ್ಗಿಲ್ಡು ಓಲಗ ಆತಿನ ನಮ್ಮ ಬಿನ್ನಿರು ರಕ್ಷಿತ್ ಶಿವರಾಮ್ ಮೇರ್ ಅಂಚಾದು ಪಾತಿರದ ಕಟ್ಟೆಗೆ ಎದುಕೊನೊಂದುಲ್ಲೆ ಇರು ಉದಿಪನದ ಒರುಟು ಪಾತಿರುಡು. ಮಾತರೆಗ್ಲ ನಮಸ್ಕಾರ. ಶತಮಾನದ ದಾರ್ಶನಿಕರ ನಂಚಿತ್ನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆನ 172ನೇ ಜಯಂತಿದ ಶುಭಾಶಯನ್ಲೆನ್ನು ಮಾತ ಬಂಧುಲೆಗ್ಲ ಯಾನು ಪಂಡ್ರೆ ಇಷ್ಟಪಡ್ತೊಂದುಲ್ಲೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆನ ಈ ಜಯಂತಿದ ಕಾರ್ಯಕ್ರಮನ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ, ಮಹಿಳಾ ಬಿಲ್ಲವ ವೇದಿಕೆ ಆಯೋಜನೆ ಮಂತಿನಂಚಿತ್ನ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ಸ್ಥಾನ ವಹಿಸನಂಚಿತ್ನ ಜೈವಿಕ್ರ ಮೇರೆ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆ ಅತಿಥಿಯಾದ ಹರೀಶ್ ಕುಮಾರ್, ಸುನಿಲ್ ಕುಮಾರ್ ಮಾತಾ ಸಮಾಜದ ಬಂಧುಲು, ಸಮಾಜದ ಸಾಧಕರೇನು
ಆಹ್ವಾನ ಮಂತಿದ್ದಾರೆ ಅಕುಲ್ ನನ್ನ ಬತ್ತದ ಸೇರಂಡ್ರಲ್ಲ ಯಾವು ಎಂಕಲ್ನ ಸಮಾಜದ ಪೆರ್ಮೆ ಡಾಕ್ಟರ್ ದೀಕ್ಷಿತಾ ನಾರಾವಿ, ವಿಜಯ್ ಪಿ ಪೂಜಾರಿ ಅರ್ನ ಬಗ್ಗೆ ಪನೋಡೊಂದು ಪಂಡ ಒಂಜಿ ಯುವ ಉದ್ಯಮಿ ಎಂಕುಲು ಒಂಜಿ ಜಾಗೆದ ವಿಚಾರಡ್ ಆರು ಹುಬ್ಬಳ್ಳಿ ಧಾರವಾಡದ ಬಿಲ್ಲವ ಸಂಘದ ಉಪಾಧ್ಯಕ್ಷರಾದುಲ್ಲೇರು ಅಲ್ಪಗ ಒಂಜಿ ಜಾಗೆ ಮಂಜೂರು ಮನ್ಪೋಡು ಎನ್ನ ಗಮನಕ್ಕೆ ಬಂದಾಗ ಎಂಕುಲು ಆಯ್ತ ಬೇರೆ ಒಂಜಿ ಆತ ದಿನದ ಬೇಲೆ ಮಂತೊಂದುಲ್ಲ ನನ್ನ ನೆಕ್ಸ್ಟ್ ವಾರಡ್ ಹುಬ್ಬಳ್ಳಿ ಧಾರವಾಡ ಬಿಲ್ಲವ ಸಂಘಗೆ ಸಾಧಾರಣ ಇರುವ ಸೆನ್ಸ್ ಜಾಗೆಯನ್ನು ಕೊರ್ಪಾವನಂಚಿತ್ನ ಬೇಲೆಡ್ ಎಂಕುಲು ಒಟ್ಟಾಯ ಆರು ತೂವರೆ ಸಾಧಾರಣ ಅಂಡಲ 14 ಹೋಟೆಲ್ನ ಇಡೀ ರಾಜ್ಯಡ್ ಉಪ್ಪುನಂಚಿತ್ನಾರು. ಬೆಳಗಾಂ, ಹುಬ್ಬಳ್ಳಿ, ಬಾಗಲಕೋಟೆ, ಮುಂಡಗೋಡು, ಚಿಕ್ಕಮಂಗ್ಳೂರು, ಬಾಳೆಹೊನ್ನೂರು, ಮೂಡುಬಿದ್ರೆ, ಮುದ್ದೇಬಿಹಾಳ, ಮುದೋಳು, ಮೈಲಾಪುರ ಇಂಚಿತ್ನ ಬೇತೆ ಬೇತೆ ಕೋಡಿಡ್ 3 ಸ್ಟಾರ್ ಹೋಟೆಲ್ ಉಪ್ಪುನಂಚಿತ್ನ ಸಮಾಜದ ಬಾರಿ ಮಲ್ಲ ಉದ್ಯಮಿ ಎಂದು ಪಂಡ್ರೆ ಅತ್ಯಂತ ಸಂತೋಷ ಒಂದುಂಡು. ದೀಕ್ಷಿತ ನಾರಾವಿನ ಬಗ್ಗೆ ನಿಕ್ಲೆಗೆ ಮಾತೆರೆಗ್ಲ ಗೊತ್ತೆಂಕಲ್ನ ಬೆಳ್ತಂಗಡಿನಿ ಒಂಜಿ ಎಡ್ಡೆ ಪುಗರ್ತೇನೆ ಪಡೆ ನಂಚಿತ್ನ ವೈದ್ಯರಾದಾರು ಬೇಲೆ ಮಂತೊಂದುಲ್ಲೇರು. ನಿತೇಶ್ ಪೂಜಾರಿ ಮಾರ್ನಾಡ್ ಒಂಜಿ ಮಾತಿನ ಮಾಂತ್ರಿಕ ಅಂದೆ ಪನೊಲಿ ನಾರಾಯಣ್ ಗುರುಕುಲ್ನ ಸಂದೇಶನ ಕೊರ್ರ ಉಲ್ಲೇರು. ಐತೊಟ್ಟಿಗೂ ಮಾಜಿ ಅಧ್ಯಕ್ಷರ ನಕಲೆ ಈ ಸಂಘ ಇನ್ನು ಇಡೆಮುಟ ಬೆಳೆಯೋಡು ಪಂಡ ಖಂಡಿತವಾದ್ಲ ಎಂಕುಲ್ನ ಹಿರಿಯಾಕ್ಲೇನು ನೆನತ್ತೋ ನೋಡು. ಅವು ವಸಂತ ಬಂಗೇರ್ರಾದುಪ್ಪು, KG ಬಂಗೇರ್ರಾದುಪ್ಪು ಅತ್ತಂಡ ಮುಲ್ಪ ಫೋಟೋ ಟುಪ್ಪು ನಂಚಿತ್ನ ಮಹನೀಯರೆಲ್ಲ ನೆನೆವರ್ಕೆ ಮಂತೊಂದು ವೇದಿಕೆ ಡುಪ್ಪು ನಂಚಿತ್ನ ಹಿರಿಯಾಕಿಲ್ಲ ಅಕಲ್ನ ಕಾಲಗಟ್ಟಡು ಹಂತವಾದ ಇನಿ ಈತ್ ಸುಸಜ್ಜಿತವಾದ ಎಂಕುಲು ಕುಲ್ಲುದ ಈ ಒಂಜಿ ಸಭಾಭವನ ಉಂಡು ಮುಲ್ಪ ಒಂಜಿ ಆತ್ ಆದಾಯ ಬರ್ಪುನಂಚಿತ್ನ ವ್ಯವಸ್ಥೆ ಉಂಡು. ಇನಿ ಈತ್ ಸಮಾಜದ ಜೋಕ್ಲೆಗ್ ಈ ಸ್ಕಾಲರ್ಶಿಪ್ದ ವ್ಯವಸ್ಥೆ ಎಂದು ಪಂಡ ನಿಕುಲು ಮಾಜಿ ಅಧ್ಯಕ್ಷರನಕ್ಲೆಗೆ ಒಂಜಿ ಜೋರಾಯಿನ ತಾಟಿ ಬೊಟ್ಟುದು ಅಕಲ್ನ ಕೊಡುಗೆಗೆ ನಿಕುಲು ಒಂಜಿ ಮಲ್ಲ ಅಭಿನಂದನೆಯನ್ನು ಕೊರಡು. ಐತೊಟ್ಟಿಗೂ ಎಂಕ್ಲೆನ ಸ್ಫೂರ್ತಿಯ ಚಿಲುಮೆ ಪಂಡ ನಮ್ಮ ವೇಣೂರುಡ್ದು ನಮ್ಮ ಕಾಶಿಪಟ್ಟಣದ ವೈದ್ಯರು ಎಂಕಲ್ನ ಹಿರಿಯರು ಆರು ಈ ವಯಸ್ಸಿಡ್ಲ ಎಂಕ್ಲೆಗೆ ಮಾತೆರೆಗ್ಲ ನೆರ್ಪುನಲ್ಪ ನೆರ್ದು ಮೋಕೆ ಮನ್ಪುನಲ್ಪ ಮೋಕೆ ಮಂತದು ಕಾರ್ಯಕ್ರಮಗಳ ಅವು ಚಳಿ ಬರ್ಸ ಒವ್ವೇ ಒಪ್ಪಡು ಅವು ಕಾರ್ಯಕ್ರಮಗಳ ಬತ್ತದು ಎಂಕ್ಲೆಗೆ ಇನಿಕ್ಕಲ ಸ್ಫೂರ್ತಿ ಅದು ಉಪ್ಪು ನಂಚಿತ್ನರೆಗೆ ಒಂಜಿ ಜೋರಾಯಿನ ತಾಟಿ ನಿಕ್ಕಲು ಕೊರಡೊಂದು ಕೇನೊಂದುಲ್ಲೆ. ಯಾನು ಬಿಲ್ಲವ ಸಂಘದ ಈ ವರ್ಷದ ಕಾರ್ಯಕ್ರಮಲೇನು ಬಾರಿ ಸೂಕ್ಷ್ಮವಾದ ತೊಂದುಲ್ಲೆ. ಬಹುಶಃ ಬಿಲ್ಲವ ಸಂಘ ನಿರಂತರವಾದ ಬೇತೆ ಆಲೋಚನೆ ಎಲ್ಲ ಮಂತಂದು ಅವು ಬಿಲ್ಲವ ಸಂಘ ಆದುಪ್ಪು, ಮಹಿಳಾ ಬಿಲ್ಲವ ವೇದಿಕೆ ಆದುಪ್ಪು, ಯುವವಾಹಿನಿ ಆದುಪ್ಪು ನಿರಂತರ ಕಾರ್ಯಕ್ರಮ ಪ್ರತಿ ತಿಂಗೊಲ್ಲ ಒವ್ವಾಂಡಲ ಒಂಜಿ ಕಾರ್ಯಕ್ರಮ ಸ್ಪೋರ್ಟ್ಸ್ ಆದುಪ್ಪು, ಸಾಂಸ್ಕೃತಿಕ ಕಾರ್ಯಕ್ರಮ, ಭಜನಾ ಕಮ್ಮಟ ಆದುಪ್ಪು, ಸ್ಕಾಲರ್ಶಿಪ್ ಆದುಪ್ಪು, ಅಧ್ಯಯನ ಪ್ರವಾಸಲ ಆದುಪ್ಪು ಅತಂಡ ಮುಲ್ಪ ಒಂಜಿ ಆತ್ ಬೇತೆ ಅಭಿವೃದ್ಧಿದ ಕಾರ್ಯಕ್ರಮದ ಚಿಂತನೆ ಮಂತೊಂದು ನಂಚಿತ್ನ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳ ಮಹಿಳಾ ಬಿಲ್ಲವ ಪದಾಧಿಕಾರಿಗಳ ಒಂಜಿ ಜೋರಾಯಿನ ತಾಟಿನಿಕುಲು ಕೊರಡೊಂದು ಕೇನೊಂದುಲ್ಲೆ. ದಯಪಂಡ ಈ ವರ್ಷ ಎಂಕುಲು ಏತ್ ದಿನ ಮೂಲು ಬೆಂತ ಅಂದತ್ ದಾದ ಗುರುತರವಾಯಿನಂಚಿತ್ನ ಕೆಲಸ ಮಂತದ ಅಂದು ಪಂಡದ ಎಂಕುಲು ಸಮಾಜ ಕೇನುಂಡು. ಇನಿ ಅಶಕ್ತರೆಗೆ ಒಂಜಿ ಸಹಾಯ ಕೊರ್ಪುನಂಚಿತ್ನ ಬೇಲೆನ ಮಂತರ ಐತೊಟ್ಟಿಗೂ ಎಂಕ್ಲೆಗೆ ಮಾತೆರೆಗ್ಲ ಒಂಜಿ ಪೆರ್ಮೆ ಆಪುನಂಚಿತ್ನ ವಿಚಾರ ಎಂಕಲ್ನ ಕುವೆಟ್ಟು ಬಾಗಡ್ 3 ಎಕರೆ ಜಾಗನ ಬಿಲ್ಲವ ಸಮಾಜ ಈ ಬಾರಿ ಖರೀದಿ ಮನ್ಪುನಂಚಿತ್ತಂಜಿ ಮಲ್ಲ ಆಲೋಚನೆಗೆ ಕೈಪಾಡ್ದಾರ ಈಗ ನಿಕಲ್ನ ಮಾತೆರ್ನಲ್ಲ ಸಾಕಾರ ಬೋಡು ಅನ್ನ ಈ ಮೂಲಕ ಕೇನೊಂದುಲ್ಲೆ ಅವೇನು ಎಡ್ಡೆ ರೀತಿ ಎಂಕುಲು ಮನ್ಪೋಡು ಒಂದುಲ ಕೇನೊಂದು ಈ ವರ್ಷ ಎಂಕುಲ್ಲ ಒಂಜಿ ಆಲೋಚನೆ ಮಂತದ ತಾಲೂಕುದ 4 ದಿಕ್ಕಡ್ಲ ಬಿಲ್ಲವ ಸಮುದಾಯ ಭವನವನ್ನು ಕಟ್ಟೋಡು ಅವು ವೇಣೂರು ಆದುಪ್ಪು, ಮಿತ್ತಬಾಗಿಲ್ ಆದುಪ್ಪು, ಚಾರ್ಮಾಡಿ ಆದುಪ್ಪು ಈ ಬಾಗಡ್ಲ ಬಿಲ್ಲವ ಸಮುದಾಯ ಭವನನ್ನು ಕಟ್ಟು ನಂಚಿತ್ನ ಒಂಜಿ ಮಲ್ಲ ಯೋಜನೆಯನ್ನು ಪಾಡೊಂದ ಈಗ ನಿಖಲ್ನ ಸಾಕಾರ ಬೋಡೊಂದು ಈ ಮೂಲಕ ಕೇನೊಂದುಲ್ಲೆ. ಇನಿ ನಿಖಲ್ನ ಮಾತೆರ್ನಲ ಸಾಕಾರಡ್ ಗುರು ಗಾಂಧಿ ಕಾರ್ಯಕ್ರಮ ನೆಂಕುಲು ಕುಡ್ಲಾಡುಮಂತ ನಾರಾಯಣ್ ಗುರುಕುಲ್ಲ ಮಹಾತ್ಮ ಗಾಂಧಿಯರ್ಲ ಒಂಜಿ ಭೇಟಿ ಮನ್ಪುನಂಚಿತ್ನ ಒಂಜಿ ಅವಿಸ್ಮರಣೀಯ ಗಳಿಗೆನು 100 ವರ್ಷ ಆಂಡೊಂದು ಒಂಜಿ ಕಾರ್ಯಕ್ರಮ ಮಂತ ಆ ಕಾರ್ಯಕ್ರಮದ ಅನ್ವಯ ಎಂಕ್ಲೆಗ್ ಶಿವಗಿರಿತ ಸ್ವಾಮಿಲ್ ಬತ್ತೇರು ಒಂಜಿ ಗುರು ಪೂಜೆ ಆಂಡ್ ಸರ್ವಧರ್ಮ ಸಮ್ಮೇಳನ ಆಂಡ್ ಮಾಜಿ ಮುಖ್ಯಮಂತ್ರಿ ಲಾಯ್ನಂಚಿತ್ನ ಸಿದ್ದರಾಮಯ್ಯರು ಬತ್ತಿತ್ತೇರು, ಮಾಜಿ ಸಚಿವರ್ಲ 5 ಜನ ಬತ್ತಿತ್ತೇರು ಮಕ್ಕಳು ಬತ್ತದು ನಿಖಲ್ನ ಮಾತೆರ್ನಲ ಸಾಕಾರ
ಒಂಜಿ ಇತಿಹಾಸ ನಿರ್ಮಾಣ ಮಂತಿದ್ದಾರೆ. ಒಂಜಿ 25,000 ಜನ ಎಂಕುಲು ಯೂನಿವರ್ಸಿಟಿ ಸೇರ್ನ ಮುಖಾಂತರ ನಿಕ್ಕುಲು ಒಂಜಿ ಇತಿಹಾಸದ ದಾಖಲೆನ ನಿರ್ಮಾಣ ಮಂತಾರೆ. ನಿಕ್ಲೆಗೆ ಮಾತೆರೆಗ್ಲ ಏನು ಅಭಿನಂದನೆಯನ್ನು ಕೊರೊಂದು ನೆತ್ತ ಅನ್ವಯ ಇನಿ ರಾಜ್ಯ ಸರ್ಕಾರ 7 ಎಕರೆ ಜಾಗನ ಬಂಟ್ವಾಳ ಬೆಳ್ತಂಗಡಿದ ನಡುಟು ಒಂಜಿ ಜಾಗ ಎಂಕುಲು ಐಡೆಂಟಿಫೈ ಮಂತದ ಅಲ್ಪ ರಾಜ್ಯ ಸರ್ಕಾರ ಇನ್ನು ದುಮ್ಮದ ದಿನಟ್ ಮಂಜೂರು ಮಂತೊಂದುಂಡು. ಅಲ್ಪ ಇಡೀ ದೇಶಡೆ ಶಿವಗಿರಿತ ಪ್ರಪ್ರಥಮ ಬ್ರಾಂಚ್ ಕೇರಳದದ್ದು ಪಿದಾಯಿ ಬತ್ತದ ಅಲ್ಪ ಸ್ಥಾಪನೆ ಮನ್ಪುನ ಅಂಚಿತ್ತ ಒಂಜಿ ಮಲ್ಲ ಉದ್ದೇಶ ಉಂಡು. ಐಕೆ ನಿಕ್ಲೆಗೆ ಯಾನು ಶುರುವಾದ ಅಭಿನಂದನೆಯನ್ನು ಕೊರ್ರೆ ಇಷ್ಟಪಡತೊಂದುಲ್ಲೆ. ನಿಖುಲು ಆ ಕಾರ್ಯಕ್ರಮನ ಯಶಸ್ವಿ ಮಂತಿನ ಹಿಡಿದು ಒಂದು ಮಾತ ಸಾಕಾರ ಆಂಡು ಅಂದು ಯಾನು ನಿಕ್ಲೆಗೆ ಅಭಿನಂದನೆಯನ್ನು ಕೊರ್ಪೆ. ಬಾರಿ ಮಲ್ಲ ಸಂಖ್ಯೆಡು ಯುವಕಿಯರು ಮುಲ್ ಸೇರಿದರು. ನಾರಾಯಣ ಗುರುಕುಲ್ನ ಹೋರಾಟನೇ ಒಂಜಿ ಯುವಕರನ ಹೋರಾಟ. ನಾರಾಯಣ ಗುರುಕುಲೆಗೆ ವಯಸ್ಸು 32 ಅರವಿಪುರಂಡಾರು ದೇವಾಲಯ ನಿರ್ಮಾಣ ಮನ್ಪುನಾಗ ಅರೆಗ್ಲ ಎಲ್ಲೇ ವಯಸ್ಸದಾರು ಅರ್ನ ಒಟ್ಟುಗುಪ್ಪುನಕುಲು ಕುಮಾರಾಶನ್ ಅದುಪ್ಪು ಡಾಕ್ಟರ್ ಪಲ್ಪು ಅದುಪ್ಪು ಮಕ್ಕಳು ಪೂರ 30-35 ಆಸ್ಪಾಸಿನ ಯುವಕಿಯರು ಈ ಒಂಜಿ ನಾರಾಯಣ ಗುರುಕುಲ್ನ ಒಂಜಿ ಹೋರಾಟನ ಪ್ರಾರಂಭ ಮಂತಿನಕುಲು ಅಂಚ ಆ ಯುವ ಸಂಘಟನೆ ಇನ್ನು ಈತ್ ಮಲ್ಲ ಸಂಖ್ಯೆಡು ಯುವಕಿಯರು ಬೈದಿರು. ಖುಷಿತ್ತ ವಿಚಾರ ಬಂಡ ಪೊಣ್ಣು ಜೋಕುಲ್ನ ಅತೇ ಸಂಖ್ಯೆಡು ಆಣು ಜೋಕುಲ್ನ ಮೂಲು ತೋಜೊಂದುಲ್ಲೇರು ಪನ್ಪು ನಾವು ಭಾರಿ ಅತ್ಯಂತ ಸಂತೋಷದ ವಿಚಾರ ದಯಪಂಡ ಎಂಕಲ್ ನೈಟ್ ಓಲ್ಲ ಎಂಕುಲು ಯುವವಾಹಿನಿದ ಕಾರ್ಯಕ್ರಮ ಮುರಾಣಿ ಮನ್ಪುನಾಗ ಪಂಡೆ ಪೊಣ್ಣುಲ್ನ ಸಂಖ್ಯೆನೇ ಜಾಸ್ತಿ ಇತ್ತು, ಆಣುಲ ಸಂಖ್ಯೆ ಅಂತ ಕಡಿಮೆ ಇತ್ತು. ನೈಕೆ ಅನ್ಪಂಡೆ ನಾನು ದುಂಬುಗೆ ಎಂಕಲ್ ಆಣುಲೇನು ಅಂತ ಹೆಚ್ಚು ಪ್ರೇರೇಪಿಸಾವಡು. ಆ ರಡ್ ಯುವ ಶಕ್ತಿಗೆ ಎನ್ನ ತುಂಬು ಹೃದಯದ ಅಭಿನಂದನೆಯನ್ನು ಕೊರ್ರೆ ಇಷ್ಟಪಡುತ್ತೊಂದುಲ್ಲೆ. ನಿಕ್ಲೆಗೋಸ್ಕರ ಈ ಕಾರ್ಯಕ್ರಮ ಮಂತೊಂದು ಪುನಃ ನಿಕ್ಲೆಗೋಸ್ಕರ ಇರು ಎಂಕಲ್ನ ನಿತೀಶ್ ಪೂಜಾರಿ ಮಾರನಾಡುವ ಎಂಕಲು ಲೆಪ್ಪಾವುಡು ದಾಯೆ ಅತನ ಇತ್ ಮಾತ ಕಾರ್ಯಕ್ರಮ ದಾಯ ಮನ್ಪ ಪಂಡ ನಿಕ್ಲು ಈ ಸಮುದಾಯದ ಭವಿಷ್ಯ ನಿಕ್ಲೆಗೊಂಜಿ ಸ್ಫೂರ್ತಿ ತಿಕ್ಕೋಡು. ನಿಕ್ಲನ ಮಿತ್ತೆ ಎಂಕಲ್ನ ಮಾತ ನಂಬಿಕೆ ಎಲ್ಲ ಎಂಕುಲು ನಿಕ್ಲನ ಮಿತ್ತು ದೀತ ಐಕೆ ನಿಕ್ಲೆಗೋಸ್ಕರ ಈ ಕಾರ್ಯಕ್ರಮ ಮಂತೊಂದು ಪುನಃ ಪನೊಂದು ಎಂಕುಲು ಜೀವನಡು ಎಂಕುಲು ಒಲ್ತು ಬೈದ ನಾರಾಯಣ ಗುರುಕುಲೊಂಜಿ ವಿಚಾರನ ಪನೊಂದುಪ್ಪೇರು ಎಂಕುಲು ಜೀವನಡು ಒಲ್ತು ಬೈದ ಪನ್ಪುನ ಚಿತ್ನ ಮುಖ್ಯ ಆತ್ ಎಂಕುಲು ಒಡೆ ಪೋರೆ ತಯಾರಿ ಮಂತೊಂದುಲ್ಲ ಪನ್ಪುನ ಚಿತ್ನ ಬಾರಿ ಮುಖ್ಯ ಪಂದು ನಾರಾಯಣ ಗುರುಕುಲು ಪನೊಂದುಪ್ಪೇರು. ಎಂಕಲ್ನ ಜಾತಿವವು ಎಂಕಲ ಧರ್ಮವು ಎಂಕಲಡ ದುಡ್ಡುಂಡ ಶ್ರೀಮಂತರನ ಕುಟುಂಬದ ಬೈದನ ಬಡವರನ ಕುಟುಂಬದ ಬೈದನ ಒಂದು ಓಲ ಎಂಕ್ಲೆಗೆ ಒರಿಯುನ ಎಂಕುಲು ಮಂತಿನಂಚಿತ್ನ ಸಾಧನೆ ಎಂಕುಲು ಸಂಪಾದನೆ ಮಂತಿನಂಚಿತ್ನ ಜ್ಞಾನ ಎಂಕ್ಲಡ ಉಪ್ಪುನಂಚಿತ್ನ ಧೈರ್ಯ ಎಂಕ್ಲಡ ಉಪ್ಪುನಂಚಿತ್ನ ಸಾಮರ್ಥ್ಯ ಮಾತ್ರ ಅವು ಕಡೆக்கு ಒರಿಯುನ ಐಕೆ ನಿಕ್ಲೆಗೆ ನಾರಾಯಣ ಗುರುಕುಲ್ನ ಈ ಸಂದೇಶನ ಏನು ಪಂಡ್ರೆ ಅತ್ಯಂತ ಹೆಮ್ಮೆ ಪಡೋಂದಿಲ್ಲ. ನಿಕ್ಕುಲು ನಾರಾಯಣ ಗುರುಕುಲೇನು ಅಂತ ಓದೋಡು ಅರ್ನ ವಿಚಾರಧಾರೆ ನಿಕ್ಕುಲು ತೆರೆಯೋ ನೋಡು ದಯಪಂಡ ಅವ್ರು ಏರೆಗ್ಲ ಬೇನೆ ಮನ್ಪೋಚಿ ಇಂದ ಪಂತೀರು ಏರೆಗ್ಲ ಬೇನೆ ಮನ್ಪೋಚಿ ಒಂಜಿ ಮನುಷ್ಯನ ಆದ ತೂಲೆ ಆನ ಉಲ್ಲ ಉಪ್ಪುನ ಮಾನವೀಯ ಮೌಲ್ಯನು ತೂಲೆ ಆಯ್ ಜಾತಿವವು ಆಯ್ ಧರ್ಮವವು ತೂಲೆ ಅಂದಾರು ಏಪಲ ಪಂತಿಜರು ಇಂಚಿತ್ನ ನಾರಾಯಣ ಗುರುಕುಲ ಎಂಕ್ಲೆಗೆ ಒಂಜಿ ಆದರ್ಶ ಪುರುಷರಾದ ಉಪ್ಪೋಡು. ಇನಿ ನಿಕ್ಲ ನಂಗೆ ಮಾತಿರ್ನಲ್ಲ ಕೈಟ್ಲ ಮೊಬೈಲ್ ಉಂಡು ಮೊಬೈಲನ್ನು ಯೂಸ್ ಮನ್ಪೋಚಿಂದು ಇಲ್ಲಾಡು ಪನೋಲಿ ಅಂಡ ಯಾನ್ ಪನ್ಪೆ ಮೊಬೈಲ್ನ ಯೂಸ್ ಮನ್ಪಲೆ ಐಟ್ ಎಡ್ಡೆ ರೀತಿದ ಉಂಡು ಅವೊಂಜಿ ವಾಕಿಂಗ್ ಟಾಕಿಂಗ್ ಯೂನಿವರ್ಸಿಟಿ ಆದುಂಡು. ಇನಿ ಮಾತ ವಿಚಾರ ಅಲ್ಲ ನಿಕ್ಲ ಮೊಬೈಲ್ ಉಂಡು ಐಡ್ನ ಸರಿಯಾದ ರೀತಿಯ ಎಂಕುಲು ಉಪಯೋಗ ಮಂತುಂಡ ಎಂಕುಲು ಜ್ಞಾನಾರ್ಜನೆ ಮನ್ಪೊಲಿ ಹೆಚ್ಚಿನ ಜ್ಞಾನನ ಪಡೆಯೋನೊಲಿ ಪ್ರತಿ ಒಂಜೊಂಜಿ ಕೌಶಲ್ಯ ಅಭಿವೃದ್ಧಿನ ಎಂಕುಲು ಐಟ್ ಮಂತನೊಲಿ ಹೊಸ ಭಾಷೆಲೇನು ಕಲ್ಪೊಲಿ ಹೊಸ ಸ್ಕಿಲ್ಲೇನು ಕಲ್ಪೊಲಿ ಅಂಡ ಅವೇ ರೀತಿಯ ಐಟ್ ದುಷ್ಪರಿಣಾಮಲ ಉಂಡು. ಡ್ರಗ್ಸ್ ಉಂಡು ಐಟ್ ಗ್ಯಾಂಬ್ಲಿಂಗ್ ಉಂಡು ಐಟ್ ಬೊರ್ಚಾಂದಿನ ಮಾತಲ ಉಂಡು. ಆ ಬೊರ್ಚಾಂದಿನ ಏನು ಅಂತೆ ಬುಡ್ದು ಐಟ್ ಉಪ್ಪುನಂಚಿತ್ನ ಎಡ್ಡೆ ವಿಚಾರನ ನಿಕುಲು ತೆರೆಯೋನ್ಲೆ ಪನ್ಪಿನಂಚಿತ್ನ ವಿಚಾರನ ಪನ್ಪೆ. ಇನಿ ಮಲ್ಲ ಮಟ್ಟದ ಸ್ಕಾಲರ್ಶಿಪ್ ಕೊರ್ಪುನಂಚಿತ್ನ ಕಾರ್ಯಕ್ರಮನ ಎಂಗ್ಲ ಬಿಲ್ಲಾವ್ ಸಂಘದಕ್ಕಲು ಐನ ದಿಯೊಂದಿರು. ಈ ಸ್ಕಾಲರ್ಶಿಪ್ದ ಮೊತ್ತ ಏತಾಂಡಲ ಒಪ್ಪಾಡು ಅಂಡ ನೆಟ್ಟೊಂಜಿ ಸಂದೇಶ ಉಂಡು. ನೆತ್ತ ಸಂದೇಶದಾದ ಅಂದ ಪಂಡ ನಿಕಲ್ನ ಭವಿಷ್ಯಗ್ ಕಾತರಡು ಕಾತೊಂದುಪ್ಪುನ ನಿಕ್ಲ ಅಪ್ಪೆಮ್ಮ ಎಂಚ ನಿಕ್ಲ ಭವಿಷ್ಯಡ್ ನಿಕ್ಲ ಜೋಕುಲು ಎಡ್ಡೆ ಅವಡಂದು ಕಾತೊಂದುಲ್ಲೆರ ಅವೇ ರೀತಿಡು ನಿಕ್ಲ ಸಮಾಜಲ ನಿಕ್ಲ ಶ್ರೇಯೋಭಿಲಾಷೆಯನ್ನು ಕಾತೊಂದುಂಡು ಪನ್ಪುನಂಚಿತ್ನ ಸಂದೇಶ ಉಂಡು. ಅವು ಮೊತ್ತ ಎಲ್ಲಿ ಐತಿನಲ್ಲ ಎಂಗ್ಲ ಇಡೀ ಸಮಾಜ ನಿಕ್ಲ ಪಿರಾವು ಉಂಡು ಪನ್ಪುನಂಚಿತ್ನಲ್ಲ ಸಂದೇಶ ಉಂಡು. ಮೊತ್ತ ಎಲ್ಲಿ ಐತಿನಲ್ಲ ಎಂಗ್ಲ ಇಡೀ ಸಮಾಜದ ದುಂಬದ ದೃಷ್ಟಿಕೋನ ಅವನು ನಿಕುಲು ಬದಲಿಸಾವಡು. ನಿಕುಲು ಈ ಸಮಾಜಕ್ಕೆ ಒಂಜಿ ಪೆರ್ಮೆದ ಒಂಜಿ ವ್ಯಕ್ತಿ ಆವಡು ಪನ್ಪುನಂಚಿತ್ನ ಒಂಜಿ ಸಂದೇಶ ದೀದು ಇನಿ ಸ್ಕಾಲರ್ಶಿಪ್ನ ಕೊರೊಂದುಲ್ಲ ನಿಕ್ಲ ಅಭಿವೃದ್ಧಿನ ಎಂಕುಲು ಕಾತೊಂದುಲ್ಲ. ಎಂಕುಲು ಬಿಲ್ಲವ ಸಂಘ ಭಾರಿ ಹಿರಿಯಕುಲು ಭಾರಿ ಬಂಗಡ್ ಹಂತವಾದ ಈ ಒಂಜಿ ಬಿಲ್ಲಾವ್ ಸಂಘನ ಕಟ್ಟದೇರು ನೆಕ್ಕು ಒವೇ ರೀತಿದ ಧಕ್ಕೆ ಬರಂದಿಲೆಕ ನೆತ್ತ ಅಭಿವೃದ್ಧಿನ ಏಪಲ ಎಂಕುಲು ಭಯಕೊಡಾಪುಂಡು. ಎಂಕುಲ ಹಿರಿಯಾಕುಲು ಒಂಜಿ ಎಲ್ಲಿಯ ಮಟ್ಟದ ಪ್ರಾರಂಭ ಮಂತದ್ದು ಇನಿ ಇಡೀ ದೇಶಡ್ ಅತ್ಯಂತ ಶಕ್ತಿಶಾಲಿ ಬಿಲ್ಲಾವ್ ಸಂಘ ಒವ್ವೊಂದು ಕೆಂಡ ಅವು ಬೆಳ್ತಂಗಡಿ ಬಿಲ್ಲಾವ್ ಸಂಘ ಪನ್ಪುನಂಚಿತ್ನ ಒಂಜಿ ಪೆರ್ಮೆನ್ ಇನಿ ಕಂತದ ಉಂತಾದೇರು. ಎಂಕಲ್ನ ಬ್ಯಾಂಕ್ ಆದುಪ್ಪು ಎಂಕಲ ಸಮುದಾಯಡ್ ಒವ್ವೇ ಬ್ಯಾಂಕ್ಲಿ ಇತ್ತನಲ್ಲ ಎಂಕಲ ಗುರುದೇವ ವಿವಿಧೋದ್ದೇಶ ಸಹಕಾರಿ ಸಂಘದ
ಸಾಧನೆ ಅಲ್ಪ ಕೊರ್ತಿನಂಚಿತ್ನ ಉದ್ಯೋಗಲು ಐತ ದೇವೋದ್ದೇಶಲು ಅವು ಏನು ಏರ್ಲೈನ್ ಮೀರಿಸಾರ ಸಾಧ್ಯಜಿ ಭಗೀರಥಿಯರ್ ಮೂಲ ಉಲ್ಲೇರು ಅವನು ಪ್ರಾರಂಭ ಮನ್ಪುನ ದಿನಡ್ಲ ಅವೇಕ್ ಹಾರೈಕೆ ಮಂತದು ಐತ ಎಂಕ್ಲ ಕೆ ಜಿ ಬಂಗೇರ್ರಾದುಪ್ಪು ವಸಂತ ಬಂಗೇರ್ರಾದುಪ್ಪು ಮೊಕ್ಕಲ ಉದ್ದೇಶ ಈ ಸಮುದಾಯಗೂ ಒಂದು ಆರ್ಥಿಕವಾದ ಒಂದು ಗಟ್ಟಿತನ ಕೊರಡು ಪನ್ಪುನವು ಇನಿ ಆ ಆರ್ಥಿಕವಾದ ಗಟ್ಟಿತನ ಕೊರದು ಇನಿ 20 ಬ್ರಾಂಚ್ ಉಪ್ಪು ನಂಚಿತ್ನ ಒಂಜಿ ಬ್ಯಾಂಕ್ ಆದ ಇನಿ 1,900 ಕೋಟಿ ಮುಟ್ಟ ವ್ಯವಹಾರ ಮಂತದು 6 ಕೋಟಿ ರೂಪಾಯಿ ಲಾಭ ಕನಪು ನಂಚಿತ್ನ ಬ್ಯಾಂಕ್ ಎಂಕಲ್ನ ಸಮುದಾಯದ ಬ್ಯಾಂಕ್ ಎಂದು ಪಂಡ್ರೆ ಅತ್ಯಂತ ಪೆರ್ಮೆ ಒಂದುಂಡು ಇನಿ ಬೇತೆ ಬೇತೆ ಯುವಕರೇನೆ ಅಂತ ಒಂದುಪ್ಪೆ ಈ ಯುವಕರಡ ಒಂಜಿ ಧೈರ್ಯ ಅಂದುಪ್ಪುಜಿ ಎಂಕ್ಲ ಮಲ್ಲ ಆಸ್ತಿ ಧೈರ್ಯ ಅಂದು ಪಂಡ್ರೆ ಎಂಕ್ ಯಾನ್ ಪನೋಡು ದಯ ಪಂಡ ಕೋಟಿ ಚೆನ್ನೈಯರ್ನ ವಂಶದ ಕುಲು ಕೋಟಿ ಚೆನ್ನೈಯರ್ನ ನೆತ್ತೆರು ಉಂಡು ಒಂದು ಪನ್ಪೇರು ಕೋಟಿ ಚೆನ್ನೈಯರ್ನ ಪುದರ್ ಪಂಡ ಅಕಲು ಧೈರ್ಯಗ ಕುಡೊಂಜಿ ಪುದರೇ ಕೋಟಿ ಚೆನ್ನೈಯರು ಅವೇ ರೀತಿ ತಾಳ್ಮೆಗ್ಲ ಕುಡೊಂಜಿ ಪುದರ್ ಅವು ಕೋಟಿ ಚೆನ್ನೈಯರು ಅವೇ ರೀತಿ ಏತೇ ಬಂಗ ಎಂಕ್ಲೆಗೆ ಬತ್ತನಲ್ಲ ಬೇತೆಕ್ಲೆಗೆ ಎಡ್ಡೆ ಬಯಕು ನಂಚಿತ್ನ ಗುಣ ಏರೆಡ್ದು ಬತ್ತನ ಪಂಡ ಅವು ಅಪ್ಪೆ ದೇಯಿ ಬೈದೆ ತಿಡ್ದು ಬೈದಿಂಡು ಈ ಮಾತ ಗುಣಕ್ಲೆಲ್ಲ ಎಂಕುಲು ಅಳವಡಿಸೊಂದು ಎಂಕುಲು ದುಂಬದ ದಿನಕ್ಕೆ ಓಲೆ ಪೋಡು ಓಲೆ ಬೇಲೆ ಮನ್ಪಡು ಅಲ್ಪ ಪ್ರಾಮಾಣಿಕತೆ ಎಂಕುಲು ಬೇಲೆ ಮನ್ಪಡು ಎಂಕಲ್ನ ಊರ್ದ ಜವನೆರೆಗೆ ಆ ನಿಕಲ್ನ ಬೇಲೆ ಮನ್ಪು ನಂಚಿತ್ನ ಕಂಪನಿಡು ಓಲಾಂಡಲ ಒಂದು ಎಲ್ಲಿಯ ಬೇಲೆ ಇತ್ತಂಡ ಎಂಕಲ್ನ ಜವನೆರೇನು ಎಂಕುಲು ಕೈದೆರ್ತದು ಅಕ್ಲೆಲ್ಲ ಒಯ್ಪೋಡು ಅಕಲ್ನ ಕಾರ್ ವೈಪುನ ಬೇಲೆ ಎಂಕುಲು ಮನ್ಪೆರೆ ಬಲ್ಲಿ ಏರ್ಲ ಕಾಂಪಿಟೇಟರ್ಸ್ ಮೂಲತ್ ಎಂಕುಲು ಮಾತೇರ್ಲ ಎಡ್ಡೆ ಆವಡು ಪನ್ಪು ನಂಚಿತ್ನ ಉದ್ದೇಶ ಎಂಕುಲು ದುಂಬದ ದಿನಕ್ಕೆ ಪೋಡು ಈ ಮುಲ್ಪದ ಸ್ಕಾಲರ್ಶಿಪ್ ನಿಕ್ಲೆಗೆ ಯಾವ ಜಿಂದ ಪಂಡ ನಿಕ್ಲೆಗೆ ಹೆಚ್ಚಿನ ಸ್ಕಾಲರ್ಶಿಪ್ ಬೋರ್ಡು ಪಂಡ ಎಂಕಲ್ನ ಬೆಸ್ಟ್ ಫೌಂಡೇಶನ್ ಉಂಡು ಅಲ್ಪ ಕುಡ್ಲಡ್ ಒಂಜಿ ರಾತ ಸಂಸ್ಥೆಲುಲ್ಲ ನಿಕಲು ಒವ್ವಾಂಡಲ ಒಂಜಿ ಸಂಸ್ಥೆಡು ಕೇಂದ್ರ ನಿಕ್ಲೆಗೆ ಸ್ಕಾಲರ್ಶಿಪ್ ಜೊತೆ ನಂಚಿತ್ನ ಬೇಲೆ ಮನ್ಪುಲೆ ಇಡೀ ರಾಜ್ಯಡು ಹಾಸ್ಟೆಲ್ ಉಂಡು ಬೆಂಗಳೂರು ಸಮಾಜದ ಹಾಸ್ಟೆಲ್ ಉಲ್ಲ ಬಿಲ್ಲವ ಸಂಘದ ಹಾಸ್ಟೆಲ್ ಉಂಡು ಈಡಿಗ ಸಂಘದ ಹಾಸ್ಟೆಲ್ ಉಂಡು ಕುಡ್ಲಾಡು ದೇವರಾಜರ ಭವನದ ಹಾಸ್ಟೆಲ್ ಉಂಡು ಅಂಚ ಬೋಡಾಯನಾಥ ಹಾಸ್ಟೆಲ್ ವ್ಯವಸ್ಥೆಲುಲ್ಲ ಆ ಹಾಸ್ಟೆಲ್ ವ್ಯವಸ್ಥೆಗಳ ನಿಕುಲ ಏನು ಉಪಯೋಗ ಪಡೆಯೋ ನೋಡು ಎಂಕಲ್ ಅತಂಡ ಸರ್ಕಾರದ ತಿಕ್ಕನ ಸ್ಕಾಲರ್ಶಿಪ್ನ ನಿಕುಲು ಉಪಯೋಗ ಪಡೆಯೋ ನೋಡು ಎತೋ ಜೋಕ್ಲಡೆ ಅನ್ಕೇನುವೆ ನಿಕ್ಲಡ ರಿಸರ್ವೇಷನ್ ಉಂಡ ಅದಕ್ಕೆ ಎನ್ನಾಗ 2 year ರಿಸರ್ವೇಷನ್ ಇತ್ತನಲ್ಲ ಅಕುಲ್ ಸರ್ಟಿಫಿಕೇಟ್ ಮಂತದ್ದು ಪೂಜರು ದಯಮಂತದ್ದು ಮಾತ ಜೋಕುಲ್ಲ ಆ ರಿಸರ್ವೇಷನ್ ಸರ್ಟಿಫಿಕೇಟ್ ಮಂತನ್ಲೆ ಎಂಕ್ಲನ ಹಿರಿಯಾಕುಲು ಹೋರಾಟ ಮಂತದ್ದು ಎಂಕ್ಲಿಗೆ ಆ ರಿಸರ್ವೇಷನ್ ಕೊರ್ಪಾದಿರು ಆ ರಿಸರ್ವೇಷನ್ ಮುಖಾಂತರ ಎಂಕುಲು ಮಲಮಲ್ಲ ಉದ್ಯೋಗಲೆಗೆ ಪೋಡು ಇನಿ ಸರ್ಕಾರಿ ನೌಕರಿ ಎಂಕುಲು ಏಪ ಮುಲ್ಪ ಕಾರ್ಯಕ್ರಮ ಅನಗಲ ಪನೊಂದುಪ್ಪ ಎಂಕುಲು ಸರ್ಕಾರಿ ನೌಕರಿಗೆ ಎಂಕುಲ್ನ ಜೋಕುಲು ಪೋಡು ಇನಿ ಚೆನ್ನಬಸಪ್ಪ ಅಂದು ಒಂಜಿ ಅಧಿಕಾರಿ ಲೆತ್ತಿತ್ತ ಆರು ರೆವಿನ್ಯೂ ಅಂಡರ್ ಸೆಕ್ರೆಟರಿ ಅದು ಬೇಲೆ ಮಂತೊಂದುಲ್ಲೇರು ರಾಜ್ಯದ ಉಪಮುಖ್ಯಮಂತ್ರಿಲೇನ ಪರ್ಸನಲ್ ಸೆಕ್ರೆಟರಿ ಅದು ಬೇರೆ ಮಂತೊಂದುಲ್ಲೇರು ಒಂಜಿ ಕುಗ್ರಾಮ ಶಿವಮೊಗ್ಗದ ಒಂಜಿ ಕುಗ್ರಾಮ ಬತ್ತದು ಇನಿ IAS ಅಧಿಕಾರಿ ಆಪುನ ಅಂಚಿತ್ನ ಸೌಭಾಗ್ಯ ಆರು ಪಡೆಯೊಂದಿರು ಅಂಚಿತ್ನ ಒಂಜಿ ಬೇಲೆ ನಿಕುಲ್ಲ ಅವಡು ದುಂಬದ ದಿನಕ್ಕೆ ನಿಕುಲ್ಲ IAS KS ಲೇನು ಪಾಸ್ ಮಂತದು ಈ ರಾಜ್ಯಡು ಉನ್ನತ ಹುದ್ದೆಗೆ ಪೋಡು ಪನ್ಪುನ ಅಂಚಿತ್ನ ಆಶಯ ಎಂಕ್ಲೆಗ್ಲು ಉಂಡು ಅವೇನು ತೂಡು ಪನ್ಪುನ ಒಂಜಿ ಅಭಿಲಾಷ ಎಂಕ್ಲೆಗ್ಲು ಉಂಡು ಐಕ್ ನಿಕುಲ್ಲ ಮಾತೆರ್ನಲ್ಲ ಜೀವನ ಎಡ್ಡೆ ಅದು ಉಪ್ಪಡು ನನ್ನ ಈ ಒಂಜಿ ಎಜುಕೇಷನ್ ಮುಗಿನೇಟ ಓಲ್ಲ ಡೈವರ್ಷನ್ ಬರೋದು ಬುಡಾಯನಾಥ್ ಬೇತೆ ಬೇತೆ ಸೆಳೆತಲು ಉಪ್ಪ ಆ ಸೆಳೆತಲೇನು ಪೂರ ಬಿಡುದು ನಿಕಲ್ನ ಪಿರವು ಇಡೀ ಸಮಾಜ ಉಂಡು ಪನ್ಪುನ ಅಂಚಿತ್ನ ವಿಚಾರ ಪಂಡದು ಎನ್ನ ಪಾತೆರನ್ ಮುಗಿಪ್ಪೆ ಜೈ ನಾರಾಯಣ್ ಗುರು ಪಾತೆರಗ ಉಡಲ್ ದಿಂಜಿ ಸಲ್ಮೆ ಸಂದಾಯ ಮಲ್ತೊಂದು ಬಂಧುಲೆ ಇನಿ ತಲೇಸಿ ಆನೆ ಕಡೆ ಪಂಡಿಲೆಕ್ಕ ಕಾಲಿ ಮಲ್ಲ ಬಿನ್ನೇರ್ ನಮ್ಮ ತಾಲಿಕಿಡು ಪಾತೆರಕೇನು ಒತ್ತು ನಮ್ಮ ಮಾತೆರ್ಲ ಒಟ್ಟು ಸೇರ್ದು ಎಡ್ಡೆ ಕಲ್ತಿನ ಜೋಕ್ಲೆಗ್ ಮಾನಾದಿಗೆ ಮಲ್ಪಿನ ಸಮಾಜದ ನಡುಟು ಇತ್ತೊಂದು ಮಮಲ್ಲ ಸಾಧನೆ ಮಲ್ದಿನ ಜಾತ ಜೋಕುಲ್ ನಮ್ಮೊಟ್ಟುಗುಲ್ಲೆರು ಅವಳ ವಿಶೇಷದಾದ ಪಂದಕೆಂಡ ನಮ್ಮ ಬೋಲ್ತೇರದ ಜೋಕುಲು SSLC ಬೊಕ್ಕ PUC 95% ಇಡ್ದು ಜಾಸ್ತಿ ದೇಯ್ದ ನಕಲೆ ಸುಮಾರು 35-40 ಜಾಸ್ತಿ ಜೋಕುಲುಲ್ಲೆರು ಅವು ನಮ್ಮ ಬೋಲ್ತೇರದ ವಿಶೇಷತೆ ಅಂಚನೆ ಬೋಲ್ತೇರದ ಶಿಕ್ಷಣ ವ್ಯವಸ್ಥೆದ ವಿಶೇಷತೆ ಪಂಡ ತಪ್ಪಾಪುಜಿ ಅದೇ ಪ್ರಕಾರ ಈಗ ವೇದಿಕೆ ಮೇಲೆ ನಾವು 3 ಸಾಧಕರನ್ನ ಸನ್ಮಾನಿಸಲಿಕ್ಕಿರುವಂಥದ್ದು. ಮೊದಲಿಗೆ ಈ ವೇದಿಕೆಯ ಸನ್ಮಾನದ ಪೀಠವನ್ನು ಅಲಂಕರಿಸಲು ಆಹ್ವಾನಿಸ್ತಾ ಇದ್ದೇನೆ ಗಣರಾಜ್ಯೋತ್ಸವ ಪರೇಡ್ನಲ್ಲಿ ಭಾಗವಹಿಸಿದ ನಿಷ್ಮಾ ಪೂಜಾರಿ ಇವರನ್ನ. ಮೋದಿ ಜನನ್ ಲೆತ್ತಿ ಬೊಕ್ಕ ಅಕಲ್ನ ವಿಚಾರ ಪಂಡದು ಐಡ್ದು ಬೊಕ್ಕ ಮಾತ ಬಿನ್ನೆರು ಉಂತದು ಮಾನಾದಿಗೆ ಮಲ್ಪೋಡು ಪನ್ಪಿ ಭಿನ್ನಯ. ಬೆಳ್ತಂಗಡಿ ತಾಲೂಕು ಮೂಡುಕೋಡಿ ಗ್ರಾಮದ ಆಲಡ್ಕ ನಿವಾಸಿ ಉದ್ಯಮಿ ಶ್ರೀ ನಾರಾಯಣ ಪೂಜಾರಿ ಮತ್ತು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯೆ ಶ್ರೀಮತಿ ನಂದಿತಾ ಇವರ ಸುಪುತ್ರಿ ನಿಷ್ಮಾ ಪೂಜಾರಿ.
ಈ ಬಾರಿಯ ನವದೆಹಲಿಯಲ್ಲಿ ನಡೆದ ಗಣರಾಜ್ಯೋತ್ಸವ ಪೆರೇಡ್ನಲ್ಲಿ ಹೆಜ್ಜೆ ಹಾಕಿದ ಕುವರಿ. ಮೂಡಬಿದ್ರೆ ಆಳ್ವಾಸ್ ಕಾಲೇಜಿನಲ್ಲಿ BSc ಪದವಿಯನ್ನ ಪಡೆಯುತ್ತಿದ್ದಾರೆ. ತಮ್ಮ ಪ್ರಾಥಮಿಕ ಮತ್ತು ಪ್ರೌಢ ಶಿಕ್ಷಣವನ್ನು ನವಚೇತನ ಸ್ಕೂಲ್ ವೇಣೂರು, ಪದವಿ ಪೂರ್ವ ಶಿಕ್ಷಣವನ್ನು ಎಕ್ಸಲೆಂಟ್ ಕಾಲೇಜಿನಲ್ಲಿ ವ್ಯಾಸಂಗ ಮಾಡಿರ್ತಾರೆ. ಗ್ರಾಮೀಣ ಭಾಗದ ಈ ಪ್ರತಿಭೆ ರಾಷ್ಟ್ರೀಯ ಮಟ್ಟದ ವೇದಿಕೆಯಲ್ಲಿ ಮಿಂಚಿರುವುದು ನಮ್ಮ ಊರಿಗೆ ಹೆಮ್ಮೆಯ ವಿಷಯ. ಇವರು ಆಳ್ವಾಸ್ ಕಾಲೇಜು ಮತ್ತು ವೇಣೂರು ಪೆರ್ಮುಡ ಕಂಬಳದಲ್ಲಿ ಸನ್ಮಾನಿತರಾಗಿದ್ದಾರೆ. ಶ್ರೀದೇವರು ಸುಖ ಶಾಂತಿಯನ್ನ ಕರುಣಿಸಲಿ ಅನ್ನೋದೇ ನಮ್ಮೆಲ್ಲರ ಸದಾಶಯ. ಇದೀಗ ಮತ್ತೆ ಸನ್ಮಾನದ ಪೀಠಕ್ಕೆ ಆಹ್ವಾನಿಸ್ತಾ ಇರುವಂಥದ್ದು ಮಂಗಳೂರು ವಿಶ್ವವಿದ್ಯಾಲಯದ B.Ed ಪದವಿಯಲ್ಲಿ ರಾಜ್ಯಕ್ಕೆ ಪ್ರಥಮ ರ್ಯಾಂಕ್ ಗಳಿಸಿದ ಕುಮಾರಿ ಮಾನಸ ಇವರನ್ನ. ಬೆಳ್ತಂಗಡಿ ತಾಲೂಕು ವೇಣೂರು ಗ್ರಾಮದ ಮಾನಸ ನಿವಾಸ ಶ್ರೀಯುತ ವಿಜಯ್ ಪೂಜಾರಿ ಮತ್ತು ಶ್ರೀಮತಿ ಪ್ರೇಮಾ ದಂಪತಿಗಳ ಪುತ್ರಿಯಾದ ಕುಮಾರಿ ಮಾನಸ ಇವರು ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನ DJ ಶಾಲೆ ಮೂಡಬಿದ್ರೆಯಲ್ಲಿ ಹಾಗೂ ಹೈಸ್ಕೂಲ್ ವಿದ್ಯಾಭ್ಯಾಸವನ್ನು ಸರಕಾರಿ ಪ್ರೌಢಶಾಲೆ ವೇಣೂರು ಹಾಗೂ PUC ವಿದ್ಯಾಭ್ಯಾಸವನ್ನು ಸರಕಾರಿ PU ಕಾಲೇಜು ವೇಣೂರು, BA ಪದವಿಯನ್ನು ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ವಾಮದಪದವು ಬಂಟ್ವಾಳ, MA ಇನ್ ಇಕನಾಮಿಕ್ಸ್ ಪದವಿಯನ್ನು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಂಗಳ ಗಂಗೋತ್ರಿಯಲ್ಲಿ, B.Ed ಪದವಿಯನ್ನು ಆಳ್ವಾಸ್ ಶಿಕ್ಷಣ ಮಹಾವಿದ್ಯಾಲಯದಲ್ಲಿ ಪಡೆದಿರುತ್ತಾರೆ. ಪ್ರಸ್ತುತ ಮೈಸೂರು ವಿಶ್ವವಿದ್ಯಾಲಯದಲ್ಲಿ MA ಇನ್ ಇಂಗ್ಲಿಷ್ ಪದವಿಯನ್ನ ಮಾಡ್ತಿದ್ದಾರೆ. ಇದೀಗ ಅಸಿಸ್ಟೆಂಟ್ ಟೀಚರ್ ಆಳ್ವಾಸ್ ಎಜುಕೇಶನ್ ಫೌಂಡೇಶನ್ ಮೂಡಬಿದ್ರೆಯಲ್ಲಿ ಉದ್ಯೋಗವನ್ನ ಮಾಡ್ತಾ ಇದ್ದಾರೆ. 2023-25ನೇ ಸಾಲಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ B.Ed ಪದವಿಯಲ್ಲಿ ಚಿನ್ನದ ಪದಕದ ಜೊತೆಗೆ ಪ್ರಥಮ ರ್ಯಾಂಕ್ ಅನ್ನ ಕರ್ನಾಟಕ ಸರ್ಕಾರದ ರಾಜ್ಯಪಾಲರಿಂದ ಪಡೆದಿರುತ್ತಾರೆ. ಸಬ್ಮಿಟೆಡ್ ಮಾಸ್ಟರ್ ಡಿಸರ್ಟೇಷನ್ ಟಾಪಿಕ್ ಗ್ರೋತ್ ಆಫ್ ಪಬ್ಲಿಕ್ ಎಕ್ಸ್ಪೆಂಡಿಚರ್ ಇನ್ ಇಂಡಿಯಾ reasons and suggestions for partial fulfillment of MA in economics Mangalore University Mangala Gangotri 2020. ಭಾರತ್ ಸ್ಕೌಟ್ ಗೈಡ್ ಮತ್ತು NSS ತರಬೇತಿಗಳಲ್ಲಿ ಶಾಲಾ ಮತ್ತು ಕಾಲೇಜುಗಳಲ್ಲಿ ಸಕ್ರಿಯವಾಗಿ ಭಾಗವಹಿಸಿರ್ತಾರೆ. ತುಳು ಲಿಪಿ ಕಲಿಕೆ ಮತ್ತು ಪರೀಕ್ಷೆಯಲ್ಲಿ ಉತ್ತೀರ್ಣ. ಕಳೆದ 9 ವರ್ಷಗಳಿಂದ ಶಾಲಾ ಮಕ್ಕಳಿಗೆ ಟ್ಯೂಷನ್ ಕೂಡ ನೀಡ್ತಾ ಇದ್ದಾರೆ. ಪ್ರಸ್ತುತ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ವಾಮದಪದವು ಇಲ್ಲಿ ನಡೆದ ರಾಷ್ಟ್ರಮಟ್ಟದ UGC ಪ್ರಾಯೋಜಿತ ಏಕದಿನ ವಿಚಾರ ಸಂಕಿರಣದಲ್ಲಿ SV ಪರಮೇಶ್ವರ ಭಟ್ಟರ ಸಾಹಿತ್ಯ ಮರು ಓದು ಎಂಬ ವಿಷಯದ ಕುರಿತು ಪ್ರತಿನಿಧಿಯಾಗಿ ಭಾಗವಹಿಸಿರುತ್ತಾರೆ. ಅದೇ ರೀತಿ ಮತ್ತೆ ಸನ್ಮಾನದ ಪೀಠವನ್ನು ಅಲಂಕರಿಸಲು ನಾನು ಸ್ವಾಗತಿಸ್ತಾ ಇರುವಂಥದ್ದು ಮಂಗಳೂರು ವಿಶ್ವವಿದ್ಯಾಲಯದ ಅನಾಲಿಟಿಕಲ್ ಕೆಮಿಸ್ಟ್ರಿ ವಿಭಾಗದಲ್ಲಿ ರಾಜ್ಯಕ್ಕೆ ಪ್ರಥಮ ಸ್ಥಾನ ಪಡೆದ ಕುಮಾರಿ ನಿರೀಕ್ಷಾ S ಪೂಜಾರಿ ಇವರನ್ನ. ಶ್ರೀಮತಿ ನಂದಿನಿ ಮತ್ತು ಶ್ರೀಯುತ ಸತೀಶ್ ಪೂಜಾರಿ ಇವರ ಮಗಳಾದ ನಿರೀಕ್ಷಾ S ಪೂಜಾರಿ ತಮ್ಮ SSLC ಶಿಕ್ಷಣವನ್ನು ಕುಂಭಶ್ರೀ ಇಂಗ್ಲಿಷ್ ಮೀಡಿಯಂ ಶಾಲೆ ವೇಣೂರು ಇಲ್ಲಿ ಪೂರೈಸಿರ್ತಾರೆ. PUC ಶಿಕ್ಷಣವನ್ನು ಜೈನ್ PU ಕಾಲೇಜು ಮೂಡಬಿದ್ರೆಯಲ್ಲಿ ವ್ಯಾಸಂಗ ಮಾಡಿ ಆಳ್ವಾಸ್ ಕಾಲೇಜು ಮೂಡಬಿದ್ರೆಯಲ್ಲಿ BSc ಪದವಿಯನ್ನ ಪಡೆದಿರ್ತಾರೆ. ಮಂಗಳೂರು ವಿಶ್ವವಿದ್ಯಾಲಯ ಕೋಣಾಜೆಯಲ್ಲಿ MSc ವಿಶ್ಲೇಷಣಾತ್ಮಕ ರಸಾಯನಶಾಸ್ತ್ರದಲ್ಲಿ 8ನೇ ರ್ಯಾಂಕ್ ಪಡೆದಿರುತ್ತಾರೆ. ಮಂಗಳೂರು ವಿಶ್ವವಿದ್ಯಾಲಯದ MSc ಅನಾಲಿಟಿಕಲ್ ಕೆಮಿಸ್ಟ್ರಿ ವಿಭಾಗದಲ್ಲಿ ಪ್ರಥಮ ರ್ಯಾಂಕ್ ಅನ್ನು ಗಳಿಸಿರ್ತಾರೆ. ಪ್ರಸ್ತುತ ಇವರು ನಿಟ್ಟೆ ಕಾರ್ಕಳದ NMAM ತಾಂತ್ರಿಕ ವಿಶ್ವವಿದ್ಯಾಲಯದಲ್ಲಿ ರಸಾಯನಶಾಸ್ತ್ರದಲ್ಲಿ PhD ಅಧ್ಯಯನ ಮಾಡುತ್ತಿದ್ದಾರೆ. ಇದಲ್ಲದೆ ವಿವಿಧ ಭಾಷಣ ಚರ್ಚಾ ಸ್ಪರ್ಧೆಗಳಲ್ಲಿ ಭಾಗವಹಿಸಿ ಬಹುಮಾನಗಳನ್ನು ಗಳಿಸಿದ್ದಾರೆ. ಇತ್ತೀಚೆಗೆ ಬೆಂಗಳೂರಿನಲ್ಲಿ ನಡೆದ ರಾಜ್ಯ ಮಟ್ಟದ ಯುವ ವೈಭವ ಭಾಷಣ ಸ್ಪರ್ಧೆಯಲ್ಲಿ ದ್ವಿತೀಯ ಬಹುಮಾನವನ್ನ ಗಳಿಸಿರುವಂತವರು. ಹಾಗಾಗಿ 3 ವಿದ್ಯಾರ್ಥಿಗಳಿಗೂ ನಮ್ಮ ಕಡೆಯಿಂದ ಹೃದಯಾಂತರಾಳದ ಅಭಿನಂದನೆಗಳನ್ನು ಸಮರ್ಪಿಸ್ತಾ ವೇದಿಕೆಯಲ್ಲಿ ಆಸನವನ್ನ ಸ್ವೀಕರಿಸಿರುವ ನಮ್ಮ ಎಲ್ಲ ಗಣ್ಯರು ಜೊತೆಗೂಡಿ ಈ ಸನ್ಮಾನ ಕಾರ್ಯಕ್ರಮವನ್ನ ನಡೆಸಿಕೊಡ್ಬೇಕು ಅನ್ನೋದೇ ನಮ್ಮೆಲ್ಲರ ವಿನಂತಿ. ಗಣರಾಜ್ಯೋತ್ಸವ ಪರೇಡ್ನಲ್ಲಿ ಭಾಗವಹಿಸಿದ ನಮ್ಮ ಸಮಾಜದ ಹೆಮ್ಮೆಯ ಪ್ರತಿಭೆ ನಿಷ್ಮಾ ಪೂಜಾರಿ. ಮಂಗಳೂರು ವಿಶ್ವವಿದ್ಯಾಲಯದ B.Ed ಪದವಿಯಲ್ಲಿ ರಾಜ್ಯಕ್ಕೆ ಪ್ರಥಮ ರ್ಯಾಂಕ್ ಪಡೆದ ಕುಮಾರಿ ಮಾನಸ. ಮಂಗಳೂರು ವಿಶ್ವವಿದ್ಯಾಲಯದ ಅನಾಲಿಟಿಕಲ್ ಕೆಮಿಸ್ಟ್ರಿ ವಿಭಾಗದಲ್ಲಿ ರಾಜ್ಯಕ್ಕೆ ಪ್ರಥಮ ಸ್ಥಾನ ಪಡೆದವರು ಕುಮಾರಿ ನಿರೀಕ್ಷಾ S ಪೂಜಾರಿ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಆಶೀರ್ವಾದ ಈ ವಿದ್ಯಾರ್ಥಿಗಳ ಮೇಲೆ ಇರಲಿ ಅನ್ನೋದು ನಮ್ಮೆಲ್ಲರ ಸದಾಶಯ.
ಬಹುಶಃ ನಿರೀಕ್ಷಾ ಅವರ ಬದಲಿಗೆ ಅವರ ತಂದೆ ಬಂದಿದ್ದಾರೆ. ಇದು ಕೂಡ ಒಂದು ಅರ್ಥದಲ್ಲಿ ಪುಣ್ಯವೇ ಸರಿ. ಅವರನ್ನು ಕಷ್ಟಪಟ್ಟು ವಿದ್ಯಾಭ್ಯಾಸ ನೀಡಿ ಹಗಲಿರುಳು ಅಂತ ದುಡಿದು ಅವರ ಫೀಸನ್ನು ಕಟ್ಟಿ ಇಷ್ಟರ ಮಟ್ಟಿಗೆ ಬೆಳೆಸಿದ ತಂದೆಗೆ ಈ ವೇದಿಕೆಯಲ್ಲಿ ನಾವು ಸನ್ಮಾನವನ್ನು ನಿರೀಕ್ಷಾ ಅವರ ಪರವಾಗಿ ಮಾಡ್ತಾ ಇರುವಂಥದ್ದು. ಹಾಗಾಗಿ ಎಲ್ಲರೂ ಈ 3 ಸಾಧಕರಿಗೆ ಜೋರಾದ ಚಪ್ಪಾಳಿಯನ್ನು ಕೊಟ್ಟು ನಮ್ಮ ಆಶೀರ್ವಾದವನ್ನು ಸಲ್ಲಿಸೋಣ ಅನ್ನೋದು ನನ್ನ ಮನವಿ. ಮೂರು ವಿದ್ಯಾರ್ಥಿಗಳಿಗೂ ಶುಭಾಶಯಗಳನ್ನು ಅರ್ಪಿಸ್ತಾ ಗಣ್ಯರು ಆಸನವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ಇದೀಗ ವೇದಿಕೆ ಮೇಲೆ ಮತ್ತೊಂದು ಸನ್ಮಾನ ಕಾರ್ಯಕ್ರಮ. ದ್ವಿತೀಯ PUC ಪರೀಕ್ಷೆಯಲ್ಲಿ ಕರ್ನಾಟಕ ರಾಜ್ಯಕ್ಕೆ ಪ್ರಥಮ ಸ್ಥಾನವನ್ನು ಪಡೆದ ಕುಮಾರಿ ದಿಶಾ ಪೂಜಾರಿ ತಾವು ಬಂದಿದ್ದಲ್ಲಿ ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು. ದಿಶಾ ಅವರು ಸ್ವಲ್ಪ ಸಮಯಗಳ ಬಳಿಕ ನಮ್ಮ ಜೊತೆ ಸೇರ್ಲಿಕ್ಕಿದ್ದಾರೆ. ಅದಕ್ಕೂ ಮುನ್ನ ನಾವು ನಮ್ಮ ಕಾರ್ಯಕ್ರಮವನ್ನು ಮುಂದುವರಿಸೋಣ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಗುರು ಜಯಂತಿ ಎಂದರೆ ಅವರ ವಿಚಾರಧಾರೆಗಳನ್ನು ನಾವು ಅರಿತಾಗಲಷ್ಟೇ ಮಾನವರಾಗಬಹುದು ಅನ್ನುವಂಥ ತತ್ವವನ್ನು ನಂಬ್ತಾ ಇರುವವಳು ನಾನು, ನೀವೆಲ್ಲರೂ ಕೂಡ. ಕಾರಣ ಇಷ್ಟೇ, ಅವರ ಬೋಧನೆಗಳು ಸಾವಿರಾರಿದ್ವು. ಅದನ್ನು ಪಾಲಿಸಿದವರ ಅದೆಷ್ಟು ಜನ ಅನ್ನೋದನ್ನು ನಾವೊಮ್ಮೆ ಯೋಚಿಸಬೇಕಾಗಿದೆ. ಹಾಗೂ ಯಾರಿಗಾದರೂ ಅವರ ವಿಚಾರಗಳ ಬಗ್ಗೆ ಬಹಳಷ್ಟು ಗೊತ್ತಿಲ್ಲ ಅಂದಾದರೆ ಇವತ್ತಿನ ಕಾರ್ಯಕ್ರಮ ಸೂಕ್ತವಾಗಿರುವಂಥದ್ದು. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸಂದೇಶಗಳೇನು ಅನ್ನೋದನ್ನು ನಮ್ಮೆಲ್ಲರಿಗೂ ಬಿತ್ತರಿಸಲು, ಆ ಮೌಲ್ಯದ ಬೀಜಗಳು ನಮ್ಮ ಮನದೊಳಗೆ ಹಾಸುಹೊಕ್ಕಾಗಲು ಈ ಕಾರ್ಯಕ್ರಮ ಮಾದರಿಯಾಗಿರುವಂಥದ್ದು. ಈ ಮಾತಿಗೆ ಯಾರು ಸೂಕ್ತ ಅನ್ನೋ ಪ್ರಶ್ನೆ ಬಂದಾಗ ತಕ್ಷಣ ನಮ್ಮ ತಂಡಕ್ಕೆ ನೆನಪಾಗಿದ್ದು ಇವರ ಹೆಸರು. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ನಿರೂಪಕರಾಗಿ ಆಳ್ವಾಸ್ ಅನ್ನುವಂತಹ ವಿದ್ಯಾಸಂಸ್ಥೆ ಪ್ರತಿ ಬಾರಿ ನಡೆಸುವ ಆಳ್ವಾಸ್ ಸಾಂಸ್ಕೃತಿಕ ವೈಭವದ ವೇದಿಕೆಯಡೆಗೆ ದೃಷ್ಟಿ ಹಾಕಿದರೆ ಸಾಕು, ಈ ಸುಂದರ ಮಾತೊಂದು ನಮ್ಮ ಕಿವಿಗಪ್ಪಳಿಸ್ತಾ ಇರುತ್ತೆ. ಆ ಬೇಸ್ ವಾಯ್ಸ್ ಮೂಲಕ ನಮ್ಮ ಸಂಸ್ಕೃತಿಯ ಮೌಲ್ಯಗಳನ್ನು ಎಲ್ಲೆಡೆ ಬಿತ್ತರಿಸಬಲ್ಲಂತಹ ಯುವ ನಿರೂಪಕ ಇವರು. ನಿರೂಪಣೆ ಅಂತ ಬಂದಾಗ ಅದು ಕೇವಲ ಮಾತಲ್ಲ, ಅದರಲ್ಲಿ ಮೌಲ್ಯಗಳಿರುತ್ತೆ ಅನ್ನೋದನ್ನ ಸಾಬೀತುಪಡಿಸಿರುವ ನಮ್ಮ ತುಳುನಾಡಿನ ಹೆಮ್ಮೆಯ ನಿರೂಪಕ ಇವರು. ಈ ದಿನ ಬಹ್ರೈನ್, ದುಬೈ, ಕತಾರ್ ನಾನಾ ಭಾಗದಲ್ಲಿ ಹೋಗಿ ಸಂಚರಿಸಿ ಅಲ್ಲಿ ನಿರೂಪಣೆಯನ್ನ ಮಾಡಿ ಶಾಬಾಷ್ಗಿರಿಯನ್ನ ಪಡೆದುಕೊಂಡಿರುವ ನಮ್ಮ ಹೆಮ್ಮೆಯ ನಿರೂಪಕರು ದಕ್ಷಿಣ ಕನ್ನಡದ ಖ್ಯಾತ ವಾಗ್ಮಿ ನಿತೇಶ್ ಪೂಜಾರಿ ಮಾರ್ನಾಡ್ ಇವರು. ಇದೀಗ ಇವರನ್ನ ಮಾತಿನ ಕಟ್ಟೆಗೆ ಆಹ್ವಾನಿಸ್ತಾ ಇದ್ದೇನೆ ಗುರು ಸಂದೇಶಕ್ಕಾಗಿ. ಅಜ್ಞಾನ ತಿಮಿರಾಂಧಸ್ಯ ಜ್ಞಾನಾಂಜನ ಶಲಾಕಾಯ ಚಕ್ಷುರ್ ಉಲ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರವೇ ನಮಃ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರಃ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೇರು ಪನ್ಪನ ಚಿತ್ತಿನ ತತ್ವನು ಲೋಕೊರ್ಮೆ ಕೊರ್ದು ಜಗದ್ಗುರು ಐನ ಚಿತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಪಾದಚರಣುಗು ನೀಟಪ್ಪ ಅಡ್ಡ ಬೂರೊಂದು ಸತ್ಯಡು ಬತ್ತಂಡ ತಿಗಲಡಿ ಜಾಗೆ ಅನ್ಯಾಯಡು ಬತ್ತಂಡ ನಾಂಡ ಸೂರ್ಯದ ಮೊನೆಟ್ಟು ಸಾಧಿತೋಜಾವ ಸತ್ಯನು ಗೆಂದಾದು ಕೊರ್ಪ ಪಂತಿನ ಚಿತ್ತಿನ ಎಣವಳ್ಳ ಬಂಟಿರೆ ಕಾರಣಿಕದ ಜೋಡು ನಂದಾದೀಪ ಅಮರ್ ಬಳ್ಳಿಲು ಕೋಟಿ ಚೆನ್ನೈರಣ ಮನಸಾರೆ ಸುಗಿತೊಂದು ನಮ್ಮೊಂದು ಬೈದಿನ ಚಿತ್ತಿನ ಸತ್ಯುಲಿಗೆ ಅಡ್ಡ ಬೂರೊಂದು ವೇದಿಕೆದ ಮಿತಿ ಪುನಚಿತ್ತಿನ ಬಿನ್ನೆರೆ ಅಂಚನೆ ಎದುರು ಬಾಗೋಡು ಸೇರಿದಿನ ಚಿತ್ತಿನ ಮಾತೆರೆಗ್ಲ ನಮಸ್ಕಾರನು ಮಲ್ತೊಂದು ಶುರುಕಾದ್ರ ಗುರು ಜಯಂತಿದ ಶುಭಾಶಯನ ನೆಕ್ಲೆಗೆ ತೆರಿಪಾವೊಂದು ಈ ವೇದಿಕೆದ ಮಿತ್ತು ಇನ್ನಿತ ದಿನೊಟ್ಟು ಬಿಲ್ಲವ ಸಂಘ ಬೆಳ್ತಂಗಡಿ ಅಂಚನೆ
ಯುವ ಬಿಲ್ಲವ ವೇದಿಕೆ ಮಹಿಳಾ ಬಿಲ್ಲವ ವೇದಿಕೆ ಮೊಕಲ ಜಂಟಿ ಆಶ್ರಯ ನಡತೊಂದು ಇಪ್ಪುನಂಚಿತ್ತಿನ ಈ ಗುರು ಜಯಂತಿದ ಸಂಭ್ರಮಡು ನಮ್ಮ ಮಾತೆರ್ಲ ಪಾಲು ಪಡೆಯೊಂದ ಈ ಸಮಯಡು ಒಂಜಿ ವಿಚಾರನ ನಿಕ್ಲೊಟ್ಟಿಗೆ ಪನೋಡು ಪ್ರಾಯುಡು ಆಡು ಗೇನೋಡು ಆಡು ಜ್ಞಾನೋಡು ಆಡು ನಿಕ್ಲೆಡ್ದು ಮಾತೆರೆಡ್ದು ಮಸ್ತ್ ಕಿಣ್ಯಾನ್ ತೆರಿದಿನಯೇ ಯಾನತ್ತು ಅಂಡ ಓದುದಿನ ಚಿತ್ತಿನ ವಿಚಾರಧಾರಲಿನ ಕೇಣಿನ ಚಿತ್ತಿನ ವಿಚಾರಧಾರಲಿನ ಪಟ್ಟೋನ್ ನಂಚಿತ್ತಿನ ಒಂಜಿ ಸೌಭಾಗ್ಯ ಇನಿ ಎಂಕ್ ತಿಕ್ಕದಂಡು ಅಂಚಾದ ಇಪ್ಪನಾಗ ಈ ಒಂಜಿ ಸೌಭಾಗ್ಯನು ಎಂಕ್ ತಿಕ್ಕುಲೇಕ ಮಲ್ತಿನ ಚಿತ್ತಿನ ಈ ಕಾರ್ಯಕ್ರಮದ ಆಯೋಜಕರಿಗೆ ಗುರ್ಕಾರ್ಲೆಗೆ ಅಂಚನೆ ವಿಶೇಷವಾದ ನಿತೀಶ್ ಅನ್ನಗೆ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದು ಎನ್ನ ಪಾತೆರನು ನಿಕ್ಲ ದುಂಬತ್ತ ದಿವೊಂದುಲ್ಲೆ ಇನಿಕಾನಗ ಕೇರಳ ಪನ್ನಗ ನಮಕ್ ಮಾತೆರೆಗಳ ಬಾರಿ ಪೆರ್ಮೆ ಪುಂಡು ದಾಯಕಿನ ಇಡೀ ನಮನ ದೇಶಡು ಸಾಕ್ಷರತಾ ಪ್ರಮಾಣಡು ಅಗ್ರಸ್ಥಾನಡು ಇಪ್ಪುನ ಚಿತ್ತಿನ ರಾಜ್ಯ ಓಕಿನ ನಾಂಡ ಅವು ಕೇರಳ ಪನ್ಪೆರೆ ದೇವರುಗಳ ನಾಡು ಪಂಡ ದೇವರುಗಳ ತವರೂರು ಓಕಿನ ನಾಂಡ ಅವು ಕೇರಳ ಅನ್ನು ಪನ್ಪೆರೆ ಇಂಚಿನ ಕೇರಳ ಶತಮಾನದ ಪಿರೌಗು ಪೋದು ತುಂಡು ನಾಂಡ ಎಂಚ ಇತ್ತನೆ ಪಣ್ಣದ ಯೋಚನೆ ಮಲ್ತಿನ ನಾಂಡ ನಮಕ್ ಮಾತೆರೆಗಳ ಆಶ್ಚರ್ಯ ಅವು ದಾಯಗ ಪಣ್ಣನಾಂಡ ವಾ ಒಂಜಿ ರಾಜ್ಯ ಇನಿ ಸಾಕ್ಷರತಾ ಪ್ರಮಾಣಡು ದೇಶಗೂ ಪ್ರಥಮ ಸ್ಥಾನವನ್ನು ಪಡೆದನ ಅಂಚಿನ ಕೇರಳಡ್ ನಮ್ಮ ಮಾತಿರ್ಲ ಕೇನರ ತೀನಂದಿನ ಚಿತ್ತಿನ ಅನ್ಯಾಯ ಅಧರ್ಮಲು ಅವೊಂದಿತ್ತಂಡು ವಾನಮನಿದ ಅನ್ಯಾಯ ಅಧರ್ಮ ಕೇನಾಂಡ ಅಲ್ಪ ಮಿತ್ತ ಜಾತಿ ತೀರ್ಥ ಜಾತಿ ಪನ್ಪನ ಚಿತ್ತಿನ ಶೋಷಣೆ ದೌರ್ಜನ್ಯ ನಡೆತೊಂದಿತ್ತಿನ ಚಿತ್ತಿನ ಕಾಲಘಟ್ಟ ಒಡೆಮುಟ್ಟಗೆ ದೌರ್ಜನ್ಯ ಇತ್ತಿನ ಕೇನಾಂಡ ತೀರ್ಥ ಜಾತಿಗೆ ಸೇರಿದಿನ ಚಿತ್ತಿನ ಪೊಣ್ಣು ಪುಂಜೌಲ್ ನಕುಲು ಎದುರುದ ಬಾಗುಡು ಮಿತ್ತ ಜಾತಿಗೆ ಸೇರಿದ ನಕುಲು ಏರಾಂಡಲ ಬತ್ತಿರ ನಂಡ ತನ್ನ ತಿಗಲಿಗೆ ಪಾರ್ದಿನ ಚಿತ್ತಿನ ಕುಪ್ಪಸನ ದೆತ್ತದು ಬಗ್ಗದು ಉಂತೋಡಿತ್ತಂಡು ದಾಯಗ ಪಣ್ಣ ನಾಂಡ ತಿಗಲೆಡು ಕುಪ್ಪಸ ಇತ್ತನ ನಾಂಡ ಕುಪ್ಪಸ ಪಂಡ ಡ್ರೆಸ್ ಆ ಡ್ರೆಸ್ ಇತ್ತನ ನಾಂಡ ಸೆರಂಗ ಇತ್ತನ ನಾಂಡ ಅಕ್ಕುಲು ಸರ್ತ ಉಂತುವೇರು ತರ ದೆರ್ತು ಉಂತುವೇರು ಐಕೋಸ್ಕರ ಮಿತ್ತ ಜಾತಿ ದಕ್ಕಲು ಬನ್ನಗ ಒಂಜಿ ನಿಯಮನ ಮಲ್ತಿರು ದಾದ ನಿಯಮ ಕೇನ ನಾಂಡ ಅಕ್ಕುಲು ಬನ್ನಗ ಅಕ್ಕಲ ಕುಪ್ಪಸನ ಜಾರಾದು ಕೈನ ಪತದು ಬಗ್ಗದು ಉಂತೊಡು ಪಂಡ ಅಕ್ಲೆಗೆ ಗೌರವನು ಕೊರಡು ಪಂಡದು ಇಂಚಿನ ಶೋಷಣೆ ದೌರ್ಜನ್ಯ ಇತ್ತಿನ ಚಿತ್ತಿನ ಕೇರಳದಂತಿನ ರಾಜ್ಯಡು ಜನಕ್ಕುಲು ಬುಲಿತೊಂದಿತ್ತಿರು ನಮನ ಈ ಕಷ್ಟನು ಪರಿಹಾರ ಮಲ್ಪರೆ ಜಾತಿದ ಸಂಕೋಲನೆ ದೂರ ಮಲ್ಪರೆ ಏರ್ಲ ಇಜ್ಜೇರ ಪನ್ಮ ಚಿತ್ತಿನ ಪ್ರಶ್ನೆ ಮೂಡೊಂದಿತ್ತನೆ ಅಪಗ ಶ್ರೀ ಕೃಷ್ಣ ಪರಮಾತ್ಮ ದೇವರೇ ಭಗವದ್ಗೀತೆಡು ಒಂಚಿ ಪಾತೆರ ಪನ್ಪೇರು ಯದಾ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುತ್ಥಾನಂ ಅಧರ್ಮಸ್ಯ ತದಾತ್ಮಾನಾಂ ಶುಚಾಮ್ಯಹಂ ಪರಿತ್ರಾಣಾಯ ಸಾಧುನಾಂ ವಿನಾಶಾಯ ಚ ದುಷ್ಕೃತಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಸಂಭವಾಮಿ ಯುಗೆ ಯುಗೆ ಪಂಡಿದು ಪಂಡ ಏಪ ಅಧರ್ಮ ಧರ್ಮನ ದೊಂಕುದು ಪಾಡಂಡ ಅಧರ್ಮನೆ ರಾರಾಜಿಸ ಒಂದು ಇಪ್ಪುಂಡ ಅಲ್ಪ ಶ್ರೀ ಕೃಷ್ಣ ಪರಮಾತ್ಮ ದೇವರ ಪಂತೆರೆ ಕುಡರ ಯಾನ ಜನ್ಮನು ದೆರ್ತು ಬರ್ಪೆ ಪಂಡಿದು ಕೇರಳಡ್ ಆವೊಂದಿತ್ತಿನ ಚಿತ್ತಿನ ದೌರ್ಜನ್ಯನ ತಡೆಪರೆ ಭಗವಂತೆ ಸಾಕ್ಷಾತ್ ರೂಪಡು ಈ ಭೂಮಿದ ಮಿತ್ತು ಬತ್ತಿರು ಸಾರತ್ತ ಎಡಮನೊತ್ತ ಇವತ್ತಾಜನೆ ಈ ಸವಿಡು ಮಾದಾನ್ ಆಶಾನ್ ಬೊಕ್ಕ ಕುಟ್ಟಿಯಮ್ಮ ದಂಪತಿಲಿಗೆ ಒಂಜಿ ಬಾಲ್ಯದ ಜನನ ಆಪುಂಡು ಇಂಚ ಜನನ ಐನಾರು ಏರಿಕಿನ ನಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಪುಟ್ಟುನಗ ಆ ಬಾಲೆನು ತೂದು ಮಾತಿರ್ಲ ಮೋಕೆಡು ನಾನೂ ಪನ್ಪುಣ ಚಿತ್ತಿನ ಪುದರಿನ ಆ ಬಾಲೆಗೆ ದೀಪೇರಿ ತೆರಿಯೊಂದು ಪೊಯ್ಲಕನೆ ಪ್ರಾಯ ಆಯೊಂದು ಪೊಯ್ಲಕನೆ ನಾನುನ ಒಂಜಿ ಪವಾಡ ವಾರೀತಿ ಇತ್ತನು ಕೇನನಾಂಡ ಜ್ಞಾನಧಾರೆ ವಾರೀತಿ ಇತ್ತನದು ಕೇನನಾಂಡ ಕಿನ್ಯ ಬಾಲೆ ಆದಿ ಪುನಗನೆ ತನ್ನರ್ದಿಲ್ಲ ತೀರ್ಥ ಜಾತಿ ಪಂಡ ಈಳವ ಜಾತಿ ಇಡಿಗ ಜಾತಿಡು ಪುಟ್ಟಿನ ಚಿತ್ತಿನ ಪಂಡ ಬಿಲ್ಲವ ಜಾತಿಡು ಪುಟ್ಟಿನ ಚಿತ್ತಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಐರ್ದಿಲ್ಲ ತೀರ್ಥ ಜಾತಿ ಇತ್ತಿನ ಚಿತ್ತಿನ ಒಂಜಿ ಕೇರಿಲೆಡು ಪೋಂದಿ ಪುನಗ ಒಂಜಿ ಇಲ್ಲದ ಉಲೈಡು ದಿಕ್ಕೆಲೆಡೆ ಕರಟ್ ಇತ್ತಿನ ಚಿತ್ತಿನ ನುಪ್ಪು ಉರ್ಕರದು ತೀರ್ಥಬೂರುಣ ಚಿತ್ತಿನ ಪೊರ್ತು ಅಪಗದ ಕಾಲಡು ಎಂಚೆ ಇತ್ತನ ಪಣ್ಣನಾಂಡ ತೀರ್ಥ ಜಾತಿ ದಾಖಲ ಇಲ್ಲದ ಉಲೈ ಪ್ರವೇಶ ಮಲ್ಪರೆ ಬಲ್ಲಿ ಪನ್ನ ಚಿತ್ತಿನ ನಿಯಮ ಇತ್ತಿನ ಚಿತ್ತಿನ ಪೊರ್ತುಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ನಾನು ಬಾಲೆ ನಡತೊಂದು ಪೋನಗ ತನ್ನರ್ದಲ ಮಸ್ತ್ ತೀರ್ಥ ಜಾತಿಡಿ ಇತ್ತಿನ ಚಿತ್ತಿನ ಒಂಜಿ ಇಲ್ಲದ ಉಲೈಡು ಕರಟ್ ನುಪ್ಪು ಉರ್ಕರ್ನೇನ ತೂದು ನಾನು ಪೋದು ಆ ಕರಣ ಜಾದು ತೀರ್ಥದೀಪರಿಗೆ ಉಂದೇನು ತೆರಿನ ಚಿತ್ತಿನ ಇಲ್ಲದ ಬರಿ ತಕುಲು ಮಹಾನ್ ಪಂಡಿತರ ನಕಲು ಪುರ ಪಂಡ್ರೇಶ್ವರ ಮಲ್ತೆರಿಗೆ ನಿಕ್ಲ ಬಾಲೆಗೆ ನಿಕ್ಲು ಸಂಸ್ಕಾರನು ಕೊರ್ತು ಜಾರು ಪಂಡದ ಪಂಡ್ಯರಿಗೆ ಅಪಗ ಇಲ್ಲದ ಅಪ್ಪೆ ನಾನುಡಕ್ಕೆ ಎನ್ನುಗೆ ದಾಯಿಗ ಮಗ ಈ ರೀತಿ ಮಲ್ತಾ ಪಣದಕ್ಕೆ ಎನ್ನಗ ಆ ನಾನು ಉತ್ತರನು ಕೊರ್ಪು ನಾವು ಬಾರಿ ಪೊರ್ಲುದ ಉತ್ತರ ಎಂಕ್ ಅವಳು ವಾ ಜಾತಿಲ ತೋಜಿಜಿ
ಅವಳು ವಾ ಜಾತಿಲ ಇಂಕ ತೋಜಿಜಿ ವಾ ದೌರ್ಜನ್ಯಲ ಇಂಕ ತೋಜಿ ಅಲ್ಪ ಇತ್ತಿನಿ ದಾದ ಕೇಣಿನಾಂಡ ಒಂಜಿ ಕರಟ್ ಇತ್ತಿನ ಚಿತ್ತಿನ ಆ ನುಪ್ಪು ಉರ್ಕರದ ತಿರ್ತುಬೂರುಂದಾಂಡ ಆ ಇಲ್ಲದ ಆ ಕುಟುಂಬ ಇಡೀ ದಿನ ಉಪವಾಸನು ಮಲ್ಪುಡು ಇಂಕ ಅವಳು ತೋಜಿನಿ ಮಾನವೀಯತೆಯ ಪನ್ಪನ ಚಿತ್ತಿನ ಉತ್ತರನ ನಾನು ಕೊರ್ಪೆರಿಗೆ ಐಕೆ ಆರ ಸಮಾಜಗೂ ಕೊರಿನ ಚಿತ್ತಿನ ಶುರೂತ ಸಂದೇಶವು ಕಿನ್ನಂಡ ಮಾನವೀಯತೆ ಅವು ನಮನ ಹೃದಯಡು ಇಪ್ಪುಡು ಪಂಡದು ಇಂಚ ಬುಲೆ ನಂಚಿತ್ತಿನ ನಾರಾಯಣ ಗುರುಕುಲೆಗೆ ಮಹಾನ್ ಪಾಂಡಿತ್ಯವನ್ನು ಪಡೆಯೊಂದು ಪೋಯಿರು ಆರ್ನ ಮಾಮು ಅದಿಪ್ಪು ಅಕ್ಲ ಇಲ್ಲದಕ್ಕುಲೆ ಕೆಲವೊಂಜಿ ಜ್ಞಾನಲೆನ ಅರೆ ಕೊರಿಯರು ಅರೆಗೆ ವಿಷಯ ಗೊತ್ತಾಂಡು ದಾದಕ್ಕಿನ ನಂಡ ಒವ್ವೇ ರೀತಿದ ದೌರ್ಜನ್ಯರ್ದು ನಮ್ಮ ಪಿದೈ ಬರೋಡು ನಂಡ ಖಂಡಿತವಾದಲ್ಲ ನಮಕ್ ಬೋಡಿಪುಣ್ಣ ದಾದಕ್ಕಿನ ನಂಡ ಶಿಕ್ಷಣ ಪಂಡದು ಆ ಶಿಕ್ಷಣವನ್ನು ಪಡೆಯೊಂಡಿರು ತಾನು ಪಡೆಯಿನ ಚಿತ್ತಿನ ಶಿಕ್ಷಣನು 4 ಜನಕ್ಕೆ ತೆರಿಪಾದ ಕೊರಡು ಪಂಡದು ಅಧ್ಯಾಪನ ವೃತ್ತಿನ ಮಲ್ತೊಂದಿತ್ತೇರು ಇಂಚ ಅಧ್ಯಾಪನ ವೃತ್ತಿನ ಮಲ್ತೊಂದಿಪ್ಪನಾಗ ಆರು ಒಂಜಿ ಕೇರಿ ಇತ್ತಂಡು ಪಂಡ ಒಂಜಿ ಏರಿಯಾ ಇತ್ತಂಡು ಅವು ಮಸ್ತ್ ಒಂಜಿ ದಾದಪ್ಪನ ಬೇರೆ ತೀರ್ಥ ಜಾತಿದಕ್ಕಳು ಇಪ್ಪುನ ಚಿತ್ತನೆ ಒಂಜಿ ಊರು ಆ ಊರುಗ್ಲ ಪೋದು ಪಾಟನು ಮಲ್ತೊಂದು ಪೋಯಿರು ದಾಯಿಗ ಪಂಡ ನಾರಾಯಣ ಗುರುಕ್ಲೆಗ್ ಗೊತ್ತಿತ್ತಂಡು ಈ ರೀತಿದ ಬಂಗ ಈ ರೀತಿದ ದೌರ್ಜನ್ಯ ನೆರ್ದು ಪಿದೈ ಬರೋದು ನಾಂಡ ನಮಕು ಬೋಡಿಪ್ಪುನು ಶಿಕ್ಷಣ ಮಾತ್ರ ಐಕೆ ಪನ್ಪುನು ಶಿಕ್ಷಣದಿಂದ ಸ್ವತಂತ್ರರಾಗಿರಿ ಪನ್ಪ ಚಿತ್ತಿನ ತತ್ವನು ಲೋಕೊರ್ಮೆ ಕೊರ್ನೆ ಚಿತ್ತಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ನಿಕ್ಲೆಗೆ ಮಾತಿರಗಳು ಗೊತ್ತಿಪ್ಪು ಶತಮಾನದ ಪಿರೋದ ಕತೆ ಒಟ್ಟಿಗೆ 1 ವರ್ಷದ ಪಿರೋದ ಕಥೆಲ್ಲ ನಿಕ್ಲೆಗೆ ಪನ್ಪೆ ಆ ರೀತಿ ನಮ್ಮನ ಸಮಾಜನು ಒಂಜಿ ದೂರದೃಷ್ಟಿ ಅತನ ನನ್ನ ದೂರಡು ಅಂತ ಅದು ತೂವಂದಿತ್ತೇರು ಪಣ್ಣನಾಂಡ ಒಂದು ಸ್ವತಃ ಒಂಜಿ ಹಿರಿಯಾರು ಪನ್ನೊಂದಿನ ಚಿತ್ತಿನ ಪಾತೆರ ನಿಕ್ಲೆಲ್ಲ ಗೊತ್ತಿಪ್ಪು ನಿಕ್ಲೆಲ್ಲಾಡೆ ಹಿರಿಯರು ಇತ್ತೇರು ನಾಂಡ ಅಕ್ಲ ಅನುಭವಗೂ ಖಂಡಿತವಾದ್ಲ ಬತ್ತಿಪ್ಪು ಮಸ್ತ್ ವರ್ಷದ ಪಿರೋದ ಕತೆಕುಲು ದಾದ ಕೇಳಿನಾಂಡ ನಮ್ಮರ್ದು ಮಿತ್ತ ಜಾತಿ ದಕ್ಲಡೆ ಪೋನಗ ಅಕ್ಲ ಇಲ್ಲದ ಉಲೈ ನಮಕ ಪೋರೆ ಇತ್ತಜಿ ಇಲ್ಲದ ಪಿದೈ ಜಗಲಿಡು ಕುಲ್ಲೊಡಿತ್ತಂಡಿ ಖಾಲಿ ಈತ ಮಾತ್ರ ಅತ್ತೆ ಅಪಗ ಪೂರ ಕೃಷಿನ ನಮ್ಮೊಂದಿನ ಚಿತ್ತಿನ ಕುಟುಂಬಲಿ ಇತ್ತೀನಿ ಕೃಷಿತ ಬೇಲೆಗೆ ಮಲ್ಲಕಲ್ನ ಉಳ್ಳಾಯನಕಲ್ನ ಇಲ್ಲಡೆ ನಮ್ಮ ಬೇಲೆಗೆ ಪೋನಾಗ ಇಲ್ಲರ್ದು ಪೋನಾಗ ಖಾಲಿ ಕುಂಟು ಮಾತ್ರ ಪತೊಂದು ಓಪನತ್ತು ಒಂಜಿ ತಿಪ್ಪಿಲ ಕೈಟ ಪತೊಂದು ಬೋಡಿತ್ತಂಡಿ ದಾಯಗಕ್ಕೆ ನಂಡ ಅವಳು ಬೇಲೆ ಆಯಿ ಬೊಕ್ಕ 10 ಗಂಟೆ 10:30 ಗಂಟೆದ ಚಾ ಕೊರ್ನಾಗ ಸ್ಟೀಲ್ದ ಲೋಟೆಡ್ ನಮ್ಮ ಮಕ್ಳಿಗೆ ಚಾ ಕೊರೊಂದಿತ್ತೇರಿ ನಮ್ಮ ಕೊಂತಿನ ಚಿತ್ತಿನ ತಿಪ್ಪಿಡು ನಮಕ್ ಚಾನು ಕೊರೊಂದಿತ್ತೇರಿ ಮುಟ್ಟುಡು ನಾಂಡ ನಮ್ಮ ಓಲು ಆ ಸ್ಟೀಲ್ದ ಗ್ಲಾಸನ್ನು ಮುಟ್ಟಿ ಅಂದಾಂಡ ಆ ಇಲ್ಲದ ಭ್ರಷ್ಟಾಪುಣ ಪರಮಡ ಚಿತ್ತಿನ ಒಂಜಿ ಯೋಚನೆ ಇತ್ತಿನ ಚಿತ್ತಿನ ಆ ಕಾಲಘಟ್ಟ ಮಧ್ಯಾಹ್ನದ ಒಣಸಿಗೆ ಇತ್ತೆ ಪೂರ ನಮ್ಮ ಪಾಲೆದ ಪ್ಲೇಟ್ ಪತ್ತು ನಾವು ಸಹಜ ಆತಂಡ ಅಂಡ ಅಪಗದ ಕಾಲಡು ಪಾಲೆಡು ಒಂದೊಂದಿತ್ತಿನ ಏರಿಕೆಂಡ ನಮ್ಮ ಹಿರಿಯಕ್ಕುಲಿಗೆ ದಯಪಂಡ ಸ್ಟೀಲ್ದ ಬಟ್ಟಲಡು ಇತ್ತುಂಡಲ ಇಲ್ಲದ ಲೈಡು ಕೊರೊಂದಿತ್ತಿಜೇರಿ ದಯಪಂಡ ನಮ್ಮ ತೀರ್ಥ ಜಾತಿ ಪಂಡದು ಐತ ಒಟ್ಟಿಗೆ ದೇವಸ್ಥಾನಗೂ ಪೋಡು ಪನ್ಮನ ಚಿತ್ತಿನ ಆಸೆ ಪುಟ್ಟು ನಾಂಡ ದೇವಸ್ಥಾನದ ಉಲೈ ಪೋರ್ಲ ಅವಕಾಶ ಇತ್ತಿಜಿ ಸಯ್ಯಡು ಮಲ್ಲೆಜ್ಜಿ ದೇವರಿಗೊಂಜಿ ಪ್ರೀತಿಡು ಒಂಜಿ ಹಣ್ಣು ಕಾಯಿನ ಕೊರ್ಕ ಪಂಡದು ನಮ್ಮ ತಾರಾಯಿನ ಕೊರಿಯ ನಾಂಡ ಆ ತಾರಾಯಿಗೆ ನೀರು ತಲ್ತದ ಉಲೈ ಕೊನೊಂದಿತ್ತಿನ ಚಿತ್ತಿನ ಕಾಲಘಟ್ಟನ್ನು ಎದುರಿಸಾದ ಬತ್ತಿನಕುಲು ಏರಿಕಿನ್ನಾಂಡ ಬಿಲ್ಲವೇರಿಗೆ ಐತ ಒಟ್ಟಿಗೆ ಪ್ರಾಯುಡು ಎತೇ ಮಲ್ಲಾಕ್ಲು ಅದಿಪ್ಪಡು ಸ್ವಲ್ಪ ವರ್ಷದ ಅಜ್ಜಿಯರಾದಿತ್ತನ ನಂಡಲ ಮಲ್ಲ ಜಾತಿದ ಇಲ್ಲದಕಲ್ನ 10 ವರ್ಷದ ಬಾಲೆಲ್ಲ ಪಿದೈ ಬತ್ತಲ್ ಎತ್ತೊಂದಿತ್ತಿನೇ ನಮ್ಮೆ ಇಡಲಂಬೆ ಇಂದದೆ ಇಡೆಬಲದೆ ಪಂದೆ ದಾಯಗ ಪಂಡ ನಂಡ ಮರ್ಯಾದಿ ಪನ್ಪನ ಚಿತ್ತನ ಮೂಜಿ ಕಾಸದಲ್ಲ ತಿಕ್ಕಂದಿದ್ದಿನ ಚಿತ್ತನ ಕಾಲಘಟ್ಟ ಇಂಚಿನ ಕಾಲಘಟ್ಟೋಡು ಇಪ್ಪುನ ಚಿತ್ತನ 1 ವರ್ಷದ ಪಿರೌದ ಕತೆ ಕುಲೊಂದು ಅಂಚಾದಿ ಪುನಗ ಯೋಚನೆ ಮಲ್ಪಲೆ ಶತಮಾನದ ಪಿರೌದ ಕತೆ ಎಂಚೆ ಇತ್ತನ ಕೇಣ ನಂಡ ದೇವಸ್ಥಾನಲಿಗೆ ಪೋರಣೆ ಇಜ್ಜಿ ನಮ್ಮ ಮಕ್ಕಳಿಗೆ ದೇವರನ್ನು ತೂವರೆ ಇಜ್ಜಿ ಇಂಚಿನ ಕಾಲಘಟ್ಟಡು ನಾರಾಯಣ ಗುರುಕುಲ್ ದಾದ ಮಲ್ತಿರ ಕೇಂಡ ಸರಿ ಎಂಕುಲು ನಿಕುಲು ಕಟ್ಟಿನ ಚಿತ್ತನ ದೇವಸ್ಥಾನಗೂ ಬರ್ರೆ ಬರ್ಲಿ ಒಪ್ಪುವ ಅವು ನಿಕುಲು ಕಟ್ಟದಿನ ನಿಖಿಲ ನಿಯಮ ಇಂಚ ಪಣ್ಯ ಚಿತ್ತಿನ ನಾರಾಯಣ ಗುರುಕುಲು ಶಿವರಾತ್ರಿದ 1 ದಿನ ದುಮ್ಮು ಪೈರೆ ಅರುವಿಪುರದ ತುದೆತ ಬರಿಟ ಕಂತದೆ ಒಂಜಿ ಶಿವಲಿಂಗನ ಕಂತದ ಪ್ರತಿಷ್ಠಾಪನೆ ಮಲ್ತದೆ ಏ ಶಿವ ಪಂಡದೆ ಕೈನು ಮುಗಿಯೇರಿ ಉನೇನ ತೂಯಿನ ಚಿತ್ತಿನ ಪಂಡಿತರ ನಕುಲು ಪಾಂಡಿತ್ಯನು ಮೆರಿನ ಚಿತ್ತಿನ ಜ್ಞಾನವಂತಿರು ಪಂಡ್ರಶೂರು ಮಲ್ತೇರೆ ನಿಕುಲು ದಾದೆನ ಸ್ಥಾಪನೆ ಮಲ್ದರೆ ಒಂದು ಶಿವೆ ಅವರ ಎಂಚ ಸಾಧ್ಯ ಪಂಡದಕ್ಕೆ ಎನ್ನಗ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ ಪನ್ಪೇರಿ ಎಂಕುಲು ಸ್ಥಾಪನೆ ಮಲ್ದಿನಿ ಒಂದು ಮಡಿತ ಶಿವೆ ಎತ್ತಿ ಒಂದು ಮಡಿ ಇಪ್ಪಂದಿನ ಚಿತ್ತಿನ ಶಿವೆ ಒಂದಿನ ತೂವರೆ ಇಪ್ಪುನ ಚಿತ್ತಿನ ನಿಕುಲು ಬರಡೊಂದಿಜ್ಜಿ ದೇವರನೇ ತೂವರೆ ತಿಕ್ಕಂದಿನ ಚಿತ್ತಿನ ಕೆಲವು ಜನಾಂಗದ ಕುಲುಲ್ಲೆರು ಅಕುಲುಬತಿ ಈ ದೇವರಿಗೆ ಪೂಜೆ ಮಲ್ತಿರಡೆ ಯಾವೂ ಪನ್ಪನ ಚಿತ್ತಿನ ಪಾತಿರನ್ನು ಪಂಡಿರು ಅಡೆಗೆ ಅರಣ ದೇವಸ್ಥಾನ ಕಟ್ಟುನ ಚಿತ್ತಿನ ಕನ ಉಂತುಜಿ ಪ್ರತಿ ಊರುಡುಲ ಒಲ್ಪಪುರ ದೇವರನ್ನು ತೂವರೆ ಅವಕಾಶ ಇತಜ ಅಲ್ಪ ದೇವಸ್ಥಾನನ ಕಟ್ಟಿಯರು ಕುಡ್ಲಡು
ಇನಿ ಕುದ್ರೋಳಿ ದೇವಸ್ಥಾನ ಇಡೀ ಒಂಜಿ ರಾಜ್ಯ ದೇಶ ವಿಶ್ವ ಮಟ್ಟಡು ನಮನ ಕುದ್ರೋಳಿ ದೇವಸ್ಥಾನದ ಪುದರ ಉಂಡು ಆಪುನಚಿತ್ತಿನ ದಸರದ ಪೊರ್ಲುನು ತುವರೆ ರಡ್ಡು ಕಣ್ಣು ಯಾವಂದು ಪನ್ಪ್ರಚಿತ್ತಿನ ಪೊರ್ಲ ನಮನ ಕುದ್ರೋಳಿದ ದೇವಸ್ಥಾನ ಸ್ಥಾಪನೆ ಮಲ್ತಿನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಉದ್ದೇಶದಾದ ಪನ್ಲೆ ನಮ್ಮ ಮಕ್ಕಳಿಗೆ ದೇವಸ್ಥಾನಗೂ ಪೋಡು ವಾರಿತ ನಿಯಮಲ ಇಪ್ಪರೆ ಬಲ್ಲಿ ಪನ್ಪ್ರಚಿತ್ತಿನ ದೃಷ್ಟಿನ ದೀದು ಬ್ರಹ್ಮಶ್ರೀ ಗುರುಕುಲು ಈ ದೇವಸ್ಥಾನದ ಸ್ಥಾಪನೆ ಮಲ್ತಿರು ಆಯ್ತಾ. ಒಟ್ಟಿಗೆ ಮೇರ್ನ ಅನುಯಾಯಿ ನಕಲು ಪಂಡ ಪಿರಾವುಡಿ ಪುನ ಹಿಂಬಾಲಕಿಯರ ನಕಲು ಪೂರ ಅಪಗ ಮಕ್ಕಳಿಗೆ ಆಲೋಚನೆ ಬರ್ತದೆ. ನಮ್ಮ ಸಮಾಜ ಗಟ್ಟಿ ಆವಡು ನಾಂಡ ದಾದ ಮಲ್ಪಡು ಶಿಕ್ಷಣದಿಂದ ಸ್ವತಂತ್ರರಾಗಿರಿ, ಆ ಶಿಕ್ಷಣ ಪಡೆಯೊಂಡಿರಿ. ನಮ್ಮ ಗಟ್ಟಿ ಆವಡು ನಾಂಡ ನಮಲ ಒಂಜಿ ಸಂಘಟನೆ ಮಲ್ಪಡು. ಐಕೋಸ್ಕರ ಗುರುನಾರಾಯಣ ದೇವರೇನ ಪರಿಪಾಲನಾ ಸಂಸ್ಥೆ ಪಣದು ಮಲ್ತೀರಿ. ಆ ಸಂಸ್ಥೆದ ಮುಖೇನವಾದ ಬೇತೆ ಬೇತೆ ಕಡೆಟ್ಟಿ ಕಾಲೇಜ್ ಮಲ್ತೀರಿ, ಶಾಲೆಯಲ್ಲಿ ಮಲ್ತೀರಿ. ಆ ಮುಖೇನವಾದ ತೀರ್ಥ ಜನಾಂಗದ ಕ್ಲೆಗೆ ತೀರ್ಥ ಜಾತಿ ದಕ್ಲೆಗಿಲ್ಲ ವಿದ್ಯಾಭ್ಯಾಸ ತಿಕ್ಕುಲೆಕ ಮಲ್ತೀರಿ, ಸಂಘಟನೆ ಬಲಿಷ್ಠ ಆಪುಲೆಕ ಮಲ್ತೀರಿ. ಈತ ಪೂರ ಕಥೆಕ್ಲೇನು ನಿಕುಲು ಮಾತಿರ್ಲ ಕೇಂದಿಪ್ಪರು ನಾರಾಯಣ ಗುರುಕುಲ್ನ ಸಂದೇಶ ಪಣದಾಂಡ ಅರ್ನ ಮಲಮಲ್ಲ ರೀತಿದ ಪವಾಡಲೇನ ಪಂಡ್ರೆ ಪುಣದಾಂಡ ಖಂಡಿತವಾದ್ಲ ಇರ್ಲು ಪಗೆಲಿ ಯಾವಂದ ದಯಪಂಡ ಆತು ವಿಚಾರಧಾರೆಯನ್ನು ಕೊರ್ತಿನ ಚಿತ್ನಕಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು. ಇನಿ ನಮನ ಕಂಟೆಲೆಡು ಮಂಜೊಲುದ ಶಾಲನ್ನು ಪಾಡೊಂದ ದಾಯಿಗ ಪಾಡೊಂದ ಪಂಡ ಒಂಜಿ ಕಾಲಗಟ್ಟುಡು ಏಪ ನಾರಾಯಣ ಗುರುಕುಲೆಗೆ ಅವೆ ಪಂಡತೆ ಒಂಜಿ ಕೇರಿಡು ಪೋದು ಅಲ್ಪ ಪಾಠನು ಮಲ್ತೊಂದಿತ್ತೇರು, ಅಧ್ಯಾಪನ ವೃತ್ತಿನ ಮಲ್ತೊಂದಿತ್ತೇರು. ಉಂದೇನು ತೂಯಿನ ಚಿತ್ತಿನ ಆರ್ನ ಕುಟುಂಬದ ಕುಲೆ ಇಮನ ಇಂಚಿನೆ ಬುಡುಂದಾಂಡ ಐಜಿ ಪಂಡದು ನಾರಾಯಣ ಗುರುಕುಲೆಗೆ ಮದಿಮೆನ ಮಲ್ತೇರು. ಅಂಡ ಮದಿಮೆ ಆಯಿ ಬೊಕ್ಕ ನಾರಾಯಣ ಗುರುಕುಲು ಅರ್ನ ಮಡದಿಡ ಪನ್ಯ ಚಿತ್ತಿನ ಪಾತ್ರದ ಕೆಂಡ ಸಂಸಾರ ಎನ್ನ ಒಂಜಿ ದೋಣಿ ಅತ್ತು ಎನ್ನ ಯೋಚನೆ ಬೇತೆ ಉಂಡು ಪಂಡದು ಆರು ತನ್ನ ಕುಟುಂಬನು ಬುರ್ದು ಇಡೀ ಒಂಜಿ ರಾಜ್ಯದ ಪರ್ಯಟನೆ ಮಲ್ತದೆ. ಅಲ್ಪಲ್ಪ ಶಾಲೆ ಅಲ್ಪಲ್ಪ ಸಂಸ್ಥೆలను ಅಲ್ಪಲ್ಪ ದೇವಸ್ಥಾನಗಳನ್ನು ಸ್ಥಾಪನೆ ಮಲ್ತೊಂದು ಬತ್ತಿನಾರು. ಇಂಚ ಸ್ಥಾಪನೆ ಮಲ್ತೊಂದು ಬನ್ನಗ ನಾರಾಯಣ ಗುರುಕುಲು ಒಂಜಿ ಯೋಚನೆ ಮಲ್ತಿರು. ಇಪ್ಪುನ ಜೊತಿನ ಮೂಲ ನಿಯಮನ ಕರ್ತುಪಾಡ್ದು ಬತ್ತಿನಾರು ನಾರಾಯಣ ಗುರುಕುಲು. ಒಂಜಿ ಬಣ್ಣ ಬೋಡು ಪಂಡದ ಯೋಚನೆ ಮಲ್ಪನಾಗ 6 ದರಿಸೈನಿ ಓಕಿನ ನಂಡ ಮಂಜುಳನ ಧಾರಣೆ ಮಲ್ತಿರು. ಇನಿ ನಮಕು ಗೊತ್ತಿಪ್ಪು ದುಮ್ಮುದ ಕಾಲುಡು ಪೂರ ಇತ್ತೆ ಪೂರ ಆಸ್ಪತ್ರೆ ಬೋಪುನು, ಕಿನ್ನೆ ಗಾಯ ಅಂಡಲ ಆಸ್ಪತ್ರೆ ಬೋಪುನು. ದುಮ್ಮುದ ಕಾಲುಡು ನಂಜಿದದಲ್ಲ ತುಚ್ಚಿನ ದಾಂಡ ಅತ್ತನ ದಾಂಡ ದಂಟದ ಬೂರಿಯನ್ ದಾಂಡ ಕಾರಡು ಗಾಯ ಅಣ್ಣನ ದಾಂಡ ಶುರೂಕೋ ಪಾಡೊಂದಿತ್ತಿನಿ ಇಲ್ಲದ ಉಲೈ ಇತ್ತಿನ ಚಿತ್ತಿನ ಮಂಜುಲು ದಾಯಗ ಕೇಣ ನಂಡ ಮಂಜುಲು ನಂಜಿಗೆ ಮಲ್ಲ ಮರ್ದು ಇನಿ ಕಾನಗ ನಮ ಪಾರ್ದಿನ ಈ ಮಂಜುಲುಲ ಕೆಲವು ಜನಕ್ಲಿಗೆ ನಂಜಿ ಅವು ಆ ನಂಜಿಗೆ ಉತ್ತರ ಓಕಿನ ನಂಡ ನಮನ ಪುಗೆಲಡಿ ಇಪ್ಪುನ ಚಿತ್ತಿನ ಈ ಮಂಜುಲದ ಶಾಲೆಗೆ ದಾಯಿಗೆ ಈ ಪಾತೆರ ಪನ್ನಿಕಿನ ನಂಡ ಯಾನ್ ಪಂಡೆ ಸಂದೇಶ ಪನ್ನಗ ಈ ಕಾಲಘಟ್ಟಗಳ ಬದಲಾವಣೆ ಮಲ್ತದ್ದು ಪನ್ಪುಂಡ ಅವು ಸೂಕ್ತ ಆಪುಂಡು ಪಂಡದು. ಇನಿಕನಗ ಒಂಜಿ ಪಾತೆರ ಉಂಡು ಜಾತಿಗೆ ಜಾತಿ ಪಗೆ ನಾಯಿಗೆ ನಾಯಿ ಪಗೆ ಪಂಡದು. ನಮ್ಮಕ್ಕಳನ ಕಾರನು ವೈಪುನಕ್ಕಲು ಏರಿಕೆ ನಂಡ ಬೇತೆ ಏರ್ಲತ್ತು ನಮ್ಮಕ್ಕಳ ಕಾರನು ವೈಪುನ ಏರಿಕೆ ನಮ್ಮಕ್ಕಳೇ ವೈಪುನು ದಾಯಿಗೆ ಕೇಂಡ ಎಲ್ಲ ಆಯ ಮಿತ್ತು ಬತ್ತೆ ನಂಡ ಯಾನು ಒಲು ತಿರ್ತು ಬೂರ್ವೇನ ಪನ್ಪಂಚಿತ್ತಿನ ಪೋಡಿಗೆ ನಮ್ಮಕ್ಕಳಡಿನಿ ಆರ್ಡರ್ ಉಂಟು. ಇಂಚೆ ಇಪ್ಪುನಗ ಈ ಕಾಲಘಟ್ಟಗೂ ಸೂಕ್ತ ಆಪುನ ಚಿತ್ರ ಕೆಲವೊಂಜಿ ಪಾತಿರನು ನಿಕ್ಲೊಟ್ಟಿಗೆ ಪನ್ನೋಡು. ನಾರಾಯಣ ಗುರುಕುಲ್ನ ತತ್ವದಾದ ಕೇಂಡ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೆರಿ ಯಾನು ಉಲ್ಪಲ ಭಾಷಣ ಮಲ್ತಿ ಬೊಕ್ಕ ಪ್ರಶ್ನೆ ಉರಿಯರೆ ಬಲ್ಲಿ ಪಣದು ಪ್ರಶ್ನೆ ಬರಡೊದುಮ್ಮೆ ಉತ್ತರನ ಕೊರ್ದು ಬೋಪನಾಯ್ ಗೊತ್ತುಜ್ಜಿ ಎಂಚ ಯೋಚನೆ ಮಲ್ಪರು ಪಣದು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವೆರಿ ನಾಂಡ ನಮ್ಮನ ಪುದರಡು ದಾಯಗ ನಮ್ಮ ಪೂಜಾರಿ ಬಿರುವೆ ಪಂಡದು ಸೇರ್ಸಾವೋಡು ಅಂಚಂಡ ನಮ್ಮ ನಾರಾಯಣ ಗುರುಕುಲ್ನ ತತ್ವನು ಪಾಲನೆ ಮಲ್ಪರೆ ಇಜ್ಜಾಪನ ಚಿತ್ತನ ಪ್ರಶ್ನೆ ಬರು ಒಂದೇಕಿನ ದಾಯಪನೊಂದೆಲ್ಲ ಕೇಂಡ ಒಂತೆ ವರ್ಷದ ಪಿರಾವುಡು ಒಂಜಿ 10 ವರ್ಷದ ಪಿರಾವುಡು ಯಾನು ಎನ್ನ ಪುದರು ಒಲ್ಪಲ್ಲ ಕೊರನಾಗಿ ಇತ್ತೀನಿ ಇತ್ತೆಲ್ಲ ಎನ್ನ ಡಾಕ್ಯುಮೆಂಟ್ಲೇಡು ಪುರ ಪುದರಿ ಪೊಂದಾದ ಕಿನ್ನಂಡ ನಿತೇಶ್ ಕುಮಾರ್ ಮಾತ್ರ ನಿಕ್ಲೆ ಗೊತ್ತಿ ಬುದ್ಧುಮುದ ಕಾಲಡು ಆಣಂಡ ಕುಮಾರ್ ಪೊಣ್ಣಂಡ ಕುಮಾರಿ ಆತೆ ಸರ್ನೇಮ್ ಇಪ್ಪೇದಿನಿ ಅಂಚ ಎನ್ನ ಪುದರ ನಿತೇಶ್ ಕುಮಾರ್ ಅಂದು ನಿತೇಶ್ ಕುಮಾರ್ ಮಾರ್ನಾಡು ನಾನು ಫೇಸ್ಬುಕ್ ಲೇಡು ಪಾಡೊಂದಿತ್ತೆ ಇಂಚ ಇಪ್ಪನಾಗ ಒಂಜಿ ದಿನ ಆಲೋಚನೆ ಬತ್ತಿಂಡು ದಿನೇಶ್ ಸುವರ್ಣರಾಯಿ ಎಂಕ್ಲು ಪುರ ಒಂಜಿ ಒಟ್ಟಿಗೆ ಇತ್ತಿನಕುಲು ಒಂಜಿ ಸಲ ಯೋಚನೆ ಬತ್ತಿಂಡು ನಮನ ಪುದರದ ಒಟ್ಟಿಗೆ ನಮ್ಮ ಇನ್ನು ದಾಯಿಗೆ ನಮ್ಮ ಬುಡ್ದು ಕೊರಡು ಪಂಡದ ಯೋಚನೆ ಮಲ್ತದು ನಿತೇಶ್ ಕುಮಾರ್ ಮಾರ್ನಾಡು ಇತ್ತಿನೇನು ನಿತೇಶ್ ಪೂಜಾರಿ ಮಾರ್ನಾಡು ಮಲ್ತೆ ಈ ಪುದರನೆ ಪಾಡಿಯ ಫೇಸ್ಬುಕ್ ಕೊಡು ಒರಿಯನ ಕಮೆಂಟ್ ಬತ್ತಂಡು ಮಸ್ತ್ ಕಮೆಂಟ್ ಬೈದಂಡು ಒರಿಯನಕ್ಕೆ ಕಮೆಂಟ್ ಬತ್ತಂಡು ಒಂದು ಸುಳ್ಳತ್ತು ಆತಿನ ಚಿತ್ತ ನಿಜ ವಿಚಾರಲೇನು ಪನೊಂದಿಪ್ಪುನು ಒಂಜಿ ಕಮೆಂಟ್ ದಾದ ಬತ್ತನಕ್ಕೇನು ನಂಡ ಯಾನ್ ಪಾರ್ದಿತ್ತೆ ನಿತೇಶ್ ಕುಮಾರ್ ಮಾರ್ನಾಡಿದ್ದವ ಇನ್ನು ಮುಂದೆ ನಿತೇಶ್ ಪೂಜಾರಿ ಮಾರ್ನಾಡಂದು ಐಕೆ ಒರಿಯನ ಕಮೆಂಟ್ ಇತ್ತಂಡು ಇಲ್ಲಿಯ ತನಕ ಸಮುದ್ರವಾಗಿದ್ದಿರಿ ಈಗ ನೀವು ಬಾವಿಯಾಗಿದ್ದೀರಾ ಪಂಡದು
ಐಕ್ ಪಿರ ಕಮೆಂಟ್ ಮಾಡಿ ಅರ್ಥ ಆದಿಪು ನಿಕ್ಲೆಗೆ ಇಲ್ಲಿಯ ತನಕ ಸಮುದ್ರವಾಗಿದ್ದೀರಿ, ಈಗ ನೀವು ಬಾವಿಯಾಗಿದ್ದೀರಿ ಪಂಡ ಈತ್ನಟ ಈರೊಂಜಿ ವಿಶಾಲವಾದ ಇತ್ತರು ಮಾತ ಸಮುದಾಯಗಳ ಇತ್ತಿನಾರು ಇತ್ತ ಈರೆ ಖಾಲಿ ಬಿಲ್ಲವ ಸಮುದಾಯ ಪಂಡದು ಗುವೇಲದ ಕಪ್ಪೆದಲೆ ಕಾಯರು ಪನ್ಪಣ ಚಿತ್ತಿನ ಒಂಜಿ ಅರ್ಥನು ಕೊರ್ಪಣ ಚಿತ್ತಿನ ಒಂಜಿ ಕಮೆಂಟನ್ನು ಪಾಡಿಯರು ಐ ಕ್ಯಾನ್ ರಿಪ್ಲೈ ಮಲ್ತೆ ಇತ್ತ ಪುರ ಅಂಡ ಬಹುಶಃ ರಿಪ್ಲೈ ಮಲ್ದ ಏನದನ್ನ ಅಪಗ ದಾದಕಿನ ನಂಡ ಚದಿ ಪತ್ತಿ ಲೆಕ್ಕ ಇತ್ತದಾಲ ದಾದವನ್ ಪೇರು ಬಾರಿ ಅನುಭವ ಆತನಂದತ್ತೆ ಅಂಡ 10 ವರ್ಷದ ಬೇರೆ ನಿಕ್ಲೆ ಗೊತ್ತಿಪ್ಪು ಎಂಚ ಇಪ್ಪು ಒಂದು ಮನಸ್ಥಿತಿ ಅಪಗ ಐಕೊಂಜಿ ಕಮೆಂಟ್ ಪಿರಾಪಾಡಿಯೇ ತುಳುಟು ಯಾನ ಟ್ರಾನ್ಸ್ಲೇಟ್ ಮಲ್ತ್ ಬಂತೆ ಮಲ್ಲೆಜ್ಜಿ ಯಾನೆ ಗುವೆಲೆದ ಕಪ್ಪೆ ಎಂಡಲ ಮಲ್ಲೆಜ್ಜಿ ದಾಯಿಗೆ ಕೇನ ನಂಡ ಅಕೇರಿಗೆ ಸೈನಗ ತೊಳಸಿದ ನೀರನ್ನು ಬಿಡೋಡು ನಂಡ ಚೊಮ್ಮುಡು ಕಂತದಿಯೋಡು ಗುವೆಲೆದ ನೀರೇ ಹೊರತು ಸಮುದ್ರದ ಉಪ್ಪು ನೀರತ್ತು ಎಂದು ಪಂಡೆ ಈ ಪಾತೆರ ದಾಯಿಗೆ ಪನ್ನೊಂದು ಲೆಕ್ಕಿನ ನಂಡ ಖಂಡಿತವಾದಲ ನಮ್ಮ ಜಾತಿದ ಸಂಕುಲನೆ ಬುರ್ದು ಪಿದೈ ಬರುಡು ಆಂಡ ಆಂಡ ನಮ್ಮ ಇಲ್ಲಿ ನಮ್ಮ ಸಮುದಾಯ ಏಪೋಗ್ಲ ಮದಪರೆ ಬೆಲ್ಲಿ ಅಂಚ ಕಮೆಂಟ್ ಪಾರ್ದಿನಾರಿ ಏರಿತ್ತೆರ ಅರೆನ ಪುದರಡು ಮಾತ್ರ ಆರ್ನ ಜಾತಿ ಬಾರಿ ಶೋಕುಡು ರೈಸೊಂದಿತ್ತಂಡು ಅಂಚಂಡ ನಮ್ಮ ಜಾತಿನ ನಮ್ಮ ದಾಯಿಗೆ ಬುಡ್ದು ಕೊರಡು ಪಲ್ಲೆ ಒಂಜಿ ಇಲ್ಲಿ ಉಂಡು ಎಂದಿನಲೆ ಒಂಜಿ ಕುಟುಂಬ ಉಂಡು ಎಂದಿನಲೆ ಅಪ್ಪೆ ಅಮ್ಮೆ ಮಗೆ ಮಗಲು ಮರ್ಮಯೆ ಮರ್ಮಲು ಮಾತಿರ್ಲ ಇಪ್ಪುನ ಚಿತ್ರ ಒಂಜಿ ಇಲ್ಲಿ ಉಂಡು ಎಂದಿನಲೆ ಆ ಇಲ್ಲಿ ಎಡ್ಡಾವಡು ಅಭಿವೃದ್ಧಿ ಆವಡು ನಂಡ ಊರ್ದಕ್ಲು ಬತ್ತದ ಸಾಕಾರ ಮಲ್ಪೇರು ಪಂಡದು ಏಪಲ ನಮ್ಮ ಆಶಯದಿವರೆ ಬಲ್ಲಿ ಶುರೂಕು ಸರಿಯ ಒಡಿಪುನು ನಮನ ಇಲ್ಲಿ ಮೂಲು ನಮ್ಮ ಕುಟುಂಬ ಊಕಿನ ನಂಡ ಅವು ನಮನ ಸಮುದಾಯ ಶುರೂಕು ನಮನ ಸಮುದಾಯನ ನಮ್ಮ ಗಟ್ಟಿ ಮಲ್ತನ್ ನಂಡ ಭವಿಷ್ಯ ಖಂಡಿತವಾದ್ಲ ಗಟ್ಟಿಯಾದೀಪುಡು ಪನ್ಮಣ ಚಿತ್ತಿನ ನಂಬಿಕೆ ದೀತಿನ ಯಾನೆ ಅಂಚ ಪಂಡಿದು ಪೋಯಿನವಲು ಬತ್ತಿನವಲು ಮಾತವಲ್ಲ ಜಾತಿನ ದೀಪುನತ್ತಿ ಜಾತಿದವಲು ಓಲು ಬೋಡಿಕೆನ ನಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ಆನಗ ನಮನ ಇಲ್ಲಡೆ ನಮ್ಮ ಜೋಕ್ಲಿಗೆ ಸಂಸ್ಕಾರನು ಕೊರ್ನಗ ನಮ್ಮ ಪುಟ್ಟು ಬತ್ತು ಬಲತ್ತಿನ ನಮನ ಧರ್ಮದ ಅರಿವುನು ನಮ್ಮ ಕೊರಡಾಪುಂಡು ಇನಿ ಕನಗೆ ಕಡೆ ಪಂಡೆ ಕುದ್ರೋಳಿ ದೇವಸ್ಥಾನ ಪಂಡದು ಕುದ್ರೋಳಿ ದೇವಸ್ಥಾನದ ಪಿರೌಡಿ ಇಪ್ಪುನಂಚಿತ್ತಿನ ಮಲ್ಲ ಶಕ್ತಿ ಏರಿಕೆ ನಂಡ ನಮ್ಮ ಮಾತೆರ್ಲ ಇನಿ ಆರಾಧನೆ ಮಲ್ತೊಂದು ಇಪ್ಪುನಂಚಿತ್ತಿನ ಜನಾರ್ದನ ಪೂಜಾರಲು ದೇವರಂಚಿನ ಮನುಷ್ಯ ಪಂಡ ಖಂಡಿತವಾದ್ಲ ತಪ್ಪು ಅವರೇಜಿ ಅಂಚಿನ ಒಂಜಿ ಮನುಷ್ಯ ಒಂಜಿ ಕಾಲಗಟ್ಟುಡ ಅನಗ ಬಿಲ್ಲವ ಸಮುದಾಯನೇ ಇತ್ತಿನಂಚಿತ್ತಿನ ಮಲ್ಲ ಒಂಜಿ ಭಾಗ ಇತ್ತಿನ ನಂಡ ನಮ್ಮನ ದಕ್ಷಿಣ ಕನ್ನಡಗೆ ಇಂಚಿನ ಬಾಗಡು ಅಭಿವೃದ್ಧಿದ ಕೆಲಸ ಸಾಲಗೂ ಬೋಡಿ ತಿನ್ನಚಿತ್ತಿನ ವ್ಯವಸ್ಥೆಯನ್ನು ಮಲ್ತಿನ ಚಿತ್ತನಾರು ಜನಾರ್ದನ ಪೂಜಾರಿಲು ಶುರುಕಾತ್ರ 6 ಕೇಂದ್ರ ಸಚಿವೆ ಆದಿ ಪುನಗ ಆ ಸಾಲದ ಇನ್ನು ಕೊರನೆ ಚಿತ್ತನಾರು ಇಂಚಿನ ಮನುಷ್ಯ ಓಟುಡು ಸೋಪೆ ನಾಂಡ ಐತ ಪಿರೌಡಿ ಇತ್ತಿನಿ ರಾಜಕೀಯ ಅತ್ತು ಅವು ಕೆಟ್ಟ ರಾಜಕೀಯ ಜಾತಿ ರಾಜಕೀಯ ಒಂದೇನು ನಮ್ಮ ಅರ್ಥ ಮಲ್ತು ನೋಡು ವಸಂತ ಬಂಗೇರರಲ್ಲಿ ಶಾಸಕರಾದ ನಿಕ್ಲೆ ಗೊತ್ತು ಯಾನ್ ಪನೋಡು ನಿಜ್ಜಿ ಯಾನ್ ಬೆದ್ರದ ಯಾನ್ ಮೂಲ ಬತ್ತದ ಎಂಚಿನ ಅಭಿವೃದ್ಧಿ ಆತನೆಂದು ಪನೋಡು ನಿಜ್ಜಿ ವಸಂತ ಬಂಗೇರರ ಮಲ್ತಿನ ಚಿತ್ತಿನ ಅಭಿವೃದ್ಧಿ ಕೆಲಸ ವಾಮಟ್ಟಡಿ ಇತ್ತಿನ ಪಂಡ ನಿಕ್ಕಲು ಎನ್ನದಾರ ತೂತಿನ ಕುಲು ಅಂಚಿನ ವಸಂತ ಬಂಗೇರರನ್ನ ಸ್ಮರಣೆ ಮಲ್ತು ನೋಡ ಅಪ್ಪುಡು ಮಾತ ಬೊರ್ಚಿ ಜಾಸ್ತಿ ಒಡೆಗ್ಲ ಪಿದೈ ಪೋಪುನೆ ಬೊರ್ಚಿ ವೇದಿಕೆಡು ಕುಲ್ದಿನ ಚಿತ್ತಿನ ನಾಯಕಿ ರಕ್ಷಿತ್ ಶಿವರ ಮೇರ್ನ ಬಗ್ಗೆ ಖಂಡಿತ ಪಾತಿರೋಡು ದಯಕಿನ ನಂಡ ಇನ್ನಿತ ಕಾಲಡು ಸಂಪಾದನೆ ಮಕ್ಕಳು ಕಾಸಿ ಬಂದಕ್ಲು ಏರುಲೇರ್ಪಲ್ಲೆ ಮಸ್ತ್ ಜನಟ ಕಾಸುಂಡು ಅಂಡ ಕಾಸು ಇತ್ತಿನ ಕಾಸಿನ ಬಿಚ್ಚವಡು ನಂಡ ದುಮ್ಮಿ ಪಿರತುಪ್ಪೆ ಕೊರ್ಪು ನಕಲು ಏರಿಕೆ ನಂಡ ವಿಜಯನ ನಂತರ ಒಂತ ಮನಸ್ಸು ಇತ್ತಿನಕ್ಲು ಮಾತ್ರ ಸಮಾಜಗೂ ಕೊಡುಗೆ ಕೊರುವರೆ ಹೊರತಾದು ಹೆಚ್ಚಿನಕ್ಲು ಕಾಸು ಇತ್ತಿನಕ್ಲು ತಾನು ತನ್ನ ಕುಟುಂಬವನ್ನು ಬುಲೆಪವರೆ ಮಾತ್ರ ದೀಪುನಕ್ಲು ಇಂಚಿನ ಸಮಯಡು ಬೆಸ್ಟ್ ಫೌಂಡೇಶನ್ ಪನ್ಪಂಚಿತ್ತಿನ ಸಂಸ್ಥೆನ ಸ್ಥಾಪನೆ ಮಲ್ತದು ಐತ ಮುಖ್ಯನವಾದ ಕಲ್ಪು ನಕ್ಲೆಗೆ ಬಂಗೋಡಿ ಇಪ್ಪು ನಕ್ಲೆಗೆ ಸಮಾಜ ಸೇವೆ ಮಲ್ತೊಂದು ಇಪ್ಪುನ ಚಿತ್ತಿನ ರಕ್ಷಿತ್ ನ ಚಿತ್ತಿನ ನಾಯಕಿಯರು ನಮಕು ಬೋಡಿಪುನು ನಮಕ ಅವಕಾಶ ತಿಕ್ಕನಗ ಇಂಚಿನ ನಾಯಕರ ನಕ್ಲೇನು ನಮ್ಮ ದುಮ್ಮುಕು ನೋಡು ಅವಕಾಶ ಮಲ್ತು ಕೊರಡು ದಾಯಗಣಿಂದ ಪನ್ಪೆ ವಿಜಯಣ್ಣಗೆ ನೆನಪುಂಡ ಇಚ್ಚ ಗೊತ್ತುಜ್ಜಿ 10-12 ವರ್ಷದ ಪಿರೌಡು ಯಾನದಲ್ಲ ಮಲ್ಲ ನಿರೂಪಕೆ ಅತ್ತಿ ಇತ್ತಲ ಮಲ್ಲ ನಿರೂಪಕೆ ಅತ್ತೆ ಖಂಡಿತವಾದ್ಲ ಶಾರದೆ ಅಪ್ಪೆ ಕೊರನೆ ಚಿತ್ತನ ಆಶೀರ್ವಾದ 4 ಪಾತೆರವೇ ಆತೆ 10-12 ವರ್ಷದ ಪಿರೌಡು ಬೆದ್ರರ್ದು ಮಾರ್ನಾಡ್ ನಚಿತ ಊರು ಈ ಕಡೆ ರಕ್ಷಿತನ್ನೇ ಪಾತಿರ್ನಾಗ ಒಂಜಿ ನಮ್ಮನ ಇನ್ನಿತ ಉಪಮುಖ್ಯಮಂತ್ರಿನ ಒಂಜಿ ಪರ್ಸನಲ್ ಸೆಕ್ರೆಟರಿ ಒಂಜಿ ಕುಗ್ರಾಮರ್ದು ಶಿವಮೊಗ್ಗದ ಬೈದಿನಾರು ಮಾರ್ನಾಡು ಪನ್ಮಳ ಮಲ್ಲ ಊರತ್ತಿ ಒಂಜಿ ಕಿನ್ಯ ಊರು ಆ ಮಾರ್ನಾಡದ ಊರದ ಜವಣಿ ಪುದರಿಜ್ಜಿ ಸಾಧನೆ ಇಜ್ಜಿ ದಾಲ 20 ಚಿತ್ತಿನ ಕಾಲಗಟ್ಟಡು ಹುಬ್ಬಳ್ಳಿದ ಬಿಲ್ಲವ ಸಂಘಗಳಲ್ಲಿ ಎತ್ತೊಂದು ಪೋದು ಏನನು ವೇದಿಕೆ ಮಿತ್ತು ಅಂತದ ಭಾಷಣ ಮಲ್ಪರ ಅವಕಾಶ ಕೊಡ್ತಿನಾರು ನಮ್ಮ ವಿಜಯಣ್ಣೆ ನಮನ ಬಿಲ್ಲವ ಸಂಘ ನೆನಪು ಮಲ್ತು ನೋಡು ಬಿಲ್ಲವ ಸಂಘ ದುಬೈ ಅವಡು ಬಿಲ್ಲವ ಸಂಘ ಕುವೈಟ್ ಆಡು ಬಹರಿನ್ ಆಡು ಬೆದ್ರದ ಬಿಲ್ಲವ ಸಂಘಲಾಡು ನಮನ ಊರದ ಬೆತೆ ಬಿಲ್ಲವ ಸಂಘಲಾಡು ಅವಕಾಶ ಕೊರ್ನೆ ಇಟ್ಟು ಇನಿ ಕನಗ ನಿತೇಶ್ ಪೂಜಾರಿ ಮಾರ್ನಾಡ್ ಒರಿ ನಿರೂಪಕಿಯಾದು ಉಂತದೆ ಒಂಜಿ ವೇಳೆ ಅವಕಾಶ ತಿಕ್ಕುಜಿನ ಅಂಡ ಯಾನ್ಲ ಓಲ ಒಂಚಿ ಮೂಲೆಡಿತಿದ್ವೆ ಜನಕ್ಕಲಿಡ ಕೇನು ಈತೆ ಅವಕಾಶ ತಿಕ್ಕನಗ ಎಡ್ಡೆ ಬೇಲೆ ಮಲ್ಪನಕ್ಲೆ ಯಾಮನ್ಪುರ ನಮ್ಮ
ಜಾತಿಡ್ ಹಾಳು ಬೇಲೆ ಮಲ್ಪನಕ್ಲಿ ಜರ ಖಂಡಿತವಾದ್ಲ ಉಲ್ಲೇರಿ ಮಸ್ತ್ ಜನ ಉಲ್ಲೇರಿ ಎಡ್ಡೆ ಬೇಲೆ ಮಲ್ಪನಕ್ಲೆಗೆ ನಮ್ಮ ಏಪಲ ಬೆರಿ ಸಹಾಯ ಅದು ಉಂತೊಡು ಅಕ್ಲೆಗ್ಲ ಅವಕಾಶಲಿನ ಸೃಷ್ಟಿ ಮಲ್ತ ಕೊರುನಾಂಡ ಖಂಡಿತವಾದ್ಲ ಮಾತ ಕ್ಷೇತ್ರ ನಮ್ಮ ಬರುವ ಎಕಡೆ ಪಂಡಿರಿ ಎಂಚ ಓದೊಂದು ಇಪ್ಪನಾಗ ಗಣರಾಜ್ಯೋತ್ಸವ ಆನಾಗ ಆ ಒಂಜಿ ಪರೇಡ್ ಅನಾಗ ದೆಲ್ಲಿಡು ಪೋಯಿನ ಚಿತ್ರ ಪೊಣ್ಣು ಮಗಲ್ ನಮಗ್ ಗೊತ್ತಿಪ್ಪಡು ಅವು ಆಯ್ಕೆ ಆಪುನು ವೆರಿ ಲಿಮಿಟೆಡ್ ಭಾರಿ ಕಮ್ಮಿ ಜನಸಂಖ್ಯೆ ಒಂಜಿ ರಡ್ಡಿ ಜನ ಆಯ್ಕೆ ಆಪುನು ಅಂಚಿನ ಪೊಣ್ಣು ಮಗಲ ನಮ್ಮ ಊರದ ಪನ್ನಗ ಸಾಧನೆ ವಾಮೊಟ್ಟಡು ಉಂಡು ಯೋಚನೆ ಮಲ್ಪಲೆ ಕಬಡ್ಡಿದ ಬಗ್ಗೆ ಪನ್ನಗ ಅಂತಾರಾಷ್ಟ್ರೀಯ ಮಟ್ಟದ ಕಬಡ್ಡಿ ವಿಶ್ವಕಪ್ ಆಪುಂಡು ವಿಶ್ವಕಪ್ಪುಡು ಯಾನ್ ಏಪಲ ಆಳ್ವಾಸ್ತ ನಿರೂಪಣೆ ಮಲ್ಪನಾಗ ಬಾರಿ ಪೆರ್ಮೇಡ್ ಪನ್ಪನ ಪಾತ್ರ ಉಂಡು ದಾದಕ್ಕೆಂಡ ರಡ್ಡು ವಿಷಯಲು ಬರ್ಪುಂಡವು ಯಾನ ಭಾಷಣ ಒಂದು MC ಮಲ್ಪನಾಗ ಒಂಜಿ ರಾಜ್ಯಗೂ ಆಜುನುದು ಅಂಕ ಪಡೆದು ರಾಜ್ಯಗೂ ಪ್ರಥಮ ಸ್ಥಾನ ಕಂತಿನ ಚಿತಿನ ದಿಶಾ ಪೂಜಾರಿ ಐತ ಒಟ್ಟಿಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಕಬಡ್ಡಿ ವಿಶ್ವಕಪ್ಪುಡು ಇಡೀ ದಕ್ಷಿಣ ಭಾರತ ಖಾಲಿ ಕರ್ನಾಟಕದ ಇಡೀ ದಕ್ಷಿಣ ಭಾರತದ ಆಯ್ಕೆಯಾತಿನಿ ಖಾಲಿ ಒಂಜಿ ಆಟಗಾರ್ತಿ ಒರ್ತಿ ಆಟಗಾರ್ತಿ ಮಾತ್ರ ಆ ಒರ್ತಿ ಆಟಗಾರ್ತಿ ಏರಿಕಿನ್ನಂಡ ಧನಲಕ್ಷ್ಮಿ ಪೂಜಾರ್ತಿ ಒಂದು ನಮ್ಮ ಮಕ್ಕಳನ ಸಾಧನೆ ಪೇಪರ್ ಈ ರೀತಿ ಬರಡು ಪಂಡದ ನಮ್ಮ ಯೋಚನೆ ಮಲ್ಪನೆ ಹೊರತಾದ 4 ಜನನ ಕರ್ತದ ಜೈಲಿಡುಕುಲು ನಂಚಿತಿನ ಸಾಧನೆ ನಮಕ್ ಬುರ್ಚಿ ರೋಡು ಪೋಂದಿ ಪುನಗ ಎರಾ ಪೊಣ್ಣು ಮಗಳಿಗೆ ಆಸಿಡ್ ಪಾಡ್ನ ಸರಂಗು ವೈಪುನ ನಂಚಿತಿನ ಸಾಧನೆ ನಮ್ಮ ಮಕ್ಕಳನ್ನ ಆಪುನ ಬುರ್ಚಿ ನಮ್ಮ ಮಕ್ಕಳನ ಸಾಧನೆ ಆವಡಾಯಿನಿ ಶೈಕ್ಷಣಿಕ ಕ್ಷೇತ್ರ ಧಾರ್ಮಿಕ ಕ್ಷೇತ್ರ ಸಾಂಸ್ಕೃತಿಕ ಕ್ಷೇತ್ರ ರಾಜಕೀಯ ಕ್ಷೇತ್ರ ದಾಯಗ ಪಣನಾಂಡ ಅಧಿಕಾರ ಇತ್ತನಾಂಡ ಮಾತ್ರ ಮಲ್ಲ ಮಟ್ಟದ ಬದಲಾವಣೆ ಮಲ್ಪರೆ ಸಾಧ್ಯ ಆಪುನು ಆ ಅಧಿಕಾರ ಪಡೆಯುವ ಕುಲ್ಲ ನಮ್ಮ ಆಯಂದಾಂಡ ನಮ್ಮನ ಬದುಕು ಸುಭದ್ರ ಆಪುನು ಪಂಡ ಚಿತ್ತಿನ ಪಾತ್ರ ಇನಿ ಕನಗ ನಿಕುಲು ತೂದಿಪ್ಪರು ಪೇಪರ್ ಬರ್ಪುನ ಚಿತ್ತಿನ ವರದಿಲಿನ ತೂದಿಪ್ಪರು ಜೈಲಿಡು ಕುರಿಯೊಂದಿಪ್ಪುನ ಚಿತ್ತಿನ ಕೇಸಲಿನ ಪಾಡದ ಜೈಲಿಡು ಇಪ್ಪುನ ಚಿತ್ತಿನ ಯುವಕರು ಏರಿಕೆನ ನಂಡ ಇತ್ತೆಗಳ ಹಿಂದುಳಿದ ವರ್ಗದಕುಲು ಮಾತ್ರ ಮಲಮಲ್ಲ ಭಾಷಣ ಮಲ್ಪನಕುಲು ವೇದಿಕೆ ಮಿತ್ತು ಉಂತದು ನಮ್ಮ ಅವು ಮಲ್ಪುಡು ಒಂದು ಮಲ್ಪುಡು ಒಂದು ಪನ್ಪನಕ್ಲ ಜೋಕುಲು ಕಲ್ತೊಂದಿಪ್ಪುನ ಓಲುಕಿನ ನಂಡ ಪಿದೈರುಡು ಕಲ್ತೊಂದುಲ್ಲೇರು ಅಕಲ್ನ ಪಾತಿರನು ಕೇನೊಂದು ಪೆಟ್ಟು ಲಡೆಗೆ ಪೋಯಿನ ಚಿತ್ತಿನ ನಮ್ಮ ಜೋಕುಲು ಓಲ್ಲೆರಕಿನ ನಂಡ ಜೈಲದ ಕಂಬಿದ ನಡುಟ್ಟು ಕುಲುದು ಎನ್ನ ಇಲ್ಲಗದಾದ ಗತಿ ಪಂಡದ ಯೋಚನೆ ಮಲ್ಪನಡೆ ಬತಿ ಎತ್ತದಂಡು ಯಾ ಪನ್ಪುನು ನಮ್ಮ ರಕ್ಷಣೆ ಮಲ್ಪರೆ ಬಲ್ಲಿ ಪಣದತ್ತು ನಮ್ಮಕ್ಕಲ ನಮನ ದೇಶದ ರಕ್ಷಣೆ ಅತಿ ಅಗತ್ಯ ದೇಶ ಒರಿನಾಂಡ ಧರ್ಮ ಒರಿನಾಂಡ ಮಾತ್ರ ನಮ್ಮ ಒರಿಯರೆ ಸಾಧ್ಯ ಈ ಮೂಲ ತತ್ವ ನಮನ ತರೆಟ್ಟಿಪ್ಪಡು ಶುರೂತ್ತ ಪ್ರಾಶಸ್ತ್ಯ ಏಪಗಿತ್ತಿನ ನಂಡಲ ಅವು ನಮನ ಅಪ್ಪೆ ಭಾರತ ಮಾತೆಗೆ ಇಪ್ಪಡು ಐತ ಒಟ್ಟಿಗೆ ನಮ್ಮ ಧರ್ಮ ಹಿಂದೂ ಧರ್ಮಗೂ ನಮನ ಇಪ್ಪಡು ಐತ ಒಟ್ಟಿಗೆ ಒಂಜಿ ಎಸಳದಾತು ಮೋಕೆ ಒಂಜಿ ಎಸಳದಾತು ಪ್ರೀತಿ ಅಭಿಮಾನ ನಮ್ಮ ಜಾತಿಗಳ ಇಪ್ಪಡು ದಾಯಕಿನ ನಂಡ ಅಪಗ ಮಾತ್ರ ನಮ್ಮ ಬದಲಾವಣೆ ಮಲ್ಪರೆ ಸಾಧ್ಯ ಪ್ರಮಾಣ ಚಿತ್ತಿನ ಪಾತ್ರವನ್ನು ಪನೊಂದು ಮಸ್ತ್ ಯುವ ಸಮುದಾಯ ಇನಿ ನಮ್ಮೊಟ್ಟಿಗೆ ಇಪ್ಪುನ ಚಿತ್ತಿನವು ఇక్కడ ರಕ್ಷಿತನೇ ಪಾತ್ರನಾಗ ಪಂಡಿರು ಪೊಂಜೋಕುಲು ಮಸ್ತು ಉಲ್ಲೇರು ಆಂಜೋಕುಲ ಅದೇ ಒಂಜಿ ಸಂಖ್ಯೆಡಿ ಇನಿತ ಈ ಕಾರ್ಯಕ್ರಮ ಉಲ್ಲೇರು ಯುವ ಸಮುದಾಯ ದಾಯಿಗ ಮುಖ್ಯ ಆಪುಣು ಕೇಳಿನಾಂಡ ವೇದಿಕೆ ಮಿತಿ ಹಿರಿಯರನ್ನ ಚಿತ್ತಿನ ರಾಜಣ್ಣೆ ಉಲ್ಲೇರು ಮುಕುಲ್ನ ಪೂರ ಮಾರ್ಗದರ್ಶನ ದೆತನೊಂದು ನಮನನ ದುಮ್ಮು ಪೋಯನ್ನಂಡ ಮಾತ್ರ ಇನಿತ ಈ ಕಾರ್ಯಕ್ರಮ ಅರ್ಥಪೂರ್ಣವಾದವರೇ ಸಾಧ್ಯ ಇಜಿನ ನಂಡ ಇನಿ ನಿಕ್ಲೆ ಗೊತ್ತಿಪ್ಪಡಿ ಒಂಜಿ ಒಲ ಒಂಜಿ ಇಲ್ಲಡೆ ಮರಣ ಆಂಡಿಂದಾಂಡ ಆ ಕಾಟಗು ಊರಿನಾಗ ಅಲ್ಪ ಇಪ್ಪುನ ಏರಿಕೆಂಡ 4 ಜನ ಹಿರಿಯರು ಮಾತ್ರ ಜಮನೆರೆಗೆ ಒವ್ವೇ ರೀತಿದ ಸಂಪ್ರದಾಯ ಅಲ್ಪ ತೆರಿದಿಜ್ಜಿ ದಾಯಕಿನ ಪೋದು ಪುಗೆಲು ಕೊರ್ಪುನ ಚಿತ್ತಿನ ಮನಸ್ಸು ನಮನ ಇಜ್ಜಿ ಕಲ್ಪುನ ಚಿತ್ತಿನ ಬೇಲೆ ಅವಡು ಹಿರಿಯ ಕುಲು ಇಪ್ಪುನಗ ಅಕ್ಲೆಡ್ದು ನಮ್ಮ ತೆರಿಯೊಂದು ಕಲ್ಪುಡು ಇನ್ನಿತ ದಿನೊಟ್ಟಿಗೂ ಬರೀ ಖುಷಿಯಾಪುನದಾದಕ್ಕೆ ನಂಡ ಇಡೀ ಸಭಾಂಗಣ ತುಂಬು ತುಳುಕೊಂದುಂಡು ನೆಟ್ಟು ಒವ್ವೇ ಒಂಜಿ ರೀತಿ ತೋಡು ನಂಡ ಅಂಜೋ ನಕಲು ಜಾಸ್ತಿ ಇಲ್ಲೇರು ಪೊಂಜೋ ನಕಲು ಜಾಸ್ತಿ ಇಲ್ಲೇರು ಹಿರಿಯಕಲು ಜಾಸ್ತಿ ಇಲ್ಲೇರು ಹತ್ತಿರ ನಂಡ ಜವನೇರಂತೆ ಕಡಿಮೆ ಇಲ್ಲೇರು ಪಂಡ್ರೆ ಇಜ್ಜಿ ಸಮಾನವಾದ ಮಾತ ವರ್ಗದ ಕುಲ ಇನ್ನಿತ ಈ ಕಾರ್ಯಕ್ರಮ ಉಳ್ಳಾರು ವಿಶೇಷವಾದ ಮಲ್ಲಕ್ಲೆಗೆ ಏನ್ ಪಂಡ್ರೆ ಖಂಡಿತವಲ್ಲ ಏನ್ ಪಂಡೆ ಎಂಕ್ ಅನುಭವಲೆ ಇಜ್ಜಿ ಎನ್ನ ಪ್ರಾಯಲ ಆತ ಮಲ್ಲ ಅತ್ತಂದೆ ಅಂಡ ಎನ್ನನೇ ಪ್ರಾಯೋಡಿ ಇಪ್ಪನಕ್ಲು ಎನ್ನಡದೊಂಜಿ 5 ವರ್ಷ 10 ವರ್ಷಕ್ಕೆ ಇನ್ನೇ ಪ್ರಾಯದಕ್ಕಲು ನಿಕ್ಲು ಮೂಲರೆ ನಿಕ್ಲೆಗೊಂಜಿ ಕೆಬಿ ಪಾತೆರನು ಪನಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಪಂಡಿರು ಶಿಕ್ಷಣವನ್ನು ಪಡೆಯುಡು ಪಂಡಿದು ಐಕೋಸ್ಕರ ಶಿಕ್ಷಣನು ಕೊರಡು ಪಂಡಿದು ಇತ್ತೆಗಳ ಪ್ರತಿ ಇಲ್ಲದಕ್ಕಲ ಯೋಚನೆ ಮಲ್ಪುನದಾದಕ್ಕೆ ನಂಡ ಅವು ಪೊಣ್ಣು ಮಗಲಾದ ಪೆದ್ಯಳು ನಂಡ ಪೊಣ್ಣು ಮಗಲ ಪುಟ್ಟನಾಗಿ ಯೋಚನೆ ಮಲ್ಪುನದಾದಕ್ಕೆ ನಂಡ ಮಗಲಿಗೆ ವಿದ್ಯಾಭ್ಯಾಸ ಕೊರಡು ಎಡ್ಡೆ ಕಡೆಗೆ ಮದಿಮೆ ಮಲ್ತು ಕೊರಡು ಆನು ಬಾಲ ನಂಡ ಈ ಮಗ ಎಡ್ಡೆ ರೀತಿ ಕಲ್ಪೋಡು ಆಗ ಬದುಕು ಎಡ್ಡೆ ರೀತಿ ಕಟ್ಟು ಕೊರಡು ಪಂಡಿದು ಏನು ಪ್ರತಿ ಕಡೆ ಪೋನಗಲ ಒಂಜಿ ಕತೆನು ಪಂಪೆ ಈ ಕತೆ ಏರ್ನಕ್ಕಿನ ನಂಡ ನಮ್ಮ ನಡುಟಿ ಇಪ್ಪುನನೆ ಒಂಜಿ ಪೊಂಜೋನ ಕತೆ ಪಂಡಿದು ಎನ್ನಲೆ ಆ ಪೊಂಜೋವು ಬಾರಿ ಬಂಗೋಡಿ ಇತ್ತಿನ ಚಿತ್ತಿನ ಪೊಂಜೋವು ಬಂಜಿನಾಲು ಆದಿಪುನ ಚಿತ್ತಿನ ಪೊರ್ತುಡು ಆ ಬಾಲೆ ಭೂಮಿದ ಬೊಲ್ಪುನು ತೂವೊಡ್ಡ ದುಂಬೆ ತನ್ನ ಕಣ್ಣನೆ ದೇವರನ ಪಾದ ಸೇರುವೆ
ಇಂಚ ಒಂಟಿ ಐನ ಚಿತ್ತಿನ ಆ ಅಪ್ಪೆ ತನ್ನ ಬಾಲೆಗೆ ಜನ್ಮನು ಕೊರ್ಪಲು ಪುಟ್ಟಿನ ಚಿತ್ತಿನ ಬಾಲೆ ಆಣು ಬಾಲೆ ಅದು ಪುಟ್ಟುಂಡು ಯಾನ ನಿಕಡೆ ಕುಡರ ವಿನಂತಿ ಮಲ್ತೊಂದುಲ್ಲೆ ಯುವ ಸಮುದಾಯಡ ನೆರೆದು ದುಮ್ಮು ಪನ್ನೆ ಚಿತ್ತಿನ ಪಾತ್ರ ಏತು ಕೇಂಡರ್ ಏತು ಬುಡಿಯರೆಂದು ಗೊತ್ತುಜ್ಜಿ ನನ್ನ ದುಮ್ಮುದ ಪಾತ್ರ ಈ ಕತೆ ನೊಂಜಿ ನಿಕುಲು ಕೇನೊಡೆ ಇಂಚ ಪುಟ್ಟಿನ ಚಿತ್ತಿನ ಬಾಲೆ ನಿಕ್ಲೆ ಗೊತ್ತಿಪ್ಪು ಕಣ್ಣನೆ ಇಪ್ಪಂದಿನ ಚಿತ್ತಿನ ಪೊಣ್ಣು ಪುಂಜವು ಆ ರೀತಿ ಬದುಕರೆ ಸಾಧ್ಯ ಪಂಡದು ಸಮಾಜದ ಶೋಷಣೆ ಇಂಚ ಪೂರ ಇಪ್ಪುನಗ ಬಡಪತದ ಕುಟುಂಬ ಒಂಜಿ ಪೊರ್ತದ ಒಣಸುಗಳ ಇಜ್ಜಿ ಆಂಡಲ ಆ ಪೊಣ್ಣು ಮಗಲ ದಾದ ಯೋಚನೆ ಮಲ್ತೊಳಕಿನ ಅಂಡ ಎನ್ನ ಮಗಕ್ಕೆ ಯಾನು ಶಿಕ್ಷಣ ಕೊರಡು ಪಂಡದು ಶಾಲೆಗೆ ಸೇರ್ಸಾಯಲು ಎಡೇನ ಬಂಗ ಬತ್ತಲು ಏರೇರ್ನ ಇಲ್ಲಡೆ ಬಾಜನ ದೆಕ್ಕರೆ ಪೊಯಲು ಅಡ್ಪರೆ ಪೊಯಲು ನೆರವರೆಸರೆ ಪೊಯಲು ಇಂಚ ಪೋದು ಬತ್ತಿನ ಚಿತ್ತಿನ ಕಾಸಡು ತನ್ನ ಮಗಕ್ಕೆ ಶಾಲೆಗೆ ಕಡಪುರಿಯಲು ಒಂದುಲ ಒಂಜಿ ತತ್ವ ನಮ್ಮ ಜೋಕ್ಲಿಗೆ ಶಿಕ್ಷಣ ಕೊರಡು ಪಂಡಿದೆ ಶಿಕ್ಷಣ ಕೊರಿಯಲು ಎಡೇನ ಬಂಗ ಬತ್ತಲು ಒಡೆಮುಟ್ಟ ಬಂಗ ಬತ್ತಲು ಕೇಳಿನಾಂಡ ತಾನು ಇತ್ತಿನ ಚಿತ್ತಿನ ಸೀರೆ ಪರಿದು ಪೋಣಂದಾಂಡ ಅಡೇಗೆ ಪ್ಯಾಚ್ ಪಾಡ್ದು ಪೊಲ್ಲೊಂದು ಪೊಯಲು ತನ್ನ ಮಗಕ್ಕೆ ಮಾತ್ರ ಪೊಸಾತ್ತ ಐನ ಚಿತ್ತಿನ ಡ್ರೆಸ್ ದೆತ್ತು ಕೊರಿಯಲು ಶಾಲೆಗೆ ಪೋನಗ ಆಯ್ಗೆ ಬೋಡು ಬೋಡ ಏನೇನು ಮಾತೆಲ್ಲ ದೆತ್ತು ಕೊರದು ಶಾಲೆಗೆ ಕಡಪುರಿಯಲು ಶಾಲೆ ಆಂಡಿ ಹೈಸ್ಕೂಲ್ ಬತ್ತೆ PUC ಆಂಡಿ ಡಿಗ್ರಿ ಆಂಡಿ ಲಾಸ್ಟ್ಗೆ ಸ್ನಾತಕೋತ್ತರ ಪದವಿ ಪಂಡ ಪೋಸ್ಟ್ ಗ್ರಾಜುಯೇಷನ್ ಆಂಡಿ ಅಡ್ಡೆ ಮುಟ್ಟಗು ಅಪ್ಪೆ ಬೀಡಿ ಕಟ್ಟೊಂದು ಏರೇರ್ನ ಇಲ್ಲಡೆ ಮುಸುರೆ ತಿಕ್ಕೊಂದು ಬೇಲೆ ಮಲ್ತೊಂದು ತನ್ನ ಮಗನ ಕಲ್ಪಾಯಲು ಮಗ ಕೊಂಜಿ ಎಡ್ಡೆ ಬೇಲೆ ತಿಕ್ಕಂಡು ವಾ ಬೇಲೆ ಅಂದು ಪನ್ಪುಜಿದೆ ಪಂಡ ಮುಲ್ಪಾಕ್ಲು ಇತ್ತರ ನಂಡ ತಪ್ಪಾವು ಹೂವ ಒಂಜಿ ಎಡ್ಡೆ ಬೇಲೆ ತಿಕ್ಕದು ಕಂಪನಿದ ಬೇಲೆಗೆ ಪೋಯಿ ತಿಂಗೊಲಗು 4 ಲಕ್ಷ 5 ಲಕ್ಷ ಸಂಬಳ ಯೋಚನೆ ಮಲ್ಪಲೆ ದಿನಕ್ಕೆ 50 ರೂಪಾಯಿಗೆ ಬೆನ್ಪುನ ಚಿತ್ತಿನ ಅಪ್ಪೆ ಬಂಗಬತ್ತೆ ಕಲ್ಪಾಯಿನ ಚಿತ್ತಿನ ಬಾಲೆಗೆ ಬೇಲೆ ತಿಕ್ಕನಾಗ ಆ ಬಾಲೆ ಸಂಪಾದನೆ ಮಲ್ತಿನಿ 4-5 ಲಕ್ಷ ಸಂಪಾದನೆ ಬೇಲೆ ಅವೊಂದು ಇತ್ತಂಡು ಇಲ್ಲು ಕಟ್ಟಾಯೇ ಪೊಸತ್ತು ಇಲ್ಲು ಕಟ್ಟದು ಅಪ್ಪೆ ಮಗೆ ಬಾರಿ ಖುಷಿ ಇಟ್ಟಿತ್ತೇರಿ ಅಪ್ಪೆಗೊಂಜಿ ಆಸೆ ಪುಟ್ಟುಂಡು ತನ್ನ ಮಗಕ್ಕೊಂಜಿ ಮಗಲ್ ಲೆಕ್ಕಂದನ ಒಂಜಿ ಮರ್ಮಲೆನೆ ಕನ್ನಡು ಇಲ್ಲಾಗ ಪಂಡಿದ ಯೋಚನೆ ಮಲ್ತದು ಮಗಕ್ಕೊಂಜಿ ಮದಿಮೆ ಮಲ್ತಲು ಆ ಅಲ್ಲ ಎಡ್ಡೆ ಬೇಲೆಡಿತಿನ ಕಂಪನಿ ಬೇಲೆಡಿತಿನ ಚಿತ್ತಿನ ಪೊಣ್ಣು ಮಗಲೆ ಇಂಚ ಮದಿಮೆ ಅದು ಮರ್ಮಲ್ ಇಲ್ಲಾಗ ಬತ್ತಲೆ ಅಪ್ಪೆಗೆ ಬಾರಿ ಖುಷಿ ಆಂಡು ಎನ್ನ ಮಗಕ್ಕೆ ಬಾರಿ ಬಂಗ್ಮ ಬತ್ತದು ಯಾನು ಎಜುಕೇಶನ್ ಕೊರಿಯೆ ಶಿಕ್ಷಣ ಕೊರಿಯೆ ಬಾರಿ ಎಡ್ಡೆ ಕಲ್ಪಾಯೆ ಇನಿಕಾನಾಗ ಮಗೆ ಸೆಟಲ್ ಆತಿ ಇಲ್ಲು ಕಟ್ಟಿ ಅರಮನದ ಚಿತ್ತಿನ ಇಲ್ಲುಂಡು ಐತ ಒಟ್ಟಿಗೆ ಮಗಕ್ಕೆ ಮದಿಮೇಲ ಮಲ್ತ ಕೊರಿಯೆ ನಾನೇ ಎನ್ನ ಕರ್ತವ್ಯ ಮುಗಿಡು ಪಂಡಿದು ಆಲೋಚನೆ ಮಲ್ತೊಂದಿತ್ತಿನ ಚಿತ್ತಿನ ಅಪ್ಪೆ ಒಂಜಿ ದಿನ ಇಲ್ಲದ ಹಾಲಿಡು ಕುಲೊಂದು ನಿಕ್ಲೆ ಗೊತ್ತಿಪ್ಪು ಇತ್ತೆಲ್ಲ ಎತ್ತೋ ಜನ ಏತ್ ಜೋಕುಲ ಕಾಸು ಸಂಪಾದನೆ ಮಲ್ತಿರಡಲ್ಲ ಇಲ್ಲಡೆ ಬೀಡಿ ಕಟ್ಟನೇನು ಉಂತಾವು ಯಾನ್ ಏಪಲ ಪಂಡ್ರುಂಡು ಓಲ್ ವೇದಿಕೆ ಪೊಂಡಲ ಎಣ್ಣಮ್ಮಲ ಬೀಡಿ ಕಟ್ಟೊಂದು ಇತ್ತಿನಾರು ಎನ್ನಮ್ಮಲ ಧರ್ಮಸ್ಥಳದ ಗ್ರಾಮಾಭಿವೃದ್ಧಿ ಯೋಜನೆ ಇತ್ತಿನಾರು ಇನಿಕನಗ ಎತ್ತೋ ಇಲ್ಲದ ನಂದಾದೀಪ ಬೆಳಗೋಡನ್ನ ಖಂಡಿತ ರಡ್ಡು ಕಾರಣ ಒಂಜಿ ಬೀಡಿ ಕಟ್ಟುನ ಬೊಕ್ಕೊಂಜಿ ಧರ್ಮಸ್ಥಳದಕ್ಕೂ ಸಾಲ ಕೊಡ್ತಿನ ಒಂದೇನು ಏಪಗಲ ಮದಪ್ಪರೆ ಬೆಲಿದ ಯಾಕೆಂಡ ದಾಲ ಡಾಕ್ಯುಮೆಂಟ್ ಇಪ್ಪಂದೆ ಸಾಲ ಕೊರೊಂದಿತ್ತಿನಕ್ಕಲು ಇಂಚೆ ಇಪ್ಪುನಗ ಆ ಬೀಡಿ ಕಟ್ಟೊಂದು ಇತ್ತಿನ ಚಿತ್ತಿನ ಪೊಂಜವು ಬೇಲೆ ಮಲ್ಪ ನೆನ್ಬಿಡ್ತಿದ್ದೀರಿ ಎನ್ನಮ್ಮಲ ಅಂಚೆನೆ ಎತೇ ನಿಕುಲು ಬೇಲೆ ಸೇರಲೆ ಮಗೆ ಎತೇ ಮಲ್ಲಾಡು ಕೆಲವರು ಬೀಡಿ ಕಟ್ಟು ನೋಡ್ಬಿಡ್ತಿದ್ದೀರಿ ದಯಪಂಡ ಒಕ್ಲಿಗೆ ಅಭ್ಯಾಸ ಇಂಚ ಈ ಪೊಂಜವುಲ ಇಲ್ಲದ ಹಾಲಡು ಕುಲೊಂದು ಬೀಡಿನ ಕಟ್ಟೊಂದಿತ್ತಿರ್ಲು ರಾತ್ರಿದ ಪೊರ್ತು ಇಲ್ಲದ ಉಲೈಡು ಮಗಲು ಬೊಕ್ಕ ಮಗೆ ಬೊಕ್ಕ ಮರ್ಮಲು ಪಾತ್ರನಕ್ಕೆ ಏನೊಂದುಂಡು ಇಂಗ್ಲಿಷ್ ಪಾತ್ರ ಒಂದುಲ್ಲೇರು ಅಪ್ಪೆಗೂ ಭಾರಿ ಖುಷಿಯಾಂಡು ಎನ್ನ ಮಗಕ್ಕೆ ಯಾನ ಕಲ್ಪಾಯನ ಇಟ್ಟು ಇನ್ನು ಎನ್ನ ಮಗೆ ಆಯನ ಬುಡಿದಿಡ ಇಂಗ್ಲಿಷ್ ಪಾತಿರೊಂದು ಪಣದು ಅಪ್ಪೆಗೆ ಖುಷಿತ ಕಣ್ಣನೀರು ಬತ್ತಂಡು ಇಂಚ ಕಣ್ಣನೀರು ಜತ್ತದು ಅಪ್ಪೆ ರಾತ್ರಿ ಖುಷಿಟ್ಟು ಜತ್ತೊಲಿಗೆ ಮನದಾನೆ ಕಾಂಡೆ ಲಕ್ಕಿಯಲು ಲಕ್ಕನಾಗ ಮಗೆ ಕಾರು ರೆಡಿ ಮಲ್ತೈತಿ ಕಾರಡು ಪಂಡೆ ಅಮ್ಮ ಪಿದಡ್ಲೆ ಪೋರೆ ಉಂಡು ಪಂಡಿಗೆ ಅಪ್ಪಗ ಅಪ್ಪೆ ಆಸೆಡು ತುಯ್ಯಲಿಗೆ ಕೋಡೆದ ದಿನ ಈ ರೀತಿಡು ಒಂಜಿ ಪಾತಿರೊಂದಿತ್ತೀರಿ ಬಹುಶಃ ಇನ್ನು ಏನಾರು ಮಧ್ಯಾಹ್ನ ಒಣಸುಗೋಡೆಲ್ಲ ಪಿದೈವಿನಲ್ಲಿ ತಂದು ಬೋಪೇರ ಅಂತ ಯೋಚನೆ ಮಲ್ತಂದು ಅಪ್ಪೆಲ್ಲ ಬಾರಿ ಆಸೆಡಿ ಇತ್ತಿನ ಇಟ್ಟು ತನ್ನ ಪೆಟ್ಟಿಗೆ ಇತ್ತಿನ ಚಿತ್ತಿನ ಒಂಜಿ ಎಡ್ಡೆ ಸೀರೆನ ದೆತ್ತು ತೊಂಡೊಲಿಗೆ ಇಪ್ಪುನ ಇಟ್ಟು ಎಡ್ಡೆ ಸೀರೆ ದೆತ್ತು ತೊಂದು ರೆಡಿ ಆದಿತ್ತೊಲಿಗೆ ಮಗೇಲ ಮರ್ಮಲ್ಲ ಎದುರು ಕುಲ್ದಿರು ಅಪ್ಪೆ ಪಿರೋದ ಸೀಟೆಡು ಕುಲ್ದೊಲು ಕಾರು ಪೋಂದುಂಡು ಕಾರು ಪೋನಗಲ ಮಗೆಲ್ಲ ಮರ್ಮಲ್ಲ ಪಾತಿರೊಂದುಲ್ಲೇರು ಇಂಗ್ಲಿಷ್ ಅಪ್ಪೆಗೆ ಕುಡ ಖುಷಿ ಆಡಿಗೆ ಎನ್ನ ಮಗೆ ಯಾನ ಕಲ್ಪಾದಿನ ಚಿತ್ತಿನ ಮಗೆ ಎಡೇನ ಬಂಗ ಬತ್ತದ ಯಾನ ಕಲ್ಪಾಯಿನ ಚಿತ್ತಿನ ಎನ್ನ ಮಗೆ ಇನ್ನು ಇಂಗ್ಲಿಷ್ ಪಾತಿರೊಂದುಲ್ಲೇ ಪಣ್ಣದ ಅಪ್ಪೆ ಖುಷಿ ಆಣಿಗೆ ಖುಷಿಟ್ಟು ಕುಡ ಕಣನೀರು ಜತ್ತನಿಗೆ ಕಾರು ಪೋಂಡು ಒಂಜಿ ಮಲ್ಲ ಬಿಲ್ಡಿಂಗ್ ದೈದುರುಡು ಅಂತುಣಿಗೆ ಅಪ್ಪೆ ಕಾರದ ಜತ್ತೊಲಿಗೆ ಬಿಲ್ಡಿಂಗ್ ತುಯಲಿಗೆ ಅಪ್ಪೆಗೆ ಬರವಿಜ್ಜಿ ಅಪ್ಪೆಗೆ ಓದರೆ ಬರ್ಪುಜಿ ಬರೆಯರೆ ಬರ್ಪುಜಿ ಅಪ್ಪೆ ಬಿಲ್ಡಿಂಗ್ ತುಯಲಿಗೆ ಮಲ್ಲ ಬಿಲ್ಡಿಂಗ್ ತೂದು ಯೋಚನೆ ಮಲ್ತೊಲಿಗೆ ಎನ್ನ ಮಗೆ ಯಾನ ಬಂಗಡು ಕಲ್ಪಾಯನ ಚಿದಿನ ಎನ್ನ ಮಗೆ ಇನಿಕ್ ಶುರೂ ಕಾನಾಗ ಏನೊಂಜಿ ಪಿದೈಕ್ ಒಣಸುಗಲೆ ತೊಂದು ಬೈದೇನ ದಾನ ಪಣದು ಅಪ್ಪೆಗೆ ಖುಷಿ ಆಂಡಿಗೆ ಖುಷಿಯಾದು ಮಗೆಲ್ಲ ಮರ್ಮೆಲ್ಲ ಉಲೈ ಪೋಯರಿಗೆ ಚೂರು ಪೊರ್ತಾನಾಗ ಪಿದೈ ಬತ್ತದು ಅಮ್ಮ ಬಲೆ ಪಂಡಿರಿಗೆ ಅಪ್ಪೆ ಬಾರಿ ಖುಷಿಟ್ಟು ಉಲೈ ಪೋಯರಿಗೆ
ಉಲಾಯಿಪೋದಾನಗ ಒಂಜಿ ಪ್ರಾಯದಾರು ಉಲಾಯಿಡಿತ್ತಿರ್ಗೆ ತೂನಗ ಆ ಬಿಲ್ಡಿಂಗ್ ದ ಉಲಾಯಿಪೋನಾಗ ಪೂರ ಜನ ಪ್ರಾಯದಕ್ಕಲೆ ಇಪ್ಪುನಿಗೆ ಅಪ್ಪಿಗೆ ಆಶ್ಚರ್ಯ ಅಂಡಿಗೆ ಓ ಬಹುಶಃ ಮಾತಿರ್ಲಿ ಇನ್ನು ಒಣಸಗಿ ಲೆತ್ತ ಬೈದಿರದಲ್ಲ ಇನ್ನು ವೃದ್ಧರನ ದಿನ ಉಂಡ ಪಣದು ಯೋಚನೆ ಮಲ್ತೊಲಿಗೆ ಇಂಚ ಉಲಾಯಿಪೋದು ತೂನಗ ಅಪ್ಪಿಗೆ ಶಾಕ್ ಅಂಡಿಗೆ ಅಲ್ಪ ಇತ್ತಿನ ಚಿತ್ತಿನ ಕುಡೊಂಜಿ ಅಜ್ಜಿ ಆ ಪಂಡಲ್ಗೆ ನಿನ್ನಲ ಹಣೆ ಬರ ಇಡೇ ಬತ್ತಿಗೆ ಎತ್ತನ ಹಾಕ್ಯಂಡಿರಿಗೆ ಅಪ್ಪಗ ಈ ಅಪ್ಪೆ ಮಂಡಲ್ಗೆ ದಾದೆ ಪನೊಂದುಲರಿ ಇರಂದಕ್ಕೆ ಎನ್ನಗ ಈ ಬೈದಿನಿ ಮಲ್ಲ ಹೋಟೆಲ್ ಗತ್ತು ಒಣಸು ಗತ್ತು ನಿನ್ನ ಮಗೆ ನಿನ್ನ ಮರ್ಮಾಲಕಂತೆ ನಿನ್ನನ್ನು ಸೇರ್ಸಾಯಿನಿ ವೃದ್ಧಾಶ್ರಮಗೊಂದು ಪಂಡೇರಿಗೆ ಅಪಗ ಅಪ್ಪೆಗೆ ಕಣ್ಣನೀರು ಜತ್ತನಿಗೆ ದುಮ್ನಾಣಿದ ದಿನ ತನ್ನ ಮಗೆ ತಾನು ಕಲ್ಪಾಯಿನ ಚಿತ್ತಿನ ಮಗೆ ಇಂಗ್ಲಿಷ್ ಪಾತೆರೊಂದುಲೆಂದು ಖುಷಿ ಪಡೆಯಿನ ಚಿತ್ತಿನ ಆ ಅಪ್ಪೆನ ಕಣ್ಣನೀರು ಬತ್ತನಿಗೆ ಆನಂದ ಬಾಷ್ಪಾತ್ ಬೇಜಾರದ ದುಃಖ ಅರಿಣಿಗೆ ತ್ಯಾಗಕ್ಕಿನ ನಂಡ ಕೋಡದ ದಿನ ಇಂಗ್ಲಿಷ್ ಪಾತೆರೊಂದು ಇತ್ತಿನಿ ಕಲ್ಪಾಯಿನ ಚಿತ್ತಿನ ಶಿಕ್ಷಣ ತುಚ್ಪವರ ಎತ್ತು ಪಿದಯು ಹಾಲಡು ಕುಲ್ದಿನ ಚಿತ್ತಿನ ಎನ್ನ ಅಪ್ಪೆಗೆ ತುಳುಟು ಕನ್ನಡ ಪಾತೆರ ನಂಡ ಯಾನ ಪಾತೆರನ ವಿಷಯನ ಅಪ್ಪೆಗೆ ಗೊತ್ತಾಪುಣ ಪಣದು ಅಪ್ಪೆರ್ದು ವಿಷಯನ ಮುಚಿದಿ ಇವರೇ ಇಂಗ್ಲಿಷ್ ಪಾತೆರನ ಚಿತ್ತಿನ ಮಗೆ ಮಗಲು ನಮ್ಮ ನಡುಟ್ಲ ಇಪ್ಪರೆ ಯಾವು ನಮಕ್ ತಿಕ್ಕದಿನ ಚಿತ್ತಿನ ಮಲ್ಲ ಸಂಪತ್ತು ಹೋಕಿನ ನಂಡ ಅವು ನಮ್ಮ ಕಣ್ಣೆದುರು ತೋಜಿನ ಚಿತ್ತಿನ ದೇವಿರು ನಾರಾಯಣ ಗುರುಕುಲ್ ಪಂತಿರು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವಿರು ಆ ಒಂಜೇ ದೇವಿರು ಏರಿಕಿನ ನಂಡ ಶುರುಕು ನಮಕ್ ಬೋಡಿಪ್ಪುನು ನಮ್ಮ ಕಣ್ಣೆದುರು ಇಪ್ಪುನ ಚಿತ್ತಿನ ಪೆದ್ದಿ ಅಪ್ಪೆಲ ಅಮ್ಮೆರ್ಲ ಮೊಕ್ಲೆನ ಬುಡನ್ ನಂಡ ಬೊಕ್ಕ ಬರ್ಪುನ ಚಿತ್ತಿನ ದೇವಿರ ನಕಲು ಪೂರ ಬೊಕ್ಕ ತನ್ನ ಪ್ರಾಣನ ಲೆಕ್ಕನ ಬುಡ್ದು ತನ್ನ ಪ್ರಾಣದ ಹಂಗನ ಬುಡ್ದು ಕುಡೊಂಜಿ ಜೀವಗ ಜನ್ಮನ ಕೊರ್ಪುನ ಚಿತ್ತಿನ ಅಪ್ಪೆರ್ಲೆನ್ ಅಮ್ಮೆರ್ ನಕ್ಲಿನ ಇನ್ನು ನಮ್ಮ ಓಲು ಸೇರ್ಸ ಒಂದುಲ್ಲ ಕೆಂಡ ವೃದ್ಧಾಶ್ರಮಗ್ ನಮ್ಮನ ಆಸೆದಾದ ಪಲ್ಲೆ ನಮ್ಮನ ಆಸೆ ಸೂಪರ್ ಪವರ್ ನೇಷನ್ ಆವಡು ನಮ್ಮನ ದೇಶ ವಿಶ್ವಗುರು ಭಾರತ ಆವಡು ಈ ಮಾತ ಕನಸಲ ಅಂದು ಸರಿ ಖಂಡಿತ ಆವಡೆ ಐತ ಒಟ್ಟಿಗೆ ನಮ್ಮ ಭಾರತ ದೇಶ ವೃದ್ಧಾಶ್ರಮ ಮುಕ್ತವೈನ ಚಿತ್ತಿನ ದೇಶ ಆವಡು ದಯಕೆ ನಂಡ ಮೂಲಿಪುನ ಚಿತ್ತಿನ ಈತ ಸಮುದಾಯ ನಿಕ್ಲೆಗಿನ ಸ್ಕಾಲರ್ಶಿಪ್ ತಿಕ್ಕೊಂದುಂಡು ಸ್ಕಾಲರ್ಶಿಪ್ ತಿಕ್ಕಿನ ಪಡೆಯೊಂದು ಎಡೇನ ಬಂಗ ಬತ್ತದ ಕಲ್ಪುವರು ಕಲ್ತಾಯಿ ಬೊಕ್ಕ ದೂರದ ಊರಿಗೂ ಬೇಲೆಗೂ ಪೋಪರು ಊರುಡು ಹಳ್ಳಿಡಿ ಪುನ ಚಿತ್ತಿನ ಅಪ್ಪೆ ಅಮ್ಮಗೆ ಫೋನ್ ಮಲ್ಪರೆ ಸಮಯ ಇತ್ತನಲ್ಲ ದುಡ್ಡು ಇತ್ತನ ನಂಡಲ ನಮ್ಮ ಫೋನ್ ಮಲ್ಪರೆ ಪೋಪುಜ ದಯಕೆ ನಂಡ ಅಪ್ಪೆಡ ದಾದ ಪಾತಿರ್ನು ನಮಕ್ ಬೋಡಾಯಿನತ್ ಫ್ರೆಂಡ್ಸ್ ಉಲ್ಲೆರು ಯೋಚನೆ ಮಲ್ಪಲೆ ನಿಕ್ಲೆಗೆ ಬೋಡಾಯಿನ ಚಿತ್ತನ ಫ್ರೆಂಡ್ಸ್ ತಿಕ್ಕಿರು ಅಂಡ ಅಪ್ಪೆಗೆ ಕುಡೋರಿ ಮಗೆ ತಿಕ್ಕರೆ ಸಾಧ್ಯ ಇಜ್ಜಿ ನಿಕುಲು ಕಲ್ಪೊಡು ಕಲ್ತದು ಆ ವಿದ್ಯಾಭ್ಯಾಸಡು ನಿಖಿಲ ಇಲ್ಲನ ಮದಪುನ ಚಿತ್ತಿನ ವಿದ್ಯಾಭ್ಯಾಸ ನಮ್ಮ ಕಾಪನ್ ಮುಡ್ಚಿ ಶಿಕ್ಷಣದಿಂದ ಸ್ವತಂತ್ರರಾಗಿರಿ ಪಂತಿರಿ ಸ್ವತಂತ್ರರಾವಡಾಯಿನಿ ಸಮಾಜೋಡು ಇಪ್ಪನ ಚಿತ್ತಿನ ದೌರ್ಜನ್ಯದ ಹೊರಟು ನಮ್ಮ ಇಲ್ಲರದ ಸ್ವತಂತ್ರ ಆಪ ಪಂಪನ ಚಿತ್ತಿನ ಅರ್ಥ ಆತ್ ಇನಿ ಕನಗೆ ಖಂಡಿತ ವೇದಿಕೆ ಮಿತ್ತು ಪನ್ನಡು 13 ಲಕ್ಷದ ಜಾಸ್ತಿ ಸ್ಕಾಲರ್ಶಿಪ್ ಅನ್ನು ಕೊರೊಂದುಲೇರೆ ನಮ್ಮ ಸಮುದಾಯಕ್ಕೆ ಮೀಸಲು ದಿವೊಂದುಲೇರೆ ಪಂಡ ಒಂದು ಕಿನ್ನೆ ಮೊತ್ತ ಆತ್ ನಿಕುಲು ತೂಲೆ ಎತೋ ಜನ ಒಂಜಿ ಪುರ್ತದ ಒಣಸಿಗೆ ಇತ್ತೆಲ ಭಂಗ ಬರೊಂದುಲೇರೆ ಇಂಚಿನ ಕಾಲಘಟ್ಟಡು 13 ಲಕ್ಷ ರೂಪಾಯಿ ಪಂಡ ಅವು ಬಾರಿ ಮಲ್ಲ ಮೊತ್ತ ಪ್ರತಿ ವರ್ಷ ಕೊರೊಂದುಲೇರೆ ನಿಕುಲು ದಾದ ಮಲ್ಪುಡು ಕೆಂಡ ಎಲ್ಲ ನಿಕುಲು ಕಲ್ತದ ಬೇಲೆ ತಿಕ್ಕದಾಯಿ ಬೊಕ್ಕ ನಮ್ಮ ಮಂಡೆ ಪಿರ ಪಾರ್ತು ಪೂಜಾ ಸಂಬಳ ಆಪುಂಡು ಪೂರಲ ಆಪುಂಡು ನಮ್ಮಡ ಖರ್ಚು ಮಲ್ಪರ ಕಾಸಿಪ್ಪುಂಡು ನಮ್ಮನ ಸಂಸ್ಥೆದ ಸ್ಕಾಲರ್ಶಿಪ್ಗೂ ದೇಣಿಗೆ ಕೊರ್ರೆ ನಮ್ಮಡ ಕಾಸಿಪ್ಪುಜಿ ನಿಕುಲು ದಾದ ಮಲ್ಪುಡು ಕೆಂಡ ನಿಖಿಲ್ನ ಸಂಪಾದನೆ ದಯಪಂಡ ನಿಕುಲು ಕಲ್ತಿನಿ ಸ್ಕಾಲರ್ಶಿಪ್ ದೆತ್ತೊಂದತೆ ಆ ಸ್ಕಾಲರ್ಶಿಪ್ ದೆತ್ತೊಂದಿನ ನೆನಪು ನಿಕುಲು ಏಪೋಗ್ಲ ಮದಪರೆ ಬಲ್ಲಿ ಒಂದೇ ಸಂಸ್ಥೆಗೆ ನಿಕುಲು ಬೆಂಗಳೂರು ದಿತ್ತರ ವಾ ಊರುಡ್ಲ ಇಪ್ಪುಲೆ ವರ್ಷಗೂ ವರ ಆಪನ ಕಾರ್ಯಕ್ರಮಗ್ ನಿಖಿಲ್ನ ಕೈರ್ದ ಆಪನ ಚಿಂತನೆ ದೇನಿಗೆ ಕೊರ್ಲೆ ನಿಖಿಲ್ ಲೆಕ್ಕನೆ ನನ್ನ ಒಂಜಿ 100 ಜನ ಜೋಕುಲ್ ಕಲ್ಪೇರಿ ಈ ಒಂಜಿ ವಿಚಾರದಲ್ಲೇನೆ ಮಂಡಡಿ ದೀವಲ್ಲೇ ಪನ್ಪನ ಚಿತ್ತಿನ ಪಾತಿರನು ಪನೊಂದು ಸಮಯದ ಮಿತಿ ಮುಗಿಂಡು ಪಂಡದಿ ಎನ್ನುವೆ ಎಕಡೆ ಪಂಡೆ ಮಸ್ತ್ ತೆರಿದಿನ ಖಂಡಿತವಾದ್ಲೆ ಆನತ್ ಪಾತಿರನ ಚಿತ್ತಿನ ಬರಟ್ ತಪ್ಪು 1000 ಇಪ್ಪು ತಪ್ಪು 1000 ಇತ್ತನ ನಾಂಡ ఆయన ಮಾಪು ಮಲ್ತು ಕೋರ್ಲೆ ಪಾತಿರನ ಚಿತ್ತನ ವಿಷಯಡು ಎಡ್ಡೆ ಇತ್ತನ ನಾಂಡ ಕೆಬಿತಾರುಕು ಮಾತ್ರ ಪೋವಂದೆ ಉಡಲದು ಲೈಲ ಜತದು ಒಂಜಾತ್ ಬದಲಾವಣೆ ಕನಕಾಪನ ಚಿತ್ತನ ಆಶಯನ ದಿವೊಂದು ಎಕಡೆ ಒಂಜಿ ಪಾತಿರ ಪಂಡೆ ನಮ್ಮನ ದೇವಸ್ಥಾನಗೂ ಬುಡೊಂದಿತ್ತಿಜಿರಿ ತಾರೆಗೆ ನೀರು ತಲ್ತೊಂದು ಪೋಡೊಂದಿತ್ತಿರಿ ಆಯೆ ಈ ಮೋಲು ಪಣದಲ್ಲಿ ಎತ್ತೊಂದಿತ್ತಿರಿ ಇಲ್ಲದ ಉಲೈಗೆ ಲೆಪ್ಪಂದೆ ಪಿದೈ ಕುಲ್ಲೊಂದು ತಿಪ್ಪಿಡು ಚಾಕೊಡೊಂದಿತ್ತಿರಿ ಪಣದೆ ಅಂಡ ಭಾಷಣ ಮುಗಿಪ್ಪುನಗ ಒಂಜಿ ಖುಷಿತ್ತ ವಿಷಯ ಎಲ್ಲ ಪನೋಡಿ ಇನಿಕಾನಗ ವಾ ದೇವಸ್ಥಾನದ ಉಲೈ ನಮ್ಮ ಕೊರ್ನೆ ಹಣ್ಣಗಾಯಿನ ನೀರು ತಲ್ತುಕೊಂಡೊಂದಿತ್ತೀರ ಇನಿ ಆ ದೇವಸ್ಥಾನದ ಉಲೈ ನಮ್ಮ ಸಮುದಾಯದ ಕ್ಲೇನ್ ಮೆರವಣಿಗೆಡಲೆ ತಂದು ಪೋಪಲೆಕ ಆತಂಡೆ ವಾ ಇಲ್ಲದ ಉಲೈಡಿ ಇಪ್ಪುನ ಚಿತ್ತಿನ ಜೋಕುಲು ಆಯೆ ಇಂಬೆ ಆಲು ಮೌಲೊಂದು ಪಾತ್ರ ನಿತ್ತೀರ ಇನಿ ನಮಕ್ಕಲ ತರೆತಗ್ಗಾದ 6 ಮೇರಿಂದ ಪಾತ್ರ ನಡೆ ಮುಟ್ಟ ಬತ್ತದು ಈ ಸಮಾಜ ಎತ್ತದನ್ನು ಆಡು ಮುಟ್ಟದ ಸೊಪ್ಪಿಲ್ಲ ಪನ್ಪಲೆಕನೆ ಪ್ರತಿ ಕ್ಷೇತ್ರಡ್ಲ ನಮ್ಮ ಸಮುದಾಯದ ಕುಲ ಉಲ್ಲೆರಿ ನನ್ನ ದುಮ್ಮುಗಳ ಈ ಸಾಧನೆ ಏರುಗತಿಡಿ ಸೇರಡು ಪನ್ಮನ ಚಿತ್ತಿನ ಪಾತ್ರನ ಪನೊಂದು ಕುಡರ ಎನ್ನ ಪಾತ್ರನ ಕೇನ್ನ ಚಿತ್ತಿನ ಅವಕಾಶನ ಕೋರಿನ ಚಿತ್ತಿನ ನಿಕ್ಲೆಗ ಮಾತಿರೆಗ್ಲ ಸೊಲ್ಲೈತದ ಸೊಲ್ಮೇಲನೆ ಸಂದಾಯಿತ ಮಲ್ತೊಂದು ಎನ್ನ ಪಾತ್ರೆಗೂ ಮುಗಿತಲದ ಚುಕ್ಕಿದಿ ಒಂದುಲ್ಲೆ ಸೊಲ್ಮೇಲು
ಮೇರ್ ಪಾತಿರ್ನಗ ತುಳುತ್ತ ಒಂಜಿ ಗಾದ ನೆಂಪ ಒಂದಿತ್ತಂಡು ಒದು ಒಕ್ಕಾರು ಬುದ್ಧಿ ಮುಕ್ಕಾರು ಪನ್ಪಿನ ಸಾಲ ಕಲ್ತದ ಆ ಅಚ್ಚರಡು ತಿಕ್ಕನ ತಿಳುವಳಿಕೆ ಒಂಜಿ ಕಡೆ ಟಾಂಡ ಸಾಲದಾಂತೆ ನಮ ಈ ನಾಲು ಗೋಡ್ದ ನಟ್ಟು ಕುಲ್ಲುದು ಇನಿದಾದ ಅನುಭವ ಗೆತ್ತೊಂದುಲ್ಲ ತುಲೆ ಅವು ಜೀವನದ ಸತ್ಯದ ತಿಳುವಳಿಕೆ ಅದು ಪುಣಿಗೆ ಆ ಪಾತ್ರನ ನಮ್ಮ ನಿತೇಶರ್ನ ಪಾತ್ರಡು ಇನಿ ಕೇನೊಂದು ಬತ್ತ ಕುಡೊಂಜಿ ಕನ್ನಡಡೊಂಜಿ ಪಾತ್ರ ಎಂಕ ನೆಂಪಾಪುಂಡು ಮಾತು ಬಲ್ಲ ತಂಗೆ ಮಾತೊಂದು ಮಾಣಿಕವು ಪಂದು ಸರ್ವಜ್ಞರು ಪಂತೇರು ಅಂಚಾದ ಪಾತ್ರ ಗೊತ್ತಿತ್ತಂಡ ಒವ್ವೇ ಒಂಜಿ ಎಡ್ಡೆತನ ನಮಕ್ ಪ್ರಚಾರ ಮಲ್ಪರೆಗೆ ಸಾಧ್ಯ ಆಪುಣಿಗೆ ಅವು ಇನಿ ಸಾಧ್ಯ ಆತಿನಿ ನಮ್ಮ ಈ ಸಂಘದ ಲೇಸಡು ಪನ್ಪಿನ ನಮಕ್ ಪೆರ್ಮೆ ಆವೊಂದುಂಡು ಗುರು ಸಂದೇಶದ ಒಟ್ಟುಗೂ ಅದಕ್ಕೆ ತೆರೆದಿತ್ತಂಡು ಮೂಲು ಜೋಕುಲುಲ್ಲೇರು ಆ ಜೋಕ್ಲೆಗೆ ದಾದ ಸಂದೇಶ ಕೊರಡು ಪಂದು ಅಂಚನ ಒಂಜಿ ಪೊರ್ಲ ಪಾತೆರ ಕೆಬಿಕ್ ನಾಟು ಲೆಕ್ಕ ಪಂತರು ನಿಜವಾದ್ಲ ಇರೆಗ್ ಉಡಲ್ದಿಂಜಿ ಸಲ್ಮೆ ಸಂದಾಯ ಮಲ್ತೊಂದುಲ್ಲ ಬದಲೆ ನಮ್ಮೊಟ್ಟುಗು ಇನಿ ಲೇಸಿಡು ಮಲ್ಲ ಬಿನ್ನೆರಾದು ಕೆಲವೇ ಪೊರ್ತುಡು ಚಾವಡಿದ ಮತಾರ್ಮೆಡ್ ಮನಾದಿಗೆ ಸ್ವೀಕಾರ ಮಲ್ಪೆರಗುಲೆರು ಗಿರೀಶ್ ಪೂಜಾರಿ ಸೌದಿ ಅರೇಬಿಯಾ ಮೇರು ಬಿಲ್ಲವ ಸಂಘದ ಒತ್ತು ಗುರ್ಕಾರ್ಯರು ಅಂಚನೆ ಮಹಾನ್ ದಾನಿಲ್ಲ ಅಂದ್ ಅರೇನು ಉಡಲ್ ದಿಂಜದ ಈ ಅಂಕಲ್ನ ಲೇಸಿಗೆ ಎದುಕೊನೊಂದಿಲ್ಲ. ಆಗಲೇ ನಾನು ಹೇಳಿದ ಹಾಗೆ ಈಗ ವೇದಿಕೆ ಮೇಲೆ ಮತ್ತೊಮ್ಮೆ ಸಾಧನೆಗೈದ ವಿದ್ಯಾರ್ಥಿಗಳಿಗೆ ಸನ್ಮಾನವನ್ನು ನಡೆಸುವಂತಹ ಸುಸಂದರ್ಭ. ಮೊದಲಿಗೆ ಸನ್ಮಾನದ ಪೀಠವನ್ನು ಅಲಂಕರಿಸಬೇಕು ಅನ್ನುವಂತಹ ಮನವಿ ದ್ವಿತೀಯ PUCಯಲ್ಲಿ ರಾಜ್ಯಕ್ಕೆ ಪ್ರಥಮ ಸ್ಥಾನವನ್ನು ಪಡೆದ ದಿಶಾ ಪೂಜಾರಿ ತಮ್ಮಲ್ಲಿ. ಶ್ರೀಯುತ ದಿನೇಶ್ ಕೋಟ್ಯಾನ್ ಹಾಗೂ ಶ್ರೀಮತಿ ಸವಿತಾ ದಂಪತಿಗಳ ಸುಪುತ್ರಿ, ಮೂಡಬಿದರೆ ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜಿನ ವಿದ್ಯಾರ್ಥಿನಿ, 2025-26ನೇ ಸಾಲಿನ ದ್ವಿತೀಯ PUC ಪರೀಕ್ಷೆಯ ವಾಣಿಜ್ಯ ವಿಭಾಗದಲ್ಲಿ 600ರಲ್ಲಿ 600 ಅಂಕಗಳನ್ನು ಗಳಿಸಿ ಕರ್ನಾಟಕ ರಾಜ್ಯಕ್ಕೆ ಪ್ರಥಮ ಸ್ಥಾನವನ್ನು ಪಡೆದ ನಮ್ಮ ಸಮಾಜದ ಹೆಮ್ಮೆಯ ವಿದ್ಯಾರ್ಥಿನಿ. ಶೈಕ್ಷಣಿಕ ಸಾಧನೆಗೆ ರಾಷ್ಟ್ರೀಯ ಬಿಲ್ಲವರ ಮಹಾಮಂಡಲ ಇವರನ್ನ ಬಹಳ ಪ್ರೀತಿಯಿಂದ ಸನ್ಮಾನಿಸಿದೆ. ಇದೀಗ ನಮ್ಮ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ ಮತ್ತು ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ಇವರ ಆಶ್ರಯದಲ್ಲಿ ಈ ಸನ್ಮಾನವನ್ನ ದಿಶಾ ಪೂಜಾರಿ ಇವರ ಮಡಿಲಿಗೆ ಅರ್ಪಿಸ್ತಾ ಇದ್ದೇವೆ. ಎಲ್ಲ ಗಣ್ಯರು ಜೊತೆ ಸೇರಿ ಈ ಸನ್ಮಾನವನ್ನ ನಡೆಸಿಕೊಡ್ಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇವೆ. ರಾತ್ರಿ ಪಗೇಲು ಓದುದು ತಿಕ್ಕದ್ನ ಪ್ರತಿಫಲ ಒಂದು ಮುಲುಪ್ಪುನ ಪ್ರತಿ ಜೋಕುಲ್ಲಾತೆ ನಮ್ಮ ಏತಿ ಎಡ್ಡೆ ಕಲ್ಪುವ ನನ್ನ ದುಂಬದ ನಮ್ಮ ತಾದಿ ಆತಿ ಎಡ್ಡೆ ಆಪುಂಡು ನನ್ನ ದುಂಬದ ಈ ಆಧುನಿಕತೆತ ಒಂಜಿ ಆಡಂಬರದ ನಡುಟು ಶಿಕ್ಷಣ ಪನ್ಪುನವು ಮಹಾನ್ ಮುಖ್ಯ ಪಾತ್ರ ಆದುಪುಂಡು. ಐಕಾದು ನಮ್ಮ ಮಾತಿರ್ಲ ಎಡ್ಡೆ ಕಲ್ಪುಗ ಈ ಜೋಕುಲ್ನ ಲೆಕ್ಕನೆ ಎಡ್ಡೆ ಪುದರ್ ಕನಕ ಪನ್ಪಿನ ಪಾತ್ರದ ಒಟ್ಟುಗೂ ದಿಶಾ ಪೂಜಾರಿ, heartily congratulations and all the very best. ಸೊಲ್ಮೆಲು ಬಿನ್ನಿರ್ಮಾತ ಕುಲ್ಲೋಡು ಪನ್ಪಿ ಬಿನ್ನಯ್ಯ ಅಂಚನೆ ದುಂಬಗ್ ರಡ್ಡು ಜನಕ್ಕೆ ನಮ್ಮ ಮಾನಾದಿಗಿದ ಮಟ್ಟೆಲು ದಿಂಜಾವರಗುಲ್ಲ ಮೊಕ್ಕಲ್ಲ ಆತೆ 10ನೇ ಕ್ಲಾಸ್ದ ಪರೀಕ್ಷೆಡು 91% ಎತ್ತೊಂದು ನಮ್ಮ ರಾಜ್ಯಗ ಎನ್ಮುನೆ ರ್ಯಾಂಕ್ ಕಂದಿನ ರಡ್ಡು ಪೊಣ್ಣುಲು ಸ್ವೀಕೃತಿ ಬೊಕ್ಕ ರಕ್ಷಾ ನಿಕ್ಲು ರಡ್ಡು ಜನಲ ಬತ್ತದ ಚಾವಡಿಡ ಓಲಗಾವಡು ಪನ್ಪಿ ಬಿನ್ನಯ್ಯ. ಸ್ವೀಕೃತಿ ಮತ್ತು ರಕ್ಷಾ ಇವರು 99% ಅಂಕವನ್ನು ಗಳಿಸಿ ನಮ್ಮ ರಾಜ್ಯಕ್ಕೆ 8ನೇ ರ್ಯಾಂಕ್ ಅನ್ನ ತಂದು ಕೊಟ್ಟಿರುವಂತಹ ಇಬ್ಬರು ಹೆಣ್ಣು ಮಕ್ಕಳು. ತಮ್ಮ ಜೀವನ ಸುಗಮವಾಗಿರಲಿ, ಯಶಸ್ವಿ ಹೆಜ್ಜೆಯಿಂದ ಕೂಡಿರಲಿ ಅನ್ನೋದೇ ನಮ್ಮೆಲ್ಲರ ಸದಾಶಯ. ತಾವಿಬ್ಬರು ಕೂಡ ಜೊತೆಗೆ ಬಂದು ಈ ಸನ್ಮಾನವನ್ನ ಸ್ವೀಕರಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇವೆ. ದಯದೀದು ಬಿನ್ನೆರು ಒಟ್ಟು ಸೇರ್ದು ಮಕ್ಕಳಿಗೆ ಮಾನಾದಿಗೆ ಮಲ್ಪೊಡು ಎಡ್ಡೆಪ್ಪನು ಪಟ್ಟೊಡು ಆಶೀರ್ವಾದ ಮಲ್ಪೊಡು ಪನ್ಪಿ ಬಿನ್ನಯ್ಯ.
ಆತ್ಮೀಯರೇ, ಇದೀಗ 8 ಜನ ವಿದ್ಯಾರ್ಥಿಗಳಿಗೆ ಸನ್ಮಾನ ಕಾರ್ಯಕ್ರಮ. PUCಯಲ್ಲಿ 3 ವಿಭಾಗದಲ್ಲಿ ರಾಜ್ಯಕ್ಕೆ ರ್ಯಾಂಕ್ ಪಡೆದ ವಿದ್ಯಾರ್ಥಿಗಳನ್ನು ವೇದಿಕೆಗೆ ಪ್ರೀತಿಯಿಂದ ಆಹ್ವಾನಿಸ್ತಾ ಇದ್ದೇನೆ. ಬಿನ್ನೇರ ದಯದೀದು ಕುಲ್ಲೋಡು ಎನ್ಮ ಜನತ ಇಚಾರ ಪಟ್ಟೊಂದು ಒರಾನೆ ಮಾತೆರೆಗ್ಲ ಮಾನಾದಿಗಿದ ಲೈಸ್ ನಡಪಾದು ಕೊರಡು ಪಂದಕ್ಕೇನೊಂದುಲೆ. ಮೊದಲಿಗೆ ಸಾನ್ನಿಧ್ಯ ಡಿ ತಾವು ವೇದಿಕೆಯಲ್ಲಿ ಬಂದು ಆಸನವನ್ನು ಸ್ವೀಕರಿಸಬೇಕು. ವೇಣೂರು ಕರಿಮಣೇಲು ಗ್ರಾಮದ ಗಾಂಧಿನಗರ ಸಮೃದ್ಧಿ ನಿವಾಸದ ಶ್ರೀಮತಿ ಸುನೀತಾ ಹಾಗೂ ಶ್ರೀಯುತ ದಯಾನಂದ್ ಸಾಲ್ಯಾನ್ ರವರ ಸುಪುತ್ರಿ ಕುಮಾರಿ ಸಾನ್ನಿಧ್ಯ ಡಿ ರೋಟರಿ ಆಂಗ್ಲ ಮಾಧ್ಯಮ ಶಾಲೆ ಮೂಡಬಿದ್ರೆಯಲ್ಲಿ SSLC ವಿದ್ಯಾಭ್ಯಾಸವನ್ನ ಮಾಡಿ 97% ಅಂಕವನ್ನು ಪಡೆದಿದ್ದಾರೆ. ಮುಂದಿನ ವಿದ್ಯಾಭ್ಯಾಸವನ್ನ ಆಳ್ವಾಸ್ ಪದವಿ ಪೂರ್ವ ಕಾಲೇಜಿನಲ್ಲಿ PCMC ವಿಜ್ಞಾನ ವಿಭಾಗದಲ್ಲಿ 600ರಲ್ಲಿ 594 ಅಂಕಗಳನ್ನು ಪಡೆದು ರಾಜ್ಯ ಮಟ್ಟದಲ್ಲಿ 6ನೇ ರ್ಯಾಂಕ್ ಅನ್ನು ಪಡೆದಿರ್ತಾರೆ. ಇವರು ಮುಂದಿನ ವಿದ್ಯಾಭ್ಯಾಸವನ್ನು ಬೆಂಗಳೂರಿನ BMS ಕಾಲೇಜಿನಲ್ಲಿ AIML ಇಂಜಿನಿಯರಿಂಗ್ ಪದವಿಯನ್ನು ಮುಂದುವರಿಸ್ತಾ ಇದ್ದಾರೆ. ಸಾನ್ನಿಧ್ಯ ಇವರು ಬಂದು ವೇದಿಕೆಯಲ್ಲಿ ಆಸನವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಅವರ ಅಪ್ಪ ದಯವಿಟ್ಟು ವೇದಿಕೆಯಲ್ಲಿ ಆಸನವನ್ನು ಸ್ವೀಕರಿಸಿ. ಮುಂದೆ ಧೃತಿ ಬ್ರಹ್ಮಶ್ರೀ ಕೆಮಣಬೈಲುಗುತ್ತು ಶ್ರೀಮತಿ ಪವಿತ್ರ ಮತ್ತು ವಿಜಯ್ ಪೂಜಾರಿಯವರ ಮಗಳಾದ ಧೃತಿ ಇವರು ಪ್ರಾಥಮಿಕ ಮತ್ತು ಪ್ರೌಢಶಾಲಾ ಶಿಕ್ಷಣವನ್ನು ಸೇಂಟ್ ಪೀಟರ್ ಕ್ಲೇವ ಆಂಗ್ಲ ಮಾಧ್ಯಮ ಶಾಲೆ ಅಳದಂಗಡಿಯಲ್ಲಿ ಪೂರೈಸಿದ್ದಾರೆ. ಪ್ರಥಮ ಮತ್ತು ದ್ವಿತೀಯ PUC ಶಿಕ್ಷಣವನ್ನು ವಾಣಿ ಪದವಿ ಪೂರ್ವ ಕಾಲೇಜು ಬೆಳ್ತಂಗಡಿಯಲ್ಲಿ ಪೂರೈಸಿ ತಮ್ಮ ದ್ವಿತೀಯ PUC ವಿಜ್ಞಾನ ವಿಭಾಗ PCMBಯಲ್ಲಿ 600ರಲ್ಲಿ 591 ಶೇಕಡ 98.5% ಹಾಗೂ ರಾಜ್ಯಕ್ಕೆ 9ನೇ ರ್ಯಾಂಕ್ ಅನ್ನು ಪಡೆದು ಸಾಧನೆಯನ್ನ ಮಾಡಿದ್ದಾರೆ. ಮುಂದೆ ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇನೆ ಅನುಜ್ಞಾ ಸಾಲ್ಯಾನ್ ಇವರನ್ನ. ಬೆಳ್ತಂಗಡಿ ತಾಲೂಕು ಇಳಂತಿಲ ಗ್ರಾಮದ ಆಟಾಳು ನಿವಾಸಿ ಬೆಳ್ತಂಗಡಿಯ ಅಪರ ಸರ್ಕಾರಿ ವಕೀಲರಾದ ಮನೋಹರ್ ಕುಮಾರ್ ಮತ್ತು ಶ್ರೀಮತಿ ನಯನ ಮನೋಹರ್ ದಂಪತಿಗಳ ಪುತ್ರಿ ಕುಮಾರಿ ಅನುಜ್ಞಾ ಸಾಲ್ಯಾನ್ ದ್ವಿತೀಯ PUC ವಿಜ್ಞಾನ ವಿಭಾಗದಲ್ಲಿ 589 ಅಂಕಗಳನ್ನು ಗಳಿಸಿದ್ದಾರೆ. ಪ್ರತಿಭಾನ್ವಿತ ವಿದ್ಯಾರ್ಥಿಯಾಗಿರುವ ಇವರು SSLCಯಲ್ಲಿ 98% ಅಂಕಗಳನ್ನು ಪಡೆದಿದ್ದಾರೆ. ಭರತನಾಟ್ಯ ಸೀನಿಯರ್ ಹಾಗೂ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತದಲ್ಲಿ ಜೂನಿಯರ್ ಗ್ರೇಡ್ ಪದವಿಯನ್ನು ಕೂಡ ಪಡೆದಿದ್ದಾರೆ. ಮುಂದೆ ವೇದಿಕೆಗೆ ಗೌರವಪೂರ್ವಕವಾಗಿ ನಾನು ಸ್ವಾಗತಿಸ್ತಾ ಇರುವಂಥದ್ದು ಅಭಿನವ್ ಉಮೇಶ್ ಇವರನ್ನ. ಅಭಿನವ್ ಉಮೇಶ್ ಇವರು ತಂದೆ ಉಮೇಶ್, ತಾಯಿ ವಸಂತಿ ದ್ವಿತೀಯ PUCಯನ್ನು ಎಕ್ಸೆಲ್ PU ಕಾಲೇಜು ಗುರುವಾಯನಕೆರೆಯಲ್ಲಿ ಪಡೆದು 590 ಅಂಕಗಳ ಮೂಲಕ ರಾಜ್ಯಕ್ಕೆ 10ನೇ ರ್ಯಾಂಕನ್ನು ಪಡೆದುಕೊಂಡಿರ್ತಾರೆ. ಇದೀಗ ತ್ರಿಷಾ ಕಾಲೇಜ್ ಆಫ್ ಕಾಮರ್ಸ್ ಆ್ಯಂಡ್ ಮ್ಯಾನೇಜ್ಮೆಂಟ್ ಮ್ಯಾಂಗ್ಳೂರಿನಲ್ಲಿ BCom+ CA ಇಂಟಗ್ರೇಟೆಡ್ ಪದವಿಯನ್ನು ಪಡಿತಾ ಇದ್ದಾರೆ. ಅಷ್ಟೇ ಅಲ್ಲ, ಇವರು CSEET ಎಕ್ಸಾಮನ್ನು ಕೂಡ ಪಾಸ್ ಮಾಡಿದ್ದಾರೆ. ಕಂಗ್ರ್ಯಾಚುಲೇಷನ್ಸ್. ಹಾಗೆ ಮುಂದೆ ವೇದಿಕೆಗೆ ಕರೀತಾ ಇರೋ ಅಂಥದ್ದು ಸ್ವಸ್ತಿಕ್ ಇವರನ್ನ. ಅಂಡಿಂಜೆ ಗ್ರಾಮದ ಶೇಖರ್ ಕೋಟ್ಯಾನ್ ಹಾಗೂ ಮಲ್ಲಿಕಾ ದಂಪತಿಗಳ ಪುತ್ರ ಸ್ವಸ್ತಿಕ್ ಇವರು ದ್ವಿತೀಯ PUC ವಾರ್ಷಿಕ ಪರೀಕ್ಷೆಯಲ್ಲಿ 589 ಅಂಕಗಳನ್ನು ಗಳಿಸಿ ರಾಜ್ಯದಲ್ಲಿ 12ನೇ ಸ್ಥಾನವನ್ನು ಗಳಿಸಿದ್ದಾರೆ. ಪ್ರಸ್ತುತ ಆಳ್ವಾಸ್ ವಿದ್ಯಾಸಂಸ್ಥೆಯಲ್ಲಿ BCom ವಿತ್ CA ವ್ಯಾಸಂಗವನ್ನು ಮಾಡ್ತಾ ಇದ್ದಾರೆ. ಮುಂದೆ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ ನಿರೀಕ್ಷಾ ಇವರನ್ನ. ಕೀರ್ತನ ಇವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ. ಕೀರ್ತನ ಅವರು ಪ್ರಮೋದ್ ಪೂಜಾರಿ ಶೀಲಾವತಿ ದಂಪತಿಗಳ ಪುತ್ರಿ ಕೀರ್ತನ ಪ್ರಸ್ತುತ ಎಲೆಕ್ಟ್ರಾನಿಕ್ಸ್ ಆ್ಯಂಡ್ ಕಮ್ಯುನಿಕೇಷನ್ ಇಂಜಿನಿಯರಿಂಗ್ ಇನ್ ಡಿಪ್ಲೊಮಾ ಪದವಿಯನ್ನು ಪಡಿತಾ ಇದ್ದಾರೆ. ದ್ವಿತೀಯ PUCಯಲ್ಲಿ 574 ಅಂಕವನ್ನು ಗಳಿಸಿರುವಂಥದ್ದು ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಬೆಳ್ತಂಗಡಿಯಲ್ಲಿ ಕಲಾ ವಿಭಾಗದಲ್ಲಿ. ಧಾರವಾಡದಲ್ಲಿ ನಡೆದ ರಾಜ್ಯ ಮಟ್ಟದ ತುಳು ಭಾಷಣ ಸ್ಪರ್ಧೆಯಲ್ಲಿ ತೃತೀಯ ಸ್ಥಾನ, ಮಂಗಳೂರಿನಲ್ಲಿ ನಡೆದ ಮತದಾನ ಪ್ರಬಂಧ ಸ್ಪರ್ಧೆಯಲ್ಲಿ ಜಿಲ್ಲಾ ಮಟ್ಟದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದು ರಾಜ್ಯ ಮಟ್ಟಕ್ಕೆ ಆಯ್ಕೆಯಾಗಿದ್ದಾರೆ. ಪುತ್ತೂರಿನಲ್ಲಿ ನಡೆದ ಜಿಲ್ಲಾ ಮಟ್ಟದ ಏಕಪಾತ್ರಾಭಿನಯದಲ್ಲಿ ತೃತೀಯ ಸ್ಥಾನವನ್ನು ಪಡೆದಿರುವಂಥದ್ದು. ಅಷ್ಟೇ ಅಲ್ಲ, 2025ರಲ್ಲಿ ದಿ ಬೆಸ್ಟ್ ಔಟ್ ಗೋಯಿಂಗ್ ಸ್ಟೂಡೆಂಟ್ ಆಫ್ ದಿ ಇಯರ್ ಅನ್ನೋ ಅಂಥ ಅವಾರ್ಡನ್ನು ಕೂಡ ಪಡ್ಕೊಂಡಿದ್ದಾರೆ ಕೀರ್ತನ ಇವರು. ಮುಂದೆ ವೇದಿಕೆಗೆ ಸ್ವಾಗತಿಸ್ತಾ ಇದ್ದೇನೆ ಸೃಜನಿ ಇವರನ್ನ. ಉರುವಾಲು ಗ್ರಾಮದ ಕಾರಿಂಜ ನಿವಾಸದ ಶ್ರೀಮತಿ ಸಂಧ್ಯಾ ಹಾಗೂ ಶ್ರೀಯುತ ಜಯ ಪೂಜಾರಿಯವರ ಸುಪುತ್ರಿ ಕುಮಾರಿ ಸೃಜನಿ ಕಲಾ ವಿಭಾಗದಲ್ಲಿ 560 ಅಂಕವನ್ನು ಪಡೆದಿದ್ದಾರೆ. ಮುಂದಿನ ವಿದ್ಯಾಭ್ಯಾಸವನ್ನು ಶ್ರೀ ಮಂಜುನಾಥೇಶ್ವರ ಕಾನೂನು ವಿಶ್ವವಿದ್ಯಾನಿಲಯ ಮಂಗಳೂರು ಇಲ್ಲಿ
ಪ್ರಥಮ ವರ್ಷದ BA LLB ವ್ಯಾಸಂಗವನ್ನು ಮಾಡ್ತಾ ಇದ್ದಾರೆ. ಭರತನಾಟ್ಯ ಹಾಗೂ ಶಾಸ್ತ್ರೀಯ ಸಂಗೀತದಲ್ಲಿ ಸಾಧನೆಯನ್ನು ಮಾಡಿದ್ದಾರೆ. ಅಲ್ಲದೆ ಇವರು ನಿರೂಪಕಿಯಾಗಿ ಕೂಡ ಮಿಂಚ್ತಾ ಇದ್ದಾರೆ. ಕಂಗ್ರ್ಯಾಚುಲೇಷನ್ಸ್ ನಿಮಗೂ ಕೂಡ. ಇವರಿಗೆ ಎಲ್ರಿಗೂ ಅಭಿನಂದನೆಗಳನ್ನು ಸಮರ್ಪಿಸ್ತಾ ಎಲ್ಲ ಗಣ್ಯರ ಜೊತೆ ಸೇರಿ ಈ ವಿದ್ಯಾರ್ಥಿಗಳಿಗೆ ಶುಭಾಶಯವನ್ನು ಗೌರವಾರ್ಪಣೆಯ ಮೂಲಕ ಸಮರ್ಪಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇವೆ. అంచనే నమ్మట్టుకు లేసుడు NMPT ఉద్యోగి ఆయన రక్షిత్ పూజారుల ఉల్లేరు అరేన గౌరవపూర్వకవాದ ಎದುಕೊನೊಂದುಲ್ಲೆ. ಮಹಿಳಾ ವೇದಿಕೆಗೆ ಸ್ಕಾಲರ್ಶಿಪ್ ಪಂಡ ವಿದ್ಯಾರ್ಥಿ ವೇತನ ನಮ್ಮ ಇತ್ತನೆ ಕೊರೊಂದುಲ್ಲ ನಿಕ್ಲ ಐಲ್ಲ ಸ್ವೀಕಾರ ಮಲ್ಪುಡು ಪನ್ಪಿ ಭಿನ್ನಯ ವಿಶೇಷವಾದಿ ಅನ್ಪನಡು 13 ಲಕ್ಷ ಜಾಸ್ತಿ ವಿದ್ಯಾರ್ಥಿ ವೇತನನ ಇನಿ ಜೋಕ್ಲೆಗಾದು ಕೊರೊಂದುಪ್ಪುನ ಈ ಸಂಘ ಅಂಡ ಮುಲ್ಪ ಈ ಒಂಜಿ ಕಾಸು ಪಣವುದ ಪಿರವುಡು ಬೆಂತಿನ ಉಡಲಲು ಮಸ್ತ್ ಜನ ಉಲ್ಲೇರು ಅಕ್ಲೆಗ್ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಪನ್ಪಿನ ಪಾತಿರ ಎಂಕ್ಲು ಪನೊಂದುಲ್ಲ ದಯಪಂಡ 13 ಲಕ್ಷನು ಒಟ್ಟು ಮಲ್ಪುನ ಸುಲಭದ ಕಜ್ಜ ಖಂಡಿತ ಹತ್ತು 13 ಲಕ್ಷ ಜಾಸ್ತಿ ಪನವುದ ಸಕಾಯನು ಜೋಕುಲ್ನ ಮಟ್ಟೆಲಗ್ ನಿಗಲ್ನ ವಿದ್ಯಾಭ್ಯಾಸಗಾದ ಪಾಡೊಂದಿತ್ತು ನೆಡ್ದ ಅವರ ನನ್ನ ದುಂಬಗ್ ನನ್ನ ನೆಂಪುದೀದು ನಿಕಲಿ ಏಪಲ ನಮ್ಮೊಟ್ಟಿಗೆ ಉಪ್ಪೊಡು ಪನ್ಪಿನ ಅಂಗಲಾಪನು ನಿಗಲ ಎದುರುಡು ಎಂಕ್ಲು ದಿಯೊಂದುಲ್ಲ. ಮಾತರೆಗ್ಲ ಹುಡಲ್ ದಿಂಜಿನ ಸೊಲ್ಮೆಲು ಅಭಿನಂದನೆಲು ದೈದೀದು ಮಾತ ಬಿನ್ನೆರ್ ಓಲಗ ಅವಡು ಪನ್ಪಿ ಭಿನ್ನಯ ಸೊಲ್ಮೆಲು ಒಂಜಿ ಗುರುತಿಸುವಿಕೆ ಲೇಸುಂಡು ಬಿನ್ನೆರ್
ದಯದು ಕುಲ್ಲೋಡು ಪನ್ಪಿನ ಭಿನ್ನಯ್ಯ ಮಲ್ತೊಂದು ಮಾತನ್ ಚೌಕ್ಲೆಗಿ ಎಡ್ಡೆಪ್ಪುನು ಪಟ್ಟೊಂದು ಸ್ಯಾಕ್ಸೋಫೋನ್ ವಾದಕಿ ಸ್ನೇಹ ಬುಡೆಂಗೊಟ್ಟು ಇರೇನು ಚಾವಡಿಗೆ ಎದುಕೊರೊಂದುಲ್ಲೆ ಈರ್ ಎಂಕಲ್ ಕೊರ್ಪಿನ ಸಾಲದ ರೂಪದ ಮಾನಾದಿಗೆನ ಸ್ವೀಕಾರ ಮಲ್ಪೊಡು ನಮ್ಮ ರಕ್ಷಿತ್ ಶಿವರಾಮ್ ಮೇರ್ನ ಕೈಡ್ದು ಪನ್ಪಿ ಭಿನ್ನಯ್ಯ. ಬೋಲ್ತೇರ್ ತಾಲೂಕುದ ಮಾಲಾಡಿ ಗ್ರಾಮದ ದೇಜಪ್ಪ ಪೂಜಾರ್ಲು ನಿವೇದಿತ ದಂಪತಿಲೆ ಮಗಳು ಸ್ನೇಹ ಬುಡೆಂಗೊಟ್ಟು ಧಾರ್ಮಿಕ ಕ್ಷೇತ್ರ ಸ್ಯಾಕ್ಸೋಫೋನ್ ಕಚೇರಿ ಮದ್ಮೆ ಡಿನ್ನರ್ ಇಂಚಿನ ಅವೇತೋ ಶುಭ ಸಮಾರಂಭಡ್ ಮೇರು ವಾದ್ಯ ಸಂಗೀತ ಕಚೇರಿ ನಡಪಾದ ಕೊರ್ಪಿನ ಪ್ರತಿಭಾನ್ವಿತೆ ಮೆರೆಗೊಂಜಿ ಗೌರವಾರ್ಪಣೆ ಮಲ್ಪೊಡು ಪಂದ ಭಿನ್ನಾಯ್ತೊಂದುಲ್ಲೆ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಮಾನಾದಿಗೆನು ಸ್ನೇಹ ಬುಡೆಂಗೊಟ್ಟು ಮೆರೆಗ ನಡಪಾದ ಕೊರಡು ಪನ್ಪಿ ಭಿನ್ನಯ. ನಮ್ಮ ಬಂಧಲೆ ಒಂಜಿ ಭಿನ್ನಯ ಭಾರಿ ಪೊರ್ಲುಡ ತೋಜೊಂದುಂಡು ಈ ಸಭಾಂಗಣ ಗುರು ಜಯಂತಿ ಆಚರಣೆದ ಗಮ್ಮತ್ತದೊಟ್ಟುಗೊಂಜಿ ಆ ಮೌಲ್ಯ ನಮ್ಮ ಮಾತ ತೆರೆಯೊಂದಿಲ್ಲ ನಿಖಲ್ನ ಕಿಕ್ಕಿಲಿಡುಪ್ಪುನ ಆ ಮಂಜಲ ಸಾಲ್ನೊರ ದೈದೀದ ಕೈಟು ಪತ್ತೊನ್ವರ ಮಾತೆರ್ಲ ಒರ ಕೈಟು ಪತ್ತೊನೋಡು ಬನ್ಪಿ ಭಿನ್ನಯ ಯಾನು ಗುರುದೇವ್ ಪನ್ಪೆ ನಿಖಲ್ ಮಾತೆರ್ಲ ಜೈ ಜಿ ಗುರುದೇವ್ ಪನೋಡು ಮಾತ್ರೆಲ್ಲ ಗೊತ್ತುಂಡತೆ ಖಂಡಿತ. ಹಾಗೆ ಸುರು ಮಲ್ಪುಗನೆ ಒಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಪಂತಿನ ಒಂಜೈ ಜಾತಿ ಒಂಜೈ ಮತ ಒರಿಯೇ ದೇವೇರ್ ಪನ್ಪಿನ ತತ್ವನ್ ನಮ್ಮ ಐತೆ ಒಂಜಿ ಸಾಂಕೇತಿಕವಾದ ರಾಪಾವನ ಪೊರ್ತು ಮಾತೆರೆಗ್ಲ ತೆರಿಪಾವನ ಪೊರ್ತು ಒಂದು ಸುರು ಮಲ್ಪುಗ ಗುರುದೇವ್ ಜೈ ಜೈ ಗುರುದೇವ್ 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 ಮಾತೆರೆಗ್ಲ ಉಡಲಿಂಜಿನ ಸೊಲ್ಮೆಲು ಅನ್ಯ ಕಾರ್ಯ ನಿಮಿತ್ತ ನಮ್ಮೊಟ್ಟಿಗೂ ಈತ್ ಪೊರ್ತು ಮಲ್ಲ ಬಿನ್ನೆರಾದ ಒಟ್ಟು ಸೇರೊಂದಿನ ಮಾನ್ಯ ರಕ್ಷಿತ್ ಶಿವರಾಮ್ ಮೇರ್ ಇತ್ತೆ ಪಿದಾಡ್ರಗುಲ್ಲೆರು ಯಾನ್ ಎಕಡೆ ಪಂಡ ಇನಿ ವರಮಹಾಲಕ್ಷ್ಮಿ ರಕ್ಷಾಬಂಧನ ಗುರು ಜಯಂತಿ ಮಾತ ಲೇಸಲು ಒಟ್ಟುಗ ಆಯ್ ನೀಡಿದವರ ಅಲ್ಪ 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 ಸುಮಾರು ಲೇಸಲು ಆವೊಂದುಂಡು ಅಂಚಾದ ಅರ್ನ ಅಂದ್ಯ ಕಾರ್ಯಕ್ರಮಗ ಪೋರೆ ಗುಪ್ಪು ನೀಡಿದ ಅವರ ನಮ್ಮ ಖುಷೀಟ್ ಅರೆನ ಬುಡ್ದು ಕುಕ್ಕ ಪನ್ಪಿ ಪಾತಿರದ ಒಟ್ಟುಗು ರಕ್ಷಿತಣ್ಣ ಉಡಲ್ದಿಂಜಿನ ಸಲ್ಮೆಲು. ಬಂಧಲೆ ಮಹಿಳಾ ಬಿಲ್ಲವ ವೇದಿಕೆ ಒಂಜಿ ಕಾಲಘಟ್ಟಡು ನಮ್ಮ ಬೋಲ್ತೆರಡು ಶುರುವಾವರೆಗೂ ಮುಖ್ಯವಾದ ಬುನಾದಿ ಏರು ಪಂದು ಕೇಂಡ ಅವು ನಮ್ಮ ಸುಜೀತಾ ವಿ ಬಂಗೇರ ಮೇಡಮ್ ಮೆರೆನಿಯಾನು ಗೌರವಪೂರ್ವಕವಾದ ಚಾವಡಿಗಳೆತ್ತೊಂದುಲ್ಲೆ ದೈದೀದಿ ಇರು ಬತ್ತದು ಕುಲ್ಲುಡು ಪನ್ಪಿ ಭಿನ್ನಯ. ಇನಿ ಮಹಿಳಾ ಬಿಲ್ಲವ ವೇದಿಕೆ ಈತ ಗಟ್ಟಿಯಾದ ಮೂಲ ಉಂತುದುಂಡು ಪಂಡ ಐಕ ತಳಪಾಯ ಅಡಿಪಾಯ ಪಾಡಿನಗಲಿ ಏರು ಪಂದು ಕೇಂಡ ಅವು ನಮ್ಮ ತುಯ್ನ ಮಾಜಿ ಶಾಸಕರು ಮಾನ್ಯ ವಸಂತ ಬಂಗೇರ ಸರ್ ಆರ್ನ ಧರ್ಮಪತ್ನಿ ಸುಜಿತಾ ವಿ ಬಂಗೇರ ಮೇಡಮ್ ಮೇರಿನ ನಮ್ಮ ಗೌರವಪೂರ್ವಕವಾದ ಚಾವಡಿಗೆ ಎದುಕೊನೊಂದುಲ್ಲ ನಮ್ಮ ಗುರ್ಕಾರ್ಯರು ಸಾಲು ಪಾಡ್ದು ಅರೆನ ಎದುಕೊನೊಡು ಪಂದು ಭಿನ್ನೈತೊಂದುಲ್ಲೆ. ಒಬ್ಬ ಹೆಣ್ಣು ಮಗಳು ವೇದಿಕೆಯಲ್ಲಿದ್ರೆ ಅದು ಎಲ್ಲ ಹೆಣ್ಣು ಮಕ್ಕಳಿಗೆ ಸ್ಫೂರ್ತಿ ಅಂತೆ. ಯತ್ರ ನಾರ್ಯಸ್ತು ಪೂಜಂತೆ ರಮಂತೆ ತತ್ರ ದೇವತಃ. ಸ್ತ್ರೀ ಅಂದರೆ ಕಾರ್ಯೇಶು ದಾಸಿ ಕರಣೇಶು ಮಂತ್ರಿ ರೂಪೇಚ ಲಕ್ಷ್ಮಿ ಭೋಜೇಶು ಮಾತಾ ಶಯನೇಶು ರಂಭ ಇಷ್ಟೆಲ್ಲ ಮಾತುಗಳನ್ನು ಕೇಳ್ತೇವೆ. ಆ ಸ್ತ್ರೀಗೆ ಅಸಾಧ್ಯವಾದುದು ಯಾವುದೂ ಇಲ್ಲ. ಕೇವಲ ವೈದ್ಯ ಮಾತ್ರ ಅಲ್ಲ, ಇವರು ಸಮಾಜದ ಮಧ್ಯೆ ಹುದುಗಿ ಹೋಗಿರುವಂತಹ ನೂರಾರು ಸಮಸ್ಯೆಗಳನ್ನು ಪರಿಹರಿಸ್ತಾ ನಮ್ಮ ಮಧ್ಯೆ ನಮ್ಮವರಾಗಿ ಇರುವಂತಹವರು ಇವರ ವ್ಯಕ್ತಿತ್ವ. ವೇದಿಕೆಯಲ್ಲಿ ಆಸನವನ್ನು ಸ್ವೀಕರಿಸಿರುವಂಥವರು ತಾಲೂಕು ಸಾರ್ವಜನಿಕ ಆಸ್ಪತ್ರೆ ಬೆಳ್ತಂಗಡಿಯ ಮಕ್ಕಳ ತಜ್ಞೆ ಡಾಕ್ಟರ್ ದೀಕ್ಷಿತಾ ನಾರಾವಿ ಇವರು. ತಾವು ಮಾತನಾಡಬೇಕು ಅನ್ನುವಂತಹ ಮನವಿಯನ್ನು ಮಾಡಿಕೊಳ್ತಾ ಇದ್ದೇನೆ.
ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಆಶೀರ್ವಾದವನ್ನು ಬೇಡುತ್ತಾ, ಶ್ರೀ ಗುರು ನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೆಳ್ತಂಗಡಿ, ಯುವ ಬಿಲ್ಲವ ವೇದಿಕೆ ಬೆಳ್ತಂಗಡಿ, ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ಇವುಗಳ ಸಂಯುಕ್ತ ಆಶ್ರಯದಲ್ಲಿ ಜರುಗುತ್ತಿರುವ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 172ನೇ ಗುರು ಜಯಂತಿ ಮತ್ತು ಸನ್ಮಾನ ಮತ್ತು ವಿದ್ಯಾರ್ಥಿ ವೇತನ ಕಾರ್ಯಕ್ರಮದ ಗೌರವಾನ್ವಿತ ಅಧ್ಯಕ್ಷರಾಗಿರುವ ವೇದಿಕೆಯ ಮೇಲಿರುವಂತಹ ಶ್ರೀ ಜಯ ವಿಕ್ರಮ ಕಲ್ಲಾಪುರವರೇ, ಕಾರ್ಯಕ್ರಮದ ಉದ್ಘಾಟನೆಗೈದಿರುವ ಬೆಸ್ಟ್ ಫೌಂಡೇಶನ್ ಬೆಳ್ತಂಗಡಿಯ ಅಧ್ಯಕ್ಷರಾದ ಶ್ರೀ ರಕ್ಷಿತ್ ಶಿವರಾಮ್ರವರೇ, ಹಾಗೂ ವೇದಿಕೆಯ ಮೇಲೆ ಉಪಸ್ಥಿತಿಯಲ್ಲಿರುವಂತಹ ಬಿಲ್ಲವ ಸಮಾಜದ ಹಿರಿಯರಾದಂತಹ ನಮ್ಮೂರ ಮಜ್ಜಾರ್ ಪಿ ಕೆ ರಾಜು ಪೂಜಾರಿ ಅವರೇ, ಹಾಗೂ ಮತ್ತೋರ್ವ ಹಿರಿಯರಾದಂತಹ ಪೀತಾಂಬರ ಹೇರಜೆ ಅವರೇ, ಉದ್ಯಮಿಯಾಗಿರುವಂತಹ ಶ್ರೀ ವಿಜಯ್ ವಿ ಪೂಜಾರಿರವರೇ, ಗುರು ಸಂದೇಶ ನೀಡಿದಂತಹ ಶ್ರೀ ನಿತೇಶ್ ಪೂಜಾರಿ ಅವರೇ, ಹಾಗೂ ಸುಜಿತ್ ಸುವರ್ಣರವರೇ, ಹಾಗೂ ಇಲ್ಲಿ ಮೇಲೆ ಇರುವಂತಹ ಎಲ್ಲ ವೇದಿಕೆಯ ಗಣ್ಯರೇ, ಹಾಗೂ ಇಲ್ಲಿ ನೆರೆದಿರುವಂತಹ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳೇ, ಹಿರಿಯರೇ, ತಾಯಂದಿರೇ, ಸಹೋದರರೇ, ಸಹೋದರಿಯರೇ, ಯುವ ಮಿತ್ರರೇ, ವಿದ್ಯಾರ್ಥಿನಿಯರೇ, ಹಾಗೂ ಎಲ್ಲ ಸಮಾಜ ಬಾಂಧವರೇ, ಎಲ್ಲರಿಗೂ ನನ್ನ ಹೃತ್ಪೂರ್ವಕ ನಮಸ್ಕಾರ. ಮೊದಲಿಗೆ ಎಲ್ಲರಿಗೂ ಗುರು ಜಯಂತಿಯ ಶುಭಾಶಯಗಳು. ಇಂದು ನಮ್ಮ ಬಿಲ್ಲವ ಸಮಾಜದ ಈ ಅರ್ಥಪೂರ್ಣ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಕೆಲವೊಂದು ಮಾತುಗಳನ್ನು ಹಂಚಿಕೊಳ್ಳಲು ಅವಕಾಶ ಸಿಕ್ಕಿರುವುದು ನನ್ನ ಸಂತೋಷ. ನನಗೆ ಒಂದು ಸಂತೋಷದ ವಿಷಯ ಮತ್ತು ಒಂದು ಹೆಮ್ಮೆಯ ವಿಷಯ. ಬಿಲ್ಲವ ಸಮಾಜದಲ್ಲಿ ತನ್ನದೇ ಆದ ಶ್ರೀಮಂತ ಇತಿಹಾಸ, ಸಂಸ್ಕೃತಿ, ಪರಿಶ್ರಮದ ಪರಂಪರೆ ಇದೆ. ಈಗಾಗಲೇ ಸರ್ ಅವರು ತುಂಬ ಚೆನ್ನಾಗಿ ನಮ್ಮ ಪರಂಪರೆಯ ಬಗ್ಗೆ, ನಮ್ಮ ಸಮಾಜದ ಬಗ್ಗೆ, ಅದರ ಹೇಗೆ ಈ ನಮ್ಮ ಸಮಾಜ ಮುಂದುವರೆದು ಬಂದು ಎಂಬುದ ವಿಷಯವನ್ನು ತುಂಬ ಸುವಿಸ್ತಾರವಾಗಿ ವಿವರಿಸಿದ್ದಾರೆ. ಹಾಗೆ ನಾನು ಕೆಲವೊಂದು ವಿಷಯವನ್ನು ನಾನು ಹೇಳಲಿರುವೆನು. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ನಮಗೆ ನೀಡಿದ ಸಂದೇಶದಲ್ಲಿ ಶಿಕ್ಷಣಕ್ಕೆ ಅತ್ಯಂತ ಮಹತ್ವವನ್ನು ಕೊಟ್ಟಿದ್ದಾರೆ. ಅವರ ಆದರ್ಶಗಳು ನಮ್ಮ ಸಮಾಜಕ್ಕೆ ದಾರಿ ದೀಪವಾಗಿದೆ ಅಂತಲೇ ಹೇಳ್ಬೋದು. ಅವರಲ್ಲಿ ಒಂದು ಮುಖ್ಯ ಸಂದೇಶ ಎಂದರೆ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ ಎಂಬುದು. ನಮ್ಮ ಬಿಲ್ಲವ ಸಮಾಜವು ಹಿಂದೆ ಅನೇಕ ಸಾಮಾಜಿಕ, ಆರ್ಥಿಕ ಮತ್ತು ಸವಾಲುಗಳನ್ನು ಎದುರಿಸಿದೆ, ಈಗಾಗಲೇ ತಿಳಿಸಿದ್ದಾರೆ. ಆದರೆ ನಮ್ಮ ಈ ಒಂದು ಶಿಕ್ಷಣದ ಮೂಲಕ ನಮ್ಮ ಸಮಾಜವು ಈಗ ಮುಂದೆ ಬಂದಿದೆ. ನಮ್ಮ ಸಮಾಜದ ಮಕ್ಕಳು ಎಲ್ಲ ಕ್ಷೇತ್ರಗಳಲ್ಲಿ ಮಿಂಚುತ್ತಿದ್ದಾರೆ. ವೈದ್ಯರಾಗಿದ್ದಾರೆ, ಇಂಜಿನಿಯರ್ಸ್ಗಳಾಗಿದ್ದಾರೆ, ನಾಯಕತ್ವದ ಗುಣವನ್ನು ಹೊಂದಿದ್ದಾರೆ, ಅಥವಾ ರಾಜಕೀಯ ಕ್ಷೇತ್ರದಲ್ಲಿ ಬೆಳಗುತ್ತಿದ್ದಾರೆ, ಶಿಕ್ಷಕರಾಗಿದ್ದಾರೆ, ವಕೀಲರಾಗಿದ್ದಾರೆ, ಉದ್ಯಮಿಯಾಗಿದ್ದಾರೆ, ಅಧಿಕಾರಿಗಳಾಗಿದ್ದಾರೆ. ಹಾಗಾಗಿ ನಮ್ಮ ಸಮಾಜದ ಹೆಮ್ಮೆ ಇನ್ನೂ ಹೆಚ್ಚಾಗಿದೆ. ಇಂದು ನಮ್ಮ ಸಮಾಜದ ಒಟ್ಟಾರೆ ಪ್ರಗತಿಯ ಸಂಕೇತ ಅಂತಲೇ ಹೇಳ್ಬೋದು. ಆದರೆ ನಾವು ಇಷ್ಟಕ್ಕೆ ನಿಲ್ಲಬಾರ್ದು. ನಮ್ಮ ಪ್ರತಿಯೊಂದು ಮನೆಯಲ್ಲೂ ಶಿಕ್ಷಣದ ವಾತಾವರಣ ಹೀಗೆ ಮುಂದುವರಿಬೇಕು. ನಮ್ಮ ಮಕ್ಕಳಿಗೆ ಶಿಕ್ಷಣವನ್ನು ತುಂಬ ಉತ್ತಮವಾಗಿ ನೀಡ್ತಾ ಇರಬೇಕು. ಹೀಗೆ ಮಾಡುವುದರಿಂದ ನಮ್ಮ ಸಮಾಜ ಪ್ರಗತಿ ಇನ್ನೂ ಹೆಚ್ಚಾಗುತ್ತೆ. ಹಾಗಾದರೆ ಶಿಕ್ಷಣ ಎಂದರೆ ಏನು? ಶಿಕ್ಷಣ ಎಂದರೆ ಬರೀ ಮಾರ್ಕ್ಸ್ ಪಡೆಯುವುದು, ಡಿಗ್ರಿ ಪಡೆಯುವುದು ಅಥವಾ ಸರ್ಟಿಫಿಕೇಟ್ ಪಡೆಯುವುದು ಹೌದಾ? ಅಲ್ಲ. ಅಥವಾ ನಾವು ಶಿಕ್ಷಣ ಪಡೆಯುವುದು ಯಾಕೆ? ಜಾಬ್ ಪಡೆಯಲಿಕ್ಕೆ ಅಥವಾ ಒಂದು ಸ್ಟೇಟಸ್ ಪಡೆಯುವುದಕ್ಕೋಸ್ಕರನಾ? ಅಲ್ಲ. ಶಿಕ್ಷಣ ಎಂಬುದು ಒಂದು ಮೌಲ್ಯ. ಶಿಕ್ಷಣ ಎಂಬುದು ನಮ್ಮ ಯೋಚಿಸುವ ಸಾಮರ್ಥ್ಯ ಅಂತ ಹೇಳ್ಬೋದು. ಶಿಕ್ಷಣ ಎಂದರೆ ನಾವು ಸರಿಯಾದ ಅರ್ಥ ಮಾಡಿಕೊಳ್ಳುವಂತಹ, ನಿರ್ಧಾರ ತೆಗೆದುಕೊಳ್ಳುವಂತಹ ಸಾಮರ್ಥ್ಯ. ನಮ್ಮ ಜೀವನವನ್ನು ನಾವು ನಡೆಸುವಂತಹ ಸಾಮರ್ಥ್ಯವನ್ನು ನಮಗೆ ಈ ಶಿಕ್ಷಣ ಕೊಡುತ್ತೆ. ನಮ್ಮ ಮಕ್ಕಳಿಗೆ ಈಗ 95-99 ಮಾರ್ಕ್ಸ್ ಪಡೆದರೆ ಮಾತ್ರ ನಾವು ಸಂತೋಷ ಪಡಬೇಕಾ? ಅಥವಾ ಕೆಲವು ಮಕ್ಕಳಿಗೆ 65 ಮಾರ್ಕ್ಸ್ ಬಂದಿದೆ, ಜಸ್ಟ್ ಪಾಸ್ ಆಗಿದ್ದಾರೆ, ಅಂಥವರನ್ನು ನಾವು ತಿರಸ್ಕಾರ ಮಾಡಬೇಕಾ? ಇಲ್ಲ, ನಾವು ಅವರನ್ನು ಸಹ ಉತ್ತೇಜನ ಕೊಡಬೇಕು. ಯಾಕೆಂದರೆ ನಮ್ಮ ಮಕ್ಕಳಲ್ಲಿ ಒಂದು ಶಕ್ತಿ ಇದೆ, ಒಂದು ಪ್ರತಿಭೆ ಇದೆ, ಅದನ್ನು ನಾವು ಗುರುತಿಸಬೇಕು. ಕೆಲವು ಮಕ್ಕಳು ಮ್ಯಾಥ್ಸ್ನಲ್ಲಿ ಮುಂದಿರ್ತಾರೆ, ಕೆಲವು ಮಕ್ಕಳು ಸೈನ್ಸ್ನಲ್ಲಿ ಮುಂದಿರ್ತಾರೆ, ಕೆಲವು ಮಕ್ಕಳು ಇಂಗ್ಲೀಷ್ ಲಿಟರೇಚರ್ನಲ್ಲಿ ಸಾಧನೆಗೈದಿದ್ದಾರೆ. ಆದರೆ ಕೆಲವು ಮಕ್ಕಳು ಇನ್ನು ರಾಜಕೀಯ ಕ್ಷೇತ್ರದಲ್ಲಿ ಮುಂದಿರ್ತಾರೆ, ಕೆಲವು ಮಕ್ಕಳು ಆ್ಯನಿಮಲ್ ಅಡ್ವೆಂಚರ್ ಆಗಿರ್ತಾರೆ, ರಿಸರ್ಚ್ ಮಾಡ್ತಾರೆ, ಸ್ಪೋರ್ಟ್ಸ್ನಲ್ಲಿ ಮುಂದಿರ್ತಾರೆ, ಸಿಂಗಿಂಗ್, ಡ್ಯಾನ್ಸಿಂಗ್, ಕಾಂಪಿಟಿಷನ್, ಆ್ಯಕ್ಟಿಂಗ್ ಇದರಲ್ಲೆಲ್ಲ ಮುಂದಿರ್ತಾರೆ. ಹಾಗಾಗಿ ನಾವು ಅವರ ಆಸಕ್ತಿಯನ್ನು ಅರಿಬೇಕು. ಮತ್ತು ಕೆಲವು ಮಕ್ಕಳಲ್ಲಿ ಜನರನ್ನು ಮುನ್ನಡೆಸುವ ನಾಯಕತ್ವದ ಗುಣ ಇರುತ್ತೆ.
ಹಾಗಾಗಿ ನಾವು ಹೇಳೋದು ಏನು ಅಂದರೆ ನಾವು ಮಕ್ಕಳನ್ನು ಹೋಲಿಸಬಾರ್ದು. ಇಲ್ಲಿ ನಾವು ಹೆಚ್ಚಾಗ್ತಿದೆ ಏನು ಅಂದರೆ ನಾವು ಮಕ್ಕಳನ್ನು ಹೋಲಿಸ್ತೇವೆ. ನೀನು ಎಷ್ಟು ಅಂಕ ಪಡೆದಿದ್ದೀಯಾ ಅಂತ ಕೇಳ್ತೇವೆ. ಆ ಥರ ಕೇಳಬಾರ್ದು. ಅವರಿಗೆ ನಾವು ಕೇಳಬೇಕು ಏನು ಅಂದರೆ ನಿನ್ನಲ್ಲಿ ಆಸಕ್ತಿ ಏನು, ನಿನ್ನ ಆಸಕ್ತಿ ಏನು, ನಾನು ನಿನಗೆ ಅದಕ್ಕೆ ಸಪೋರ್ಟ್ ಮಾಡ್ತೇನೆ ಎಂಬುದನ್ನು. ಒಂದು ಉದಾಹರಣೆ ಕೊಡ್ತೇನೆ, ನನ್ನದೇ ಉದಾಹರಣೆ. ನಾನು ಸಣ್ಣವಳಿರುವಾಗ ನನಗೆ ಡಾಕ್ಟರ್ ಆಗಬೇಕು ಅಂತ ಏನು ಅಂದರೆ ನನ್ನ ಕನಸು ನನಗೆ ಗೊತ್ತಿರಲಿಲ್ಲ. ನನ್ನ ಗುರಿ ಏನು ಎಂಬುದು ನನಗೆ ತಿಳಿದಿರಲಿಲ್ಲ. ನಾನು ಪ್ರತಿಯೊಂದು ವಿಷಯದಲ್ಲೂ ನನ್ನ ತಂದೆ ನನಗೆ ಪ್ರೋತ್ಸಾಹ ಅಂದರೆ ಸಪೋರ್ಟ್ ಕೊಡ್ತಾಯಿದ್ರು. ನನ್ನನ್ನು ಪ್ರತಿಯೊಂದು ಕಾಂಪಿಟಿಷನ್, ಡ್ಯಾನ್ಸ್ ಆಗಿರಲಿ ಅಥವಾ ಸ್ಪೋರ್ಟ್ಸ್ ಆಗಿರಲಿ ಅಥವಾ ಡ್ರಾಯಿಂಗ್ ಕಾಂಪಿಟಿಷನ್ ಎಲ್ಲ ಕಡೆ, ನಾವು ಮುಂಬೈಯಲ್ಲೇ ಇದ್ವಿ ಮುಂಚೆ. ಸೊ ಮುಂಬೈಯಲ್ಲಿ ಇರುವಾಗ ಎಲ್ಲ ಕಡೆ ಕಾಂಪಿಟಿಷನ್ ಆಗಿದ್ದರೆ ನಮ್ಮನ್ನು ಅಲ್ಲಿಗೆ ಕರ್ಕೊಂಡು ಹೋಗೋದು, ನಮ್ಮನ್ನು ಉತ್ತೇಜನ ಮಾಡೋದನ್ನು ಮಾಡ್ತಾಯಿದ್ವಿ. ಈವನ್ ನನಗೆ 7ನೇ ತರಗತಿ ಇರುವಾಗಲೇ ನಾನು ಸ್ಟಿಚಿಂಗ್ ಸಹ ಕಲ್ತಿದ್ದೆ. ನನ್ನನ್ನು ಅವರು ಸಂಜೆ ಬಂದು ನನಗೆ ಓದಿಸ್ತಾನೂ ಇದ್ದರು ಅವರು. ಹೀಗೆ ನಾನು 8ನೇ ತರಗತಿ ಬಂದಾಗ ಊರಿಗೆ ಬಂದ್ವಿ. ಊರಿನಲ್ಲಿ ನಮ್ಮದು ಆಗ ನಮ್ಮ ಬೆಳವಣಿಗೆ ಆಗಿತ್ತು. ಸೊ ನನಗೆ ಆಸಕ್ತಿ ನಂದು ಓದಿನ ಕಡೆಗೆ ಜಾಸ್ತಿ ಆಯಿತು. ಹಾಗೆ ನಾವು SSLC ಮತ್ತು PUC ಯಲ್ಲಿ ಉತ್ತಮ ಅಂಕವನ್ನು ಪಡೆದು ತಾಲೂಕಿನಲ್ಲಿ ಪ್ರಥಮ ಬಂದಾಗ ನನಗೆ ಅಪ್ಪ ಕೇಳಿದರು, ನೀನು ಏನಾಗ್ತೀಯಾ ಮುಂದೆ? ನಾನು ಹೇಳಿದೆ ಡಾಕ್ಟರ್ ಅಂತ, ತಡವರಿಸ್ತಾ. ಯಾಕೆ ತಡವರಿಕೆ ಅಂದರೆ ನನಗೆ ಗೊತ್ತಿರಲಿಲ್ಲ ಡಾಕ್ಟರ್ ಆಗಬೇಕು ಅಂದರೆ ಹೇಗೆ ಹೋಗಬೇಕು ಅಥವಾ ಯಾವ ದಾರಿ ಅಥವಾ ಅದಕ್ಕೆ ಎಷ್ಟು ಖರ್ಚಾಗುತ್ತೆ ಇನ್ನೂ ಗೊತ್ತಿರಲಿಲ್ಲ. ಆದರೂ ಅಪ್ಪ ಓಕೆ ಆಯಿತು ನೀನು ಡಾಕ್ಟರ್ ಆಗು ಅಂತ ಅಂದರು. ಆದರೆ ಡಾಕ್ಟರ್ ಆಗುವ ಮಾರ್ಗ ಸುಲಭವಾಗಿರಲಿಲ್ಲ. ನಾನು ಒಂದು ನಿಮಗೆ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ನಮ್ಮ ಮರೋಡಿ ಬಿಲ್ಲವ ಸಮಾಜ ಸಂಘ ಮತ್ತು ಬೆಳ್ತಂಗಡಿಯ ಸಮಾಜ ಸಂಘದವರು ನನಗೆ ತುಂಬ ಉತ್ತಮವಾದ ಅಂದರೆ ಮಾರ್ಗದರ್ಶನವನ್ನು ನೀಡಿದರು. ನಾನು ಹೇಗೆ ಹೋಗಬೇಕು ಅವರು ನನಗೆ ಆ್ಯಕ್ಚುಲಿ ತುಂಬ ಸಪೋರ್ಟ್ ಮಾಡಿದ್ದಾರೆ, ನನಗೆ ದಾರಿಯನ್ನೇ ತೋರಿಸಿದ್ದಾರೆ. ಇದರಿಂದಾಗಿ ನನಗೆ ಒಬ್ಬರು ಮಂಗಳೂರಿನ ಉದ್ಯಮಿ ಒಬ್ಬರ ಸಹಾಯದ ಮೂಲಕ ನನ್ನ MBBS ಖರ್ಚನ್ನು ಅವರು ನನಗೆ ನೀಡಿದ್ದಾರೆ. ಆ MBBSಗೆ ಖರ್ಚು ನೀಡಿದಂತಹ ಉದ್ಯಮಿ ನಮ್ಮ ಬಿಲ್ಲವ ಸಮಾಜದವರೇ ಆಗಿದ್ದು, ಅವರು 500ಕ್ಕಿಂತ ಹೆಚ್ಚು ಮಕ್ಕಳಿಗೆ ಅವರು ಈ ರೀತಿ ಪ್ರೋತ್ಸಾಹ ಧನವನ್ನು ಅವರ ಸಪೋರ್ಟನ್ನು, ಸಂಪೂರ್ಣ ವೆಚ್ಚವನ್ನು ಅವರು ನೀಡಿದ್ದಾರೆ. ಮತ್ತು ಅವರಿಂದ ಕಲಿತ ವ್ಯಕ್ತಿಗಳು ಈಗ ಡಾಕ್ಟರ್ಸ್, ಇಂಜಿನಿಯರ್ಸ್, IAS ಆಫೀಸರ್ಸ್ ಆಗಿದ್ದಾರೆ. ಹಾಗಾಗಿ ನಾನು ಈ ಬಿಲ್ಲವ ಸಮಾಜ ವೇದಿಕೆ ಮತ್ತು ನನ್ನ ಸರ್ಗೆ ನಾನು ತುಂಬ ಚಿರಋಣಿ ಅಂತ ಹೇಳ್ತೇನೆ. ನನ್ನನ್ನು ಈ ರೀತಿ ತಾಲೂಕು ಅಲ್ಲಿ ಫಸ್ಟ್ ಬಂದಾಗ ಹೀಗೆ ಬಂದು ಸನ್ಮಾನ ಸಹ ಮಾಡಿಸಿದ್ದಾರೆ. ನಾನು ಅವರಿಗೆ ತುಂಬ ಚಿರಋಣಿ ಅಂತಲೇ ಹೇಳ್ಬೋದು. ಆವಾಗ ನಾವು ಅಂದ್ಕೊಂಡಿದ್ವಿ ನಾನು ಮುಂದೆ ಡಾಕ್ಟರ್ ಆಗಿ ಹೀಗೆ ಸ್ಟೇಜ್ನಲ್ಲಿ ಬಂದು ನಾನು ನನ್ನ ಮಾತುಗಳನ್ನು ಹೇಳಬೇಕು. ಯಾಕೆಂದರೆ ಈ ಒಂದು ಕಾರ್ಯಕ್ರಮ, ಈಗ ನಡೆಯುತ್ತಿರುವಂತಹ ಕಾರ್ಯಕ್ರಮ ಒಂದು ಇನ್ಸ್ಪಿರೇಷನ್ ಅಂತ ಹೇಳ್ಬೋದು. ಏಕೆಂದರೆ ನಾವು ಈಗ ಇಲ್ಲಿ ಯಾರೆಲ್ಲ ವಿದ್ಯಾರ್ಥಿ ವೇತನ ಪಡೆಯುತ್ತಿದ್ದಾರೆ ಅವರು ಇಲ್ಲಿ ಸನ್ಮಾನ ಪಡೆದಿರುವಂತಹ ಮಕ್ಕಳನ್ನು ನೋಡಿ ಇಲ್ಲಿ ಸಾಧಕರ ಮಾತುಗಳನ್ನು ಕೇಳಿ ಅವರು ಮುಂದಕ್ಕೆ ಸಾಧಕರಾಗಿ ಹೀಗೆ ಸನ್ಮಾನ ಪಡೆದು ಬೇರೆ ಒಂದು ಮಗುವಿಗೆ ತಮ್ಮ ಸಾಧನದ ಭಾಷಣವನ್ನು ಹೇಳುತ್ತಾ ಅವರಿಗೆ ನಾವು ಹೇಳ್ತೇವೆ ಅವರಿಗೆ ನಾವು ಇನ್ಸ್ಪಿರೇಷನ್ ಅಂತ ಆಗಬೇಕು. ಹಾಗಾಗಿ ಇದೊಂದು ಉತ್ತಮವಾದ ಇನ್ಸ್ಪಿರೇಷನ್ ಕಾರ್ಯಕ್ರಮ ಅಂತ ಹೇಳ್ಬೋದು. ನಮ್ಮ ಮಕ್ಕಳು ಕೇವಲ ಪದವಿಯನ್ನು ಪಡೆಯುವುದಷ್ಟೇ ಅಲ್ಲ, ಪದವಿ ಅಥವಾ ವಿಜ್ಞಾನವನ್ನು ಪಡೆಯುವುದು ಮಾತ್ರ ಅಷ್ಟೇ ಅವರ ಜ್ಞಾನ ಉತ್ತಮವಾಗಿರಬೇಕು. ಅವರ ಸಂಸ್ಕಾರ ಮತ್ತು ಸಮಾಜದ ಬಗ್ಗೆ ಜವಾಬ್ದಾರಿಯನ್ನು ಬೆಳೆಸಿಕೊಳ್ಳುವ, ಸಮಾಜಕ್ಕೆ ಕೊಡುಗೆಯನ್ನು ನೀಡುವ ನಾಯಕರಾಗಿರಬೇಕು. ಇವತ್ತು ಇಲ್ಲಿ ನಾವು ದೊಡ್ಡ ದೊಡ್ಡ ಕಟ್ಟಡಗಳನ್ನು ನಿರ್ಮಿಸುವ ಬದಲು ದೊಡ್ಡ ಕನಸು ಕಾಣುವಂತಹ ಮಕ್ಕಳನ್ನು ನಾವು ನಿರ್ಮಿಸಬೇಕು. ನಮ್ಮ ಭವಿಷ್ಯವನ್ನು ಯಾರಾದರೂ ಬಂದು ಬದಲಾಯಿಸ್ತಾರೆ ಅಂತ ನಾವು ಕಾಯಬಾರ್ದು. ನಾವು ನಮ್ಮ ಶಿಕ್ಷಣದ ಮೂಲಕ ನಮ್ಮ ಭವಿಷ್ಯವನ್ನು ನಾವೇ ಕಟ್ಟಬೇಕು, ನಾವೇ ಮುಂದೆ ಬಂದು ನಮ್ಮ ಭವಿಷ್ಯವನ್ನು ನಾವೇ ನಿರ್ಮಿಸಬೇಕು ಅಂತ ಹೇಳ್ತಿರೋದು. ಹಾಗೆ ಇನ್ನೊಂದು ವಿಷಯ, ಎಲ್ಲರೂ ಶಿಕ್ಷಣದ ಬಗ್ಗೆನೇ ಹೇಳಿದ್ದಾರೆ. ನಾನು ಇನ್ನೊಂದು ವಿಷಯ ಹೆಲ್ತ್ ಬಗ್ಗೆ ಹೇಳ್ತೇನೆ, ಆರೋಗ್ಯದ ಬಗ್ಗೆ ಹೇಳ್ತೇನೆ. ಹೆಲ್ತ್ ಈಸ್ ವೆಲ್ತ್ ಅಂತ ಹೇಳ್ತೇವೆ. ಆರೋಗ್ಯ ನಮ್ಮ ನಿಜವಾದ ಸಂಪತ್ತು. ಈಗಿನ ಜೀವನ ಶೈಲಿ ಬದಲಾಗಿದೆ. ಈಗ ನಾವು ಹೇಳ್ತೇವೆ ಎಲ್ಲ ಕಡೆ ಸ್ಮಾರ್ಟ್ಫೋನ್ ಯೂಸ್ ಮಾಡೋದು ಅಥವಾ ವಾಹನಗಳನ್ನು ಯೂಸ್ ಮಾಡೋದು, ಇದರಿಂದ ನಮ್ಮ ಜೀವನ ಶೈಲಿ ತುಂಬ ಬದಲಾವಣೆಯಾಗಿ ನಮ್ಮಲ್ಲಿ ಏನಾದರೂ ಒಂದು ದೇಹ ಅಥವಾ ಮನಸ್ಸಿಗೆ ಸಂಬಂಧಂತಹ ಕಾಯಿಲೆಗಳು ನಾವು ಕಾಣಿಸ್ತಾ ಇದ್ದೇವೆ, ಅಂದರೆ
ಕಂಡು ಬರ್ತಾ ಇದೆ. ಹಾಗಾಗಿ ನಾವು ನಿಯಮಿತವಾಗಿ ನಮ್ಮ ಆರೋಗ್ಯ ತಪಾಸಣೆಯನ್ನು ಮಾಡಬೇಕು. ವ್ಯಾಯಾಮ, ಪೌಷ್ಟಿಕ ಆಹಾರ, ವಾಕಿಂಗ್, ಯೋಗ ಮುಂತಾದವುಗಳನ್ನು ಮಾಡುತ್ತಾ ನಮ್ಮ ಆರೋಗ್ಯವನ್ನು ಉತ್ತಮವಾಗಿ ನೋಡಿಕೊಳ್ಬೇಕು. ಯಾಕಂದರೆ ಆರೋಗ್ಯವಿಲ್ಲದೆ ಸಂಪತ್ತು ವ್ಯರ್ಥ, ಆರೋಗ್ಯವಿಲ್ಲದೆ ಶಿಕ್ಷಣದ ಮೌಲ್ಯ ಅಥವಾ ಫಲ ನಮಗೆ ಸಿಗುವುದಿಲ್ಲ. ಹಾಗಾಗಿ ಇನ್ನೊಂದು ವಿಚಾರ, ನಮ್ಮ ಬಿಲ್ಲವ ಸಮಾಜದ ಅಭಿವೃದ್ಧಿಯಲ್ಲಿ ಮಹಿಳೆಯರ ಪಾತ್ರ ಇನ್ನಷ್ಟು ಬಲಪಡಿಸಬೇಕು. ಮಹಿಳೆಯರ ಪ್ರಗತಿ ಅಂದರೆ ಕುಟುಂಬದ ಪ್ರಗತಿ, ಕುಟುಂಬದ ಪ್ರಗತಿ ಅಂದರೆ ಸಮಾಜದ ಪ್ರಗತಿ. ಆದ್ದರಿಂದ ಹೆಣ್ಣು ಮಕ್ಕಳ ಶಿಕ್ಷಣ, ಆರೋಗ್ಯ, ಉದ್ಯೋಗ, ನಾಯಕತ್ವ, ಆರ್ಥಿಕ ಸ್ವಾವಲಂಬನೆ ನಾವು ಇನ್ನಷ್ಟು ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ಕೊಡಬೇಕು. ಆದರೆ ನಾವು ಹೇಳ್ತೇವೆ, ಈಗ ನಮ್ಮ ಬಿಲ್ಲವ ಸಮಾಜದಲ್ಲಿ ಈಗ ಸನ್ಮಾನ ಪಡೆದವರು ಎಲ್ಲರೂ ಮಹಿಳೆಯರೇ. ನಮ್ಮ ಮಹಿಳೆಯರು ಆಲ್ರೆಡಿ ಮುಂದಿದ್ದಾರೆ. ಆದರೆ ಇನ್ನಷ್ಟು ನಾವು ಅವರನ್ನು ಮುಂದೆ ಬರುವ ಹಾಗೆ ನಾವು ಅವರಿಗೆ ಪ್ರೋತ್ಸಾಹವನ್ನು ನೀಡಬೇಕು ಅಂತ ನಾನು ಹೇಳೋದು. ಕೊನೆಯದಾಗಿ, ಶಿಕ್ಷಣ ನಮ್ಮ ಶಕ್ತಿ, ಆರೋಗ್ಯ ನಮ್ಮ ಸಂಪತ್ತು, ಯುವಕರು ನಮ್ಮ ಭವಿಷ್ಯ, ಮಹಿಳೆಯರು ನಮ್ಮ ಸಮಾಜದ ಶಕ್ತಿ, ಹಿರಿಯರು ನಮ್ಮ ಮಾರ್ಗದರ್ಶಕರು. ನಮ್ಮ ಹಿರಿಯರ ಅನುಭವ, ಯುವಕರ ಶಕ್ತಿ ಮತ್ತು ಸಂಘದ ಮಾರ್ಗದರ್ಶನ ಈ ಮೂರು ಒಂದಾದರೆ ಬಿಲ್ಲವ ಸಮಾಜ ಇನ್ನಷ್ಟು ಮೇಲಕ್ಕೇರಲು ಸಾಧ್ಯ. ನಾವು ಮಕ್ಕಳಿಗೆ ಬೇಕಾದ ಒಂದು ಸಣ್ಣ ಮಾತು: ಓದಿ ಬೆಳೆಯಿರಿ, ಬೆಳೆದು ಸಮಾಜವನ್ನು ಬೆಳಗಿಸಿ, ಸಾಧಿಸಿ ಇನ್ನೊಬ್ಬರಿಗೆ ದಾರಿ ತೋರಿಸಿ. ನಾರಾಯಣ ಗುರುಗಳ ಆದರ್ಶವನ್ನು ನಮ್ಮ ಜೀವನದಲ್ಲಿ ಅಳವಡಿಸಿಕೊಂಡು ಶಿಕ್ಷಣ, ಸಂಘಟನೆ, ಸಮಾನತೆ ಮತ್ತು ಮಾನವೀಯತೆ ಮಾರ್ಗದಲ್ಲಿ ಮುಂದೆ ಸಾಗೋಣ. ಕೊನೆಯದಾಗಿ, ನನ್ನನ್ನು ಇಲ್ಲಿ ಆಹ್ವಾನಿಸಿ ಗುರುತಿಸಿ ನನಗೆ ಒಂದು ಮಾತನಾಡಲು ಅವಕಾಶ ಮಾಡಿಕೊಟ್ಟಂತಹ ಬಿಲ್ಲವ ಸಂಘದ ಪದಾಧಿಕಾರಿಗಳಿಗೆ ಮತ್ತು ಇಲ್ಲಿ ಸೇರಿದಂತಹ ಹಿರಿಯರಿಗೆ ಎಲ್ಲರಿಗೂ ನನ್ನ ಹೃತ್ಪೂರ್ವಕ ಧನ್ಯವಾದಗಳು. ನಮ್ಮ ಮಕ್ಕಳು ಆಕಾಶಕ್ಕಿಂತ ಎತ್ತರವಾದ ಕನಸನ್ನು ಕಾಣಲಿ. ಆ ಕನಸನ್ನು ನೆರವೇರಿಸುವ ಶಕ್ತಿ ನಮ್ಮ ಶ್ರೀ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಒದಗಿಸಲಿ. ಹಾಗೆಯೇ ನಮ್ಮ ಈ ಬಿಲ್ಲವ ಸಂಘ ಇನ್ನಷ್ಟು ಉತ್ತಮ ಕೆಲಸವನ್ನು, ಇನ್ನಷ್ಟು ಮಕ್ಕಳಿಗೆ ವಿದ್ಯಾರ್ಹತೆಗೆ ಸಹಾಯವನ್ನು ಒದಗಿಸಲಿ. ಈ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಅದಕ್ಕೆ ಸದಾ ಆಶೀರ್ವಾದವನ್ನು ನೀಡಲಿ ಅಂತ ಹೇಳುತ್ತಾ ನನಗೆ ಮಾತನಾಡಲು ಅವಕಾಶ ಕೊಟ್ಟಕ್ಕಾಗಿ ಧನ್ಯವಾದಗಳು. ಜೈ ಬಿಲ್ಲವ ಸಮಾಜ, ಜೈ ನಾರಾಯಣ ಗುರು. ಬಹಳ ಉತ್ತಮ ಮಾತುಗಳ ಮೂಲಕ ನಮಗೆಲ್ಲರಿಗೂ ಒಂದಷ್ಟು ವಿಚಾರಗಳನ್ನು ತಿಳಿಸಿಕೊಟ್ಟಿದ್ದೀರಾ. ಮಾತುಗಳಿಗಾಗಿ ಧನ್ಯವಾದಗಳನ್ನು ಹೇಳ್ತಾ, ಚಾವಡಿದ ಮತ್ತಾರ್ಮೇಡು ಓಲಗಾತಿನ ಬೆನ್ನೆರು ಶ್ರೀಯುತ ವಿಜಯ್ ಪಿ ಪೂಜಾರಿ ಸರ್ ಪಾತೆರ ಕಮ್ಮಿ ಬೇಲೆ ಜಾಸ್ತಿ ಪನ್ಪಿನಕ್ಕೆ ಉದಾರ್ಮೆದಾದಗೆ ಪಂದಕೇಂಡ ಬಾಗಲಕೋಟೆಡು ಸುರುವಾಯಿನಂಚಿನ ಪಂಜುರ್ಲಿ ಹೋಟೆಲ್ ರೆಸ್ಟೋರೆಂಟ್ ಇನಿ ಹುಬ್ಬಳ್ಳಿ, ನವನಗರ ಬಾಗಲಕೋಟೆ, ವಿದ್ಯಾಗಿರಿ ಬಾಗಲಕೋಟೆ, ಹಳೆ ಬಾಗಲಕೋಟೆ, ಮುಂಡಗೋಡ, ರಾಮದುರ್ಗ, ಬಾಳೆಹೊನ್ನೂರು, ಗೋಕಾಕ, ಮುದ್ದೇಬಿಹಾಳ ಮುಟ್ಟಲ ವಿಸ್ತಾರ ಆದುಂಡು. ಅವು ಮೇರ್ನ ವಿಶೇಷತೆ. ಹೋಟೆಲ್ ಬೊಕ್ಕ ರೆಸ್ಟೋರೆಂಟ್ ಮಾತ್ರ ಮಲ್ತೆರ, ವೆಜ್ ಬೊಕ್ಕ ನಾನ್ ವೆಜ್ ವನಸತೆನಸ ಮಾತ್ರ ಕೊರಿಯರ ಖಂಡಿತ ಇಜ್ಜಿ. ಧಾರ್ಮಿಕವಾದ, ಶೈಕ್ಷಣಿಕವಾದ, ಸಾಮಾಜಿಕವಾದ ಆರು ಬೆಂದಿನ ಪಣವುದಾದ ಉಂಡು ತೂಲೆ ಐನು ಸಮಾಜಗಾದ ಕೊಡ್ತೇರು. ಅವ್ವಾರ್ನ ವಿಶೇಷತೆ. ಪಂಜುರ್ಲಿ ಪನ್ಪಿನ ಪುದರಡು ಸ್ಥಾಪನೆ ಮಲ್ದಿನ ಆನಿದ ಕಾಲದ ಆ ವೆಜ್ ಆ್ಯಂಡ್ ನಾನ್ ವೆಜ್ ರೆಸ್ಟೋರೆಂಟ್ ಒಂಜಿ ಅಪರಿಮಿತ ಪನ್ಪಿಲೆಕ್ಕನ್ನ ರುಚಿನ ಶುಚಿಯಾದ ಕೊರೊಂದು ಬತ್ತದು ಇನಿತ್ತ ದಿನ ಮಾತರು ಪೊಡ್ಲ ಬತ್ತ ನಕ್ಲೆಗ ಕೇರ್ ನಕ್ಲೆಗ ಸಕಾಯನ್ನು ಮಲ್ತೊಂದುಪ್ಪು ನಂಚಿನ ಮಮಲ್ಲ ಉಡಲ್ದಾರು ನಮ್ಮ ಲೇಸ್ದ ಬಿನ್ನೆರು ವಿಜಯ್ ಸರ್ ಅಂಚಾದ ಆ ರೆಕ್ಕಡೆ ಪಂಡೇರು ಯಾನ ಪಾತೆ ರುಚಿ ಯಾನ ಚಾವಡು ಕುಲ್ಲುವೆ ನಿಕ್ಲೆಗ್ ಮಾತ್ರೆಗಳನ್ನ ಬೆಸ್ಟ್ ವಿಶ್ವ ಸೇಪಗ್ಲ ಉಂಡು ಅಂಡ ಇತ್ತೆ ಮಾತ್ರ ಎಂಕೆನ್ನ ಬೇತೆ ಕಾರ್ಯ ನಿಮಿತ್ತ ಬೇತೆ ಕಡೆಗೂ ಪೋರೆಗುಂಡು ಪಂಡದು ಖಂಡಿತ ಆರ್ನ ಈತು ಪೊರ್ತದ ಸಮಯ ಎಂಕ್ಲೆಗ್ ಮಹತ್ವ ಆಯ್ನಂಚಿನ ಐಕಾದ ವಿಜಯ್ ಸರ್ ಉಡಲ್ದಿಂಜಿನ ಸರ್ ಮೇಲೂ ತಮಗೆ ನಮ್ಮ ಕಡೆಯಿಂದ ಧನ್ಯವಾದಗಳು. ಹಾಗೆ ನಾನು ಕೇಳ್ಪಟ್ಟೆ ಸರ್ ಬೆಂಗಳೂರಲ್ಲೂ ವಿಸ್ತರಿಸ್ತಾ ಇದ್ದೀರಾ ತಮ್ಮ ಪಂಜುರ್ಲಿ ಹೋಟೆಲನ್ನು ಅಂತ. ಅದಕ್ಕೂ ನಮ್ಮ ಕಡೆಯಿಂದ ಬಿಲ್ಲವ ಸಂಘದ ಕಡೆಯಿಂದ ಶುಭವಾಗಲಿ ಅನ್ನೋ ಮಾತು. ಬಹಳ ದೂರದಿಂದ ಹುಬ್ಬಳ್ಳಿಯಿಂದ ಬಹುಶಃ ಆಗಮಿಸಿ ಇವತ್ತು ನಮ್ಮವರೇ ನಮ್ಮ ಮಧ್ಯೆ ಇದ್ದು ಈ ದಿನ ಕೆಲಸದ ನಿಮಿತ್ತ ಬೇರೆ ಬೇರೆ ಊರುಗಳಿಗೆ ಪ್ರಯಾಣವನ್ನು ಬೆಳೆಸ್ತಾ ಇರುವಂಥವರು. ಹಾಗಾಗಿ ಇದೀಗ ವರಮಹಾಲಕ್ಷ್ಮಿ ಪೂಜೆಯಲ್ಲಿ ಭಾಗವಹಿಸ್ಲಿಕ್ಕಿರೋದ್ರಿಂದಾಗಿ ಸ್ವಲ್ಪ ಬೇಗ ಹೋಗ್ತಾ ಇರೋ ಅಂಥದ್ದು. ಹಾಗಾಗಿ ತಮ್ಮನ್ನು ಕಾರ್ಯಕ್ರಮದಿಂದ ಬಿಟ್ಟು ಕೊಡ್ತಾ ತಮಗೆ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇವೆ. ಬಂಧುಲೆ ಇನ್ನಿತ್ತ ವಿದ್ಯಾರ್ಥಿ ವೇತನ ಲೇಸು ಮಾತ್ರ ಅತ್ತು ಒಂದು ಸಹಾಯಧನ ಹಸ್ತಾಂತರ ಲೇಸಿಲ್ಲ ಅಂದು ಚಾವಡಿದ ಮತ್ತಾರ್ಮೇಡ್ ನಮ್ಮ ಒಂದು ಸಹಾಯಧನ ಸಾಂತ್ವನ ನಿಧಿತ್ತ ರೂಪಡು ಕೊರಡು ಬಂದು ನಿರ್ಣಯ ಮಲ್ಪುನಗ
ಪುದರ್ ಕೇಂದ್ರ ಬತ್ತಿನಿ ಕೊರಗಪ್ಪ ಪೂಜಾರಿ ಕಲ್ಮಂಜ ಮೇರ್ನ ಕುಟುಂಬದ ಬಗ್ಗೆ. ಕೊರಗಪ್ಪ ಪೂಜಾರಿ ಸರ್ ದೈದೀದಿ ಇರ್ ಚಾವಡಿಗೆ ಬರಡು ಪನ್ಪಿ ಭಿನ್ನಯನ ಮಲ್ತೊಂದುಲ್ಲೆ. ಈ ಒಂಜಿ ಪನವುದ ಸಕಾಯನು ಕೊರಗಪ್ಪ ಸರ್ಗ್ ಕೊರಡು ಜಯವಿಕ್ರಮಣ್ಣ ಈರು ಪನ್ಪಿನ ಭಿನ್ನಯ ಬುಡೆದಿನ ಆರೋಗ್ಯದ ವಿಚಾರವಾದ ಬಂಗಡುಪ್ಪು ನಂಚಿನ ಕುಟುಂಬ ಮೇರು ಬೆಂದದ ಆವುಡಾಯಿನಂಚಿನ ಮಾತ ಒಂಜಿ ವ್ಯವಸ್ಥೆಲು ಇಲ್ಲಗ ಅನಿವಾರ್ಯತೆ ಉಂಡು. ಅಯ್ನ ತೆರಿದು ನಮೈನಿ ಈ ಒಂಜಿ ಸಾಂತ್ವನ ನಿಧಿನು ಪಟ್ಟೆರೆಗ್ ಖುಷಿ ಆವೊಂದುಂಡು ಎಂಕ್ಲೆಗ್. ಇಂಚಿನ ಒಂಜಿ ಎಡ್ಡೆ ರೂಪಡ್ ಕಾಸು ಒಂಜಿ ಕುಟುಂಬಗ ಸೇರುಂಡು ಪಂಡ ಐಡ್ದು ಮಲ್ಲ ಖುಷಿ ನಮಕು ಓವುಲ ಇಜ್ಜಿಗೆ. ಅಂಚಾದು ಈ ಪೊರ್ತುಡು ಕೊರಗಪ್ಪ ಸರ್ ಇರನ ಬುಡದಿನ ಆರೋಗ್ಯಗಾದ ಈರು ಪುಣೆ ಒಂದುಲ್ಲರು. ಅಂಚಾದು ಇರೆಗೆ ಎಡ್ಡೆ ಆವಡು ಆರ್ಲ ಬೇಗ ಗುಣ ಆವಡು ಪನ್ಪಿನ ಪಾತೆರ ಎಂಕ್ಲು ಗುರುದೇವಿರ್ಡ ನಟ್ಟೊನ್ವ ಈ ಪೊರ್ತುಡು ಎಂಕ್ಲು ಕೊರ್ನ ಕಿನ್ಯ ಪಣವದ ಸಕಾಯ ದೈದೀದ್ ಈರು ಖುಷಿಟು ಸ್ವೀಕಾರ ಮಲ್ಪುಡು ಪನ್ಪಿನ ಭಿನ್ನಯದ ಒಟ್ಟುಗು ದುಂಬಗು ಈ ಚಾವಡಿದ ಮಿತ್ತಡು ನಮ್ಮ ಒಂಜಿ ಮಾನಾದಿಗೆದ ಲೇಸನ ಮಲ್ಪೆರೆಗುಲ್ಲ 95% ಎಬೋವ್ ದೈದಿನಂಚಿನ SSLC ಬೊಕ್ಕ PUCದ ಜೋಕ್ಲೆಗ್ ಐಕು ದುಂಬು ಯಾನ್ ನಮ್ಮ ವಿನೋದಿನಿ ರಾಮಪ್ಪ ಮೇಡಮ್ ಮೆರೆನ ಚಾವಡಿಗಳೆತ್ತೊಂದುಲ್ಲೆ ನಮ್ಮ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೋಲ್ತೇರದ ನಿರ್ದೇಶಕರು ಮೆರೆನ ಲೆತ್ತೊಂದು ಮೇರು ಕರಿನ 15 ವರ್ಷದಿಂಚಿ ಪ್ರತಿ ವರ್ಷಲ ಒಂದೇ ಪೊರ್ತುಡು ಜಯಂತಿದ ಸಂದರ್ಭಡು ಜೋಕ್ಲೆಗ್ ಪನೌದ ಸಕಾಯ ಮಲ್ಪೇರು ಅಕಲ್ನ ಶೈಕ್ಷಣಿಕ ಅಭಿವೃದ್ಧಿಗಾದು. ಅಂಚನೆ ಈ ಸಲ 10,000 ಪಣವು ರಡ್ಡು ಜೋಕ್ಲೆಗ್ ಸಮವಾದ ಪಟ್ಟದ ಕೊರೊಂದುಲ್ಲೆರು 5,000 ಲೆಕ್ಕ ಈ ಒಂಜಿ ಸಕಾಯನು ಮಲ್ತೊಂದುಲ್ಲೆರು. ಸುರೂಕಾದು ಶ್ರೀರಕ್ಷಾ ಮೆರೆನಿಯಾನ ಚಾವಡಿಗೆ ಎದುಕೊರೊಂದುಲ್ಲೆ. ಇತ್ತೆ ಮೇಲ್ದೊಟ್ಟುದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ BCom ಕಲ್ತೊಂದುಪ್ಪುನ ಶ್ರೀರಕ್ಷಾ ಮೆರೆಗ್ ಈ ಒಂಜಿ ಪಣವನು ಪಟ್ಟುಡು ಪನ್ಪಿನ ಭಿನ್ನಯ. ಅಂಚನೆ ಕುಮಾರಿ ಸಾನ್ನಿಧ್ಯ PCMCಡ್ PUCಡ್ 99% ಮಾರ್ಕ್ ದೈದಿನಾರು ನಮ್ಮ ಸಾನ್ನಿಧ್ಯ ಅರಿಗೆ ಈ ಒಂಜಿ ಪಣವನು ಪಟ್ಟುಡು ಪನ್ಪಿನ ಭಿನ್ನಯ. ವಿನೋದಿನಿ ರಾಮಪ್ಪ ಇರು ಒಟ್ಟುಗು ಸೇರ್ದು ಈ ಒಂಜಿ ಸಕಾಯದ ಲೈಸನ್ ನಡಪಾದು ಕೊರಡು ಪಂದಕೇರೊಂದುಲ್ಲೆ. ನಮ್ಮೊಟ್ಟಿಗೂ ತಾಲೂಕು ಪಂಚ ಗ್ಯಾರಂಟಿ ಯೋಜನೆ ಅನುಷ್ಠಾನ ಸಮಿತಿದ ಗುರುಕಾರ್ಯರು ಪದ್ಮನಾಭ ಸಾಲ್ಯಾನ್ ಸರ್ ಬೈದ್ಯರು ಇರೆನ್ ನಮ್ಮ ಲೇಸಗ್ ಎದುಕೊನೊಂದು ಗುರುತಿಸಾವೊಂದಿಲ್ಲ. ಸಾನ್ನಿಧ್ಯ ದೈದೀತ್ ಈರು ಬತ್ತದ ಈ ಒಂಜಿ ಗೌರವ ಧನನು ಸ್ವೀಕಾರ ಮಲ್ಪುಡು ಪಂದು ಭಿನ್ನಯ ಮಲ್ತದಿಲ್ಲ. ಸಾನ್ನಿಧ್ಯನ ಪಪ್ಪ ಇಜಿಂಡ ಅಮ್ಮ ಇತ್ತಿರಂಡ ನಿಕಲ್ಲ ಆಪುಂಡು ದೈದೀದ್ ಬಲೆ ಬತ್ತದ ರಡ್ಡು ಜೋಕ್ಲೆಗ್ಲ ಎಡ್ಡೆ ಆವಡು ಎಡ್ಡೆಡ್ ಕಲ್ಪುಲೆ ನಿಕಲ್ ಪನ್ಪಿನ ಪಾತಿರದ ಒಟ್ಟುಗು ಉಡಲ್ ದಿಂಜನ ಸೊಲ್ಮೆಲು ಬಂದುಲೆ ನನ್ನ ನಮ್ಮ ಪದ್ರಾಡು ಮನಾದಿಗಿದ ಲೇಸು ಒಟ್ಟುಗು ಮಲ್ಪೆರೆಗುಲ್ಲ. ಒಂದು ಇತ್ತೆಯಾನ್ SSLC ಜೋಕ್ಲೆನ್ ಲೆಪ್ಪೆರೆಗುಲ್ಲೆ 95% ಎಬೋವ್ ನೋಟ್ ಮಲ್ಪುಲೆ 95% ಬಿಲೋ ಇತ್ತಂಡ ಇನ್ ಕೇಸ್ ಯಾನ್ ಪುದರ್ ಲೆತ್ತು ಜಿಂಡ ನಿಕಲೆಗ್ ಸ್ಕಾಲರ್ಶಿಪ್ ಉಂಡು ಆಂಡ ನಮ್ಮ ಚಾವಡಿ ಲೇಸು ಮುಗಿದಾಯಿ ಬೊಕ್ಕ ನಿಕಲೆಗ್ ಸ್ಕಾಲರ್ಶಿಪ್ ಕೊರ್ಪಿನ ವ್ಯವಸ್ಥೆನ ನಮ್ಮ ಸಂಘಾಡ್ದು ನಮ್ಮ ಮಲ್ಪುವ. SSLCಡ್ 97% ಸಾನ್ವಿ P ಪೂಜಾರಿ ದೈದೇದು ಬತ್ತದು ಚಾವಡಿಡು ಕುಲ್ಲುಡು ಪಂದಕೇನುವ ಪದ್ರಾಡು ಜೋಕುಲ್ನ ಆಯಿ ಕೂಡ್ಲೆ ಮಾತಿರ್ಲಾಕ್ಲೆಗ್ ಮಾನಾದಿಗೆ ಮಲ್ಪುಡು ಪಂದಕೇನೊಂದಿಲ್ಲ. ಇದೀಗ 97% ಅಂಕವನ್ನು ಗಳಿಸಿರುವಂತಹ ಸಾನ್ವಿ P ಪೂಜಾರಿ, ಶರಣ್ಯ GS 97%, ಬಿಂದ್ಯಶ್ರೀ 97%. ಜೋಕುಲ್ ಬೇಗ ಬೇಗ ಬಲೆವೆ. ಸಾನ್ವಿ P ಪೂಜಾರಿ 97%, ಶರಣ್ಯ GS 97%, ಬಿಂದ್ಯಶ್ರೀ 97%, ಅಶ್ವಿಜಾ 96%. ಪೇರೆಂಟ್ಸ್ ಇತ್ತಂಡ ಪೇರೆಂಟ್ಸ್ ಬಲೆ ಅಶ್ವಿಜಾ. ಆಸ್ಥಾ 96%, ಆಸ್ಥಾ. ನಿಕ್ಷಿತ್ ಎಸ್ ಕೋಟ್ಯಾನ್ 96%, ನಿಕ್ಷಿತ್ ಎಸ್ ಕೋಟ್ಯಾನ್. ಆದಿತ್ರಿ MR 96%, ಆದಿತ್ರಿ MR 96%. ವೀಕ್ಷಾ D 96%, ವೃಷ್ಟಿ R ಪೂಜಾರಿ 96%,
ಸನಿಹಾ ಎಸ್ ಪಿ 96%. ಅಕ್ಷಾ ಬಿ 96%. ಅಕ್ಷಾ ಬಿ. ಅಕ್ಷ ಬಿನ್ನೆರಡೊಂಜಿ ಬಿನ್ನಯ ಸುರೂಕು ಶಾಲ್ ಪಾಡ್ಗ ಐಡ್ದು ಬೊಕ್ಕ ಹಾರ ಅರ್ಪಣೆ ಐಡ್ದು ಬೊಕ್ಕ ನೆಂಪುದ ಕಾಣಿಕೆ ಅಂಚನೆ ಅಕ್ಲೆ ಕೊರ್ಪಿನ ವಿದ್ಯಾರ್ಥಿ ವೇತನ ಸುರೂಕು ಶಾಲ್ ಹಾರ ಅರ್ಪಣೆ ನೆಂಪುದ ಕಾಣಿಕೆ ವಿದ್ಯಾರ್ಥಿ ವೇತನ. ಬೊಕ ಯಾನ್ ಜೋಕ್ಲೆಗೊಂಜಿ ಪನೋಡು ಖಂಡಿತವಾದಲ ನಮ್ಮ ಮಸ್ತ್ ಜನ ಉಪ್ಪು ನೇಡ್ದವರ ರಿಪೀಟ್ ಪಂದ ನಿಕ್ಕಲ್ ಲಾಸ್ಟ್ಗೆ ಬತ್ತದಕ್ಕೆ ಏನ್ವರ್ ನಮ್ಮ ಪುದರ್ ಪಂದಿಪ್ಪು ಆ್ಯಕ್ಚುಲಿ ಕರೆಕ್ಟ್ ಆದ್ರೆ 2 ಸಲ ಪಂದಿಪ್ಪುವ ಆಂಡಲ ಒಕ್ಕ ಬತ್ತದ ಪನ್ಪರ್ ಎನ್ನ ಪುದರ್ ಮಿಸ್ ಆತನಂದು ಅವು ನಿಕ್ಕಲ್ನ ಕಾನ್ಸಂಟ್ರೇಷನ್ ಲೆವೆಲ್ನ ನಿಕ್ಕಲು ಖಂಡಿತವಾದ್ಲ ಇಂಚಿಗೆ ದಿಯೋಡಾಪುಂಡು ಇತ್ತೆ ಕೆಬಿ ಕೊಂಡೆ ಮಲ್ತದಕ್ಕೆ ಏನ್ಲೆ ಯಾನು ಪುದರ್ ಕರೆಕ್ಟ್ ಆದೆ ಪಂದುಪ್ಪೆ 2 ಸಲ ದೈದೀದ ನಿಕ್ಕಲು ಆ ಕ್ರಮ ಪ್ರಕಾರ ಚಾವಡಿಗೆ ಬರಡು ಪಂದು ಭಿನ್ನಯ. ಸ್ಕಾಲರ್ಶಿಪ್ ಕೊರ್ಪಿನ ಪೊರ್ತುಡು ನಿಗಲ್ನ ಪುದರ್ ಒಂಚೂರು ಅಂಚಿಂಚಾವು ಸ್ಕಾಲರ್ಶಿಪ್ ರಿಸಿಪ್ಟಡ್ ಅವೇ ನಿಕ್ಕಲು ನಮ್ಮ ಸಂಗಡು ಕೇಂದು ಬದಲು ಮಲ್ತೊಂಡ್ರೆಗ್ ಅವಕಾಶ ಉಂಡು ಖಂಡಿತ ನಮಕ್ ತೆರಿಪಾಲೆ. ಮಾತಿರ್ಲ ಒಂಜಿ ಫೋಟೋ ಸೆಷನ್ಗೆ ಪಾಲು ಪಡೆಬಡು ಪಂದಕ್ಕೇರೊಂದುಲ್ಲ ಸುಜಿತಾ ಮೇಡಮ್ ಮಾತಿರ್ಲ. ಫೋಟೋ ಸೆಷನ್ ಆನಾಗ ನೆಕ್ಸ್ಟ್ ದ ಪುದರ್ ಓರ ರಿಪೀಟ್ ಮಲ್ಪೆ ಸಾಧ್ಯ ಅಣ್ಣ ಒಂಚೂರು ಸಾಲ್ಡ್ ಬತ್ತು ಉಂತುಲೆ. ತನ್ವಿ ಆರ್ ಪೂಜಾರಿ 96%, ಶ್ರೇಯಾ ಎನ್ ಪೂಜಾರಿ 95%, ಸೌಜನ್ಯ ಜೆ ಪೂಜಾರಿ 95%, ಅನ್ವಿತ್ ಎ ಪೂಜಾರಿ 95%, ಕೌಶಲ್ 95%, ದೀಕ್ಷಾ 95%, ಹರ್ಷಿತಾ 95%, ವೈಷ್ಣವಿ 95%, ಪೃಥ್ವಿ 95%, ಮಯೂರ್ 95%, ದಿಯಾ ಎಂ ಕೋಟ್ಯಾನ್ 97%. ಈತ ಜನ ಉಂತುಲೆ ಕುಡೂರ ನಿಕಲ್ನ ಪುದರಿಯಾನ್ ಲೆಪ್ಪೆ. ದುಂಬಗ ಚಾವಡಿದ ಮಾನಾದಿಗೆದ ಪೇಟಡು ಓಲಗ ಅವಡು ಪನ್ಪಿ ಭಿನ್ನಯ ನನ್ನ ಒರಿದಿನ 10ನೇ ಕ್ಲಾಸ್ ರ್ಯಾಂಕ್ ದ ಇದನ್ನ ಜೋಕುಲ್ಡ. ತನ್ವಿ ಆರ್ ಪೂಜಾರಿ 96%, ತನ್ವಿ ಆರ್ ಪೂಜಾರಿ. ಶ್ರೇಯಾ ಎನ್ ಪೂಜಾರಿ 95%, ಸೌಜನ್ಯ ಜೆ ಪೂಜಾರಿ 95%, ಸೌಜನ್ಯ ಜೆ ಪೂಜಾರಿ 95%, ಅನ್ವಿತ್ ಎ ಪೂಜಾರಿ 95%, ಕೌಶಲ್ 95%, ದೀಕ್ಷಾ 95%, ಹರ್ಷಿತಾ 95%, ವೈಷ್ಣವಿ 95%, ಪೃಥ್ವಿ 95%, ಮಯೂರ್ 95%,
ದಿಯಾ ಎಂ ಕೋಟ್ಯಾನ್, ಸೊಲ್ಮೆಲು, ನಮ್ಮ ಬಿಲ್ಲವ ಮಹಿಳಾ ಸಂಘದ ಸ್ಥಾಪಕ ಗುರ್ಕಾರ್ಯರು ದಯದೀದು ಪಾಲು ಪಡೆಯೋಡು ಈ ಮಾನಾದಿಗೆ ಮಲ್ಪಿನ ಲೇಸಡ್ ಪಂದ ಭಿನ್ನಯ ದಿಯಾ ಎಂ ಕೋಟ್ಯಾನ್ ಮೇರ್ನ ಬದಲು ನಮ್ಮ ಪತ್ರಕರ್ತರು, ನಮ್ಮ ಬೋಲ್ತೇರ್ತುವಿನ ಪೆರ್ಮೆದ ಪತ್ರಕರ್ತರು ಮನೋಹರ್ ಸರ್ ನಮ್ಮೊಟ್ಟು ಗುಲ್ಲೆರು ಅರೆ ನಮ್ಮ ಗೌರವಪೂರ್ವಕವಾದ ಎದುಕೊಂದೊಂದುಲ್ಲ ಈ ಪೊರ್ತುಡು ಆತೆ ಅತ್ತು ಮನುವಣ್ಣನ ಬಗ್ಗೆ ಖಂಡಿತ ಪನಡು ಆರ್ಲ ಆತೆ ಪತ್ರಕರ್ತರ ಕಾರ್ಯಕ್ರಮ ಪೂರ ಆನಗ ಅವೇತೋ ಜೋಕುಲ್ನ ಶಿಕ್ಷಣಗಾದ ಸಹಾಯ ಮಲ್ತೊಂದು ಬರೊಂದು ಉಪ್ಪುನಾರು ನಿಜವಾದಲ ಸಾಮಾಜಿಕ ಕ್ಷೇತ್ರಡು ಉಪ್ಪುನಾರು ನಮ್ಮ ಮನುವಣ್ಣೆ ಅಂಚಾದ ಈ ಪೊರ್ತುಡು ಆರ್ ನಮ್ಮ ಮಗಲು ಒಂಜಿ ಪೊರ್ಲುಡು ಸ್ಕೋರ್ ಗೆತ್ತೊಂದೇರು 97%. ಆ ಲೆಕ್ಕಡು ಪ್ರತಿಭಾನ್ವಿತ ಬಾಲಿಗೆ ಈ ಒಂಜಿ ಮಾನಾದಿಗೆ ನಮ್ಮ ಕೊರೊಂದುಲ್ಲ. ದುಂಬಗ್ ತಯಾರಾದುಪ್ಪೊಡು ಪೂರ್ವಿ DP 97% ಬೊಕ್ಕ ಶ್ರೀನಿಕಾ ಪೂರ್ವಿ ಬೊಕ್ಕ ಶ್ರೀನಿಕಾ ತಯಾರಾದುಪ್ಪುಲೆ ಮಾನಾದಿಗೆನ್ ಸ್ವೀಕಾರ ಮಲ್ಪೆರೆಗು ಪೂರ್ವಿ DP ಶ್ರೀನಿಕಾ ಪೂರ್ವಿ DP ಬೊಕ್ಕ ಶ್ರೀನಿಕಾ ಚಾವಡಿಗೆ ಬರಡು ಪಂದು ಭಿನ್ನೈತೊಂದುಲ್ಲ ಮಾನಾದಿಗೆ ಸ್ವೀಕಾರ ಮಲ್ಪೆರೆಗು 97% ಗೆತ್ತೊಂದಿನ ಪೂರ್ವಿ DP ಆ್ಯಂಡ್ ಶ್ರೀನಿಕಾ. ಸ್ಕಾಲರ್ಶಿಪ್ದ ಪುದರ್ ಎಂಕ್ಲು ನಿಕ್ಲೆಗ್ ಕವರ್ ಕೊರ್ನಗ ಮಿನಿ ಅಂಚಿನ ಚಾಂಡ ದಯచేసి ಎಕ್ಸ್ಚೇಂಜ್ ಮಲ್ತೊನ್ಲೆ ನಮ್ಮಡ ಪಂದ್ಲೆ ನಮ್ಮ ಖಂಡಿತ ಅವೆನ ಎಕ್ಸ್ಚೇಂಜ್ ಮಲ್ತದು ನಿಗಲ್ನ ಪುದರ್ದ ಎರಡ ಉಂಡು ಅವನ ಗೆತ್ತದು ನಿಕ್ಲೆ ಕೊರ್ಪುನ ವ್ಯವಸ್ಥೆ ಮಲ್ಪ. ಸೊಲ್ಮೆಲು ಮಾತರೆಗ್ಲ ನನ್ನ
PUC ವಿಭಾಗದ ಜೋಕ್ಲೆನ್ ಲೆಪ್ಪುನಂಚಿನ ಪೊರ್ತು ಎಬೋವ್ 95%. PUC ಜೋಕುಲ್ ತಯಾರಾದ ಪುಲೆ ಪುದರ್ ಪನ್ಪೆ ತೃಪ್ತಿ ಮಾನ್ಯ ಜೆ ಪೂಜಾರಿ, ಸಮೀಕ್ಷಾ ತೃಪ್ತಿ ಡಾಟರ್ ಆಫ್ ಹರೀಶ್ ಚಂದ್ರ, ಸೃಜನ್ YS, ಚೈತ್ರ S, ತನಿಷಾ ಸುವರ್ಣ, ಅನುಜ್ಞಾ, ಲೇಖನ, ಮೋಕ್ಷ, ಅಮೃತ. PUC ವಿಭಾಗದಲ್ಲಿ ಅತಿ ಹೆಚ್ಚು ಅಂಕವನ್ನು ಗಳಿಸಿರುವ ವಿದ್ಯಾರ್ಥಿಗಳು ತೃಪ್ತಿ ಡಾಟರ್ ಆಫ್ ಗೋಪಾಲ್ ಪೂಜಾರಿ, ರೆಂಕೆದಗುತ್ತು, ಸೈನ್ಸ್ PCMBಯಲ್ಲಿ 95.33%. ಮಾನ್ಯ ಜೆ ಪೂಜಾರಿ ಡಾಟರ್ ಆಫ್ ಜಯರಾಮ್ M, ಹೊಸಂಗಡಿ, PUCಯಲ್ಲಿ PCMBಯಲ್ಲಿ 97.16%. ಸಮೀಕ್ಷಾ ಡಾಟರ್ ಆಫ್ ಶಶಿಕುಮಾರ್, ನಡಿಗುತ್ತುಮನೆ, ಸೈನ್ಸ್ PCMB 96.17%. ತೃಪ್ತಿ ಡಾಟರ್ ಆಫ್ ಹರಿಚಂದ್ರ, ಅರಸಿನಮಕ್ಕಿ, PCMBಯಲ್ಲಿ 95%. ಸೃಜನ್ YS, ಸನ್ ಆಫ್ ಯಾದವ ಪೆರಾಡಿ, PCMCಯಲ್ಲಿ 98%. ಚೈತ್ರ S, ಡಾಟರ್ ಆಫ್ ಸುಧಾಕರ್ ಲೈಲಾ, PUCಯಲ್ಲಿ PCMC 95%. ತನಿಷಾ ಸುವರ್ಣ ಡಾಟರ್ ಆಫ್ ರವಿಕೋಟ್ಯಾನ್ ನಾವರ, PCMBಯಲ್ಲಿ 95%. ಅನುಜ್ಞಾ ಡಾಟರ್ ಆಫ್ ಚಂದ್ರಶೇಖರ ಬಜಿರೆ, PUC ಸೈನ್ಸಲ್ಲಿ PCMB 97.17%. ಅನುಜ್ಞಾ ಉಲ್ಲೆರೆ. ಲೇಖನ ಡಾಟರ್ ಆಫ್ M ಸೀತಾರಾಮ್ ಪೂಜಾರಿ, ತೆಕ್ಕಾರ್, ಸೈನ್ಸ್ PCMB 95.33%. ಬಹುಶಃ ನಮ್ಮ ಎನ್ನೊಂದುಪ್ಪುವ ಚಾವಡಿದ ಮಿತ್ತು ಜೋಕ್ಲೇಡ್ ಜಾಸ್ತಿ ಪೇರೆಂಟ್ಸ್ ಉಲ್ಲೆರತ್ತ ಪಂದ್ ಯಾನೊಂಜಿ ಮೆನ್ಷನ್ ಮಲ್ಪೊಡುಯಿನಿ ಆ ಜೋಕ್ಲಿನಿ ದಾದ ರ್ಯಾಂಕ್ ದೈದಿರ್ತೂಲೆ ಐಕ್ ಕಾರಣ ಆತಿನಕ್ಲೆ ಮೊಕ್ಕಲು ಅವು ಮಾನಾದಿಗೆ ಮೊಕ್ಲೆಗೆ ಸಂದಾಯ ಆವೊಂದುಂಡು ಪಂಡ ದೇವರೆಗೆ ಸಂದಾಯ ಅಂಡು ಪಂದ್ ಯಾನ್ ನಂಬುವೆ ದಾಯ ಪಂಡ ಜೋಕ್ಲೆಗಿನಿ ಶಾಲೆ ಉಂಡು, ಕಾಲೇಜ್ ಉಂಡು, ಶುಕ್ರವಾರ ಏರಿಗ್ಲ ರಜೆ ಇಜ್ಜಿ ಆಂಡ ಆ ಜೋಕುಲ್ನ ಪರವಾದು ಮೋಕೆದೀದು ಅಕಲ್ನ ಪಪ್ಪ ಅಮ್ಮ ಬೈದರತ್ತೇಡೆಗ್ ಅವು ಎಂಕ್ಲೆ ಖುಷಿ ಆವೊಂದುಪ್ಪುನ ವಿಚಾರ. ಜೋಕುಲ್ನ ಕಲ್ಪೆರೆಗಾದು ಶಾಲೆಗಾದು ಕೇನ್ನಗ ಬೋಡಾಯ್ನಾತ್ ಕಾಸು ಕೊಡ್ದು ಇನಿ ಆ ಜೋಕುಲು ಈತು ಮಲ್ಲ ಸಾಧನೆ ಮಲ್ತೊಂದುಲ್ಲೇರು ನನಲ ಮಲ್ಪೇರು ಪಂಡ ಪಪ್ಪ ಬೊಕ್ಕ ಅಮ್ಮ ಪನ್ಪಿನ ರಡ್ಡ್ ಕಂಡುಲು ನಮ್ಮೊಟ್ಟುಗೆ ಏಪಲ ಉಪ್ಪುನಕಲು ಎರೆಗಾಳ್ನ ಸ್ವಾರ್ಥ ಬರುಗೆ ಅಂಡ ಪಪ್ಪ ಅಮ್ಮಗ ಸ್ವಾರ್ಥ ಬರ್ಪುಜಿ ಅವು ನಮ್ಮ ಜೋಕುಲ ಆವಡು ನನ್ನೊರೆನ ಬಾಲೆ ಆವಡು ಪ್ರತಿ ಸಲಲ ಬಾಲೆ ಎಡ್ಡೆ ಆವಡು ಪನ್ಪಿನ ಪಾತೆರಗಾದ ನೆರ್ಪೆರತ್ತಂದೆ ಖಂಡಿತವಾದಲ ಅಕಲು ಬೇತೆ ಒವ್ವೇ ಉದ್ದೇಶದ ಇದು ನೆರ್ಪಿನಕ್ಲತ್ತು ನಂಜಿದಾಂತೆ ಮತ್ಸರದಾಂತೆ ಕೇವಲ ಮೋಕೆದೀದು ನಮ್ಮನ ಜೋಕೆ ಮಲ್ಪಿನಕ್ಲು ನಮ್ಮ ಪಪ್ಪ ಅಮ್ಮ ಐಕಾದು ಚಾವಡಿದ ಮೆತ್ತಡು ಉಪ್ಪುನ ನನ್ನ ಚಾವಡಿದ ಮೆತ್ತಗ ಬರ್ರೆಗುಪ್ಪುನ ಮಾತ ಏರ್ಪೂರ ಪಪ್ಪ ಅಮ್ಮ ಜೋಕಲ್ನ ಇಡೆಗ್ ಬೈದರ ನಿಕ್ಲೆಗೊಂಜಿ ಜೋರು ಕೈ ತಾಟಿ ಕೊರಡು ನಮ್ಮ ರೆಡಿ 1 2 3 ಸ್ಟಾರ್ಟ್. ಸೊಲ್ಮೇಲು ಮಾತರೆಗ್ಲ ನನ್ನ ದುಮ್ಮಗ ತಯಾರಾದುಪ್ಪೊಡು ಮೋಕ್ಷ ಡಾಟರ್ ಆಫ್ ಉಗ್ಗಪ್ಪ ಪೂಜಾರಿ, ಪುತ್ತಿಲ, PUC PCMC 97%. ಅಮೃತ ಡಾಟರ್ ಆಫ್ ಪುಷ್ಪ, PCMB 96%. ಕೀರ್ತನ ಡಾಟರ್ ಆಫ್ ನಾರಾಯಣ್ ಪೂಜಾರಿ, ಉರುವಾಲ್, PCMC 96%. ವೀಕ್ಷಿತ ಡಾಟರ್ ಆಫ್ ವಿವೇಕಾನಂದ ಸಾಲ್ಯಾನ್, ಕುವೆಟ್ಟು, PCMB 95%. ಶ್ರೇಯಸ್ ಪೂಜಾರಿ, ಸನ್ ಆಫ್ ವಾಸು ಪೂಜಾರಿ, ಕಾಶಿಪಟ್ನ 95%. ಅಶ್ಮಿತಾ 97% ಇನ್ ಕಾಮರ್ಸ್. ಶ್ರುತಿನ್ ಸನ್ ಆಫ್ ಶ್ರೀನಿವಾಸ, ಆರಂಬೋಡಿ 95% ಇನ್ ಕಾಮರ್ಸ್. ಸುಚೇತನ ಡಾಟರ್ ಆಫ್ ಸುಜಾತ ಪೆರಾಡಿ 95% ಇನ್ ಕಾಮರ್ಸ್. ಸಯೋಕ್ಷ ಪೂಜಾರಿ ಡಾಟರ್ ಆಫ್ ಯೋಗೀಶ್ ಪೂಜಾರಿ, ಕಾಶಿಪಟ್ನ 97% ಇನ್ ಕಾಮರ್ಸ್.
ದೀಕ್ಷಾ ಡಾಟರ್ ಆಫ್ ಶಶಿಧರ್ ಪೂಜಾರಿ ಸಾವ್ಯ 96% ಇನ್ ಕಾಮರ್ಸ್. ಸಂಜನಾ ಡಾಟರ್ ಆಫ್ ಮುರಳೀಧರ ಕೊಯ್ಯೂರು 95% ಇನ್ ಕಾಮರ್ಸ್. ಎದುರುಗು ಬತ್ತದು ಪುಲೆ ಜೋಕುಲು. ಮಾತ್ರೆಗ್ಲ ಸಲ್ಮೆಲು ನನ್ನ ಮಾನಾದಿಗೆದ ಪೀಠಡು ಓಲಗ ಆವಡು ಪನ್ಪೆ ಭಿನ್ನಯ ನನ್ನ ಒರಿದಿನ ಸನ್ಪತ್ತೈನ ಶೇಕಡಾರ್ದ ಜಾಸ್ತಿ ಮಾರ್ಕ್ಗೆ ಇದಿನ ಜೋಕುಲ್ಡ. ಮೋಕ್ಷ ಡಾಟರ್ ಆಫ್ ಉಗ್ಗಪ್ಪ ಪೂಜಾರಿ ಪುತ್ತಿಲ PUC PCM ಸೀಡ್ 97%. ಮೋಕ್ಷನ ಅಮ್ಮ ಪಪ್ಪ ಇಜೆಂಡ ಮೋಕ್ಷ. ಅಮೃತ ಡಾಟರ್ ಆಫ್ ಪುಷ್ಪ PCMB 96%. ಕೀರ್ತನ ಡಾಟರ್ ಆಫ್ ನಾರಾಯಣ ಪೂಜಾರಿ ಉರುವಾಲು PCMC 96%. ಕೀರ್ತನ. ವೀಕ್ಷಿತ ಬಲೆ ಪುದರ್ ಪಲ್ಲೆಕನೆ. ಅಮೃತ, ಕೀರ್ತನ, ವೀಕ್ಷಿತ ಡಾಟರ್ ಆಫ್ ವಿವೇಕಾನಂದ ಸಾಲ್ಯಾನ್ ಕುವೆಟ್ಟು. ಶ್ರೇಯಶ್ ಪೂಜಾರಿ ಸನ್ ಆಫ್ ವಾಸು ಪೂಜಾರಿ ಕಾಶಿಪಟ್ನ 95%. ಅಶ್ಮಿತಾ 97%. ಶ್ರುತಿನ್ ಸನ್ ಆಫ್ ಶ್ರೀನಿವಾಸ ಆರಂಬೋಡಿ 95% ಇನ್ ಕಾಮರ್ಸ್. ಸುಚೇತನ ಡಾಟರ್ ಆಫ್ ಸುಜಾತಾ ಪೆರಾಡಿ 95% ಇನ್ ಕಾಮರ್ಸ್. ಸಯೋಕ್ಷ ಪೂಜಾರಿ ಡಾಟರ್ ಆಫ್ ಯೋಗೀಶ್ ಪೂಜಾರಿ ಕಾಶಿಪಟ್ನ 97% ಇನ್ ಕಾಮರ್ಸ್. ದೀಕ್ಷಾ ಡಾಟರ್ ಆಫ್ ಶಶಿಧರ್ ಪೂಜಾರಿ ಸಾವ್ಯ 96% ಇನ್ ಕಾಮರ್ಸ್. ಸಂಜನಾ ಡಾಟರ್ ಆಫ್ ಮುರಳೀಧರ ಕೊಯ್ಯೂರು 95% ಕಾಮರ್ಸ್. ಯಾನ್ ಪನ್ನಗ ಊರು ಚೂರು ಅಂಚಿಂಚಾವು ದೈದೀದು ಮಾತಿರ್ಲೊಂಚೂರು ಅಡ್ಜಸ್ಟ್ ಮಲ್ಪುಡು ಪಂದು ಎನ್ನಿವೆ. ಸಂಜನಾ. ನಿಶಿತಾ PB ಡಾಟರ್ ಆಫ್ ಸುಜಾತ ಮುಡುಕೋಡಿ 95% ಇನ್ ಕಾಮರ್ಸ್. ನಿಶಿತಾ. ಸುಷ್ಮಿತಾ ವಿ ಪೂಜಾರಿ ಡಾಟರ್ ಆಫ್ ವಸಂತ ಯಶೋಧ ಕುತ್ಲೂರು 97% ಇನ್ ಕಾಮರ್ಸ್. ಸುಷ್ಮಿತಾ. ಮಾತ ಜೋಕ್ಲೆಗ್ಲ ನಮ್ಮ ಕಡೆ ಹಿಡಿದು ಮೋಕಿದೆ ಎಡ್ಡೆಪ್ಪು ಅಂಚನೆ ನನ್ನ ನಿಗಲ್ನ ಕಲ್ಪನ ತಾದಿ ಇಂಚನೆ ಎಡ್ಡೆಡುಪ್ಪಡು ಮಸ್ತ್ ರ್ಯಾಂಕ್ ದೆತ್ತೊಂದು ಪುದರ್ ಬರ್ಪಿಲೆ ಕಾವಡು ರ್ಯಾಂಕ್ ದೊಟ್ಟುಗು ಜೀವನ ಮೌಲ್ಯಲ ನಿಗಲ್ನ ಆವಡು ಪನ್ಪಿನ ಪಾತಿರದ ಒಟ್ಟುಗೂ ಈ ಪೊರ್ತುಡು ಮಾತ ಬಿಂದೇರು ಒಟ್ಟು ಸೇರೊಂದು ಈ ಮಾನಾದಿಗೆದ ಮಟ್ಟೆಲ್ ದಿಂಜಾವೊಂದುಲ್ಲ. ನನ್ನ ದುಂಬಗ ತಯಾರಾದುಪ್ಪೊಡು ರಶ್ಮಿತಾ ಡಾಟರ್ ಆಫ್ ರಘು ಪೂಜಾರಿ ಕುಕ್ಕೇಡಿ PCMB 95.33%. ಅಭಿಜ್ಞಾ ಡಾಟರ್ ಆಫ್ ಹರೀಶ್ ಪೂಜಾರಿ ಪಿಲ್ಯ 95.16% ಇನ್ ಕಾಮರ್ಸ್. ಸಾಲಾದ ಬತ್ತದು ಉಂತುಲೆ ಜೋಕುಲು ನನ್ನೊರ ಪುದರ್ ಪನ್ನಕ ತೈದೀದು ಚಾವಡಿದ ಮಿತ್ ಬತ್ತದು ಕುಲ್ಲುಡು ಪಂದ ಕೆರ್ನುದುಲ್ಲೆ. ವರ್ಷ ಡಾಟರ್ ಆಫ್ ದಯಾನಂದ ಪೂಜಾರಿ ಗರ್ಡಾಡಿ 96% ಇನ್ ಕಾಮರ್ಸ್. ಕವಿತಾ ಡಾಟರ್ ಆಫ್ ಸದಾನಂದ ಪೂಜಾರಿ ಸಾವ್ಯ 97.67% ಇನ್ ಕಾಮರ್ಸ್. ತೃಪ್ತಿ ಡಾಟರ್ ಆಫ್ ಗೋಪಾಲ್ ಪೂಜಾರಿ ಬಜಿರೆ 97.5% ಇನ್ ಕಾಮರ್ಸ್. ಕುಮಾರಿ ದೀಕ್ಷಾಜಿ ಸುವರ್ಣ ಡಾಟರ್ ಆಫ್ ಗುಣಪಾಲ ಸುವರ್ಣ ಆರಂಬೋಡಿ 96% ಇನ್ ಕಾಮರ್ಸ್. ತೃಪ್ತಿ ಡಾಟರ್ ಆಫ್ ರಂಗಪ್ಪ ಪೂಜಾರಿ ಕಳೆಂಜ 95% ಇನ್ ಕಾಮರ್ಸ್. ಪೂಜಿತ್ ಸನ್ ಆಫ್ ಮನೋಹರ ಪಡಂಗಡಿ 96% ಇನ್ ಕಾಮರ್ಸ್.
ಶ್ರದ್ಧಾ ಡಾಟರ್ ಆಫ್ ಚಿದಾನಂದ ಪೂಜಾರಿ ಉಜಿರೆ 96% ಇನ್ ಕಾಮರ್ಸ್. ಸಂಜನಾ ಎಂ ಡಾಟರ್ ಆಫ್ ಗಣೇಶ್ ಪೂಜಾರಿ ಸಿಲ್ಕೇರಿ 95% ಇನ್ ಕಾಮರ್ಸ್. ಶ್ರಾವ್ಯ ಡಾಟರ್ ಆಫ್ ಶೈಲಜಾ ಪಾರಂಕಿ 97.33% ಇನ್ ಕಾಮರ್ಸ್. ನಿತೀಶ್ ಸನ್ ಆಫ್ ವಸಂತ ಪೂಜಾರಿ ಹತ್ಯಡ್ಕ 97% ಇನ್ ಕಾಮರ್ಸ್. ದಿಶಾಲಿ ಡಾಟರ್ ಆಫ್ ವಿಶ್ವನಾಥ 95%. ಸೃಜನಾ ಡಾಟರ್ ಆಫ್ ದಯಾನಂದ 95%. ಜೋಕ್ಲೆ ಕೊಡ್ತಿನ ಸ್ಮರಣಿಕೆಡು ಪುದರ್ ಪಾಡ್ದು ನೇಡ್ದ ಅವರ ಸಮಯದ ಅಭಾವ ಬಕೊಂಚೂರು ಗಡಿಬಿಡಿ ಆ ನಡುಟ್ಟು ಪೂರ ನಿಖಲ್ನ ಪುದರ್ದ ಸ್ಮರಣಿಕೆ ನನ್ನೊಂಜಿ ಪುದರ್ಗು ಪೋದಿಪ್ಪು ಅಕಲ್ನ ಪುದರ್ದ ಸ್ಮರಣಿಕೆ ನಿಖಲ್ಡ ಉಪ್ಪು ಐನ್ ನಮ್ಮ ಬದಲಾವಣೆ ಮಲ್ತು ಕೊರ್ಪ ನಿಖಲ್ ಮಾತ್ರ ಎಂಕಲ್ನ ಗಮನಕ್ಕನ ಒಡು ಪನ್ಪಿನ ಭಿನ್ನಯ ಅಂಚನೆ ನಿಕ್ಲೆ ಕೊಡ್ತಿನಂಚಿನ ವಿದ್ಯಾರ್ಥಿ ವೇತನದ ಕವರ್ಲ ಐಟ್ಲ ನಿಖಲ್ನ ಪುದರ್ ಪಾಡ್ದು ನೇಡ್ದ ಅವರ ಅದಲು ಬದಲು ಆದಿತ್ತುಂಡ ಅವೇನು ಎಂಕಲ್ಡ ಪಲ್ಲೆ ಎಂಕಲ್ ನಿಕ್ಲೆಗೆ ತಲುಪಿಸಾವನಂಚಿನ ವ್ಯವಸ್ಥೆನು ಖಂಡಿತ ಮಲ್ಪ ತಿರ್ತಿಡು ನಮ್ಮ ಸಂಘದ ಮಾತಾ ಪದಾಧಿಕಾರಿಲು ಒಟ್ಟುಗುಲ್ಲೇರು ಅಕ್ಕಲ್ನ ಗಮನಗ್ಲ ಕನವಲಿ ನಮಿತಾ ಪೂಜಾರಿ ಅಕ್ಕ ಮಾತೆರ್ಲ ಉಲ್ಲೇರು ತಿರ್ತಿಡು ಅಲ್ಪಲ ಗಮನ ಕನಲೆ. ಬಿಲ್ಲವ ಮಹಿಳಾ ವೇದಿಕೆದ ಮಾತ ಮಹಿಳಾ ಮಣಿಕಲು ನಮಕ್ ಸಪೋರ್ಟ್ ಕೊರೊಂದುಲ್ಲೇರು ಈ ಪೊರ್ತುಡು ಅಂಚಿತ್ತಿನ ಅದಲು ಬದಲು ಇತ್ತುಂಡ ದೈದೀದ ಅಲ್ಪನಿಕಲ ತೆರಿಪಾವುಡು ಪಂದಕ್ಕೆ ಏನೊಂದುಲ್ಲ ತಿರ್ತಿಡು ಪೋದು ದೈದೀದ್ ತೆರಿಪಾವುಡು ಪಂದು ಭಿನ್ನಯ ದುಂಬಗು ಚಾವಡಿಗಳೆತ್ತೊಂದುಲ್ಲೆ ರಶ್ಮಿತಾ ಡಾಟರ್ ಆಫ್ ರಘು ಪೂಜಾರಿ ಕುಕ್ಕೇಡಿ 95.33% ಇನ್ PCMB. ರಶ್ಮಿತಾ ರಶ್ಮಿತಾ ಮಾನಾದಿಗೆ ಸ್ವೀಕಾರ ಮಲ್ದಿನಕಲು ತಿರ್ತುಪೋದು ದಾದನೆ ಒಂಜಿ ಎಂಕ್ವೈರಿ ಇತ್ತಂಡ ಅಲ್ಪ ಮಲ್ಪೊಡು ಪಂದ ಭಿನ್ನಯ ಮಲ್ತೊಂದು ನನ್ನ ದುಂಬಕ್ ಬರ್ರೆಗುಪ್ಪನ ಜೋಕ್ಲೆಗೊಂಜಿ ತಾದಿ ಮಲ್ತು ಕೊರಡು ಪಂದ ನಿಕಲ್ಡ ಭಿನ್ನಯ ಮಲ್ತೊಂದುಲ್ಲೆ. ರಶ್ಮಿತಾ ಅಭಿಜ್ಞಾ ಡಾಟರ್ ಆಫ್ ಹರೀಶ್ ಪೂಜಾರಿ ಪಿಲ್ಯ. ರಶ್ಮಿತಾ ಅಭಿಜ್ಞಾ ಡಾಟರ್ ಆಫ್ ಹರೀಶ್ ಪೂಜಾರಿ ಪಿಲ್ಯ. ವರ್ಷಾ ಡಾಟರ್ ಆಫ್ ದಯಾನಂದ ಪೂಜಾರಿ ಗರ್ಡಾಡಿ 96%. ಕವಿತಾ ಡಾಟರ್ ಆಫ್ ಸದಾನಂದ ಪೂಜಾರಿ ಸಾವ್ಯ 97.67% ಇನ್ ಕಾಮರ್ಸ್. ತೃಪ್ತಿ ಡಾಟರ್ ಆಫ್ ಗೋಪಾಲ ಪೂಜಾರಿ ಬಜಿರೆ 97.5% ಇನ್ ಕಾಮರ್ಸ್. ಕುಮಾರಿ ದೀಕ್ಷಾ ಜಿ ಸುವರ್ಣ ಡಾಟರ್ ಆಫ್ ಗುಣಪಾಲ ಸುವರ್ಣ ಆರಂಬೋಡಿ 96% ಇನ್ ಕಾಮರ್ಸ್. ತೃಪ್ತಿ ಡಾಟರ್ ಆಫ್ ರಂಗಪ್ಪ ಪೂಜಾರಿ ಕಳೆಂಜ 95% ಇನ್ ಕಾಮರ್ಸ್. ಪೂಜಿತ್ ಸನ್ ಆಫ್ ಮನೋಹರ ಪಡಂಗಡಿ 96% ಇನ್ ಕಾಮರ್ಸ್. ಶ್ರದ್ಧಾ ಡಾಟರ್ ಆಫ್ ಚಿದಾನಂದ ಪೂಜಾರಿ ಉಜಿರೆ 96% ಇನ್ ಕಾಮರ್ಸ್. ನನ್ನ ದುಂಬದ ಪುದರು ಈ ಒಂಜಿ ಮಾನದಿಗೆದ ಕಜ್ಜ ಆಯಿ ಬೊಕ್ಕಲೆಪ್ಪುವೆ. ಮುಲ್ಪ ಶ್ರದ್ಧಾ ಉಲ್ಲೇರೆ. ಶ್ರದ್ಧಾ ಓಕೆ. ಸಂಜನಾ ಬತ್ತೇರೆ ಓಕೆ. ಶ್ರಾವ್ಯ ನಿತೀಶ್ ನನ್ನ ದುಂಬಕ್ಕೆ ತಯಾರಾದ ಪೊಡು ನಿತೀಶ್ ಸನ್ ಆಫ್ ವಸಂತ ಪೂಜಾರಿ ಹತ್ಯಡ್ಕ. ದಿಶಾಲಿ ಡಾಟರ್ ಆಫ್ ವಿಶ್ವನಾಥ.
ಸೃಜನಾ ಡಾಟರ್ ಆಫ್ ದಯಾನಂದ ನಿಕ್ಕಲು 3 ಜನ ತಯಾರಾದ ಪೊಡು ಪಂದಕ್ಕೆ ಏನೊಂದಿಲ್ಲ. ಆತ್ಮೀಯರೇ, ಇವತ್ತು ನಾವೇನು ಇಲ್ಲಿ ಇಷ್ಟು ಚಂದದ ಅಲಂಕಾರವನ್ನು ನೋಡ್ತಾ ಇದ್ದೇವೆ. ಸಂಪೂರ್ಣವಾಗಿ ಅಲಂಕಾರದ ಸೇವೆಯನ್ನು ಮಾಡಿರುವಂಥವರು ನಮ್ಮ ಈ ಕಟ್ಟಡದಲ್ಲಿರುವಂತಹ ಬಾಡಿಗೆದಾರರು. ಹಾಗಾಗಿ ಅವರೆಲ್ಲರನ್ನ ಈ ಸಮಯದಲ್ಲಿ ನಾನು ನೆನಪು ಮಾಡಿಕೊಂಡು ಅವರೆಲ್ಲರಿಗೂ ನಾವು ಚಪ್ಪಾಳಿಯನ್ನು ಕೊಟ್ಟು ಧನ್ಯವಾದಗಳನ್ನು ಸಲ್ಲಿಸೋಣ ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಪ್ರತಿ ಲೇಸಾವುಡಂಡಲ ಪ್ರತಿ ಊರಿಲ ಪಾಲುದಾರರ ಆದುಪ್ಪರು ಮುಲ್ಪದ ಅಲಂಕಾರ ಸೇವೆ ಆದುಪ್ಪಡು, ಮುಲ್ಪದ ಭಾಗ್ಯದ ಕಜ್ಜಲ ಆದಿಪ್ಪಡು, ಕಾಂಡದ ಭಜನಾ ಸೇವೆ ಆದುಪ್ಪಡು, ಪ್ರತಿ ಊರಿಲ್ಲ ಅಂಚಾದ ಪ್ರತಿ ಊರಿಯಾಗಲ ಉಡಲ್ದಿಂಜಿನ ಸೊಲ್ಮೆಲೆ ನಮ್ಮ ಸಂದಾಯ ಮಲ್ತೊಂದಿಲ್ಲ. ಏನಿತ್ತ ಲೇಸ್ ಸುದ್ದಿ ಬೊಕ್ಕ ಧ್ವನಿ ಮಾಧ್ಯಮಡು ಸೀದಾ ಪ್ರಸಾರ ಆದ ಬಿತ್ತರ ಆವೊಂದುಂಡು. ಮಾತೆರ್ಲ ತೂಲೆ ಮುಲ್ಪ ಇಜ್ಜಂದಿನಕ್ಲೆಗ್ ನಮ್ಮ ಪಟ್ಟುನುಗ ನಮ್ಮ ಲೇಸ್ತ ಪೊರ್ಲು ದಾದ ಪನ್ಪುನೆನ ನಾಲೂರುಗೂ ತೆರಿಪಾಗ ಪನ್ಪಿನ ಪಾತೆರನ್ನು ನಿಕಲ್ನ ಎದುರುಡು ದಿಯೋಂದುಲ್ಲ. ಇನಿತ ಲೇಸ್ ಇದು ಪೊರ್ಲುಡು ಆವುಡು ಪಂಡ ಸೀದಾ ಪ್ರಸಾರ ಬಿತ್ತರ ಆವುಡು ಪಂಡ ಜಾಹೀರಾತುದಾರರ್ಲ ಪ್ರಮುಖರು ನಮಕ್ ಜಾಹೀರಾತುದಾರರಿಗೆ ನಮ್ಮ ಕಡೆ ಹಿಡಿದು ಉಡಲ್ ದಿಂಜಿನ ಸೊಲ್ಮೆಲು ಪನ್ಪಿನ ಪಾತೆರ ಯಾನ್ ಪನೊಂದುಲ್ಲ. ನಮ್ಮ ಮಾಧ್ಯಮ ಮಿತ್ರರು ನಮ್ಮೊಟ್ಟುಗುಲ್ಲೆರು ಸುರೂರ್ದು ಅಕೇರಿ ಮುಟ್ಟಲ್ಲ ನಮ್ಮೊಟ್ಟುಗು ನಮಕ್ ಬೆರಿಬಲತ ನಿರೆಲಾದ ಉಪ್ಪು ನಕಲು ಪ್ರತಿ ಪಜ್ಜೆಡ್ಲ ಪ್ರಚಾರಗ ಬೋಡಾದು ನಮ್ಮನ ಲೇಸದ ಪ್ರಚಾರನ ಮಲ್ಪಿನಾರು ನಮ್ಮ ಮಾಧ್ಯಮ ಮಿತ್ರರು. ಅಂಚಾದ ಮಾಧ್ಯಮ ಮಿತ್ರರಿಗೂ ನಮ್ಮ ಕಡೆ ಹಿಡಿದು ಉಡುಡದ ಸಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಜೋಕ್ಲೆಗೇರೆಗಾಳ ಕವರ್ ತಿಕ್ಕಿ ಜಿಂಡ ದಯದೀದು ನಮ್ಮಡ ಬೊಕ್ಕಕ್ಕೇನ್ಲೆ ನಮ್ಮ ಕೊರ್ಪಿನ ವ್ಯವಸ್ಥೆ ಮಲ್ಪ ನನ್ನ ಮೋಜಿ ಜೋಕ್ಲೆಗೆ ಮಾನಾದಿಗೆದ ಲೇಸ್ ಬಾಕಿ ಉಪ್ಪುನು ಐದು ಬೊಕ್ಕ ನಮ್ಮ ಲೇಸ್ ಅಕೇರಿಗೆ ನಮ್ಮ ಬರೋದಿಲ್ಲ. ದಯದೀದು ಮಾತಿರ್ಲ ಸಹಕಾರ ಮಲ್ಪೋಡು ಕಾಂಡೇಡ್ದು ಈತು ಪೊರ್ತು ಮುಟ್ಟ ಸಹಕಾರ ಕೊರ್ತಿನ ಮಮಲ್ಲ ಉಡಲ್ದಕಲ್ ನಿಕ್ಕಲು ಖಂಡಿತ ನನ್ನೆಲ್ಲ ಸಹಕಾರ ಕೊರ್ಪರು ಪನ್ಪಿನ ಮಮಲ್ಲ ದಿಟ್ಟಿಡು ಕೆಲವೇ ಪೊರ್ತದ ಲೇಸಡು ನಮ್ಮ ಮಾತಿರ್ಲ ಭಾಗಿಯಾಕ ಪನ್ಪಿನ ಭಿನ್ನೆಯದೊಟ್ಟುಗೂ ಚಾವಡಿ ಲೇಸಗ್ಯಾನ ಎದುಕೊನೊಂದುಲ್ಲೆ. ಏನಿತ್ತ ಮಾನಾದಿಗೆ ಸ್ವೀಕಾರ ಮಲ್ಪೆರೆಗು ನಿತೀಶ್ ಸನ್ ಆಫ್ ವಸಂತ ಪೂಜಾರಿ ಹತ್ಯಡ್ಕ 97% ಇನ್ ಕಾಮರ್ಸ್, ದಿಶಾಲಿ ಡಾಟರ್ ಆಫ್ ವಿಶ್ವನಾಥ 95%, ಸೃಜನಾ ಡಾಟರ್ ಆಫ್ ದಯಾನಂದ 95%. 2 ಜನ ಪೊಣ್ಣುಲು ಬರಡು ಪಂದಕ್ಕೆ ಏನೊಂದಿಲ್ಲ. ದಿಶಾಲಿ ಬೊಕ್ಕ ಸೃಜನಾ 2 ಜನಕ್ಕಲ PUCಡು ಸೊನ್ಪತ್ತ 5% ರಡ್. ನಿತೀಶ್ ಗೆತ್ತೊಂದೇರು ಇತ್ತೆ 2 ಪೊಣ್ಣುಲು ದಿಶಾಲಿ ಬೊಕ್ಕ ಸೃಜನಾ. ಸೃಜನಾ ದಿಶಾಲಿ ಸೃಜನಾ ಬೈದೇರು ದಿಶಾಲಿನ ಇಲ್ಲಲ್ದಿರಣ್ಣ ಬತ್ತಿತ್ತಂಡ ಖಂಡಿತ ಬರೋಲಿ.
ಈತ್ ಪೊರ್ತುಡು ವಿದ್ಯಾರ್ಥಿ ವೇತನ ಮಾನಾದಿಕೆದ ರೂಪಡು ಸ್ವೀಕಾರ ಮಲ್ದಿನ ಚೋಕ್ಲೆಗ್ ಕೊರ್ಪಿನ ನೆಂಪುದ ಕಾಣಿಕೆ ಬೊಕ್ಕ ವಿದ್ಯಾರ್ಥಿ ವೇತನದ ಪುದರಡು ಅದಲು ಬದಲಾದಿತ್ತಂಡ ಖಂಡಿತ ನಮ್ಮ ಗಮನ ಕನಲೆ ಅವಿನ ಬದಲಾವಣೆ ಮಲ್ಪಡು ಪನ್ಪಿನ ಭಿನ್ನಯನ್ನಿಗಳ ಮಲ್ತೊಂದುಲ್ಲೆ ಎರಿಕ್ಪುರ ಚಾವಲಿಡು ಸ್ಕಾಲರ್ಶಿಪ್ ತಿಕ್ಕದಜಿ ನಿಕಲ್ನ ಸ್ಕಾಲರ್ಶಿಪ್ದ ಲಿಸ್ಟ್ ನಮಡ ಉಂಡು ಖಂಡಿತ ವನಸದ ಅಟ್ಟಣೆ ಆಪಿನ ಪೊರ್ತುಗು ನಿಕ್ಲೆಗ್ ಮಾತ್ರೆಗ್ಲ ಸ್ಕಾಲರ್ಶಿಪ್ ನಿಗ್ಲ ಕೈಕ್ ಕೊರ್ಪಿನ ವ್ಯವಸ್ಥೆನ ಮಲ್ಪುವ ಇನಿ ಏರ್ಲ ಬರ್ರೆಗಾದಿತ್ತು ಜಿಂಡ ನಮ್ಮ ಸಂಗಡ್ ಸ್ಕಾಲರ್ಶಿಪ್ ನಿಕ್ಲೆ ಕೊರ್ಪಿನ ವ್ಯವಸ್ಥೆ ಖಂಡಿತ ನಮ್ಮ ಮಲ್ಪ ಪನ್ಪಿನ ಪಾತಿರನ ಪನೊಂದುಲ್ಲೆ ಬಂಧುಲೆ ಇನಿ ಈ ಲೇಸಿಡ್ ಈತ್ ಪೊರ್ತು ನಮ್ಮೊಟ್ಟು ಗಿತ್ತೇರು ನಮಕ್ ಎದೆಗೆ ಬಿದ್ದ ಬೀಜ ಭೂಮಿಗೆ ಬಿದ್ದ ಬೀಜ ಎದೆಗೆ ಬಿದ್ದ ಅಕ್ಷರ ಇಂದಲ್ಲ ನಾಳೆ ಫಲ ಕೊಡುವುದು ಪನ್ಪಿನ ಪಾತಿರಕೇಂದ ತಾಯಿ ಈ ಪಾತಿರ ಇಡೆಗೆ ಸೂತ್ರ ಆಪುಂಡು ಸೂಕ್ತ ಆಪುಂಡು ಪಂದಕ್ಕೇಂಡ ನಿತೇಶ್ ಮಾರ್ನಾಡ್ ಮೇರು ಕೊಡ್ತಿನಂಚಿನ ಇಚಾರಲು ಮಾತ ದೇಖಿಡ್ಲ ಒಂಜಿ ಪುರ್ಲ ಇಚಾರನ್ ನಮಕ್ ಕೊಡ್ತೇರು ಅಂಚಾದು ನಿತೇಶರು ಆರ್ನ ಅನ್ಯ ಕಾರ್ಯ ನಿಮಿತ್ತ ಇತ್ತ ಪಿದಾಡ್ರೆ ಗುಲ್ಲೇರು ಬೊಕಾರು ದೂರದ ಮಾರ್ನಾಡ್ ಹಿಡ್ದು ಬೈದೇರು ಅರೆಗು ಉಡಲ್ ದಿಂಜಿನ ಸೊಲ್ಮೆಲು ಪನ್ಪಿನ ಪಾತಿರದ ಒಟ್ಟಿಗೂ ನನಾತ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಹೋಸ್ಟಿಂಗ್ದ ಅವಕಾಶ ಆರ್ನ ಮಟ್ಟೆಲಿಗು ತಿಕ್ಕಡು ಪನ್ಪಿನ ಪಾತಿರದ ಒಟ್ಟಿಗೂ ಉಡಲ್ ದಿಂಜಿನ ಸೊಲ್ಮೆಲು ಬಂಧಲೆ ಈ ಪೊರ್ತುಡು ಯಾನೊಂಜಿ ಪುದರ್ ಖಂಡಿತ ಪನಡು ಗಿರೀಶ್ ಪೂಜಾರಿ ಪನ್ಪಿನ ಪುದರ್ ಸರ್ ಇರೇನು ಯಾನ್ ಗೌರವಪೂರ್ವಕವಾದ ಚಾವಡಿದ ಮತ್ತಾರ್ಮೆಗೆ ಎದುಕೊನೊಂದುಲ್ಲೆ ದಯದೀತಿ ಇರು ಬತ್ತದ ನೆಟ್ಟು ಪೀಠಡು ಓಲಗ ಆವಡು ಪನ್ಪಿ ಭಿನ್ನಯ ಮೇರ್ನ ಇಚಾರನ್ನು ನಿಕ್ಕಲ್ನ ಎದುರು ಪಟ್ಟೊಂಡ್ರೆಗ್ ಎಂಕ್ ಪೆರ್ಮೆ ಆವೊಂದುಂಡು ಉಡುಪಿ ಜಿಲ್ಲೆಯ ಕಾರ್ಕಳ ತಾಲೂಕಿನ ಕೆರ್ವಾಶೆ ಗ್ರಾಮದ ಕಂಚರಬೆಟ್ಟು ಎಂಬಲ್ಲಿ 1978ರಂದು ದಿವಂಗತ ಶ್ರೀಯುತ ಶೀನ ಪೂಜಾರಿ ಹಾಗೂ ಗಿರಿಜಾ ಪೂಜಾರ್ತಿಯವರ 4ನೇ ಪುತ್ರರಾಗಿ ಜನಿಸಿದರು. ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನು ಹಿರಿಯ ಪ್ರಾಥಮಿಕ ಶಾಲೆ ಕೆರ್ವಾಶೆಯಲ್ಲಿ, ಪ್ರೌಢ ಶಿಕ್ಷಣವನ್ನು ಜ್ಯೋತಿ ಹೈಸ್ಕೂಲ್ ಅಜಿಕಾರು ಎಂಬಲ್ಲಿ, ಕಾಲೇಜು ಶಿಕ್ಷಣವನ್ನು ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಹೆಬ್ರಿಯಲ್ಲಿ ಮುಗಿಸಿದರು. 20ನೇ ವಯಸ್ಸಿನಿಂದ ವೃತ್ತಿ ಜೀವನವನ್ನು ಪ್ರಾರಂಭಿಸಿ 2013ರಿಂದ ಸೌದಿ ಅರೇಬಿಯಾದ ಪ್ರತಿಷ್ಠಿತ ಕಂಪನಿಯಲ್ಲಿ ದುಡಿದು ಕ್ರಮೇಣ ಸ್ವಂತ ಉದ್ದಿಮೆಯಲ್ಲಿ ತನ್ನನ್ನು ತಾನು ತೊಡಗಿಸಿಕೊಂಡಿದ್ದಾರೆ. ಬಿಲ್ಲವ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ಸಂಘದಲ್ಲಿ ಸದಸ್ಯರಾಗಿ ಸಾಮಾಜಿಕ, ಶೈಕ್ಷಣಿಕ, ಧಾರ್ಮಿಕ ರಂಗದಲ್ಲಿ ತಮ್ಮನ್ನು ತಾವು ತೊಡಗಿಸಿಕೊಂಡು ಸಕಲ ಸೇವೆಗಳನ್ನು ನೀಡ್ತಾ ಇದ್ದಾರೆ. ಅನೇಕ ಸಂಘ ಸಂಸ್ಥೆಗಳೊಂದಿಗೆ ಕೊಡುಗೈ ದಾನಿಗಳಾಗಿ ಗುರುತಿಸಿಕೊಂಡಿದ್ದಾರೆ. 2007ರಲ್ಲಿ ವಿನೂತನ ಎಂಬವರನ್ನ ವಿವಾಹವಾಗಿ ಪುತ್ರಿಯನ್ನ ಹೊಂದಿದ್ದಾರೆ. ಪ್ರಸ್ತುತ 2026-27ನೇ ಸಾಲಿನಲ್ಲಿ ಬಿಲ್ಲವ ಅಸೋಸಿಯೇಷನ್ ಸೌದಿ ಅರೇಬಿಯಾ ಸಂಘದ ಉಪಾಧ್ಯಕ್ಷರಾಗಿ ಸೇವೆ ಸಲ್ಲಿಸುತ್ತಿರುವ ಮುಖೇನ ಪ್ರತಿ ವರ್ಷ ಸಂಘದ ಸದಸ್ಯರ ಪ್ರತಿಭಾ ಪುರಸ್ಕಾರ ಹಾಗೂ ವಿದ್ಯಾರ್ಥಿ ವೇತನವನ್ನು ನೀಡಿ ಮಕ್ಕಳ ವಿದ್ಯಾಭ್ಯಾಸಕ್ಕೆ ನೆರವನ್ನು ನೀಡುತ್ತಾರೆ. ವೇಣೂರಿನ ಮೂಡುಕೋಡಿ ಎಂಬಲ್ಲಿ ಕೃಷಿ ಜಮೀನನ್ನು ಹೊಂದಿದ್ದು ಕೃಷಿಕರಾಗಿ ಗುರುತಿಸಿಕೊಂಡು ಪ್ರಸ್ತುತ ಮಂಗಳೂರಿನಲ್ಲಿ ನೆಲೆಸಿದ್ದಾರೆ. ಇವರಿಗೆ ನಮ್ಮ ಸಂಘದ ಕಡೆಯಿಂದ ಈ ಸನ್ಮಾನವನ್ನು ಮಡಿಲಿಗರ್ಪಿಸ್ತಾ ಇದ್ದೇವೆ. ಎಲ್ಲ ಗಣ್ಯರ ಜೊತೆ ಸೇರಿ ಈ ಕಾರ್ಯಕ್ರಮವನ್ನು ನಡೆಸಿಕೊಡಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದೇವೆ. ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ. ಈ ಪಾತ್ರಕ್ಕೇನೊಂದು ಬುಲೆತಿನಕ್ಕಲ್ ನಮ್ಮ ವಿಶೇಷವಾದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಕೊರ್ನಂಚಿನ ತತ್ವ. ಈ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ ಪನ್ಪಿನ ಪಾತ್ರ ಮೇರ್ ವ್ಯಕ್ತಿತ್ವಗ ಕರೆಕ್ಟಾದ ಹೊಂದಿಕೆ ಆಪುಂಡು ಪಂಡ ಅವು ಅತಿಶಯೋಕ್ತಿ ಅತ್ತು. ನಿಜವಾದಲ ಸಾಮಾಜಿಕವಾದ ಅವೇತ ಸಕಾಯ ಮಲ್ದೇರು ಪಂಡ ನಮ್ಮ ದಕ್ಷಿಣ ಕನ್ನಡ ಉಡುಪುನ ಕರಾವಳಿದ ಸಂಘ ಸಂಸ್ಥೆಲೆಗು ಬಿಲ್ಲವ ಸೇವಾ ಸಂಘಲೆಗು ಮೇರು ಧನ ಸಹಾಯ ಮಲ್ತದು ಅಲ್ಪದ ಜೋಕುಲ್ನ ಒಂದು ಶೈಕ್ಷಣಿಕ ಅಭಿವೃದ್ಧಿಗಾದ ಏಪಲ ಬೆರಿತಾಂಗ ಆದುಂತನಾರು ಅಂಚಾದ ಈ ಪೊರ್ತುಡು ನಮಕ್ ಖುಷಿ ಆವೊಂದುಂಡು. ಗಿರೀಶ್ ಪೂಜಾರಿ ಸರ್ ಈ ಒಂಜಿ ಮಾನಾದಿಗೆನ ಮಸ್ತ್ ಮೋಕೆಡಿ ಎಂಕಲ್ ಈರ್ನ ಮಟ್ಟೆಲ್ಗೆ ಅರ್ಪಣೆ ಮಲ್ತೊಂದುಲ್ಲ. ನನಾತ್ ಈರ್ನ ಈ ಒಂಜಿ ಸಹಾಯ ಸಹಕಾರದ ಮನೋಭಾವನೆ ಇಂಚನೆ ಉಪ್ಪಡು ಆರ್ನ ಸಹಾಯ ಸಹಕಾರದ ಮನೋಭಾವನೆ ಉಪ್ಪುಡಂಡ ಅರೆಗ ದೇವೇರ್ನ ಆಶೀರ್ವಾದ ಐಶ್ವರ್ಯ ಸಂಪತ್ತು ಏಪಲ ಆರ್ನೊಟ್ಟಿಗೆ ಉಪ್ಪೊಡು ಅಂಚಾದ ಆ ಒಂಜಿ ಅಂಗಲಾಪು ನಮ್ಮ ದೇವರಡ ನಟ್ಟೊನುಗ ಪನ್ಪಿನ ಪಾತ್ರದ ಒಟ್ಟಿಗೂ ಗಿರೀಶ್ ಸರ್ ಉಡುಡಲ್ದ ಸಲ್ಮೆ ಸಂದಾಯ ಮಲ್ತೊಂದುಲ್ಲ. ಬಂದಲೆ ಈ ಪೊರ್ತುಡು ನಮ್ಮ ಚಾವಡಿಡು ಮಲ್ಲ ಬಿನ್ನೆರಾದು ನಮಗೆ ಗೊತ್ತಿಪ್ಪು ಲೆಕ್ಕನೆ ಪೀತಾಂಬರ್ ಹೇರಾಜೆ ಸರ್ ಜತೆಯಾತಿರು ಮೆರೆನ ಪಾತೆರದ ಕಟ್ಟೆಗೆ ಎದುಕೊಂದೊಂದುಲ್ಲೆ
ಎಡ್ಡೆಪ್ಪುದ ಪಾತ್ರನು ನಮ್ಮಡ ಪಟ್ಟನುಡು ಪನ್ಪಿ ಭಿನ್ನಯದೊಟ್ಟುಗು. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ 172ನೇ ಗುರು ಜಯಂತಿದ ಈ ಒಂಜಿ ಪುಣ್ಯದ ವೇದಿಕೆಡ್ ಅಧ್ಯಕ್ಷರಾಯನ ಸನ್ಮಾನ್ಯ ಜಯವಿಕ್ರಮ್ ಕಲ್ಲಾಪುರೆ ಅಂಚನೆ ಡಾಕ್ಟರ್ ದೀಕ್ಷಿತಾ ಮರೋಡಿ ಬಂಡ ಈ ಒಂಜಿ ಸಂಸ್ಥೆದ ಪ್ರೊಡಕ್ಟ್ದೆಲ್ಲ ಬನ್ನೊಳ್ಳಿದೆ ಹೇಗೆ ಗೊತ್ತುಂಡ ಒಂಜಿ ಸಂದರ್ಭಡು ಏನ ಅಧ್ಯಕ್ಷ ಇಪ್ಪನಾಗ ಆರೆಗೆ ಕಂಪ್ಲೀಟ್ ಎಜುಕೇಷನ್ ಬಡೇನಂಚಿನ ಒಂಜಿ ಸ್ಕಾಲರ್ಶಿಪ್ಪನ್ನು ಕೊರ್ಪಾಯನಂಚಿನ ಒಂಜಿ ಸಂಸ್ಥೆ ಅಂಚನೆ ಹೇಳ್ತಾರೆ ಆರು ಜೀವನ ಪರ್ಯಂತ ನಾರಾಯಣ ಗುರುಕುಲೆಲ್ಲ ಈ ಬೆಳ್ತಂಗಡಿ ಬಿಲ್ಲವ ಸಂಘಗಳನ್ನ ಮರಪರ ಸಾಧ್ಯಜ್ಜಿ ಹಿರಿಯರಾಯನ ರಾಜು ಪೂಜಾರ್ರೆ, ಸುಂದರ ಪೂಜಾರ್ರೆ, ಭಗೀರಥರೆ, ಜಯರಾಮ ಬಂಗೇರ್ರೆ, ಸುಜಿತಾ ಅಕ್ಕನೆ ಅಂಚನೆ ಸುಮತಿ ಪ್ರಮೋದರೇ ಮಾತಾ ಹಿರಿಯರೇ, ವೇದಿಕೆದ ಮಿತ್ತಿತ್ನ ವೇದಿಕೆದ ತಿರ್ತಿದ್ನ ಪತ್ರಿಕಾ ಸ್ನೇಹಿತರೆ, ಅಕ್ಕನಕಲೆ ಅಣ್ಣನಕಲೆ ಭಾರಿ ಖುಷಿ ಆಪುಣಿನಿ ದಾಯ ಖುಷಿ ಆಪುಣ ಬಂಡ ಇನಿ ಸಾಧಾರಣ ಮಾರ್ಕ್ ದೊನ್ನಕಲು ಪೂರ 95% ಹಿಡಿದು ಹೆಚ್ಚ ಎಂಕಲ ಕಾಲ ಲೆಕ್ಕ ಮಲ್ಪನೆ ಎಂಕಲ್ 45 ಹಿಡಿದು ಹೆಚ್ಚದೆ ತೊಂಡ ಎಂಕಲ್ನ ಭಾರಿ ಮಲ್ಲ ಸಾಧನೆ ಮಲ್ಪಣೇನು ಲೆಕ್ಕ ಮಾಡೋದಿತ್ತ ಆಂಡ ಇನಿ 95% ಅಪಗ ನಮ್ಮ ಜೋಕುಲು ಏತು ಹುಷಾರುಲ್ಲೇರು ಅಕಲ ಅಪ್ಪೆ ಅಮ್ಮೇರು ಏತು ಪ್ರಯತ್ನ ಮಲ್ಪೇರು ಪಣ್ಪಣೇನು ಗೊತ್ತಾಪುಡು ದುಂಬು ದುಂಬು ಸುರುಕು ಎಂಕಲ್ ಲೆಕ್ಕ ಬಾಡ್ನಾಗ ಎಕಡೆ ನಿತೇಶ್ ಮಾರ್ನಾಡು ಪಂಡೇರು ಆರು ಪೂಜಾರಿ ಪಾಡ್ರ ದುಂಬು ಪಿರಜಾರ್ದಿತ್ತೇருந்து ಬುಕ್ಕ ಪೂಜಾರಿ ಪಾಡಿಯருந்து ಕೆಲವು ಸರ್ತಿ ನಮಗೆ ನಮ್ಮ ಜೋಕುಲು ಏರು ಪಂಡದೇ ಗೊತ್ತಾಪುಜಿ ಇತ್ತೊಂದು ಎಡ್ಡೆ ಬೆಳವಣಿಗೆ ಬಂಡ ಮಾತೆಲ್ಲ ಪೂಜಾರಿಯಿಂದ ಪಾಡುವೆರು ಆ ಪೂಜಾರಿಯಿಂದ ಪಾಡು ನಡೆದವರ ಒಂಜಾತ್ತು ಜನಕ್ಕುಲೆಗೆ ನಮ್ಮ ಜೋಕುಲು ಎಂಚೆಜ್ಜ ಏತೇದು ಪೊರ್ಲುದ ಜೋಕುಲು ಇನ್ನೆಂಕ ತೂನಾಗ ಬಂಜಿ ನಿಲ್ಕೆ ಆಬಂಡು ಇದರಲ್ಲಿ ಜೋಕುಲ್ಲ ಆಗಲು 95% ನಮ್ಮ ಜೋಕುಲು ಕೆಲವು ಸರ್ತಿ ಕಲ್ಕೆಡೆ ಪಿರೈಪು ಆಂಡ ಎಕಡೆ ದೀಕ್ಷಿತಾ ಮರೋಡಿ ಪಣ್ಲೆಕವನೇ ಬರೀ ಮಾರ್ಕ್ಸ್ ಮಾತ್ರ ಹತ್ತು ಈ ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆ್ಯಕ್ಟಿವಿಟಿ ಇಲ್ಲ ಭಾರಿ ಮುಖ್ಯ ಇನಿ ಕ್ಷೇತ್ರಡು ಒಂಜಿ ಪುದರಿದ ನೋಡ್ದಂಡ ದಯಬಂಡ ಒಂಜಿ ಹುಟ್ಟು ಆಕಸ್ಮಿಕ ಸಾವು ನಿಶ್ಚಿತ ಆ ಒಂಜಿ ನಡುಟ್ಟು ಮಲ್ಪುರಂಚಿನ ಒಂಜಿ ಸಾಧನೆ ಉಂಡದ್ದ ಅವು ಭಾರಿ ಕಷ್ಟದ ಕೆಲಸ ಆ ಕಷ್ಟದ ಕೆಲಸವನ್ನು ಸಾಧನೆ ಮಲ್ಪಡು ವಿದ್ಯಾಭ್ಯಾಸ ಪಡು ಎಂಗೆ ಈತೆಟ್ಲ ಒಂಜಿ ಆಸೆ ಆಯ್ನದಾಯ್ತ ಬಂಡ ನಮ್ಮ ಜೋಕುಲು ಈತ ಜನವಲ್ಲ ಜಿಲ್ಲೆಡು ರಾಜ್ಯೋಡು ಬೇತೆ ಬೇತೆ ಕೊಟ್ಟು ಬಿಲ್ಲವ ಸಮಾಜದ ಈತ ಜೋಕುಲುಲ್ಲ ದಾಯ IAS ಆಯ್ಜೀರು IPS ಡೈರೆಕ್ಟ್ ಆಯ್ಜೀರು ಅಥವಾ IFS ಆಯ್ಜೀರು UPS ಪರೀಕ್ಷೆದಂಚಿ ದಾಯ ಗಮನಗೊರ್ಪುಜೇರು ಪನ್ಪು ನಾವು ಇಂಕೊಂಜಿ ಒಂಜಿ ಮಲ್ಲ ಪ್ರಶ್ನೆ ಒಂದುಂಟು ಖಂಡಿತ ನಿಖಿಲೇನು ಜೋಕುಲಿನ ಒಂತೆ ವಿದ್ಯಾಭ್ಯಾಸದ ಕಡೆಗೆ ಗಮನ ಕೊರ್ನಾಗ ಆಕಲಿ ಎಡ್ಡೆಡ್ಡೆ ಮಾರ್ಕ್ಸ್ ದೆಪ್ಪನಾಗ IAS IPS IFS ಅಥವಾ ಬೇತೆ ಬೇತೆ ಸೈಂಟಿಸ್ಟ ಬೇತೆ ಬೇತೆ ಪರೀಕ್ಷೆದ ಕಡೆಗೆಲ್ಲ ಗಮನ ಕೊರಲಿ ಇನ್ನು ಹೆಚ್ಚಿನ ಡಾಕ್ಟರ್ ನಕಲ ಅವರ ಅವಕಾಶ ಉಂಡು CA ನಕಲ ಅವರ ಅವಕಾಶ ಉಂಡು ಆಂಡ IAS IPS ಇಂಚಿನ ಮಾತ ಆಂಡ ಸಾವಿರಾರು ಜನಕ್ಕೂ ನಮ್ಮ ಜೋಕುಲಿಗೆ ಅನುಕೂಲ ಮಲ್ಪ ಕೊರ್ಪಂಚಿನ ಒಂದು ಅವಕಾಶ ಉಂಡು ನಮ್ಮ ಸಮಾಜಕ್ಕೂ ಓಲಾಂಡ್ಲ ತೊಂದರೆ ಆದಿತ್ತಂಡ ಐನ ಅನುಕೂಲ ಮಲ್ಪರ ಅವಕಾಶ ಉಂಡು ಇನ್ನಿತ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ನಡತ್ತಾನೆ ಇತ್ತು ಹೊರ್ತಿಗೂ ಭಾರಿ ಶೋಕದ ಒಂಜಿ ನಿತೇಶ್ ಮಾರ್ನಾಡ್ನ ಒಂಜಿ ಭಾಷಣ ಆವಡು ಅಥವಾ ಮಾತ ಸಭಿಕರ್ನಕಲ್ನ ಭಾಷಣ ಆವಡು ಭಾರಿ ಪೊರ್ಲುಡಿತ್ತನು ಇನ್ನು ಎಂಕ್ಲೆಲ್ಲ ಮಾಜಿ ಅಧ್ಯಕ್ಷರನಕಲೆಲ್ಲ ಮಿತ್ತಲೆತ್ತದ ಒಂಜಿ ಗೌರವ ಕೊರ್ತನ ಅಧ್ಯಕ್ಷರಿಗೆ ವಂದನೆಯನ್ನು ಕೊರೊಂದು ಐತ ಒಟ್ಟಿಗೂ ಏನು ಬಿಲ್ಲವ ಸಂಘದ ಎಲ್ಲ ನಮನವೇ ಗೆಜ್ಜೆಗಿರಿಯೆಲ್ಲ ನಮನವೇ ಗೆಜ್ಜೆಗಿರಿ ಇಟ್ಟು ದಾದ ಕಾರ್ಯಕ್ರಮ ಆಪಡುದು ದಯಮಲ್ತದ ಬಲೆ ಎಕಡೆ ನುಡಿ ಕೊರ್ನಾಗ ನಾಕಲು ಪಂಡೇರು ಗೆಜ್ಜೆಗಿರಿತ್ತ ಅಪ್ಪೆ ದೇಯಿ ಬೈದೇದಿ ಬ್ರಹ್ಮ ಬೈದಿರ್ಲು ಕೋಟಿ ಚೆನ್ನೆಯರು ಮೊಕಲ ಬಗ್ಗೆ ನೆನವರಿಕೆ ಇಪ್ಪಾಡು ಇನಿ ಓದು ನಕಲು ಪ್ರತಿಯೊರ್ಲ ಗೆಜ್ಜೆಗಿರಿಕ್ಬೋದು ಅಪ್ಪೆ ದೇಯಿ ಬೈದೇದಿನ ಆಶೀರ್ವಾದ ಪಡೆವಲ್ನೇ ಪಣಪಡ ಪಾತ್ರ ಪಂಡೊಂದು ಐತ ಒಟ್ಟು ನಿಗಲೆ ಗೊತ್ತುಂಡು ನಮ್ಮನ ಸುದೆತ್ತ ಬರಿ ಸೋಮಾವತಿ ನದಿತ್ತ ತಟೊಟ್ಟಿ ಪುರಂಚಿನ ರಾಘವೇಂದ್ರ ಸೇವಾ ಪ್ರತಿಷ್ಠಾನಡು 20 ಮೂಡ್ದು ಬಂಡೆ ಎಲ್ಲೆಡ್ದು ಬುಕ್ಕನೇ ಪ್ರಾರಂಭ ಆಪಡು ಎಲ್ಲ ಒರ್ಮ ಗಂಟೆ ಹಿಡ್ದು ಪ್ರಾರಂಭ ಆಗಿ ನಾವು 31ನೇ ತಾರೀಕು ಮುಟ್ಲ ಕಾರ್ಯಕ್ರಮ ನಿರಂತರವಾದಿಪ್ಪುಡು ಐಟ್ಲ ವಿಶೇಷವಾದ ಐತಾರ ಮಾತ್ರೆಗಳ ರಜೆ ಐತಾರದ ದಿನ ತಾನೇ ಮಾತ ಒಂಜಿ 11 ಗಂಟೆಗೆ ದಯಮಲ್ತದ ಬಲೆ ಮಾತೆರ್ಲ ಬಲೆ ದುಂಬುಲ ಮನವಿ ಮಲ್ತದೆ ನನಲ ಮನವಿ ಮಲ್ತದೆ ದಾಯ ಮನವಿ ಮಲ್ಪೇವಂಡ ರಾಘವೇಂದ್ರ ರಾಯರು ದುಂಬುದ ಕಾಲುಡು ಮಲ್ಲ ಒಂಜಿ ಐನ ಪೂಜೆ ಮಲ್ಪನಾಗಲು ಆಡಳಿತ ವರ್ಗ ಬೆತೆ ಇತ್ತನು ಇತ್ತೆ ಬೆಳ್ತಂಗಡಿದ ಮಟ್ಟಿಗೆ ಅವು ನಮ್ಮ ಸಮಾಜದ
ಒಂಜಿ ಅಧೀನೋಡಿ ನಡೆದವರ ಅಥವಾ ಆಯ್ತಾ ಬೇಲೆ ಮಲ್ಪು ನಡೆದವರ ನಿಖಿಲ್ನ ಸಹಕಾರ ಖಂಡಿತ ಈಗ ಬೋಡಾಪುಂಡು ಆ ಒಂಜಿ 30 ತಾರೀಕಿಗೆ ನಡಪುಣಂಚಿನ ಮಧ್ಯಾರಾಧನೆಗೆ 11 ಗಂಟೆ ಬತ್ತಂಡ ಧರ್ಮ ಸಭೆ ನಡಪಂಡು ನಮ್ಕೊಂಜಿ 10-15 ಜೋಕ್ಲೆಗೆ ಸನ್ಮಾನ ಪಂಡ ಎಡ್ಡೆಡ್ಡೆ ಮಾರ್ಕ್ಸ್ ದೆತ್ತನ ಮಾತ ಸಮಾಜದ ಜೋಕ್ಲೆಗೆ ಒಂಜಿ ಸನ್ಮಾನಲ ಮಲ್ಪುನ ಒಂಜಿ ಕಾರ್ಯಕ್ರಮ ಉಂಡು ಖಂಡಿತ ನಿಖಿಲ್ ಮಾತ ಬತ್ತದು ಆ ಒಂಜಿ ಕಾರ್ಯಕ್ರಮಲ ಯಶಸ್ವಿ ಮಲ್ತು ಕೊರಲೆ ಪಂಡೊಂದು ಅವಕಾಶ ಕೊಡ್ತಾನ ಅಧ್ಯಕ್ಷರಿಗೆ ವಂದಿಸೋದು ಎನ್ನರಡ್ಡೆ ಪಾತ್ರ ಮುಗಿಪವೆ ಮಾತಿನಲ್ಲಿ ನಮಸ್ಕಾರ. ಜೈ ಗುರುದೇವ್. ಪಾತ್ರೆಗಾದ ಉಡಲ್ದಿಂಜಿ ಸಲ್ಮೆ ಸಂದಾಯ ಮಲ್ತೊಂದು ಬಂಧುಲೆ ನಮ್ಮ ಲೇಸ್ತ ಗುರ್ಕಾರ್ಯರ್ನ ಬಗ್ಗೆ ಪಂಡ್ರೆ ಪೋಡಂಡ ಅರ್ನ ಪುದರಡೆ ಜಯ ಪನ್ಪಿನ ವಿಚಾರ ಉಂಡು ಗುರ್ಕಾರ್ಯರ್ನ ಪಾತ್ರ ನಮ್ಮ ಕೇಂದ್ರಗುಲ್ಲ ಅಂಡ ಐಕ ದುಂಬು ಗುರುದೇವ ಕಾಲೇಜಡು ಅರ್ಹ ವಿದ್ಯಾರ್ಥಿಗಳಿಗೆ ಕೊರ್ಪಿನಂಚಿನ ವಿದ್ಯಾರ್ಥಿ ವೇತನ ನಿನ್ನ ಮಾತ ಒಟ್ಟು ಸೇರಿಗೆಡಿ ಎಂಕಲು ಆ ಸಂಸ್ಥೆದ ಪ್ರಾಂಶುಪಾಲರಿಗೆ ಹಸ್ತಾಂತರ ಮಲ್ತೊಂದುಲ್ಲ ಗುರುದೇವ ಪದವಿ ಪೂರ್ವ ಕಾಲೇಜು ಬೆಳ್ತಂಗಡಿ ಮುಲ್ಪದ ಪ್ರಾಂಶುಪಾಲರು ದಯದೀದ ಚಾವಡಿಗೆ ಬತ್ತದ ನಮ್ಮ ಗುರ್ಕಾರ್ಯರ್ನ ಕೈಡ್ದು ಈ ಒಂಜಿ ವಿದ್ಯಾರ್ಥಿ ವೇತನನ ಸ್ವೀಕಾರ ಮಲ್ಪುಡು ಪನ್ಪಿನ ಭಿನ್ನಯ ಮಲ್ತೊಂದುಲ್ಲ. ಇನಿ ನಮ್ಮ ಸಮಾಜದ ಮಾತ ಜೋಕ್ಲೆಗು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ತೋಜಾದ ಕೊರ್ನ ತಾಜಿದ ಲೆಕ್ಕನೆ ಒಂಜೇ ಜಾತಿ ಒಂಜೇ ಮತ ಒರಿಯೇ ದೇವಿರ್ ಪನ್ಪಿನ ತತ್ವದ ಒಟ್ಟುಗು ಬಾರಿ ಕಮ್ಮಿಡು ಉತ್ತಮ ಗುಣಮಟ್ಟದ ಶಿಕ್ಷಣ ಕೊರ್ಪಿನ ಸಂಸ್ಥೆ ಪಂದಿತ್ತಂಡ ಅವು ನಮ್ಮ ಗುರುದೇವ ವಿದ್ಯಾಸಂಸ್ಥೆ ಬೋಲ್ತೇರದ ಗುರುದೇವ ವಿದ್ಯಾಸಂಸ್ಥೆಡು ಕಲ್ದಿನ ಜೋಕುಲು ಇನಿ ಅವ್ವೇತು ಮಲ್ಲ ಮಲ್ಲ ಸಾಧನೆ ಮಲ್ದೆರು ನನಾತ ಸಾಧನೆ ಮಲ್ಪೊಡು ಆ ಜೋಕುಲು ಕಲ್ಪನ ತಾಜಿಡು ಮಲ್ದಿನ ಸಾಧನೆನ ನೆಂಪು ಮಲ್ತೊಂದು ಅರ್ಹ ವಿದ್ಯಾರ್ಥಿಲೆಗೆ ಕೊರ್ಪಿನಂಚಿನ ಈ ಒಂಜಿ ವಿದ್ಯಾರ್ಥಿ ವೇತನ ಹಸ್ತಾಂತರ ಚಾವಡಿದ ಮತಾರ್ಮಿಡ ಆ ಒಂದುಪ್ಪುನು ಮಾತೆರ್ಲ ಒಟ್ಟು ಸೇರ್ದು ಈ ಹಸ್ತಾಂತರ ಲೀಸನ್ ನಡಪಾದು ಕೊರಡು ಪನ್ಪಿನ ಭಿನ್ನಯ. ಚೆಕ್ ಹಸ್ತಾಂತರ ಒಂದುಪ್ಪುನು ಗುರುದೇವ ಕಾಲೇಜು ಬೆಳ್ತಂಗಡಿದ ಅರ್ಹ ವಿದ್ಯಾರ್ಥಿಲೆಗೆ ಸಲ್ಮೆಲು ನನ್ನ ಚಾವಡಿ ಲೇಸ್ದ ಗುರ್ಕಾರ್ಯರು ಚಾವಡಿ ಲೇಸ್ದ ಗುರ್ಕಾರ್ಯರು ಮಾತ್ರ ಆತ್ ನಮ್ಮ ಸಂಘದ ಗುರ್ಕಾರ್ಯರ್ಲ ಅಂದ ಜಯ ವಿಕ್ರಮ ಪಂಡ ಒಂಜಿ ಅರ್ಥದಾದ ಪಂಡ ಯಶಸ್ಸದಂಜಿ ಪಜ್ಯದೀಪುನ ಪರಾಕ್ರಮಶಾಲಿಗೆ ಅವು ಜಯ ವಿಕ್ರಮ ಅಂದ ನಮ್ಮ ತೂವೊಂದುಲ್ಲ ಮುಲ್ಪ ಆಪಿನ ಏತೋ ಕಜ್ಜಲಾದುಪ್ಪು ಲೇಸಲಾದುಪ್ಪು ಯಶಸ್ವಿ ಆದ ಒಂಜಿ ಪೊರ್ಲುಡು ಆರ್ನ ತೆಲಿಕೆ ಮಂದ ಪಾತಿರದ ಒಟ್ಟುಗು ಪೊರ್ಲುಡು ದುಂಬು ಪೋವೊಂದುಂಡು ಇನ್ನಿತ್ತ ಲೇಸಲಾತೆ ಭಾರಿ ಯಶಸ್ವಿ ಆತಂಡು ನನ್ನ ಆರ್ನ ಪಜ್ಜದೊಟ್ಟುಗು ಈ ಪಾತಿರದ ಕಟ್ಟಿಡು ಪಾತಿರನ ಬಿರ್ಕೊಡು ಪನ್ಪಿನ ಭಿನ್ನಯ ಗುರ್ಕಾರ್ರೆ ನುಡಿಸೇಸೆ ಇತ್ತೆ ಚಾವಡಿದಲ್ಪ. ನಮ್ಮ ಆರಾಧ್ಯ ಮೂರ್ತಿ ಭಗವಾನ್ ಶ್ರೀ ನಾರಾಯಣ ಗುರುಕುಲನ ಪಾದುಗಡ್ಡ ಬರೋದು ಕಾರಣಿಕ ಪುರುಷರೇ ಕೋಟಿ ಚೆನ್ನೈರನ್ನು ಮನಸಾರೆ ಎನ್ನೊಂದು ನಮ್ಮ ಪರಿವಾರ ದೈವ ದೇವರನ್ನೇ ಸ್ಮರಿಸ ಒಂದು ಈ ಸಂಸ್ಥೆದ ಮಾಜಿ ಗೌರವಾಧ್ಯಕ್ಷರು ಎಂಕಲ್ನ ಮಾರ್ಗದರ್ಶಕರೇ ಅಂಚಿನ ಈ ಕ್ಷೇತ್ರದ ಮಾಜಿ ಶಾಸಕರೇ ಅಂಚಿನ ಶ್ರೀ ಕೆ ವಸಂತ ಬಂಗೇರನ್ನು ಸ್ಮರಣೆ ಮಂತೊಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ ಬೆಳ್ತಂಗಡಿ ಯುವ ಬಿಲ್ಲ ವೇದಿಕೆ ಬುಕ್ಕ ಬಿಲ್ಲವ ಮಹಿಳಾ ವೇದಿಕೆ ಬೆಳ್ತಂಗಡಿ ನೇತ ಸಂಯುಕ್ತ ಆಶ್ರಯಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ 172ನೇ ಗುರು ಜಯಂತಿ ಬುಕ್ಕ ಸಾಧಕ ಸಮಾಜದ ಸಾಧಕರಿಗೆ ಸನ್ಮಾನ ಬುಕ್ಕ ಸಾಧನೆಗೈದ ವಿದ್ಯಾರ್ಥಿಗಳಿಗೆ ಗೌರವ ಅರ್ಪಣೆ ಮತ್ತು ವಿದ್ಯಾರ್ಥಿ ವೇತನ ವಿತರಣಾ ಸಮಾರಂಭ ಈ ಒಂಜಿ ಸಮಾರಂಭದ ಕಾರ್ಯಕ್ರಮಡು ತೆತಾನೆ ಕಾರ್ಯಕ್ರಮ ಉದ್ಘಾಟನೆ ಮಂತದ್ದು ಪೋಯಿನಂಚಿನ ಬೆಳ್ತಂಗಡಿದ ಬೆಸ್ಟ್ ಫೌಂಡೇಶನ್ದ ಅಧ್ಯಕ್ಷರು ಅಂಚನೆ ಸಮಾಜದ ಅವೇತೋ ವಿದ್ಯಾರ್ಥಿಲಿನ ಆಶಾ ಕಿರಣ ಏನಂಚಿನ ರಕ್ಷಿಶ್ವರ ಮೇರೆ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ
ಡಾಕ್ಟರ್ ಚೆನ್ನಬಸಪ್ಪ KS ಮುಖ್ಯ ಮಾನ್ಯ ಉಪಮುಖ್ಯಮಂತ್ರಿಗಳ ಆಪ್ತ ಕಾರ್ಯದರ್ಶಿ ಕರ್ನಾಟಕ ಸರ್ಕಾರ ಮೇರೆ ಭಾಗವಹಿಸೋಡಿತ್ತು ಆರ್ನ ಕಾರ್ಯಕ್ರಮದ ಒತ್ತರಡು ಈ ಒಂದು ಕಾರ್ಯಕ್ರಮಗೂ ಬರಿಯರೆ ಆಪುಜಿ ಬನ್ಪುಣೆಲ್ಲ ಪಂತೇರು ಅಂಚನೆ ಕಾರ್ಕಳದ ಶಾಸಕರಂಚಿನ ಶ್ರೀಮಾನ್ ಸುನಿಲ್ ಕುಮಾರ್ಲ ಈ ಒಂದು ಕಾರ್ಯಕ್ರಮಕ್ಕೂ ಬರೋಡಿತ್ತು ಒಂಚೂರು ಲೇಟ್ ಅನ್ನಲ್ಲ ಬರ್ಪೇದು ಪಂಡಿದಿತ್ತೇರು ಅಂಡ ಆರ್ನ ಕಾರ್ಕಳ ಗುರು ಜಯಂತಿ ನಡೆದವರ ಬರ್ರೆ ಆ ಒಂದು ಇಜ್ಜಿದ್ದು ಬಂಡದ ಇತ್ತೆ ಎಂಗ್ಲಿಗೆ ಮೆಸೇಜ್ ಕೊರಿಯರು ಅವೇ ರೀತಿ ಈ ಒಂದು ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಮೆಸ್ಕಾಂದ ಅಧ್ಯಕ್ಷರು ಭಾಗವಹಿಸೋಡಿತ್ತು ಯಾರು ಇನ್ನು ಮೆಸ್ಕಾಮದ ಮಲ್ಲ ಕಾರ್ಯಕ್ರಮ ಇತ್ತು ನಡೆದವರ ಆರ್ಲ ಒಂಚೂರು ತಡಾಪುಣು ಬಂತೇರಿ ಅಂಡ ಬರುವರು ಎಂಗಳೊಟ್ಟಿಗೆ ಸೇರ್ಬೇರು ನಿಖಿಲ್ ಕಾರ್ಯಕ್ರಮ ಮುಂದುವರಿಸಲು ಬಂತೇರಿ ಈ ಒಂದು ಕಾರ್ಯಕ್ರಮದ ವೇದಿಕೆ ಡಿಪ್ಪಣಂಚಿನ ಇತ್ತೆ ತಾನೇ ನಮ್ಮೊಟ್ಟಿಗೆ ನಮ್ಮನ ಉದ್ದೇಶದ ಪಾತ್ರಂಚಿನ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ಫಲಾನುಭವಿಲ ಅಂಚನೆ ಜೋಕಲ್ನ ಮಕ್ಕಳ ತಜ್ಞರು ತಾಲೂಕು ಸಾರ್ವಜನಿಕ ಆಸ್ಪತ್ರೆ ಬೆಳ್ತಂಗಡಿ ಡಾಕ್ಟರ್ ದೀಕ್ಷಿತ ನಾರಾವಿ ಮೇರೆ ಅಂಚನೆ ವೇದಿಕೆ ನಮ್ಮನ ಉದ್ದೇಶದ ಪಾತ್ರದ ಬೋಯಿನಂಚಿನ ಶ್ರೀ ವಿಜಯ್ ಪಿ ಪೂಜಾರ್ಲೆ ಗ್ರೂಪ್ ಆಫ್ ಹೋಟೆಲ್ ಪಂಜುರ್ಲಿ ಹುಬ್ಬಳ್ಳಿ ಅಂಚನೆ ನಂಗೆ ಬಾರಿ ಪೊರ್ಲುದ ಗುರು ಸಂದೇಶ ಕೊರ್ನಂಚಿನ ನಿತೀಶ್ ಮಾರ್ನಾಡ್ರೆ ವೇದಿಕೆ ನಮ್ಮ ಬೆಳ್ತಂಗಡಿ ಬಿಲ್ಲೋ ಸಂಘದ ಮಾಜಿ ಅಧ್ಯಕ್ಷರನಕಲೆ ಅಂಚನೆ ಯುವ ಬಿಲ್ಲ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರ ಅಂಚಿನ ಸನ್ಮಾನ್ಯ ದಿವಂಗತ ವಸಂತ್ ಬಂಗೇರ್ರನ ಧರ್ಮಪತ್ನಿ ಸುಜಿತಾ ವಿ ಬಂಗೇರ್ರೆ ಅಂಚನೆ ಬಿಲ್ಲವ ಮಹಿಳಾ ವೇದಿಕೆದ ಅಧ್ಯಕ್ಷರೇ ಯುವ ಬಿಲ್ಲ ವೇದಿಕೆದ ಅಧ್ಯಕ್ಷರೇ ನಮ್ಮ ಸಂಘದ ಉಪಾಧ್ಯಕ್ಷರ ಅಂಚಿನ ಸುಂದರ ಪೂಜಾರ್ಲೆ ಗುರುದೇವ ಸಂಸ್ಥೆದ ಅಧ್ಯಕ್ಷರೇ ಸಂಘದ ಮಾತ ನಿರ್ದೇಶಕರನಾಗಲೇ ವೇದಿಕೆ ನಿಪುಣಂಚಿನ ಗಣ್ಯರೇ ಮೂಲ ಸೇರಿನಂಚಿನ ಸಮಾಜ ಬಾಂಧವರೇ ಅಂಚನೆ ಪತ್ರಿಕಾ ಮಾಧ್ಯಮದ ಮಿತ್ರರೇ ಬಾರಿ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ 172ನೇ ಗುರು ಜಯಂತಿ ಐನೊಟ್ಟಿಗೆ ಇನಿ ವರಮಹಾಲಕ್ಷ್ಮಿ ಪೂಜೆಲ್ಲ ಉಂಡು ಅಂಚನೆ ರಕ್ಷಾಬಂಧನಲ್ಲ ಆ ಒಂಜಿ ಕಾರ್ಯಕ್ರಮದಲ್ಲ ಶುಭಾಶಯ ಮಾತ್ರೆಗಳ ಪಂಡೊಂದು ನಮ್ಮ ಸುಮಾರು 13 ಲಕ್ಷದ ಮಿತ್ತು ವಿದ್ಯಾರ್ಥಿ ವೇತನನು ಈ ವರ್ಷ ಕೊಡ್ತಾ ಅವತ್ತಂದೆ ಸುಮಾರು 10 ಲಕ್ಷದ ಮಿತ್ತು ವಿದ್ಯಾರ್ಥಿ ವೇತನನು ಇನಿ ನಮ್ಮ ಕೊರೊಂದಿಲ್ಲ ದಯಪಂಡ ಈ ಕಾರ್ಯಕ್ರಮ ಆಪುನು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪುದರದ ಮಿತ್ತು ಈ ಸಂಘ ಸ್ಥಾಪನೆ ಇಲ್ಲ 6ನ ಪುದರದ ಮಿತ್ತು ಒಂಜಿ ಕಾಲೋಡು ನಮ್ಮ ಸಮಾಜ ವಾರೀತಿ ಇತ್ತು ವಾರೀತಿ ನಮ್ಮ ಸಮಾಜವನ್ನು ಮೇಲ್ವರ್ಗದಕ್ಕಲೆ ದೀವೊಂದಿತ್ತೇರು ಒಣ್ಣೆನು ಪನ್ಪುಣೇನು ನಮ್ಗೆ ಸುಮಾರು ಜನ ಅತಿಥಿನಾಗಲಿ ಇತ್ತ ಪಂಡೇರು ಅಂಚನೆ ನಮ್ಮ ಗುರು ಸಂದೇಶ ಕೊರ್ನಂಚಿನ ನಿತೀಶ್ ಮಾರ್ನಾಡ್ರು ಬಾರಿ ಪೊರ್ಲುಡು ಐನ ವಿವರಣೆ ಕೊರಿಯರು ನಂಗೆ ನಮ್ಮ ಇತಿಹಾಸ ಗೊತ್ತುಬೋಡು ಅಂಚನೆ ನಮ್ಮ ಪಿರಾಕದ ನಮ್ಮ ಹಿರಿಯಾಕಲು ಅನುಭವಿಸಿನ ಕಷ್ಟಲ್ಲ ನಂಗೆ ಗೊತ್ತಿಪ್ಪೋಡಿಗೆ ಆ ಕಷ್ಟ ಗೊತ್ತಿದ್ದ ಮಾತ್ರ ಅಂಚಿನ ವಿದ್ಯಾರ್ಥಿ ಅಂಚಿನ ಯುವಕ್ಕೆ ಆ ಸಾಧನೆ ಮನಪರೆ ಆಪುಣು ಮನಪುಣೇನು ಮರಪೆರೆ ಬಲ್ಲಿ ಅವೇ ರೀತಿ ಇನ್ನಿತ್ತ ಈ ಒಂದು ಕಾರ್ಯಕ್ರಮಡು ಎಂಕ್ಲೆಗ್ ಮಸ್ತ್ ಕೆಲಸ ಕಾರ್ಯವನ್ನು ಮಂತ್ರಂಚಿನ ನಮ್ಮ ಸಂಘದ ಮಾತ ನಿರ್ದೇಶಕರನಾಗಲಿ ಅಂಚನೆ ಸಮಾಜದ ಹಿತೈಷಿನಾಗಲಿ ಅವೇ ರೀತಿ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಅಧ್ಯಕ್ಷರನಾಗಲಿ ಅವತ್ತಂದೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಂಜಿ ಪಾತ್ರದ ಪ್ರಕಾರ ಒಂಜೇ ಜಾತಿ ಒಂದೇ ಮತ ಒಂಜೇ ದೇವೇರು ಪಂಪುಣ ಆ ಒಂಜಿ ಉದಾತ್ತ ಧ್ಯೇಯನು ದಿವೊಂದು ಇನಿ ಯಾರನ್ನ ಅಣಿವಾಯಿನಾಕ್ಲು ಖಾಲಿ ಬಿಲ್ಲವ ಸಮಾಜದಕ್ಕೂ ಮಾತ್ರ ಹತ್ತು ಬೇತೆ ಬೇತೆ ಸಮಾಜದಕ್ಕೆಲ್ಲ ಇನ್ನು ಈ ಒಂಜಿ ಗುರು ಪೂಜೆಡು ಭಾಗವಹಿಸಿದ್ರಿ ಅವೇ ರೀತಿ ನಮ್ಮ ಒವೇ ಒಂಜಿ ಕಾರ್ಯಕ್ರಮ ಮನ್ಪುಣ್ಲ ಗುರುಕುಲೇನ ದುಂಬುದಿಡ್ದು ನಮ್ಮ ಜತ್ತಿನ ಕಾರ್ಯಕ್ರಮ ಮಂತನ ಕಾರ್ಯಕ್ರಮ ಒವೇ ರೀತಿಲ್ಲ ಅವು ವಿಫಲ ಆಪುಜಿ ಮನ್ಪುಣಕ್ಕೆ ಈ ಒಂಜಿ ಗುರು ಜಯಂತಿ ನಂಗೆ ತೋಜುದು ಬರೋದುಂಡು ಬೇತೆ ಬೇತೆ ಸುಮಾರು ದಿಕ್ಕಿಟ್ಟು ಇನ್ನಿ ಕಾರ್ಯಕ್ರಮ ಉಂಡು ಗುರು ಜಯಂತಿ ಉಂಡು ಅಂಚನೆ ವರಮಹಾಲಕ್ಷ್ಮಿ ಪೂಜೆ ಇನಿ ಪ್ರತಿ ತಾಲೂಕುಡ್ಲ ವರಮಹಾಲಕ್ಷ್ಮಿ ಪೂಜೆ ಉಂಡು ಅನ್ಲ ಇನ್ನಿತ್ತ ಈ ಕಾರ್ಯಕ್ರಮಡು ಅವೇತೋ ಸುಮಾರು 400 ವಿದ್ಯಾರ್ಥಿನಕ್ಲು ಸ್ಕಾಲರ್ಶಿಪ್ಗೆ ತಂದುಳ್ಳೇರು ಅವೇನಕ್ಲ ಮಧ್ಯಾಹ್ನದ ಬುಕ್ಕ ಕೊರೊಂದಿಲ್ಲ ಸುಮಾರು ಪ್ರತಿಭಾವಂತ ವಿದ್ಯಾರ್ಥಿನಕ್ಲೆ ಸನ್ಮಾನ ಕಾರ್ಯಕ್ರಮ ಮಂತ ಅವು ಸನ್ಮಾನ ಎಂಕ್ಲದಾಲ ಮಲ್ಲ ವಿಚಾರಣ ಕೊರಪ ಅದನ್ನ ಮಲ್ಲ ದುಡ್ಡು ಕೊರಪಾನ ಮಾಡ್ಬಿಡಂತ ಅಕ್ಲಿಗೆ ಗುರುತಿಸೋದು ಅಕ್ಲನ ದುಂಬುದ ವಿದ್ಯಾಭ್ಯಾಸಕ್ಕೆ ಒಂಜಿ ಪ್ರೇರಣೆ ದಿಕ್ಕಡ ಒಂಜಿ ಉದ್ದೇಶದ ಒಂದು ಇನಿ ಈ ಸಂಘದ ಮುಖಾಂತರ ಸುಮಾರು ವಿದ್ಯಾರ್ಥಿ ವೇತನ ಸುಮಾರು ವಿದ್ಯಾರ್ಥಿಗಳಿಗೆ ಅಭಿನಂದನೆ ಬಂತ ಅವೇ ರೀತಿ ಈ ಒಂಜಿ ಕಾರ್ಯಕ್ರಮ ಗುರುದೇವ ಕಾಲೇಜಿದ
ವಿದ್ಯಾರ್ಥಿಗಳು ಮಸ್ತ್ ಸಂಖ್ಯೆಡ್ ಬರ್ತಾರೆ. ಆ ಒಂಜಿ ಸಂಸ್ಥೆದ ಅಧ್ಯಕ್ಷರು ಬೊಕ ಅಧ್ಯಾಪಕ ವೃಂದದಾಗಲಿಗಳ ಈ ಸಂಘ ಚಿರಋಣಿಯಾದು ಉಂಡು ಬಂದದ್ದು ಪಂಡೊಂದು ಈ ಒಂಜಿ ಕಾರ್ಯಕ್ರಮ ನನಾತ್ ಎಡ್ಡ ರೀತಿ ಆಯರಂಜಿಕಲ್ನ ಸಹಕಾರ ಬೋರ್ಡ್ ಪಂಡೊಂದು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಈ ಬೆಳ್ತಂಗಡಿ ಸುಮಾರು 1961ನೇ ಇಸ್ವೀಡು ಕೇದೆ ಸುಬ್ಬು ಪೂಜಾರ್ನ ನೇತೃತ್ವಡು ಪಂಡ ನಮ್ಮ ವಸಂತ ಬಂಗೇರಿನ ಅಮ್ಮೇರ್ನ ಆ ನೇತೃತ್ವಡು ಸುಮಾರು ಆ ಒಂಜಿ ಆರ್ನ ಸರಿಸಮಾನವಾಯಿನಂಚಿನ ಮಸ್ತ್ ಜನ ಹಿರಿಯಾಕಲ್ನ ಒಂಜಿ ಮುತುವರ್ಜಿಡ್ ನಮ್ಮ ಸಮಾಜಕ್ಕೂ ಬೆಳ್ತಂಗಡ್ಡೆ ಒಂಜಿ ಸಂಘಟನೆ ಬೋಡುವ ಒಂಜಿ ಉದ್ದೇಶಡು ಈ ಸಂಘ ಸ್ಥಾಪನೆ ಆತಂದು ಐಡದ ಬುಕ್ಕ ಬೇತೆ ಬೇತೆ ಅಧ್ಯಕ್ಷರನಾಗ್ಲಿ ಸುಮಾರು ಜನ ಅಧ್ಯಕ್ಷರನಾಗ್ಲಿ ಇನ್ನು ನಮ್ಮೊಟ್ಟಿಗೆ ಉಳ್ಳೇರು ಅಕ್ಕಲ್ನ ಆ ಒಂಜಿ ಅವಧಿಡ್ ಎಡ್ಡೆ ರೀತಿದ ಕಾರ್ಯಕ್ರಮ ಮಂತದ್ದು ಈ ಸಮಾಜಕ್ಕೂ ಒಂಜಿ ಅಭಿವೃದ್ಧಿ ಮನ್ಪರ ಅವಕಾಶ ಮಂತು ಕೊಡ್ತಾರೆ ಅಕ್ಕಲಿಗೆ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸೋ ಒಂದು ಅಕ್ಕರೇನು ಈ ಒಂಜಿ ಟೈಮುಡು ನಮ್ಮ ಅಕ್ಕಲೇನು ಎನ್ನೋಡು ಹಾಕೊಂಡು ಅಕ್ಕಲಿಗೆ ವಿಶೇಷವಾದ ಅಭಿನಂದನೆ ಪನ್ನೊಂದು ನನ್ನ ದುಂಬುಗಳ ಈ ಸಂಘ ಒಂಜಾತ್ ಕೆಲಸ ಕಾರ್ಯನು ಮಂತೊಂದುಂಡು ಅವತ್ತಂದ ಕಡೆ ರಕ್ಷಿತರು ಬಲ್ನೆಕೊಂಡೆ ಎಂಕ್ಲ ಅಂಜಿ ಮಲ್ಲ ಆಕಾಂಕ್ಷೆ ಉಂಡು ನಮ್ಮ ಈ ಬಾಗೋಡು ಒಂಜಿ 2-3 ಎಕರೆ ಜಾಗೆ ಆವಡು ಅನ್ಪೊಂಜಿ ಉದ್ದೇಶದಿ ಒಂದ ಅವಕ್ಕೆ ತಾನೇ ಕೆಲವು ಮಾತುಕತೆಲ್ಲ ಆತಂಡು ಅವಕ್ಕೆ ಎಂಕ್ಲ ಮುಂದುವರಿಯೊಂದುಲ್ಲ ಈಗ ನಿಖಿಲ್ನ ಈ ಸಮಾಜದ ಸಹಕಾರ ಏಪುಲ ಇಪ್ಪೋಡು ಬೋರ್ಡು ಬಂಡದ ನಿಖಿಲ್ನ ಕಳಕಳಿದ ಗೇನೊಂದು ಅವೇ ರೀತಿ ಮಾತ ಕಾರ್ಯಕ್ರಮಡ್ಲ ನಿಖಿಲ್ನ ಸಹಕಾರ ಉಂಡು ಎಂಕ್ಲ ಈ ಸತಿ ಕೋಟಿ ಚೆನ್ನೈ ಕ್ರೀಡಾಕೂಟ ಬಾರಿ ಪೊರ್ಲುಡು ಆಯೋಜನೆ ಮಂತಿತ್ತ ಐಕ್ಲ ನಿಖಿಲ್ನ ಮಾತೆರ್ನ ಭಾಗವಹಿಸಿದ್ದವರು ಆ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆತಂಡು ಅವೇ ರೀತಿ ಈ ವರ್ಷ ಆಪಣಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಿಖಿಲ್ನ ಸಹಕಾರ ಇತ್ತಿನವರ ಆ ಗುರುಕುಲ್ನ ಅಂಚನೆ ನಮ್ಮಿನ ಸತ್ಯಲ್ನ ಸಹಕಾರದವರು ಆ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆತಂಡು ಅಂಚನೆ ನನಾಪುಣ ಕಾರ್ಯಕ್ರಮಲ ಪ್ರತಿಯೊಂದು ಕಾರ್ಯಕ್ರಮಲ ನಿಖಿಲ್ನ ಸಹಕಾರ ಖಂಡಿತ ಇಪ್ಪಾಡು ಬಂಡೊಂದು ಇನಿ ಪೊರ್ತಾಂಡು ಸಭೆ ಜಿಂಜಿದಂಡು ಎಂಕ್ಲ ಮನಸ್ಸು ಜಿಂಜಿಂದು ಈ ಒಂದು ಅದ್ಭುತ ಕಾರ್ಯಕ್ರಮಗಳು ಸಾಕ್ಷಿಯನಂಚಿನ ನಿಖಿಲಿ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸ ಒಂದು ಎಂಕ್ಲ ಪ್ರತಿಯೊಂದು ಕಾರ್ಯಕ್ರಮಗಳ ನಿಖಿಲ ಸಹಕಾರ ಇಪ್ಪಡು ಬಂಡದಕ್ಕೆ ಏನೊಂದು ನಿಖಿಲಿ ಮಾತ್ರೆಗಳ ಒಂದು ದಿವಸ 2 ಪಾತ್ರೆ ಅಂತ ಒಂದು ಸಲ್ಮೆಲೆ ಗುರ್ಕಾರರೆ ಪಾತೆರೆಗಾದ ಬಂಧುಲ ಏನಿತ ಚಾವಡಿಲೆ ಇಸಿಡು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಸಿರುವುದು ಅಕೇರಿ ಮುಟ್ಟಲ ಇತ್ತಿನಾರು ತಾಲೂಕು ಸಾರ್ವಜನಿಕ ಆಸ್ಪತ್ರೆ ಬೋಲ್ತೇರದ ಜೋಕುಲ್ನ ತಜ್ಞರ್ ಡಾಕ್ಟರ್ ದೀಕ್ಷಿತಾ ನಾರಾವಿ ಮೇರೆಗೆ ಗುರ್ಕಾರ್ಯರು ನೆಂಪುದ ಕಾಣಿಕೆ ಕೊಡ್ದು ಮಾನಾದಿಗೆ ಮಲ್ಬೋಡು ಬಂದು ಭಿನ್ನಾಯ್ತೊಂದುಲ್ಲೆ ಅಂಚನೆ ನಮ್ಮನ ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ ಮಲ್ತೊಂದು ಅಕೇರಿದ ಸೊಲ್ಮೆ ಸಂದಾಯದ ಪಾತೆರೆಗಾದಿ ಎದುಕೊನೊಂದುಲ್ಲೆ ಯುವ ಬಿಲ್ಲವ ವೇದಿಕೆ ಬೋಲ್ತೇರದ ಗುರ್ಕಾರ್ಯರು MK ಪ್ರಸಾದ್ ಮೇರೆನ ಧನ್ಯವಾದ ಸಮರ್ಪಣೆ ಮಲ್ಪನೆ ದುಂಬು ನಮ್ಮ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನಾರೆ ಕುಮಾರಿ ಪ್ರಜ್ಞಾ ಒಡಿಲ್ನಾಲ ಪ್ರಜ್ಞೆ ಎತ್ತಿರಂದಂಡ ಆ ಕಾರ್ಯಕ್ರಮದ ಪೊರ್ಲೆ ಬೇತಾಪುಣ್ಗೆ ಅಂಚ ಎಂಗ್ಲು ಒಂಜಿ ತಿಂಗಳು ದುಂಬು ತಯಾರಿ ಮಲ್ಪನಾಗನಿ ಎಂಗ್ಲು ಮಾತಾಡಲ ಬನ್ಯ ಪ್ರಜ್ಞಾ ಬೋರ್ಡು ಆರು ಫ್ರೀ ಇಲ್ಲರ ಕೇಳಲೇನು ಇಜಿಂದ ಕೋಟಿ ಚೆನ್ನೈ ಕ್ರೀಡಾಕೂಟಕ್ಕೆ ಆರು ಇಜ್ಜಂಡಿ ಒಂತೆ ಎಂಗ್ಲಿಗೆ ಚಪ್ಪ ಅಲ್ಪ ಕಾರ್ಯಕ್ರಮ ಅಂಚ ಶ್ರೀನಿವಾಸ ಕಾಲೇಜಿದ ಉಪನ್ಯಾಸಕಿ ಅದು ದೇಶ ವಿದೇಶಡ್ಲ ಒಂಜಿ ಆ ಪಾತೆರದ ನೆಟ್ ದೇಶ ವಿದೇಶಡ್ಲ ಪೋದು ತನ್ನ ಪ್ರತಿಭೆನ ತೊಚ್ಪೈನಾರು ಕುಮಾರಿ ಪ್ರಜ್ಞಾ ಒಡಿಲ್ನಾಲ ಈ ಮೇರೆ ನಮ್ಮ ಸಂಘದ ಅಧ್ಯಕ್ಷರನ್ನ ಕೈದು ಸ್ಮರಣಿಕೆನ ಸ್ವೀಕಾರ ಮಲ್ಪಡು ಬಂದ ವಿನಂತಿ ಮಲ್ತಲ್ಲೇ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಯುವ ಬಿಲ್ಲವ ವೇದಿಕೆ ಬುಕ್ಕ ಬಿಲ್ಲವ ಮಹಿಳಾ ವೇದಿಕೆದ ಸಂಯುಕ್ತ ಆಶ್ರಯ ನಡ್ತೊಂದಿಪ್ಪು ನಂಚಿತ್ನ ಭಗವಾನ್ ನಾರಾಯಣ ಗುರುಕುಲ್ನ 172ನೇ ಗುರು ಜಯಂತಿ ಬುಕ್ಕ ಸಮಾಜದ ಸಾಧಕರಿಗೆ ಸನ್ಮಾನ ಬುಕ್ಕ ಅಂಚನೆ ವಿದ್ಯಾರ್ಥಿ ವೇತನ ವಿತರಣಾ ಸಮಾರಂಭದ ಈ ಒಂಜಿ ಪೊರ್ಲಗಂಟಿದ ಲೇಸಿದ ಗುರುಕರಮನ ವಯಸ್ಸನ್ನು ನಂಜಿತ್ನ ಎಂಕಲ ಮಾತೃ ಸಂಘದ ಗುರುಕಾರ ನಂಜಿತ್ನ ಶ್ರೀಯುತ ಜಯವಿಕ್ರಮ್ ಕಲ್ಲಾಪಿ ಮೇರೆ ನಮ್ಮ ಮಾತರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಜಿತ್ನ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತವಲ್ಲೆ ಅಂಚನೆ ಲೇಸಿನ ಉದೀಪನ ಮಲ್ತದ್ದು ಮದಿಪು ಪಟ್ಟಣ ನಂಜಿತ್ನ ಬೆಸ್ಟ್ ಫೌಂಡೇಶನ್ ಅಧ್ಯಕ್ಷರು ಶ್ರೀಯುತ ರಕ್ಷೇಶ್ವರಾಮ್ ಮೇರೆಗ್ಲ ಅನುಪಸ್ಥಿತಿಟ್ಟು ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತದಲ್ಲೇ ಅಂಚನೆ ಮುಖ್ಯ ಅತಿಥಿಲಾದ ಆಗಮಿಸದು ನಮಕು ಒಂಜಾತ ವಿಚಾರನ ಪಟ್ಟಣ ನಂಜಿತ್ನ
ಶ್ರೀಮತಿ ಡಾಕ್ಟರ್ ದೀಕ್ಷಿತಾ ನಾರಾವ್ ಇಮರೆಗ್ಲ ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ತನ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತಂದಲ್ಲೇ ಅಂಚನೆ ವಿಶೇಷವಾದ ಗುರು ಸಂದೇಶನ್ ಕುರಿತು ನಿರ್ಗಮನ ನಂಚಿನ ಬಾರಿ ಪೊರ್ಲ ಕಂಠದ ಪಾತ್ರನ ಪಟ್ಟಣ ನಂಚಿತ್ನ ಶ್ರೀಯುತ ಶ್ರೀ ನಿತೇಶ್ ಪೂಜಾರಿ ಮಾರ್ನಾಡ್ ಇಮರೆಗ್ಲು ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ತನ ಸೊಲ್ಮೆನ ಸಂದಾಯಿತ ಮಲ್ತಂದಲ್ಲೇ ಅಂಚನೆ ಉದ್ಯಮಗಳು ಪಂಜುರ್ಲಿ ಗ್ರೂಪ್ ಆಫ್ ಹೋಟೆಲ್ಸ್ನ ಮಾಲಕರ ನಂಚಿತ್ನ ವಿಜಯ ಪಿ ಪೂಜಾರಿ ಇಮರೆಗ್ಲ ಆರ್ನ ಅನುಪಸ್ಥಿತಿಟ್ಟು ಧನ್ಯವಾದಗಳನ್ನು ಸಮರ್ಪಣೆ ಮಲ್ತಂದಲ್ಲೇ ಅಂಚನೆ ವೇದಿಕೆದ ಮಿತ್ತು ಉಪಸ್ಥಿತಿ ನಂಚಿತ್ನ ಮಾತ ಮಾಜಿ ಅಧ್ಯಕ್ಷರನಕ್ಲು ಹಿರಿಯರ ನಂಚಿತ್ತ ರಾಜು ಪೂಜಾರ್ಲುಳ್ಳರು ಪಿತಾಂಬರ ಹೇರಾಜರುಳ್ಳರು ಜಯರಾಮ್ ಬಂಗೇರುಳ್ಳರು ಭಗೀರಥರುಳ್ಳರು ಅಂಚನೆ ಚಿದಾನಂದ ಪೂಜಾರ್ಲು ಎಲ್ದಕ್ಕೊಳ್ಳರು ಮಕ್ಕಳಿಗೆಲ್ಲ ನಮ್ಮ ಮಾತನ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸೋಲ್ಮೆಲನ್ ಸಂದಾಯಿತ ಮಲ್ತಂದಲ್ಲೇ ಅಂಚನೆ ವೇದಿಕೆದ ಮಿತ್ತು ಬಿಲ್ಲವ ಮಹಿಳಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಂತ ಶ್ರೀಮತಿ ಸುಜಿತಾ ವಿ ಬಂಗೇರುಳ್ಳರು ಆರೆಗ್ಲ ನಮ್ಮ ಮಾತನ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ತ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತವಲ್ಲ ಅಂಚನೆ ಮಹಿಳಾ ವೇದಿಕೆದ ಅಧ್ಯಕ್ಷರು ಅತ್ಯಂತ ಕ್ರಿಯಾಶೀಲ ವ್ಯಕ್ತಿತ್ವದ ನಮ್ಮನ ಸುಮತಿ ಪ್ರಮೋದ್ ಉಪಸ್ಥಿತರುಳ್ಳರು ಆರೆಗ್ಲ ನಮ್ಮ ಮಾತನ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತಲ್ಲ ನಂಚನೆ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ನಂಚಿತ್ನ ಯುವ ನಾಯಕರು ಶ್ರೀಯುತ ನಿತೀಶ್ ಎಚ್ ಕುಕ್ಕೇಡಿ ಉಪಸ್ಥಿತರುಳ್ಳರು ಆರೆಗ್ಲ ನಮ್ಮ ಮಾತನ್ನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸೊಲ್ಮೆನ ಸಂದಾಯಿತ ಮಾಡ್ತವಲ್ಲೇ ಜೊತೆ ಕಾರ್ಯದರ್ಶಿ ನಂಚಿತ್ನ ಸಂತೋಷ್ ಉಪ್ಪಾರ್ ಅಂಚನೆ ಕೋಶಾಧಿಕಾರಿಲ ನಂಚಿತ್ನ ಪ್ರಶಾಂತ್ ಕುಮಾರ್ ಕೊಕ್ರಾಡಿ ಉಪಸ್ಥಿತರುಳ್ಳರು ಆರೆಗ್ಲ ನಮ್ಮ ಮಾತನ್ನ ಪರವಾದ ಪ್ರೀತಿಪೂರ್ವಕವಾದ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತಂದಲ್ಲೇ ಅಂಚನೆ ಈ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಿ ನಂಚಿತ್ನ ನಮ್ಮನ್ನ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ರಿಜಿಸ್ಟರ್ಡ್ ಬೆಳ್ತಂಗಡ್ನೆತ್ತ ಮಾತ ಕ್ರಿಯಾಶೀಲ ನಿರ್ದೇಶಕರು ಒಲ್ಪೊಲ್ಲೇರನ್ ಬಂಡದಂಡ ಎಕಡ್ ಬುಕ್ಕ ಕುಲ್ದು ಜೇರು ಮಾತ ಎಗ್ಗೆಡ್ಲ ಅತ್ಯಂತ ಕ್ರಿಯಾಶೀಲವಾದ ವ್ಯವಸ್ಥಿತಲ್ಪ ಕೆಲಸ ಮಾಡ್ತಲ್ಲ ಅಂಚಿತ್ನ ಮಾತ ನಿರ್ದೇಶಕರನಕ್ಲೆಲ್ಲ ಸೊಲ್ಮೆ ಸಂದಾಯಿತ ಮಾಡ್ತಲ್ಲ ಅಂಚನೆ ಕಾರ್ಯಕ್ರಮಕ್ಕೆ ಉಪಸ್ಥಿತಿ ಅಂಚಿತ್ನ ಮಾತ ಮಾಜಿ ನಿರ್ದೇಶಕರನಕ್ಲು ಗ್ರಾಮ ಸಮಿತಿದ ಅಧ್ಯಕ್ಷರನಕ್ಲು ಅಂಚನೆ ಪದಾಧಿಕಾರನಕ್ಲು ಅಂಚನೆ ವಿಶೇಷವಾದ ಬಿಲ್ಲವ ಮಹಿಳಾ ವೇದಿಕೆದ ಕಾರ್ಯದರ್ಶಿ ನಂಚಿತ್ನ ಶಾಂಭವಿ ಪಿ ಬಂಗೇರ್ ಅಂಚನೆ ಮಹಿಳಾ ವೇದಿಕೆದ ಮಾಜಿ ಅಧ್ಯಕ್ಷರನಕ್ಲೊಳ್ಳರು ಯುವ ಬೆಲ್ಲ ವೇದಿಕೆದ ಮಾಜಿ ಅಧ್ಯಕ್ಷರನಕ್ಲೊಳ್ಳರು ಅಕ್ಲಿಗಳ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸೊಲ್ಮೇಲನ್ನು ಸಂದಾಯಿತ ಮಲ್ತೊಂದಲೆ ಅಂಚನೆ ಇವೊಂಜಿ ಕಾರ್ಯಕ್ರಮದ ನೇರ ಪ್ರಸಾರ ಮಲ್ತೊಂದಿಪ್ಪ ನಂಚಿತ್ನ ತಾಲೂಕುದ ಪ್ರಸಿದ್ಧ ಸುದ್ದಿವಾಹಿನಿಯಲ್ಲ ನಂಚಿತ್ನ ಸುದ್ದಿ ಬಿಡುಗಡೆ ಬುಕ್ಕ ಧ್ವನಿ ನ್ಯೂಸ್ ಮಕ್ಕಳೆಲ್ಲ ಸೊಲ್ಮೇಲ್ ಸಂದಾಯಿತ ಮಲ್ತೊಂದಲೆ ಅಂಚನೆ ಛಾಯಾಗ್ರಾಹಕರ ನಂಚಿತ್ನ ಎಂಕಲ್ ಪ್ರತಿ ಕಾರ್ಯಕ್ರಮಟ್ಲ ಬಾರಿ ಪೊರ್ಲುಡು ಫೋಟೋದಿತ್ತ ಅಚ್ಚುಕಟ್ಟಾದ ಇನ್ನು ವ್ಯವಸ್ಥೆ ಮಲ್ತಕೊರಪ ನಂಚಿತ್ನ ಸುದರ್ಶನ್ ಕೊಳಂಗಾಜಿ ಗೊತ್ತುಳ್ಳಿರ ಅರೆಗ್ಲ ನಮ್ಮ ಮಾತೆರ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸೊಲ್ಮೆನ್ ಸಂದಾಯಿತ ಮಲ್ತನೆ ಅಂಚಿನ ಈ ಕಾರ್ಯಕ್ರಮದ ಯಶಸ್ಸಿದ ಪಿರವಡು ಪ್ರತ್ಯಕ್ಷ ಪರೋಕ್ಷವಾದ ಬಿನಂದಿತ ನಂಚಿತ್ನ ಮಾತೆರೆಗ್ಲ ಸೊಲ್ಮೆನ್ ಸಂದಾಯಿತ ಮಲ್ತಂದು ಬಾರಿ ಪೊರ್ಲುಡು ಬೊಲ್ಪದ ಒಂಜಿ ಪೂಜೆಯನ್ನು ಭಕ್ತಿಪೂರ್ವಕವಾದ ನೆರವೇರಿಸೋದು ಕೊರ್ನೆ ಅಂಚಿತ್ನ ಶ್ರೀಯುತ ರಘುನಾಥ್ ಶಾಂತಿ ಬೊಕ್ಕ ಆರ್ನ ಅರ್ಚಕ ವೃಂದ ಮಕ್ಕಳಿಗೆಲ್ಲ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಸೊಲ್ಮೆಲನ್ನು ಸಂದಾಯಿತ ಮಲ್ತಂದು ಅವಕಾಶಕ್ಕದ್ದು ವಂದನೆಗಳು. ಯುವ ಬಿಲ್ಲವ ವೇದಿಕೆದ ಗುರ್ಕಾರ್ಯರು ಎಂ.ಕೆ. ಪ್ರಸಾದ್ ಮೆರೆಗ್ಲ ಉಡುಡಲ್ದ ಸೊಲ್ಮೆ ಸಂದಾಯ ಮಲ್ತೊಂದು ಬಂಧುಲೆ ಮಧ್ಯಾಹ್ನದ ವನಸ್ದ ಅಟ್ಟಣೆ ಆತಂಡು ದಯದೀದು ಬೈದಿನ ಪ್ರತಿ ಊರಿಲ ವನಸ್ ಮಲ್ಪೊಡು ಆತೆಯ ತಂದೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ ಪ್ರಸಾದನ ಸ್ವೀಕಾರ ಮಲ್ಪುಡು ಪನ್ಪಿನ ವಿಚಾರದ ಒಟ್ಟುಗೂ ಎನಿತ್ತ ಲೇಸಿಡು ಎನ್ನ ಪಾತಿರಗು ಮುಗಿತಲದ ಚುಕ್ಕೆದಿಯೊಂದುಲ್ಲೆ ಕುಡರ ತಿಕ್ಕಗ ಆತ್ನೇಟ ಲೋಕ ಸಮಸ್ತ ಸುಖಿನೋ ಭವಂತು ನಮ್ಮ ಮಾತಿರ್ಲ ಒಂಜೆ ಅಂಚಾದು ಒಂಜೆ ಜಾತಿ ಒಂಜೆ ಮತ ಒಂಜೆ ದೇವಿರು ಪನ್ಪಿನ ತತ್ವದೊಟ್ಟುಗು ದುಂಬು ಪೋಕ ಪನ್ಪಿನ ಪಾತೆರ ನಮ್ಮ ಸಂಘದೊಟ್ಟುಗು ನಮ್ಮ ಏಪಲ ಒಟ್ಟುಗುಪ್ಪುಗ ಪನ್ಪಿನ ಪಾತೆರ ಇನಿ ನಮಗೆ ತೊಂದಿನ ಈ ವಿದ್ಯಾರ್ಥಿ ವೇತನ ನನ್ನ ದುಂಬಗ ನರೊಂಜಿ ಬಾಲ್ಯದ ಬದುಕುಗು ಬೊಲ್ಪು ಕೊರಡು ಪನ್ಪಿನ ಪಾತೆರ ಆತೆಯ ತಂದೆ ಪ್ರತಿ ಒರಿಯಗ್ಲ ಎಡ್ಡೆಪ್ಪುದ ಪಾತ್ರನ ಪಟ್ಟೊಂದು ಸ್ಕಾಲರ್ಶಿಪ್ ವಿತರಣಾ ಕಾರ್ಯಕ್ರಮ ಇತ್ತೆ ನಡಪೆರೆಗೊಂಡು ಜೋಕುಲ್ ಮಾತಿರ್ಲ ಸ್ಕಾಲರ್ಶಿಪ್ ರಿಸೀವ್ ಮಲ್ಪೊಡು ಪಂದಕ್ಕೆ ಏನೊಂದುಲ್ಲೆ ವನಸ ಮಲ್ತದ ಆಯಿ ಬೊಕ್ಕ ನಿಗಲ್ನ ಸ್ಕಾಲರ್ಶಿಪ್ ತಿಕ್ಕೊಂಡು ಅಂಚನೆ ಮುಲ್ಪ ಚಾವಡಿಡು ಪ್ರತಿಭಾ ಪುರಸ್ಕಾರ ಆನಗ ನಿಖಲ್ನ ಸರ್ಟಿಫಿಕೇಟ್ ನೆಂಪುದ ಕಾಣಿಕೆ ಕ್ಯಾಶ್ ಕವರ್ ಒಂದು ಪೂರ ಎಕ್ಸ್ಚೇಂಜ್ ಆದಿತ್ತಂಡ ದಯದೀದು ಸಂಘಡ್ ಮಾಹಿತಿ ಕೊರ್ಲೆ ಪನ್ಪಿನ ಪಾತಿರದ ಒಟ್ಟುಗು ಮಾತೆರೆಗ್ಲ ಸೊಲ್ಮೆಲು ಅವಕಾಶ ಎಂಕ್ ಮಲ್ತು ಕೊರ್ನೆಕ್ ಮಾಮಲ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು. ಈ ಕಾರ್ಯಕ್ರಮಕ್ಕೆ ಹಿರಿಯರ ನಂಚಿತ್ನ ಹಿರಿಯರಾದಿತ್ತನಲ್ಲ ಯುವಕರಿಗೆ ಸ್ಫೂರ್ತಿದಾಯಕವಾಗಿ ನಂಚಿತ್ನ ಶ್ರೀಯುತ ನಮ್ಮ ಸಂಘದ ಉಪಾಧ್ಯಕ್ಷರ ನಂಚಿತ್ನ ಸುಂದರ ಪೂಜಾರಲು ಉಪಸ್ಥಿತರು ಆರೆಗ್ಲ ನಮ್ಮ ಮಾತೆರನ ಪರವಾದ ಪ್ರೀತಿಪೂರ್ವಕವಾಗಿ ನಂಚಿತ್ನ ಧನ್ಯವಾದಗಳನ್ನು ಸಮರ್ಪಣೆ ಮಾಡ್ತಾರೆ. ಅಂಚನೆ ಬಾರಿ ಪೊರ್ಲುದ ಒಂಜಿ ಸೌಂಡ್ ಸಿಸ್ಟಮ್ ನಮ್ಮನ ಸಂಘದ ಒವೇ ಒಂಜಿ ಕಾರ್ಯಕ್ರಮ ಇಪ್ಪಟ್ಟೆ ಅಲ್ಪ ಒಂಜಿ ಬಾರಿ ಪೊರ್ಲುದ ಧ್ವನಿವರ್ಧಕನ ವ್ಯವಸ್ಥೆ ಮಲ್ಪನ ಅಂಚಿತ್ನ
ಶ್ರೀಯುತ ಚಂದ್ರಶೇಖರಿಂದ ಬೆಟ್ಟುಲ್ಲದ ಅರೆಗ್ಲ ನಮ್ಮ ಮಾತರಿನ ಪರವಾದ ಪ್ರೀತಿಪೂರ್ವಕವಾದ ಸೊಲ್ಮೆನ್ ಸಂದರ್ಭ ಬಂದಿಲ್ಲ ಅರೆ ನಮ್ಮ ತಾಲೂಕು ಸೌಂಡ್ಸ್ ಆ್ಯಂಡ್ ಲೈಟಿಂಗ್ಸ್ದ ಅಧ್ಯಕ್ಷರಲ್ಲ ಅಂಚೆನೆ ಜಿಲ್ಲೆದ ಉಪಾಧ್ಯಕ್ಷರಲ್ಲ ಅದು ಉಳ್ಳಿರು ಶ್ರೀಯುತ ಚಂದ್ರಶೇಖರಿಂದ ಬಿಟ್ಟು ಮೇರು ಎಲ್ಲ ವಿದ್ಯಾರ್ಥಿಗಳ ಗಮನಕ್ಕೆ, ನೀವೆಲ್ಲರೂ ಅನ್ನ ಸಂತರ್ಪಣೆಯನ್ನು ಮುಗಿಸಿ ಆಮೇಲೆ ವೇದಿಕೆಯ ಮುಂಭಾಗದಲ್ಲಿ ಶಿಸ್ತಿನಿಂದ ಆಸೀನರಾಗಬೇಕು.
ಆರತಿ ಮಿತ್ತು ಬತ್ತಲೆ ಬಿಟ್ರೆ ಆರತಿ ಮಿತ್ತು ಬತ್ತಲೆ ಮಿತ್ತು ಬತ್ತಲೆ ಎಸ್ ಓಂ ಶ್ರೀ ಗುರುವೇ ನಮಃ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವ ವೇದಿಕೆ ಮತ್ತು ಬೇಟು ಮಹಿಳಾ ವೇದಿಕೆ ಬೆಳ್ತಂಗಡಿಗಳ ಸಂಯುಕ್ತ ಆಶ್ರಯದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ 172ನೇ ಗುರು ಜಯಂತಿ. ವೇದಿಕೆಯ ಎಲ್ಲ ಸದಸ್ಯರ ಜೊತೆಯಾಗಿ ಗುರುಗಳು ರವಿರಾಜ್ ಯೋಜನೆ ಇವರ ಮಾರ್ಗದರ್ಶನದಲ್ಲಿ ಅವರ ತರಬೇತಿಯನ್ನು ಪಡೆದುಕೊಂಡು ವೇದಿಕೆಯಲ್ಲಿ ವಿತರಣಗೊಳಿಸಿ ಎಷ್ಟು ಚೆನ್ನಾಗಿರುವಂತಹ ತರಬೇತಿಯನ್ನು ಸುನಿಲ್ ಇನಿ ನಮ್ಮ ಶ್ರೀ ಗುರುನಾರಾಯಣ ಸ್ವಾಮಿ ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘದ ವತಿರ್ದು ಕೊರ್ಪಣಜಿದ್ನ ಸ್ಕಾಲರ್ಶಿಪ್ ವಿತರಣೆ ಎಂಕ್ಲ ವೇದಿಕೆದ ಮುಂಭಾಗಡ ಒಂಜಿ ಕೌಂಟ್ರ್ ಪಾರ್ದ ನಿಕ್ಲೆ ಮಾತಿರೆಗ್ಲ ಮುಲ್ಪ ಎಂಕ್ಲೆ ಸ್ಕಾಲರ್ಶಿಪ್ ಕೊರ್ಪ ಎಕಡೆ ಸನ್ಮಾನ ಮಲ್ಪನಾಗ ಕೆಲವೊಂಜಿ ವಿದ್ಯಾರ್ಥಿಗಳಿಗೆ ನಮ್ಮ ಸ್ಕಾಲರ್ಶಿಪ್ ಕೊರ್ತಾ ಅಕ್ಲಿಗೆ ಪಿರ ಮುಲ್ಪ ಸ್ಕಾಲರ್ಶಿಪ್ದ ವ್ಯವಸ್ಥೆ ಇಜ್ಜಿ ಅಲ್ಪ ಏರೆಗಾಣ ಸ್ಕಾಲರ್ಶಿಪ್ ತಿಕ್ಕದಿಜ್ಜಿಂಡ ಎಂಗ್ಲು ಮುಲ್ಪ ಪಿರ ಐತ ವ್ಯವಸ್ಥೆ ಉಂಡು ಮೂಲು ನಿಕ್ಲ ಫೈಲು ನಂಬರ್ ಬಂಡ ಎಂಕ್ಲು ಕೊರ್ಪ ಇನ್ನು ಪುರ ಬೊಕ್ಕ ಎಂಕ್ಲು ಸ್ಟೆಪ್ ವೈಸ್ ಲೆಪ್ಪುವ ಪೂರ ಬತ್ತದ ಮೂಲು ಸೇರುನ ಬರ್ಚಿ ಎಂಕ್ಲು ಒಂಜೊಂಜಿ ಕೆಟಗರಿದ ಲೆಕ್ಕ ಲೆತ್ತ ಪೋಪ 10th ಪಾಸ್ ಆಯ್ನಕ್ಲು ಬೊಕ್ಕ ಸೆಕೆಂಡ್ ಪೀಸ್ ಪಾಸ್ ಆಯ್ನ ಇಂಜಿನಿಯರಿಂಗ್ ಬೇತೆ ಡಿಪ್ಲೊಮಾ ಬೇತೆ ಬೊಕ್ಕ ಮೆಡಿಕಲ್ ಇಪ್ಪು
ಡಿಪ್ಲೊಮಾ ITI ಈ ಕೆಟಗರಿಗಳು ತಂದು ಪೋಪ ಅಂಚನೆ ನಿಕ್ಲು ಬತ್ತು ಗೇತೊಂಡರ್ನಾಂಡ್ ಒನಸು ಮಲ್ಪನಕ್ಲು ಬುಕ್ಕ ಬತ್ತದಿಲ್ಲ ಗೇತನೋಲಿ ಲೈನ್ ಉಂತನ ಬರ್ಚಿ ಎಂಕ್ಲೆ ಲೆಪ್ಪು ಬಾ ಬತ್ತದ ನಿಕ್ಲು ಅಂಚನೆ ನಿಕ್ಲ ಪುದರ್ ಪಂಡದ ಗೇತೊಂದು ಪೋಂಡ ಅಂಡ್ ಸುನಿಲ್ ಕನ್ಯಾಡಿ ನಮ್ಮ ಸಂಘದ ನಿರ್ದೇಶಕರು ಅವರ ಸ್ಕಾಲರ್ಶಿಪ್ ಕೌಂಟರ್ ದಡೆ